ಲೆತ್ತುನಿ ಹುಟ್ಟುವಲ್ಲ 2 ಬಾಲ್ದಾಗ ಹುಟ್ಟುವಲ್ಲೇನ ಇರುವೈಲ್ ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ರು ದೊಡ್ಡನೇ ನಂಬರ್ದಿರು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜನೇ ನಂಬರ್ದಿರಲಿಲ್ಲ. ಹಲೋ ಓ ಜನ ಮಾತು ಇಲ್ಲಿ ಹಿಡ್ಕೋತೀರಿ ಸ್ವಲ್ಪ ಸ್ವಲ್ಪ ಭಾರಿ ಜನ ಇರ್ತಾರೆ ಕೋಡಿ ಮಕ್ಕಳು ಮತ್ತೆ ಇಲ್ಲ போயிரு ಅದೇ ಒಂದಿಷ್ಟು ಉಪಾಯ ಇತ್ತೆ ಇರ್ಲಾ ಬೋದ್ಲ ಮನ್ಪಂದ ಕುಲ್ಲ ಏರಪ್ಪ ಅಕ್ಕಲು ಮನ್ಪಂದ ಕುಲ್ಲಿ ಇಪ್ಪಡೈತೆ ಅಂಡ ಮೂಲಿತ ಉಪಾಯ ಅದೇ ಆ ಬೈಕ್ ಇಲ್ಲ పోయర్ల ಗೊತ್ತಿದ್ದಿ ಮೇಟಿಕ್ ಕುಲ್ಲ ಗೊತ್ತಿದ್ದೆ ಅವನ್ ಒಂಜಿ ಸೆಕೆಂಡ್ ಉಂತ ಕೂಡ್ಲೆ ಪ್ರತಿ ಸರ್ತಿಲ ನಿಗಲು ಕೈ ದೆರ್ತೊಂದೆತ್ತಂಡೆ ಎಂಚ ಪನ್ಪಿನಿ ಪ್ರೇಮಲ್ ಗಂಟೆ ಉಂಟಲ್ಲ 2 ಬಾಲ್ದಾಗಲ ಗಂಟೆ ಉಂಟಲ್ಲಣ್ಣ ಹಲೋ ಓ ತಾಲ ಸುದ್ದಿ ಇದ್ದಾರೆ ಪ್ರಯತ್ನ ನೋಡಲ್ಲ ಯಶವಂತರೇ ಓ ಕಡೆತ ಮಿನಿಟ್ ಮತ್ತೆ ಪಣೊಂದು ಇಪ್ಪಡು ಅಲ್ಪ ಮುಲ್ಪ ಜಂಬುದ ಪೆಟ್ಟಿಗೆ ಟೈಮ್ ತೋಜರೆಲ್ಲ ತೋಜಿ ಅಂದ ಆ ನಮ್ಮನೆ ದುಮ್ಮುದ ಬೆಟ್ಟ ನಂಗೆ ತೋಜಿಂದ ಹಾಕಲಿಕ್ಕೆ ತೋಜುವ ಓ ನಂಗೆ ತೋಜಿ ಬಂಡ ಹಾಕಲಿಕ್ಕೆ ತೋಜುವ ತೋಜಂದಪ್ಪ ಅಪ್ಪ ನಮ್ಮ ಪನೋಡು ನಮ್ಮ ಕಂಬಳ ಯಶಸ್ವಿಯಾರೆ ನೀರದ ಹಣ ಸಮಯ ಅವನ್ ಬತ್ತು ನನ್ನ ಭಾಸ್ಕರ ಪೈರಾಜ್ 2 ಬಾಲ್ದಾಗಲ್ಲ ಅದಕ್ಕೆ
ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ ಅದಕ್ಕೆ ನಮ್ಮ ಉಮೇಶ್ ಕೊನರ ಬಿಟ್ಟು ಶಾಲು ಪಾಡ್ದು ಗೌರವಿಸೋಡ್ ಬಂದು ಕೇನಂದಿಲ್ಲ ಬಲೆ ಬಲೆ ಇರುವೈಲ್ ದೊಡ್ಡ ಗುತ್ತುದಕ್ಕಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂದಳಿಕೆ ಎ ವೀರಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೂ 11:95 13:32. ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಿರಲು ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಿರಲು ಹಲೋ ಓ ಬಲದ ಮಲ್ಲ ಎರಡನೇ ಸಾಲ ಬೇಕು ನಾಡದ ಮಲ್ಲ ಎರಡನೇ ಸಾಲದೆ ಅಡ್ಡಪಲ 2 ಸಾಲ ಮುಗಿಯುತ್ತೆ ಹಾ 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 ಮಲ್ಪಡ್ತೀಯ ಹಾ ಮಲ್ಪಡು ಇದ್ರ ಪಕ್ಕ ನಾಡ್ದ ಮಲ್ಲ ಎರಡನೇ ಸಾಲ ಬರೀ ಪುನಃ ಬರೀತೀರಿ ಇತ್ತೇರ್ ಬತ್ತೀರಿ ಕರಿಕು ಮಿಜಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಿರಲು ವಿಕ್ರಮ ಕಿರೀಟುಲ್ಲ ವೀರ ಕಿರೀಟ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಿರಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಿರಲು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ಮಾಳ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಿರಲಿಲ್ಲ అయితే ಬೆರಿಕ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ದಿರಲಿಲ್ಲ ಕೊಳಕೀರು ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಇರಲು ತಯಾರಾವಳು అయితే ಬೆರಿಕ ಅಡ್ಡಪಲ 2 ಸಾಲದ ಇರಲು ತಯಾರಾವಳು ಅಡ್ಡಪಲ 2 ಸಾಲದ ಬೆರಿಕ ನಾವಿರದ ಮಲ್ಲ ಇರಲು ತಯಾರಾವಳು ಬಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವೀರ ಕರೆಟ್ ரெண்டு பால்தக்களை பல்லு வச்ச கொரியர் ಬಲುಗಿಚ್ಚ ಕೊರಿಯರೇ ಅಣ್ಣ
ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟನ 2 ನಂಬರ್ದಲ್ಲಿ ವೀರ ಕರೆಕ್ಟ್ ನೆತ್ತ ಬೆರಿತ ಸಾಲಿಗೆ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಮುಜನ ನಂಬರ್ದಲ್ಲುಲ್ಲ ಕೊಳಕಿರಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ನೇರಲು ತಯಾರವಡು ಕೊಳಕೂರು ಉತ್ತರದಾಗ ಬರೋಣ. అయితే ಬೆರಿಕ ಅಡ್ಡಪಾಳ್ಯದ 2 ಸಾಲದಾಗ ತಯಾರಾದ ಬರೋಣ. ಬಿಟ್ರಿ ರೆಡ್ ಬಾಲ್ ತಗಲಣ್ಣ. ಒಟ್ಟು ಬಲಿ ರೆಡ್ ಬಾಲ್ ತಗಲಿ. ಅಣ್ಣ ಅಡ್ಡಪಳ ಯಜಮಾನ್ರಾಗಲ ಬಲದ ಮಲೆ ಬೋರ್ಡು ಹಾಕಿರೋದು ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನೈತೆ ಬೆಟ್ಟೆ ನಿಕಲ ಸಾಲು ಪಾತಿಲ ಹೊಸ ಮನೆ ಆಲದ ಪದವು ಮೇಗಿನ ಮನೆ ಬಿ ನಾರಾವಿ ಬೋಳಾರ ತಯಾರದ ಬೋರ್ಡಣ್ಣ. ಬುಡ್ಮನ ಅಂತ ಬತ್ತಿರತ್ತೆ ಬರೋಂದಿತ್ತೀರಿ ಅಣ್ಣ ಸಂದರ್ಭ ಅಂದ ಈ ಸ್ವಾಭಾವಿಕ ಸಂದರ್ಭ ಅನ್ನಾಗ ದಾಲ ಮಲ್ಪರಾಬಿ ಸ್ವಾಭಾವಿಕ ಸಂದರ್ಭ ಅನ್ನಾಗ ದಾಲ ಮಲ್ಪರಾಬಿಜಿ ಅವಂದ ಕೊಂಚ ಅವಕಾಶ ಕೊರಡಿ ರೆಡ್ ಪಾಲ್ದಾಗಲ ಆಪಿನಕ್ಕನೆ ಬರೋಡು. ಉಂತಲೆ
ಮಿಜಾರು ಪ್ರಸಾದ ನಿಲಯದಾಗಲಿ ವಿಕ್ರಮ ಕರೆಕ್ಟ್, ಮಾಳ ಆನಂದ ನಿಲಯದಾಗಲಿ ವೀರ ಕರೆಕ್ಟ್. ಉಂತಲೆ ಪತೋಂದೆ ಪೋಂಡ ಆಪಣ ಪೆರುಮಲ್ಪಲೆ ಹಲೋ ಮಾತ್ರ ಇಪ್ಪನು ಅಂದಂದು ಅಡೆಗುಂತಲೆನ ಗಂಟೆ ಉಂತಲೆ ನಿಗಲ್ ಬಲೆ ಬಿಡ್ರೆ ನೀತೆ ಸಮಯ 9. ಗಂಟೆ ರೆಡ್ ಬಾಲ್ ತಗಲ ಗಂಟೆ ಅಂತ ಹೇಳೋದಕ್ಕ ನಮ್ಮ ಇನ್ನಿತ ಕಂಬಳಕೂಟಗೂ ತುಂಗಭದ್ರಾ ಕಂಬಳ ಸಮಿತಿ ಶಿವಮೊಗ್ಗದ ಕಾರ್ಯದರ್ಶಿಗಳು, ರೋಟರಿ ಜಿಲ್ಲೆದ ಪಾಸ್ಟ್ ಅಸಿಸ್ಟೆಂಟ್ ಗವರ್ನರ್ ಐನಂಚಿನ ಎಲಿಯಸ್ ಆಂಟಿಸಿರ್ ಬೈದರೆ ಅರೆನೆ ಈ ಕಂಬಳಕೂಟಗೂ ಆತ್ಮೀಯವಾದ ಸ್ವಾಗತಿಸುವಂದಿಲ್ಲ. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ, ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ 12.34 13.49 ವೀರ ಕರೆತ್ತ. ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ ಮುಜೆ ನಂಬರ್ದಿರ್ಲು ವೀರ ಕೆರೆಟ್ಟುಲ್ಲ, ವಿಕ್ರಮ ಕೆರೆಟ್ಟು ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿ ಅಂಡ್ರನ್ನಿರ್ಲಿಲ್ಲ. ಅಣ್ಣ ನಿಗಿಲ ಅಲ್ಪ ಬೇಲಿದ ಬಲೋಟೆ ಉಲ್ಲಾರ ಪೂರ ಐತೆ ಅವು ಮಗರ್ ಪಾರೋ ನಿಗಿಲಿತ್ತೆ ಪಿರಂತ್ಲೆ ಅవి ನಾಡಿಗೆ ಪಿರ ಒಯ್ಪ್ಲೆ ತುಕ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮುಜಿನ ನಂಬರ್ದಲ್ಲೂ ವೀರ ಕರೆಕ್ಟ್, ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೆರಲು ವಿಕ್ರಮ ಕರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೆರಲಿಗೆ ವೀರಕರ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮುಜಿನ ನಂಬರ್ದಲ್ಲಿ ನೆತ್ತ ಬರೀಕ್ ಅಡ್ಡಪಲದ ಸಾಲದಾಗಲಿ ತಯಾರಾವಣ. ಹಲೋ ಓ ಅಡ್ಡಪಲದ 2 ಸಾಲದಾಗಲಿ ತಯಾರಾವಡು ಬರುಡಾಗಲು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ಲ ಆಲತ್ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ 2 ನಂಬರ್ದಲ್ಲ
ನಾರಾವಿ ಯುವರಾಜ್ ಜೈಂಡ್ರ ನೆರ್ಲೋಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಎರ್ಲೋಲ ತಯಾರವ್ರು ಇತ ಬೆರಿಟಾಗಲಿಗೆ ಸಾಲು ಅಂದು ಅಡ್ಡಪಲ್ಲದ ಸಾಲದ ಬೆರಿಕ ನಾವಡದ ಮಲ್ಲ ಸಾಲದಾಗಲಿ ತಯಾರವ್ರು ಅಣ್ಣ ನಾವಡದ ಮಲ್ಲ ಇರಲಿ ನಿಜ ಮಾಡ್ರಾಗಲಿ ಅಡ್ಡಪಲ್ಲದ ಇರಲಿ ಸಾಲದ ಬೆರಿಟಿ ನಿಗಲೆ ಸಾಲನ್ನ ಮಾನಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ 2 ನಂಬರ್ದಿರಲ್ಲ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿಯರ್ನ ಉಜ ನಂಬರ್ದಿರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ 2 ನಂಬರ್ದಿರಲ್ಲ ಒಸ್ಮಾರು ಸೂರಶಿ ರತ್ನ ಸದಾಶಿವ ಶೆಟ್ರಲ್ಲ ಕಕ್ಕಬದ ಪೆರಂಗಾಳು ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮಾನಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಮುಜೆ ನಂಬರ್ದಿರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಉಜ ನಂಬರ್ದಿರಲ್ಲ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿಯರ್ನ 2 ನಂಬರ್ದಿರಲ್ಲ ತಯಾರ್ದು ಕೊಡೋಣ ಬಲಬಿಚ್ಚ ಕೊರ್ಲೇನ ನಂದಲಿಕೆ ಶ್ರೀಕಾಂತ್ ಭಟ್ರಿನ ಮುಂಜಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆ ನೆರಳು ವಿಕ್ರಮ ಕರೆಕ್ಟ್ ರಡ್ಡು ಪಾಲ್ದಾಗಲ ಬಲಬಿಚ್ಚ ಕೊರಿಯರ್ ಹಾ ತಿರ್ಗರಿಜ್ಜಿ ಆರಂಬೋಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು ಗುಂಡೂರಿ ಸತ್ಯನಾರಾಯಣ ಭಜನಾ ಮಂಡಳಿದ ಅಧ್ಯಕ್ಷರು ಪ್ರಗತಿಪರ ಕೃಷಿಕರು ಶ್ರೀಯುತ ರಮೇಶ್ ಪೂಜಾರಿ ಪಡ್ಡಾಯ ಮಜಲು ನಮ್ಮೊಟ್ಟಿಗೂ ಜೊತೆ ಆತರು ಮೆರೆನ ಸಿದ್ದಗಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ವತಿದ್ದು ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವಂದಿಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮುಜೆ ನಂಬರ್ದಿರಲು ವೀರ ಕಿರೆಟ್ಟುಲ್ಲ ವಿಕ್ರಮ ಕಿರೆಟ್ಟು ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆ ನೆರಳುಲ್ಲ ಅಣ್ಣ ಬೇರೆ ಸಾಲದಾಗಲು ಅಡ್ಡಪಳದ ಇರಲಿ ನಿಜ ಮಾಡ್ರಾಗಲು ಅಣ್ಣ ಬರೋಡು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರಲ್ಲ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರನ 2 ನಂಬರ್ದಿರಲ್ಲ ನಾರಾವಿ ಯುವರಾಜ್ ಜೈಂಡ್ರಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಬರೋಣ ಒಟ್ಟು ಬಲ್ಲೆ 2 ಬಲ್ಲೆ ಒಟ್ಟು ಬಲ್ಲೆ ಬಿಟ್ರೇನೆ
Primal play, na primal play. ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂದಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ನೆರಳು ವಿಕ್ರಮ ಕರೆಕ್ಟ್. ಬಲೆ ಬಲೆ ಎರಡು ಬಾಲ್ ಒಟ್ಟು ಬಲೆ. ಒಟ್ಟು ಬಲೆ ಎರಡು ಬಾಲ್ ಒಟ್ಟು ಬಲೆ. ಉಂತವರ ಪ್ರಿಮಲ್ ಗಂಟೆ ಉಂಟು ಎರಡು ಬಾಲ್ ತೆಗಲ್ಲ. ಲೆತ್ತು ಎರಡು ಬಾಲ್ ತೆಗಲ್ಲ ಬಲೆ. ಒಟ್ಟು ಬಲೆ ಎರಡು ಬಾಲ್ ತೆಗಲ್ಲ. ಹಲೋ ಬೋ ನಾನು ತಗೋ ಬರ್ತಿರತ್ತೆ ಬುಟ್ರಿಗೆ ಬರೋದಿಲ್ಲ ರೀ. ನಾನು 4 ನಿಮಿಷ ಉಂಟು. Primal play. ಬಲೆ ಲೆತ್ತು ನೀ ಗಂಟೆ ಉಂಟಲ್ಲ ಅಡೆಗೆ ಗಂಟೆ ಉಂಟಲ್ಲಣ್ಣ ನಿಗಲೆತ್ತನಿ ವಿಕ್ರಮ ಕರೆತಗಲ್ಲ.
ನಂದಲಿಕೆ ತಗಲಿ ವೀರ ಕರೆಕ್ಟ್ ಕೊಳಕಿರುವತ್ತೂರು ತಗಲಿ ವಿಕ್ರಮ ಕರೆಕ್ಟ್ ಉಂತಲೆ ಉಂತಲೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಪ್ರೇಮಲ್ ಪ್ಲೇನ ಆ ಕೇರಿದ ಒಂಜರ ನಿಮಿಷ ಉಂಡು ಬಲೆ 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 ಲೆತ್ತುನಿ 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 ಬಲೆ ಉಂತಲೆ ಉಂತಲೆ ಅಡಿಗೆ ಸರಿ ಮಲ್ತ ಉಂತಲೆ ಸಮಯ ಮುಖ್ಯ 9 ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮುಂದಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆನಲ್ಲಿ ವಿಕ್ರಮ ಕರೆಕ್ಟ್ ಅಡಿಗೆ ಉಂತವರ ಸಮಯ ಮುಗಿನೆ ಅಂದು ಅಡಿಗೆ ಉಂತವರ ನಿಖಿಲ್ ಬಲೆನ ಬಲೆ ಬಲೆ ವಿಕ್ರಮ ಕರೆದಲ್ಲಿ ಲೆತ್ತುನಿ ಆಗ ಮುಗುಲು ಉಂತದಿರಿ ಬುಟ್ರನೆ ಬುಟ್ರನೆ ಪೆರುಮಲ್ ಪ್ಲೇ ಹಲೋ ಓ ಓ ಒಂತ ಜಲ್ದಿ ಔಟ್ നിങ്ങൾ പിറമണ്ണ സെൻസാർ തൽപ്പ കൈ തടുള്ളാർ നിങ്ങൾ പെരുമാൾ പ്ലേ
ಹಲೋ ಓ ಓ ಬರ್ಪಿನ ಶನಿವಾರದಾನಿ ಕಕ್ಕೆಪದವದ ಸತ್ಯಧರ್ಮ ಜೋಡು ಕರೆ ಕಂಬಳಕೂಟ ಆ, ಬರ್ಪಿನ ಶನಿವಾರದ ಕಕ್ಕೆಪದವದ ಕಂಬಳ ಆ, ಆಯ್ತಾ ನಡುಟು 27ನೇ ತಾರೀಕದಾನಿ ಆ, ಶಿರ್ವ ನಡಿ ಬೆಟ್ಟುಟ್ಲ ಒಂಜಿ ಕಂಬಳ ಕೊಟ್ಟ ನಡಪುಂಡು ಎಲ್ಲಿ ವಿಭಾಗಡ್ ಅನ್ನೊಂದು ಬಲ್ಲುದ ಸಬ್ ಜೂನಿಯರ್ ಬೊಕ್ಕ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ನಡಪರ ಉಂಡು ಅಂದು ಲೈಟ್ ಇಜ್ಜಿ ಪಗೆಲ್ಲ ಕಂಬಳ ಅಂದು ದೈವಾರಾಧನದ ಒಂಜಿ ಪ್ರತೀತಿದ ಪ್ರಕಾರ ಬಾದ್ ಆ ಜಾಗೆಡ ಕಂಬಳ ನಡಪಡೆ ಪನ್ಪುನಂಚಿನ ಒಂಜಿ ದೃಷ್ಟಿಕೋನ ನೋಡಿದಿ ಒಂದು ಆ ನಂಬಿಕೆದ ಪ್ರಕಾರ ಬಾದ್ ಆ ಕಂಬಳ ಕೊಟ್ಟವನು ಆ ಯೋಜನೆ ಮಲ್ತೊಂದುಲೇರು ಅಂದು ಬಲ್ಲುದ ಸಬ್ ಜೂನಿಯರ್ ಬೊಕ್ಕ ಜೂನಿಯರ್ ವಿಭಾಗದ ಕಂಬಳೋತ್ಸವ ನಡಪರ ಉಂಡು நீங்க லஞ்ச பத்தொந்து போண்ட ஆப்புடா ಸಮಯ ಆತಂಡು ಸಮಯ ಆಯ್ಬಕ್ಕ ಪ್ರತಿ ಸರ್ತಿಲ ಆಜಾಜು ಪಂಡ್ರ ಆಪುಜಿ ಒಂದ್ ಸೆಕೆಂಡ್ ಉಂತದ್ದು ಕೋರ್ಲೇತೆ ಅಣ್ಣ ರಟ್ಟು ಪಾಲ್ದಾಗಲ ಸಾಕಾರ ಕೋರ್ಲೇನ ಹಲೋ ಓ ಓ ಸಮಯ ಮುಗಿದ್ದು ಸುಮಾರು ಬರ್ತಾಂಡ್ ಸಮಯ ಮುಗಿದು 3 ನಿಮಿಷ ಅಂಡ್ ನನ್ನಲ್ಲಿ ತಡ ಮಲ್ಪರ್ಬಲ್ಲಿ ಅಣ್ಣ ಬಲಿ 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 ಅಣ್ಣ ರಡ್ಡು ಬಲ್ಲಗಳು ಒಂಚೂರು ಜಾಗ್ರತೆ ಮಲ್ಪಡು ಸಹಕಾರ ಕೊರೋಡು ನಂದಲಿಕ ಶ್ರೀಕಾಂತ್ ಭಟ್ಟನ ಮುಜನ ನಂಬರ್ದಲ್ಲೂ ಬೀರ ಕರೆಕ್ಟ್ ಕೊಳಕೆರಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನಲ್ಲೂ ವಿಕ್ರಮ ಕರೆಕ್ಟ್ ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕಾರ ಕೊರಡು ಅಣ್ಣ ಪೊರ್ತ ಆತಂಡು ಮಾಳಶಂಕರ್ ಈ ಕರೆಕ್ಟ್ ಬಿಡೋಣ ವೀರ ಕರಡು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಡು ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಸುಮಾರು ಪೊರ್ತಾಂಡ್ ಕರೆಕ್ಟ್ ಬತ್ತು ಮಸ್ತ್ ಬರ್ತಾಂಡು ಆತ. ಸಮಯ ಕರೀದಲ್ಲ ಒಂಜಿ 4 ನಿಮಿಷ ಆಂಡು ಬಾಕಿದ ವಿಭಾಗದಾಗಲೂ ಪ್ರಶ್ನೆ ಮಲ್ಪಿರುತ್ತೆ ಅಂದು ಮಾಜಿ ತಾಲೂಕು ಸದಸ್ಯನ ಹೊಸಂಗಡಿದಾರು ಎಂಗಳ ಸಭೆ ಬಲೆ ಬಲೆ ಲೆತ್ತೊನ್ ಲೆತ್ತೊನಿ ಉಡಲ್ದಿಂಜದ ಸ್ವಾಗತ ಮಲ್ತದು ಸಮಿತಿದ ಸದಸ್ಯರಿಗೆ ಶಾಲು ಪಾಠದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಸ್ವಯಂ ಸೇವಕರೊಂದು ವಿನಂತಿ ಗಂತ ದಾಖಲೆಗಳ ತೀರ್ಪುಗಾರ ಚಾತ ವ್ಯವಸ್ಥೆ ಮಲ್ತದಾರ ನಿಖಲ ವಿನಂತಿ ಮಲ್ತೊಂದುಲ್ಲೆ ಅಣ್ಣ ಅಲ್ಲೇ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ವಿಕ್ರಮ ಕರೆಕ್ಟ್ ಬತ್ತನ 12, 14, 13, 15 4
ಬರ್ತಾರೆ ಅಡ್ಡ ಬಲದಾಗಲನ ಹಲೋ ಬರ್ತೀರಿ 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 ಹಾ ಬರ್ತಾರಾ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ನಿರ್ಲು ವಿಕ್ರಮ ಕೆರೆಟುಲ್ಲ ಹಾ ವೀರ ಕೆರೆಟ ಆಳದ ಪದವು ಮೇಕಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ ನೆತ ಬರೀಕ ನಾರಾವಿದಾಗಲ್ಲ ಬೋಳಾಡೋದಾಗಲ್ಲ ಅದು ಬರೀಕ ನಾವ್ರದ ಮಲ್ಲ ಇರಲಿಲ್ಲ ಸಾಲು ಅಣ್ಣ ನಾವ್ರದ ಮಲ್ಲ ಇರಲಿಲ್ಲ ಯಜಮಾನ್ರಾಗಲ್ಲ ಬರೋಡು ಬರಡು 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 ಅಡ್ಡ ಬಲ ಇದೆ 2 ಸಾಲು ಮಾತ್ರ ಅಡ್ಡ ಬಲ ಇದೆ ವಿಭಾಗ 2 ಸಾಲು ಮಾತ್ರ ಬರೀಕ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಾಗಲು ದಯದಿದೆ ತಯಾರಾದ ಬಿಟ್ಕೊಂಡ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನ್ ಆಗಿರ್ನ 2ನೇ ನಂಬರ್ದಿಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹಳ್ಳಿರ 1ನೇ ನಂಬರ್ದಿರ್ಲು ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 2ನೇ ನಂಬರ್ದಿಲ್ಲ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆ ಇತ್ತು ಬೆರಿಕೆ ಕಕ್ಕೆ ಬದಾಗುಲ್ಲ ಮಾಣಿಗುತ್ತದು ಸಿ ಬೆಳಿಪಾಡಿ ಕೈಪ ಎ ನೂಜಿಪಾಡಿ ಬಿ ತಯಾರಿಪೋಟ್ ಗಂತಡಿ ತಿನ್ನಕುಲ್ಲ ತೀರ್ಪುಗಾರನಕ್ಲವ್ ಚಾತ ವ್ಯವಸ್ಥೆ ಮಿತ್ತ ಬತ್ತದು ಚಾ ಪರದು ತಿಂಡಿ ತಿಂದು ಪೋಡು ನಿಕಲ್ಲ ಸಮಿತಿದ ಪರವಾದ ವಿನಂತಿ ಮತ್ತೊಂದುಲ್ಲೆ ಅಣ್ಣ ಬಲದ ಮಲ್ಲ ವಿಭಾಗಗಳು 15 ಜತೆಯರ್ಲು ಕೂಟೋಡು ಪಾಲ್ಪಡೆಯುತ್ತೀರಿ 4 ಜತೆಯರ್ಲು ಕೂಟೋಡು ಬರಿದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟಿನ 1ನೇ ನಂಬರ್ದಲ್ಲಿ ಪರವಾದ ಮಾಳ ದಾಖಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರಿನ 1ನೇ ನಂಬರ್ದಲ್ಲಿ ಪರವಾದ ನಂದಳಿಕೆ ದಾಖಲು ಕೊಳಕೆ ರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯ ಅಂದ್ರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 2ನೇ ನಂಬರ್ದಲ್ಲಿ ಪರವಾದ ಮಿಜಾರ್ ದಾಖಲು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ 4 ಜತೆ ಎರಡನೇ ಯಜಮಾನರುಗಳು ದಯದಿದ್ದು ಬರಡು ಒರಪಲ ಇಡು ಬಲೆನಾ ಬಲೆ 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 ಹೊರಗಟ್ಟ ಪಾಲ್ದಾಗಲ ಪಲ ಇಡು ಅಂತೀರಿ ಉಂಟೇರಾ ಸಮಯ ಶುರು ಆವಾಡು ಸಮಯ ಶುರು ಆವಡಿ ಅಂದ ಅಂದಂದು ವಿಕ್ರಮ ಕಿರೀಟ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡ ಪಲ ಇದಿರಲಿಲ್ಲ ಅದಾ ವೀರ ಕಿರೀಟ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ 2ನೇ ನಂಬರ್ದ ಅಡ್ಡ ಪಲ ಇದಿರಲಿಲ್ಲ ಬರೀಕ ನಾರಾವಿ ಯುವರಾಜ್ ಜನರಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ತಯಾರದು ಕೊಡೋಣ ಹನ್ನೊಂದು 6 ಜತೆಯರ್ಲು ಭಾಗವಹಿಸಾಯ್ತ 2 ಜತೆಯರ್ಲೆ ಒತ್ತೆ 4 ಜತೆಯರ್ಲೆ 2 ಸಾಲು ಸುರೂತ ಸಾಲಡೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನೇರ್ಲು ವಿಕ್ರಮ ಕರಟು ವೀರ ಕರಟು ಆಳದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ 2ನೇ ನಂಬರ್ದೆಲ್ಲು ಬೆರೀತ ಸಾಲದ ನಾರಾವಿ ಯುವರಾಜ್ ಜೈಂಡ್ರಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಿರ್ಲು ತಯಾರಾದ ಬರಡು ಐತೆ ಬೆರಿಕೆ ನಾವಿದ್ದ ಮೆಲ್ಲ ವಿಭಾಗದ ಎರಲ ಯಜಮಾನರುಗಳನ್ನ ತಡಮಲ್ಪಂದೆ ತಯಾರಾದಿಪ್ಪುಡು ನಮ್ಮ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಲ ಸಿದ್ದಕಟ್ಟೆ ಕೊಡಂಗೆ ಬಿಟ್ರೆ ಅಣ್ಣ ರಡ್ಡ ಬಾಲ್ದಾಗಲ್ಲ ಈ ಕಾರ್ಯಕ್ರಮಗೂ ಕರಿಯಂಗಲ ದೋಟ ಶ್ರೀನಿವಾಸ್ ಪೂಜಾರಿ ಆಗಮಿಸದಿರು ಅರೇನು ಕಮಿಟಿದ ಪರವಾದ ಹೃತ್ಪೂರ್ವಕವಾದ ಎದ್ಕೊಂಡೊಂದು ಅರೆಗೆ ಶಾಲು ಪಾಡ್ದೆ ಎದ್ಕೊಂಡೊಂದು ವಿನಂತಿ ಮಲ್ತೊಂದಿಲ್ಲ
ಪರಿಮಳ ಗಂಟೆ ಅಂತ ಎರಡು ಬಲ್ದಾಗಲ್ಲ ಅಲ್ಲೇ ಸಮಯ ಪ್ರಾರಂಭ ಆತನತ ಆತನ. ಹನ್ನೊಂದು ಉಂತೀರ ರಡ್ಡು ಬಾಲ್ದಾಗಲ ಫಲ ಇಡು ಉಂತೀರತ ಹೊರ ಉಂತಿಯರು ಬುಡ್ಡನೆ ಬರೊಂದುಲ್ಲೇರು ಆತ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರು ತಾರಾದ ಬರೋಡು ಅಡ್ಡಪಲಾದ ವಿಭಾಗಡು ನಾನು ಒಂದು ಸಾಲು ಮಾತ್ರ ಬಾಕಿಪ್ಪನು ಆಯ್ತಾ ಬರೀಕ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ತಡಮಲ್ಪಂದ ಬರೋಡು ಪಾತಿಲ ಸಮಯ ರವಿರಾಜ್ ಶೆಟ್ಟಿನವರು ವಿಕ್ರಮ ಕರೆಟ್ ಆಳದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟಿನವರು ಅಡ್ಡನ ಮೇದರ್ಲು ವೀರ ಕರೆಟ್ ವೀರ ಕರೆತ್ತ ಆಳದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟಿನವರು ಅಡ್ಡ ನಂಬರ್ದ ವೀರ ಕರೆಟ್ ಬತ್ತಿನ 13:65 14:44 ನಾರಾವಿ ಯುವರಾಜ್ ಜೆಂಡರ್ನ ಅಡ್ಡಪ್ಪಳ ಇದಿರ್ಲು ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನಿರ್ಲುಲ್ಲ ಯಜಮಾನ್ರಾಗಲು ಅಣ್ಣ ಬರೋಡು ಬೇಟೆ ನಿಗಲೆ ಸಾಲು ಅಣ್ಣ ಮಾಣಿಗುತ್ತಿದಾಗಲ ನೋಜಿ ಪಾಡಿದಾಗಲು ಗೇಟ್ದಾಗ ಬರೋಡು ಆಯ್ತಾ ಬರೀಕ ಬೆಳ್ಳಿ ಪಾಡಿದಾಗಲ ಸುಮಾರು ಸೂರ್ಯಶ್ರೀ ನಕ್ರ ಹರಿಶರ್ ಈ ಕರೆಕ್ಟ್ ಬರೋಣ ವೀರ ಕರೆಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನಿರ್ಲು ವಿಕ್ರಮ ಕರೆಟ್ ನಾರಾವಿ ಯುವರಾಜ್ ಜೆಂಡರ್ನ ಅಡ್ಡಪ್ಪಲ ಆಯ್ದ ವಿಭಾಗದ ಏರ್ಲು ಅಣ್ಣ ನಾವರ್ದ ಮಲ್ಲ ಇರ್ಲ ಯಜಮಾನ್ರಾಗಲು ಅಂತ ಬೇಟೆ ನಿಗಲೆ ಸಾಲು ಬರೋಡು ಒಂಜೆ ಪಾಲ್ದಾಗಲು ನಿಗಲಿ ಗೇಟ್ ತಲ್ಪ ಇಜ್ಜರಣ ಆತ ಅಂದು ತಡಮಲ್ಪುಡ್ಚಣ್ಣ ತಡಮಲ್ಪರೆ ಬಲ್ಲಿ ಪಲ್ಲೆ ಪಲ್ಲೆ ಮಾನಿಗುತ್ತ ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ರೆಡ್ಡ ನಂಬರ್ ದಿರ್ಲ ನೂಜಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳ್ಯಾರ ಉಜ ನಂಬರ್ ದಿಲ್ಲ ಸುರೂತ ಸಾಲ್ಗೆ ನಿಗಿಲ್ತಾ ಇರೋದು ಬೋಡೋಣ ನಂದು ಕೂಡ ಬೆಲ್ಪುಡ್ದ ಬೊಕ್ಕ ಮಾತಾ ವಿಭಾಗದಾಗಲ ಪುರ್ಲದ ಸಹಕಾರ ಕೊಡ್ತಾರೆ ಖಂಡಿತ ಇನ್ನು ಬೆಲ್ಪ ಅದು 24 ಗಂಟೆ ಕಂಬಳ ಬರ್ತದೆ ಆತ ನನ್ನ ತಡಮಲ್ಪುರ ಅರ್ಥ ಅಂತ ಅನೇಕ ಕಾನೂನು ಪಾಲನೆ ಶಿಸ್ತು ಪಾಲನೆ ಸಮಯ ಪಾಲನೆ ಮಲ್ಪುಡು ನಮಕ್ ಆದೇಶ ಉಂಟು ಆ ಪ್ರಕಾರ ನಮ್ಮ ಸಾಧ್ಯತೆ ಪಾಲನೆ ಮಲ್ತಿದೆ ಅಂದಾಜು ಪೊರ್ತುಗಂಡಲ ನಮ್ಮ ನಿರೀಕ್ಷೆದ ಸಮಯದ ಮುಗಿಪರ ಆದಿಂಗಂಡಲ ಇಂಪು ಹೆಚ್ಚು ಕಡೆ ಮಂಡಲ ಮುಗಿಪು ನಲ್ಪ ನಿಗಲ ಮಾತಿನ ಸಹಕಾರ ಬೋಡು ಮತ್ತು ಅಧಿಪತ್ತ ಆದಿ ಜಾತಿಯರಲು ಭಾಗವಹಿಸಿದ 2ನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡು ಕಾರ್ಯಕ್ರಮ 2ನೇ ವರ್ಷದ ಸಂಭ್ರಮ ಪಲಾಡು ಅಂತ ಬಲ್ಲೆ ತುಕ್ಕ ಎರಡು ಪಾಲ್ದಾಗಲ್ಲ ವಿಕ್ರಮ ಕಿರೀಟ್ ನಾರಾವಿ ಯುವರಾಜ್ ಜೆಂಡರ್ನ ಅಡ್ಡಪ್ಪಲ ಇದಿರ್ಲಿಲ್ಲ ವೀರ ಕಿರೀಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪ್ಪಲ ಇದಿರ್ಲಿಲ್ಲ ಮಂಜುನಾಥ್ ಭಂಡಾರ್ ಈ ಕಡೆ ಬರೋಣ ದೂರ ಸುದೀಶರೇ ಉಳ್ಳರತ್ತ ಅವ ಇದು ಮೊಬೈಲ್ಗೆ ಎತ್ತ ನನಗೆ ಹಿಂಗೊಂದು ಸಂಶಯ
ಪಲಾಡು ಉಂಚೇರಾ ಅಣ್ಣ ಪಲಾಡ್ ಉಂಟು ಬಲೆ ತುಕ ಉಂತುಲ ಅವರ ತುಕ ಎಕಡ್ದ ಸಾಲ್ ತಡ ಮಲ್ತಿಜಾರ್ ಇಜಿ ಜಿ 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 ಇತ್ತದ ತಡ ಮಲ್ಪರ ಬಲ್ಲಿ ಇಜಿ ಜಿ ಜಿ ಆತಾ ಮೊಗಲ ಸಹಕಾರ ಎಲ್ಲ ಉಂಡು ನಾವಿದ್ದ ಎಲ್ಲಿ ವಿಭಾಗಡು 78 ಜತೆಯಲ್ಲೂ ಭಾಗವಹಿಸಾಯ್ತ ನಾವಿದ್ದ ಮಲ್ಲ ವಿಭಾಗಡು 34 ಜತೆ ಬಲ್ಲದ ಮಲ್ಲ ವಿಭಾಗಡು 15 ಜತೆ ಬಲ್ಲದ ಎಲ್ಲಿ ವಿಭಾಗಡು 27 ಜತೆ ಅಡ್ಡಪಲಾಯಿ ಕನಪಲಾಯ್ಡು ಆಜಿ 10 ಜತೆ 20 ಜತೆ 2ನೇ ವರ್ಷದ ಕಂಬಳ ಕುಟುಂಬ ಪಾಲ್ಪಟ್ಟ ನೇರ್ಲಿನ ಸಂಖ್ಯೆ ಬರ್ಪಿನ ಶನಿವಾರದ 30 ತಾರೀಕು ಕಕ್ಕೆ ಬದ್ದದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳ ಕೂಟ ಅಣ್ಣ ಮಾಳ ದಾಖಲು ಬರಡು ಮಾಳದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರಣಿದ ಬರಬಲೆ ಬರೋ ಪಲಾಡ್ ಉಂಟು ಬಲೆ ತುಕ ಉಂತಲೆ ಪಲಾಡಿ ಉಂತಲೆ ಸಮಯ ಪ್ರಾರಂಭ ಆಗ್ಬಿಡುತ್ತೆ ಅಂದು ಅಣ್ಣ ಪಲಾಡ್ ಉಂಟು ಬಲೆ ಗುರುಪ್ರಸಾದ್ ತೆಳ್ಳರ್ ಆತಾ ಸ್ಕೈಯು ತಂಡ ಕೊಂಚ ಹೊಸ ಸೇರ್ಪಡೆ ಕಂಬಳ ಕ್ಷೇತ್ರಕ್ಕೆ ಹೊಸ ಪಾದಾರ್ಪಣೆ ಜವಣೀರು ಕಂಬಳ ತುವಾರ ಮಾತ್ರ ಬರ್ಪನತ್ತು ಕಂಬಳದ ನಿರ್ವಹಣೆ ಹೊಸ ಜನಕ್ಕಲು ಬರಂದಿಲ್ಲರು ನೀ ಸ್ಕೈಯು ಇದಾಯ್ತು ಗುರುಪ್ರಸಾದ್ ತೆಳ್ಳಾರ್ ಬುಕೊಂಜಿರು ಚಡ್ಡಿದಾರ ಸುಮಿತ ಸಮಿತ್ ಸ್ಕೈಯು ನಿವೃತ್ತ ಮ್ಯಾನೇಜರ್ ಸಮಯ ಶುರು ಮಾಡ್ಲಿ ಉದ್ಯಮಿಲು ಸಮಯ ಸ್ಟಾರ್ಟ್ ರಾಮನ್ ರೈಕಲು ನಮ್ಮ ಇನ್ನಿತ ಕಮಲ ಕ್ರೀಡಾಕೂಟ ಬತ್ತು ಸೇರೊಂದೇರು ಅನ್ನ ಮಾಳದಾಗಲು ಬತ್ತಿಜಾರ್ಗೆ ಸಿದ್ದಕಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಲ ಸಮಿತಿ ಬಲ್ಲದ ಮಲ್ಲ ವಿಭಾಗ ಕರಣಿ ಮಲ್ಪರ ಮಾಳದಾಗಲು ಬರಡು ರಾಜೇಶ್ ಶೆಟ್ರು ಕೊನೆರಟ್ಟು ಶಾಲು ಪಾರ್ದು ಎದ್ಕೊಂಡೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಣ್ಣ ಇರು ಕಡದಿನಲ್ಪ ಪಿಕಪ್ ಶಿಫ್ಟ್ ಕಾರ್ ಅಡ್ಡ ದೀತಾರ್ಗೆ ನನಗೆ ಎప్పుడు ಅಲ್ಪ ಇರು ಕಡದಿನಲ್ಪನ ಇರು ಮಿತಾವನಲ್ಪನ ಕಡದಿನಲ್ಪನ ಇರು ಮಿತ್ತಾರ್ನಲ್ಪಗೆ ಅಂದ ಅವಿ ಅವಕ್ಕೆ ಎప్పుడు ಅಲ್ಪ ಪಿಕಪ್ ಶಿಫ್ಟ್ ಕಾರ್ ಅಂದ ಪೋಪನಗ್ಲಿಕ್ಕೆ ಪೋರ ಅವಕಾಶ ಮಲ್ತು ಕೊರಡು ಕಾರ್ ದಿವರ ಬಿಡುತ್ತ ಜಾಗ ಉಂಡು ಇಂದಲ್ಲ ಜಾಗದ ಕೊರತೆ ಇಜ್ಜಿ ಅಂಚೆ ಅದು ಕಾರ್ ದೀನಗ ಒಂಚೂರು ನಮ್ಮ ಜಾಗ್ರತೆ ಅನ್ಬಿಡು ಕೊಡೋರ ದೆಪ್ಪ ಅನ್ಲೆಕ್ಕ ನನೂರಿಗೆ ತೊಂದರೆ ಅನ್ಲೆಕ್ಕ ದೀನ್ಡೆಡ್ಡೆ ಅವನ್ ಆತಾ ಅಂದ ನಾರಾವಿ ವೀರಜಂಡ್ರೆಲ್ಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಬೋಳರ ತಿಸಾಲ್ಕೆ ಪೂಜಾರ್ನೆರ್ಲು ಸಮಯ ಪ್ರಾರಂಭ ಆತಂಡು ಆತಂಡು ಅಣ್ಣ ರಟ್ಟಪಾಲ್ದಾಗಲ ಸಹಕಾರ ಕೊರಡು ದಾಮಣ್ಣೆಲ್ಲ ಉಳ್ಳೇರು ತೋಜುವೇರು ಅದೇ ಅನ್ನಂದು
ಇರ್ಲಿ ಯಜಮಾನ್ರನಾಗಲು ಅಣ್ಣ ಬರೋಡು ಇತ್ತ ಭೇಟಿ ನಿಗಲೆ ಸಾಲು ಮಾನಿ ಗೊತ್ತದಾಗಲ್ಲ ನೂಜು ಪಾಡ್ದಾಗಲ್ಲ ಬಲೆ ಬಲೆ ಕರೆತೊಲೆ ಬಲೆನಾ ಗಂತ ಬಣ್ಣಗೆ ಜಾಗ್ರತೆ ಮಾಡ್ತಾವ ನೋಡು ಬಲೆ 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 ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಮ್ಮ ಸಿದ್ದಕಟ್ಟೆದ ಕನಿಯೂರ್ದ ಜವನೆ ಗಂಟೆ ಗಂಟೆ ಉಂತಲೆ ಉದ್ಯಮ ಕ್ಷೇತ್ರ ಬಾರಿ ಆತ ಸಾಧನೆ ಮಲ್ತೊಂದಿಪ್ಪನ ಸಿದ್ದಕಟ್ಟೆ ಕನಿಯೂರು ಜಯರಾಮ್ ಅಡಪ್ಪೇರ್ನ ಮಗೆ ಪ್ರಮೋದ್ ಅಡಪ್ಪೇರು ನಮ್ಮ ಈ ಕಂಬಲಗ್ ಮಿತ್ತಾರ್ ಮೇಡ್ ಬತ್ತದ ಸೇರೊಂದೇರು ಮೇರೆನ್ ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಬಯಲು ಕಂಬಲ ಸಮಿತಿದ ಅವತ್ತಿದ್ದು ಹೃತ್ಪೂರ್ವಕವಾದ ಎದ್ಕೊಂಡೊಂದರೆಗೆ ಕಂಬಲ ಸಮಿತಿದ ಅವತ್ತಿರ್ದು ಸ್ಥಳದಾನಿಲ ನೆಂಚಿನ ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ ಕೊಡಂಗೆ ಮೇರೆ ಶಾಲು ಪಾಡ್ದೆ ಎದ್ಕೊಂಡೋಡನ್ನು ವಿನಂತಿ ಅಣ್ಣ ಕಡತ್ತ 4 ನಿಮಿಷ ಉಂಡು ಬಲೆ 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 ಹಲೋ ಓ ಓ ಓ ತಡಾಂಡು ಅನ್ನ ಸಮಯ ಮುಗ್ಗಿಂಡು ಆ ನಮ್ಮ ಪಂತ್ ಗಿಡ್ಲಾಗ್ಲೇ ಗೊತ್ತಾವಡು ದೇಪಂಡವ್ರು ಉಂಡು ಪೂರ್ಣತ ತೂದು ಸಂದರ್ಭ ಬಡುಲ್ಲೇರು ಆವಾ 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 ಸಂದರ್ಭ ಕೊಂಚ ವಿನಾಯಿತಿ ಉಂಡುದೆ ಉಂಡು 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 ನಾರಾವಿ ಯುವರಾಜ್ಯ ನಿರ್ನೆಲ್ಲು ವಿಕ್ರಮ ಕರಟುಲ್ಲ ವೀರ ಕರಟುಲ್ಲ ಬೋಳರ ಕಿಶಾಲ್ ಕೆ ಪೂಜಾರ್ ನೆರ್ಲು ಅಡ್ಡಪಲಾದ ವಿಭಾಗದ ಇರ್ಲಿನ ಸಾಲು ಆಯ್ತಾ ಬರೀಕ್ ನಾವೇದ ಮಲ್ಲ ವಿಭಾಗದಲ್ಲಿ ಬರ್ತೀರಾ ಸೋಂತಾರೆ ಬತ್ತೀರಿ ಬತ್ತೀರಿ ನೂಜು ಪಾಡದಾಗ ಬತ್ತೀರಿ ಹಾ ಮಾನಿ ಗೊತ್ತದಾಗಲು ಬರೋಣ ಅಣ್ಣ ಮಾಡಿ ಗೊತ್ತಾಗಲು ಉಳ್ಳಾರ ಕರೆತಲೆ ಬಲೆ ತುಕ ಬಲೆ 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 ಲೆತ್ತು ಲೆತ್ತು ನಡ್ ಬಲ್ದಾಗ ಬಲೆ ಬಿಡ್ರೇನೆ ಬಿಡ್ರೇನೆ
ಉಂತಲೆ ಪಂಡ ಉಂತೋಡ ಅಂಚ ಪತ್ತೊಂದು ಪೋಂಡ ಆಪುಂಡ ಸಮಯ ಮುಖ್ಯ ಬತ್ತಂಡು ಅನಂದು ದುಂಬು ಪಿರ ಪೋಂದು ಎತ್ತಂಡ ಆಪುಜೊಂದು ಆಪುಜಿ ಗಂತರು ಉಂತೋಡು ಒಂಜಿ ಪ್ರಯತ್ನ ಮಲ್ಪೋಡು ಮಲ್ಪೊಡು ಆಗಲ್ಲ ಸಹಕಾರ ಬೋಡು ಸಹಕಾರ ಬೋಡು ಎಂಗುಲ್ಕೇನು ಸಹಕಾರ ಮಾತ್ರ ಬಾಕಿದ ಬರಾಗ್ಲೂ ಮಲ್ಪೋಡು ಓ ನಮ್ಮ ಸಹಕಾರ ಮಾತ್ರಕ್ಕೇನು ನಾನು ಬಾಕಿದ ಮಲ್ಪೋಡು ಅಕ್ಲೇ ಮಲ್ಪೋಡತಾ ಮಲ್ಪೊಡು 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 ನಾನು ಪೊರ್ತಾಜ ಸಮಯ ಮುಗಿಲಕೊಂಡು ಓ ಸಮಯ ಅಕೇರಿದ ಒಂದು ನಿಮಿಷ ಅಂದು boleh boleh letun letun பத்து ஒருமா கெடுமா 7 ஆஜி 5 4 3 2 ಕೇಂಡತ್ತ ಆಂಡತ್ತ ಆಂಡಾನ್ ರಡ್ಡು ಪಾಲ್ದಾಗಲ ಸಮಯ ಮುಗಿದನು ಸಮಯ ಮುಗಿದುಂಡು ಬಲೆ ಬಲೆ ನನ್ನ ಪೊರ್ತು ಮಲ್ಪನ ಸರಿಯತ್ತು ಪೊರ್ತು ಆಪಿನ ಆತಾತನು ಜನಾರ್ದನ್ ನಾಯ್ಕರ್ ಇರ್ತಾ ಉಲ್ಲೇರು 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 ಮಲ್ಲ ಜವಾಬ್ದಾರಿದಾರ ಈ ಕಂಬಳದ ಅಂದಂದ ಇವ್ರದಾರು ಆರ್ನ ಊರ್ದ ಕಂಬಳ ಅಂದು ಪ್ರತಿ ಸರ್ತಿಲ ಆಜಿ ಆಜಿ ಆತಜಿ ಆತಜಿ ಪಂಡ ಎದಗ ಪನ್ಪಿನ ಎದಗ ನನ್ನಲ್ಲ ಆಪುಜಿ ಬಂಡೆ ಅಂತ ಅಣ್ಣ ಬೂಡತ್ನಾಥ್ ಸಮಯ ಕಳ್ಸಿ ಕೊಡ್ತೀನಿ
ನಿಗದಿತ ಸಮಯ ಮುಗಿದುಂಡು ಅಗಲಿಗೆ ಸಮಯ ಆತು ನನ್ನ ನಮ್ಮಕ್ಕೆ ಇಂಚಾಪುನ ಅಂಚ ಆತಾ? ಫ್ಲಾಗ್ ದಾರಿಗೆ ಇಂಚಾಪುನ ಅಂಚ ನಂದು 6ನೇ ನಿರ್ಧಾರ ಮಲ್ಪಡು ತಡ ಮಲ್ಪರಜ್ಜಿ ಬಲೆ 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 ಅಲ್ಲೇ ನಾರಾವಿ ಇವರ ಜನರಲ್ಲೂ ವಿಕ್ರಮ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರಲ್ಲೂ ವೀರ ಕರೆಕ್ಟ್ ವಿಕ್ರಮ ಕರೆತ್ತ ನಾರಾವಿ ಯುವರಾಜೇಂದ್ರ ವಿಕ್ರಮ ಕರೆಕ್ಟ್ ಬತ್ತನ 11:79 12:68 ಹಲೋ ಓ ಓ ಓ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದಾಖಲೆ ನಿರ್ಣಯ ಮಲ್ತೇವೆ ಎಂಚ ಮಾಳ ಆನಂದ ನಿಲಯ ಶೇಖರ ಸೆಟ್ನ 1 ನಂಬರ್ದಲ್ಲಿಗಳ ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿ ವಿಕ್ರಮಕರ ಮಾಳ ಆನಂದ ನಿಲಯ ಶೇಖರ ಸೆಟ್ನ 1 ನಂಬರ್ದಲ್ಲಿಗೆ ವೀರಕರ ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿ ಕೊಳಕೇರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ವೀರಕರ ಕೊಳಕೇರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆಗೆ ವಿಕ್ರಮಕರ ಪ್ರಸಾದ್ ನಿಲಯ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಮಾಳ ಆನಂದ ನಿಲಯದ 1 ನಂಬರ್ದಲ್ಲಿ ಗಿಡಪನರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿ ಗಿಡವನರು ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರು ಕೊಳಕೇರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಎರ್ಲಿನ ಗಿಡಪನರು ಕಕ್ಕೆಬದ ಪೆರಂಗಲು ಕೃತಿಕ್ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 2 ನಂಬರ್ದಲ್ಲಿ ಗಿಡವನರು ಮಿಜಾರು ಸತ್ಯಪುರ ಶ್ರೀನಿವಾಸ ಗೌಡರು ಮಾನಿಗೊತ್ತ ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ 2 ನಂಬರ್ದಲ್ಲೂ ವೀರ ಕರೆಕ್ಟುಲ್ಲ ವಿಕ್ರಮ ಕರೆಕ್ಟ್ ನೂಚುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ವಿಜಯ ನಂಬರ್ದಿರ್ಲಿಲ್ಲ ಅಡ್ಡಪಲಾದ ವಿಭಾಗಡು ಆಜಿ ಜಾತಿಯರ್ಲು ಕುಟ್ಟೋಡು ಪಾಲ್ಪಡೆಯುತ್ತೀರು 4 ಜಾತಿಯರ್ಲು ಕುಟ್ಟೋಡು ಬರಿದಾಗ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟಿನ 1 ನಂಬರ್ದಲ್ಲಿ ಪರವಾದಲ್ಲ 2 ನಂಬರ್ದಲ್ಲಿ ಪರವಾದ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರ್ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರ್ ನಾರಾವಿ ಯುವರಾಜ್ ಜೈನೀರ್ ಅಡ್ಡಪಲಾದ ವಿಭಾಗದ 4 ಜತೆ ಇರ್ಲಿನ ಯಜಮಾನರುಗಳು ಬರುಡು ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಆಳದ ಪದವು ಎಬಿ ಹೊಸ್ಮಾರು ಸೂರ್ಯಶ್ರೀ ನಾರಾವಿ ಯುವರಾಜ್ ಜೈನ್ 2 ನಿಮಿಷ ಬಾರಿ ವರ್ಷಡು ಕಂಬಳ ಕ್ಷೇತ್ರಡು ಜೋಡುಕರೆ ಕಂಬಳ ನಿರ್ಮಾಣ ಮಲ್ತದ ಕಂಬಳ ಮಲ್ತಿನಂಚಿನ ಮೇಧಾವಿ ಬೆಳ್ಳಿಪಾಡಿ ಗೊತ್ತದ ಯಜಮಾನ್ರಾಯನ ಮಂಜೆಯನೆ ಬೇಸಲ್ದಾಗಲ ಬೆಳ್ಳಿಪಾಡಿ ಕೈಪದಾಗಲ ಹೊಸ್ಮಾರು ಸುರೇಶದಾಗಲ ಬಲೆ ಬಲೆ ಕರತ್ತಲ ಬಲೆ ಕಂಬಳ ಕ್ಷೇತ್ರಡು ಆನಿದ ಕಾಲಡು ಬಾರಿ ಬರೀ ಕಕ್ಕೆ ಬದ ಪರಂಗಲ್ದಾಗಲ ಮಾನಿ ಗೊತ್ತದಾಗಲ ಕೋಡೆ ಎಂಕಲ ಬೆಳ್ಳಿಪಾಡಿ ಕೈಪ ಏ ನ್ಯೂಜಪಾಡಿ ಬಿ ಸಾಯಿಬಾಬರ ಪುಟದಿನ ದಿನ ಎಂಕಲೆ ಬರ್ರೆ ಅಪ್ಪಜಿ ಯಾರ್ ನಿಕಲ ಕಾರ್ಯಕ್ರಮ ಬರ್ಪೆ ಪಂಡದು ಈ ಪ್ರಾಯಡು ಬಹುಶಃ 85 ವರ್ಷ ಪ್ರಾಯವು ಬತ್ತದು ಈ ವೇದಿಕೆ ಆಸೀನರಾತಿರು ಬೆಳ್ಳಿಪಾಡಿ ಗೊತ್ತದ ಯಜಮಾನ್ರಾಯನ ಸಂಜೀವ ಮಂಜಯ್ಯನೆ ಸಂಜೀವ ರೇಖಲು ಆರ್ನ ಹಿರಿಯತ್ತುಗು ಬೆಲೆ ಕೊರೊಂದು ಗೌರವ ಕೊರೊಂದು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ
ರಡ್ಡು ಪಾಲ್ದಾಗಲ ನಾವೇರ್ ಪಗಾರಿ ಅರೇನು ಸಮಿತಿದ ಪರವಾದ ಕಂಬಳ ಕ್ಷೇತ್ರದ ಎರಲಿನ ಯಜಮಾನರಗಳ ಪರವಾದ ಕಂಬಳದ ಅಭಿಮಾನಿಗಳ ಪರವಾದ ತೀರ್ಪುಗಾರ ಮಂಡಳಿದ ಪರವಾದ ಜಿಲ್ಲಾ ಕಂಬಳ ಸಮಿತಿ ರತ್ನಾಕರ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಅರೆಗೆ ಸಂದೀಪ್ ಶೆಟ್ರು ಶಾಲಪಾಡದ ಮಾನಾದಿಕೆ ಮಲ್ಪೊಂದು ವಿನಂತಿ ಮತ್ತೊಂದು ಆಯ್ತ ಒಟ್ಟಿಗೆ ಆರ್ನ ಸೇವೆ ಮಲ್ತಿನಕ್ಕೆ ಒಂಜಿ ಗೌರವ ಕೊರ್ಪಿನ ಕಾರ್ಯಕ್ರಮ ಎಲ್ಲಿಯ ಮಟ್ಟದ ಸನ್ಮಾನ ದಯಬಂಡ ಒಂಜಿ ವ್ಯಕ್ತಿ ಈ ಪ್ರಾಯಡು ವೇದಿಕೆ ಬತ್ತದು ಈ ಕಂಬಳ ತೂವೋಡು ಈ ಜವಣೇರು ಮಲ್ಪನಕ್ಕೆ ಸಹಕಾರ ಮಲ್ಪಡು ಯಾನು ಬೆರಿಸಾಯದುಪ್ಪೆ ಆಶೀರ್ವಾದ ಮಲ್ತದು ಎಂಕ್ಲೇನು ಪ್ರೋತ್ಸಾಹ ಮಲ್ತಿನ ಅಂಚಿನೊಂಜಿ ಹಿರಿಯ ವ್ಯಕ್ತಿ 85 ವರ್ಷ ಪ್ರಾಯಡ್ಲ 94 ವರ್ಷ ಪ್ರಾಯಗೆ ಒಂಜಿ ಚಪ್ಪಾಳೆ ಬೊಟ್ಟುಡು ದಯಬಂಡ ಈ 94 ವರ್ಷ ಪ್ರಾಯಡು ಇಂಚಿನ ವ್ಯಕ್ತಿನ ನಮ್ಮ ತೂಪಿನೊಂಡ ಇನಿತ ಕಾಲೋಡು ಬಾರಿ ಮಲ್ಲ ಒಂಜಿ ಪುಣ್ಯದ ಕೆಲಸ ನೆಕ್ ಆರ್ನ ಪಾದಗೆ ಎಂಕುಲು ಅಡ್ಡ ಬೂರೊಂದು ಸಮಿತಿ ದಕ್ಕಲೊಂದು ಎಲ್ಲ ಮಟ್ಟದ ಸನ್ಮಾನ ಮಲ್ತೊಂದಲ್ಲಿ ಬಾರಿ ಖುಷಿತ ವಿಚಾರ. ಕಂಬಳದ ಮಿತ್ತ ಅಭಿಮಾನೋಡು ಈ ವಯೋಮಾನೋಡು ಬತ್ತದ ನಮ್ಮಡಪ ಕಂಬಳೋಡು ಪಾಲ್ಪಡದಿರು ವಿಶೇಷವಾಯಿನ ಗೌರವರಿಗೆ ಸಲ್ಲಿಕೆ ಮಲ್ಪುಂಡು ಕಂಬಳ ಕ್ಷೇತ್ರದ ಸಮಸ್ತರನ ಸಮ್ಮುಖಡು ಮಾಣಿಗುತ್ತು ಪ್ರಸನ್ನ ರಘುರಾಮನ್ ಆಗಿರ್ನ 2ನೇ ನಂಬರ್ದಲ್ಲೂ ವೀರ ಕರಟೆ ವಿಕ್ರಮ ಕರಟೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1ನೇ ನಂಬರ್ದಲ್ಲೂ ನಾವಿರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸುರುತ ಸಾಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರಿ ಮಾಣಿಗುತ್ತುದಗುಲ್ಲ ನೂಜಿಪಾಡಿ ಎ ಪೆರುಮಲ್ ರಡ್ಡು ಪಾಲ್ದಾಗ ಒಟ್ಟು ಬಲೆ ತುಕ ಸಮಯ ಪ್ರಾರಂಭ ಆಗ್ತದೆ. ಬಾರಿ ನನೊಂಜಿ ವ್ಯಕ್ತಿ ಒಂಜಿ ಸಮಯ ಸಂದರ್ಭ ಇಂಚ ಒಂಜಕ್ಕೊಂಜಿ ತಾಳೆ ಆಪುಂಡು ಪನ್ಪನೆಕ್ ಎಂಕಲ್ನ ಬಿರ್ವ ಸೆಂಟರ್ದ ಮಾಲಕೇರೈನ ಸಂಜೀವ ಪೂಜಾರ್ಲು ಗುರು ಕ್ರೆಡಿಟ್ ಬ್ಯಾಂಕ್ದ ಒಂಜಿ ಮ್ಯಾನೇಜಿಂಗ್ ಟ್ರಸ್ಟಿ ಅದು ಬಾರಿಯಾತ ಜನಕ್ಕೆ ಬೇಲೆ ಕೊರ್ದು 10 ಜನ ಕಷ್ಟದಕ್ಕೆ ಉಪಹಾರ ಮಲ್ಪನೆ ತೊಟ್ಟಿಗೆ ಸಮಾಜ ಸೇವೆ ಧಾರ್ಮಿಕ ಸೇವೆ ಅಂಜನೆ ರಾಜಕೀಯ ಕ್ಷೇತ್ರಡು ಸಂಜೀವ ಪೂಜಾರ್ಲು ಈ ಪೊರ್ತುಗೆ ಆಗಮಿಸದಿರು ಅರೆಂದ ಯಾರನ್ನ ವಿಷಯ ಪನ್ಪಿನ ಬಂಡ ಏ ಪಲ ಸಮಾಧಾನ ಚಿತ್ತವಾದ ತಾಳ್ಮೆಡ್ ಮಾತೆರೆಗಳ ಪ್ರೀತಿ ಕೊರ್ಪಿನಂಚಿನ ವ್ಯಕ್ತಿ ತಿಂಡ ಎಂಗಲ ಸಂಜೀವಣ್ಣಿ ರೋಹಿತ್ ಅನ್ನೆ ದಯಮಲ್ತವರ ವೇದಿಕೆ ಬರಡು ಬಲಿ ಒಂತವರ ಅಡಿಗೆ ಒಂತವರ ಹಿರಿಯಾರು ಎಂಗಲ್ಲ ಯಜಮಾನ್ರು ಬಲಿ ಸಂಜೀವಣ್ಣ ಎಂಚ ಪಂಡ ಮಾತೆರೆಗಳ ಪ್ರೀತಿ ಕೊರ್ದು ಗೌರವ ಕೊರ್ದು ಸಮಾನತೆ ಮಾತೆರೆಲ್ಲ ತುಯ್ನಾರು ಇನಿ ಬಿಲ್ಲವ ಸಮಾಜೊಳೊಂಜಿ ಪುಟ್ಟುಂಡಲ ಅವು ದಾಲ ಆಯ್ತ ವಿಷಯ ಪಾತೆರಂದೆ ಮಾತೆರೆಗೆ ಏನಾರ್ದಿಂಚಿನ ಅప్పుడు ಸಹಕಾರ ಮಲ್ಪ ಅವತ್ತಂದೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಇನಿ ಮಾತ ಪ್ರಶಸ್ತಿ ಮಾತೆರೆಲ್ಲ ದಿಕ್ಕುಂಡು ಕೆಲವು ಪ್ರಭಾವಿ ವ್ಯಕ್ತಿನ ಪುದಾರ ಬಂಡ ದಿಕ್ಕುಂಡು ಆಂಡ ಸಂಜೀವಣ್ಣ ಏರ್ನಾಯ್ತೆಲ್ಲ ಪೋತುಜೇರು 6 ಮಲ್ತಿನ ಕೆಲಸಗೂ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಗದನು ಅರೆನು ಈ ಪೊರ್ತುಡಿಂಗಲು ಅರೆನು ಎಂಗಲ ಕಂಬಳ ಸಮಿತಿದ ಪರವಾದ ಇನಿ ಕಂಬಳ ಕ್ಷೇತ್ರ ಉಪಸ್ಥಿತಿ ಅವತ್ತಂದ ಕಂಬಳ ಕ್ಷೇತ್ರ ಬಾರಿ ಸೇವೆ ಮಲ್ತದ ತ್ಯಾಗ ಮಲ್ತಿನ ಬಳ್ಳಿಪಾಡಿ ಗೊತ್ತದ ಮಂಜಯ್ಯನೇ ಸಂಜೀವ ರೈಕುಲರ್ ಆರ್ನ ಉಪಸ್ಥಿತಿ ಸನ್ಮಾನ ಮಲ್ತೊಂದುಲ್ಲ ಅಣ್ಣ ನಡುದಂಡ ಇಡ್ತೀನಿ ಒಂಚೂರು ಪಿರಂತಲೇನ ಬಲೆ ಬಲೆ ಹಲೋ ಓ ಓ ಓ ನಾವಿರ್ದ ಮಲ್ಲ ಇರ್ಲೇನ ಸಾಲ್ದ ಬೆರಿಕ್ ಬಲುದಲ್ಲಿ ಭಾಗದ ಸಾಲತಿ ಅಣ್ಣ ಬಲುದಲ್ಲಿ ಭಾಗದ ಇರ್ಲೇನ ಜಮಂಟಗಳು ತೆಗೆದು ಗಮನಿಸೋಡು ನಾವಿರ್ದ ಮಲ್ಲ ವಿಭಾಗದ ನನ್ನ 3 ಸಾಲ್ ಮಾತ್ರ ಬಾಕೈತಿ ಆಯ್ತಾ ಬೆರಿಕ್ ಬಲುದಲ್ಲಿ ಭಾಗದ ಸಾಲು ಬಲುದಲ್ಲಿ ವಿಭಾಗದಗಳು ಕರಿಕಟ್ಟು ತಯಾರಾದಿಪ್ಪುಡು ಬಲ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಸುರಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ 1ನೇ ನಂಬರ್ದಲ್ಲಿ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯನ 2ನೇ ನಂಬರ್ದಲ್ಲಿಗಳ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಶಿದಗಳಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ಗಳ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ರಿಗೆ
ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ಟಿಗಳ 80 ಬಡಗು ಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಮ್ಮ ದೇರ್ಲೆ ಮೂಜಿ ಸಾಲ್ ಮಾತ್ರ ನಾವಿದ್ದ ಮಲ್ಲ ವಿಭಾಗಡು ಇಪ್ಪುನ ಆಯ್ತು ಬೆರಿಕ ಬಲ್ಲುದ ಎಲ್ಲೇ ವಿಭಾಗದ ಸುರೂತ ಸಾಲ್ಗೆ ಬಲ್ಕೊಂಜ ಗುತ್ತಗಲ ಸುರಕಾಲ್ ಪಾಂಚದಂದಗಲ ಬರಡು ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಹಿರಿಯರು ಮಂಜಯ್ಯನೆ ಸಂಜುವ ರೈಕಲು ಕಂಬಳಗೊಂಜಿ ಮಹತ್ವ ಕೊರ್ನಾರು ಎರ್ಮಾಳು ರೋಹಿತ್ ಹೆಗ್ಡೇರು ರಡ್ಡು ಜಂತ ದಿವ್ಯ ಉಪಸ್ಥಿತಿಡು ಎಂಕುಲು ಸಂಜುವ ಪೂಜಾರ್ಲಿಗೊಂಜಿ ಸನ್ಮಾನ ಮಲ್ತ ಎಂಕಲ ಸನ್ಮಾನವನ್ನು ಸ್ವೀಕಾರ ಮಾಡ್ತದು ಸಂಜುವಣ್ಣೆ ಒಂಜಿ ರಡ್ಡು ಪಾತ್ರೆಯನ್ನು ವಿನಂತಿ ಮಾಡ್ತಂದಲ್ಲಿ ಉಂತಲಿ ನಿಗಲ್ ಬರೀನ ನಿಗಲೆತ್ತನಿ ಲೆತ್ತುನಿ ವೀರ ಕರೆಕ್ಟ್ ಮಾಣಿ ಗುತ್ತದಗಳು ವಿಕ್ರಮ ಕರೆಕ್ಟ್ ನೋಜಿಪ್ಪಾಡಿದಗಳು ಸಮಯ ಮುಗ್ಗಿನ ಬತ್ತಂದ್ರೆ ಅತ ವೀರ ಬಲೆ ಲೆತ್ತುನಿ ಜೋಡುಕರೆ ಸಮಿತಿ ಸಿದ್ದಗಟ್ಟೆ ಕೊಡಂಗೆ ಬಂಟ್ವಾಳ ನೆತ್ತ 2ನೇ ವರ್ಷದ ಕಂಬಳ ಕ್ರೀಡೋತ್ಸವದ ಸಮಾರಂಭಡು ವೇದಿಕೆನ ಮಾತ ಹಿರಿಯಕ್ಲೆ ಗಣ್ಯರೇ ಮೂಲು ಸೇರ್ನ ಮಾತ ಕಮ್ಮುಲ ಅಭಿಮಾನಿಲೆ ಕಮ್ಮುಲಗ ಎರಕೊಂಡ ಕೋಣದ ಯಜಮಾನ್ರೆ ಬಂಧು ಭಗ್ನಿರೆ ಇನಿ ಬಹುಶಃ ಕಡತ ಒಂಜಿ ನಿಮಿಷ ಈ 2ನೇ ವರ್ಷಡು ಈತ ಒಂಜಿ ಗೌಜಿಡ್ ವ್ಯವಸ್ಥೆಡ್ ಇಂಚಿನ ಒಂಜಿ ಕಮ್ಮಲ ವ್ಯವಸ್ಥೆ ಮನ್ಪೆ ಇಂದು ಒಂಜಿ ಆತ ಮಲ್ಲ ಸುಲಭದ ಕೆಲಸತ್ತು ನೇಕ್ ಈ ಊರುದ ಜನಕುಲು ಬೆಂಬಲ ಕೊರ್ನೆಡ್ದು ಮನ್ಪೆರ ಸಾಧ್ಯ ನೆತ್ತ ಪಿರವಡು ಬಹುಶಃ ಎಂಕ್ಲ ಆತ್ಮೀಯರೈನ ಸಂದೀಪ್ ಬೇತೆ ಬೇತೆ ಜನಕುಲು ಪರಿಚಯ ಇಜ್ಜಿ ಮಾತೆ ಮುಕ್ಲ ಶ್ರಮ ಮಸ್ತ್ ಉಂಡು ಬಂದ್ರಿ ಅಂತೀರಿ ದಯಪಂಡ ಒಂಜಿ ಕಂಬಳ ಲೆಪ್ಪುನಗ ಬತ್ತದ್ಲ ಒಂಜಿ ಇನ್ವಿಟೇಷನ್ ಕೊರ್ಪಿರ್ನಂಡ ಅವು ಅಕ್ಲು ಜನಕ್ಲೇನು ವಾ ರೀತಿ ಸಂಪರ್ಕ ಮಂತಿ ಬಂದು ಇನಿ ವ್ಯವಸ್ಥೆ ತೂನಾಗ ಜನಕ್ಲೇನು ತೂನಾಗ ಎಂಕ್ಲೆಗೆ ಅಂದಾಜಾಪಡು ಇನಿ ಬಹುಶಃ ಯಾನ್ ಒಂಜಿ ಮಲ್ಲ ಜನತ್ ಒಂಜಿ ಬಡ ಕುಟುಂಬಡು ಬತ್ತದು ಒಂಜಿ ಎಲ್ಲಿಯ ಸಹಕಾರಿ ಕ್ಷೇತ್ರ ಕೆಲಸ ಮಂತದು ಇನಿ ಒಂಜಿ ಸಹಕಾರಿದ ನೆಟ್ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಂಡ ಅವು ನಿಕ್ಕಿಲ್ಲ ಮಾತಿರ್ನ ಒಂಜಿ ಆಶೀರ್ವಾದದ ಫಲ ಬಂದು ಯಾನು ಎನ್ನಿದೆ ಅಂಚಾದು ಎಂಕ್ ಎನ್ನ ಜೀವನೋಡು ಬಹುಶಃ ಸುಮಾರು ಒಂಜಿ 40 ವರ್ಷದಿಂಚು ಕಿಶೋರಣ್ಣೆಲ್ಲ ಎಂಕುಲ್ಲ ಒಟ್ಟಿಗೆ ಒಂಜೆ ಪಕ್ಷಡು ಕೆಲಸ ಬಂತೊಂದು ಆತ್ಮೀಯ ಹಿಡಿತದು ಬಹುಶಃ ಎನ್ನ ಬಗ್ಗೆ ಹೆಚ್ಚಿಗೆ ಈ ಒಂಜಿ ಸಮಾರಂಭಡು ಪಾತ್ರೆ ಅವಕಾಶ ಅಂಚಾದು ಸಮಯ ಮುಗಿದ್ರೆ ಎಷ್ಟೋ ಜನ ಯಜಮಾನರು ಸಮಯಕ್ಕೂ ಸರಿಯಾದ ಬಿಡ್ತಾರೆ ಅವನು ಮಲ್ಪೆರೆ ಸೇವೆ ಮಲ್ಪೆರೆ ಸದಾ ಉಲ್ಲೆ ಪಂಡದು ಅವಕಾಶಕ್ಕೂ ಹೊಂದಿಸದು ಎನ್ನರಟ್ಟು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸಂಜು ಅಣ್ಣೆ ಎಂಚ ಪಂಡ ಬಾರಿ ಸಮಾಧಾನದಾರು ಅನುಭವ ಜಿಂಜಂಡು ಕೆಲವು ಸೀಮಿತ ಅವಧಿನಾರು ನಿರ್ಣಯ ಮಾಡ್ಪೇರು. ವಿಶೇಷತವಾದ ಕ್ರೀಡೆಗೆ ತೊಂದರೆ ಇರಬಲ್ಲಿ ಎಂಕುಕೊರ್ನ ಅವಕಾಶವನ್ನು ಬಾರಿ ಪೊರ್ಲುಡು ಪಾತ್ರೆ ಉಂಡದು ಆರ್ನ ಅನುಭವವನ್ನು ಪಟೊಂದು ಬೈರು. ಆರು ಮಲ್ಲ ಮಟ್ಟಡ್ಲಲ್ಲೇರು, ಮಧ್ಯಮ ವರ್ಗಡ್ಲಲ್ಲೇರು, ಆರು ಜಾಸ್ತಿ ಆದ ಪ್ರೀತಿ ಮಲ್ಪನು ಕೆಲ ಮಟ್ಟದಾಗ್ಲಿ ದಯಪಂಡ ಅಕಲ್ನ ಕಷ್ಟ ಸುಖನು ಅರ್ಥ ಮಲ್ತೊಂದು ಸಾಕಾರ ಮಲ್ತೊಂದು ಇನ್ನು ಸಮಾಜದ ಒಂಜಿ ಗುರುತಿಸೈನಂಚಿನ ವ್ಯಕ್ತಿತ್ವನ ಸಂಜು ಅಣ್ಣೆ ಇನ್ನ ಪೊರ್ಲು ದರಡ್ಡ ಪಾತೆರಗೂ ವೀರ ವಿಕ್ರಮ ಜೋಡುರ್ಕರೆ ಕಂಬಳ ಸಮಿತಿಯ ಪರವಾದ ಇರಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದಲ್ಲ.
ಎರ್ಲು ಉಂತುವ ಈಗಲೂ 11 ಪೌಂಡ್ ಆಪುಂಡ ಸಮಯ ಮುಗಿದ ಕೆಲ ಬರ್ತಾನ ಸಮಯ ಮುಗಿದು 2 ನಿಮಿಷ ಕರಿಂಡು ಆತ ಹಾ ಕಚಿ ಸರ್ತಿಲ್ಲ ಇಂಚೆನೆ ಆಂಡ ಒಂಜಿ ಪಜ್ಜವನ್ನ ಒಂಜೇ ಪಜ್ಜಲೆತ್ತನು ಬಲೆ ಬಲೆ ಆಯ್ಜಾ ಪಿರೌಡ್ ಏರ್ಲ ಬೊಬ್ಬೆ ವಾಡ್ರಿಜಿ ಆಯ್ಜಿಂತ ಬಂದ್ರೆ ಮಾದ ಬಿಡ್ಪನಗುಲ್ಲ ಗಿಡಪ್ಪನಾರ್ಲ ಅಂದಂದ ಬಾಕಿದಗಳ ಅನಾವಶ್ಯಕ ಬಂದದ್ದು ಪ್ರಯೋಜನ ಇಜ್ಜಿ ಹಾ ಅಗುಲ್ ಪನ್ಯನು ಪ್ಲಾಗ್ ದಾರ್ಕ್ ಏನು ಇಜ್ಜಿ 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 ಒಂತೆಂಡಲ ಶಿಸ್ತು ಬರುಡು ಪೂರಾ ಜಿಡಲ ಪ್ರತಿ ಸರ್ತಿಲ ಆತಜಿ ಬಂಡ ಬೊಕ ಆಪಿನೇದಾಗ ವೀರಕರಟ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಯರ್ನ 2 ನಂಬರ್ದಿರಲಿಲ್ಲ ವಿಕ್ರಮಕರಟ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ ಹೊಳ್ಳಿರ್ನ 1ನೇ ನಂಬರ್ದಿರಲಿಲ್ಲ ನಾವೆರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಶ್ರೂತ ಸಾಲು ಬಲೆ ಬಲೆ ಲೆತ್ತನಿ ಪೊರ್ತ ಆಪಿನ ಆತ ಆತಡು ಅಣ್ಣ 2 ಬಾಲ್ ದಾಗಲ ಜಾಗ್ರತೆ ಬರುತ್ತೆ ಅಜಿತ್ ಅನ್ನದಾನ ಅನ್ಪೇರು ಅಜಿತೇರ್ ಪ್ರಯತ್ನ ನೋಡಲಿರ್ ಅಡೆಗುಂತಳೆ ಬಲೆ ಬಲೆ ಲೆತ್ತನಿ ಒಂಜಿ ಆಪಿನ ಹಾಕಿನ ಬಲೆ 2 ಬಾಲ್ ದಾಗಲ್ಲ ಲೆತ್ತನಿ
ಮಾನಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ ರಡ್ಡ ನಂಬರ್ಲು ವೀರ ಕರೆಟ್ ಮೂಜಿಪಾಡಿ ಡಾಕ್ಟರ್ ಪ್ರವೀಣ ಒಂಜಿ ನಂಬರ್ಲು ವಿಕ್ರಮ ಕರೆಟ್ ವೀರ ಕರೆತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ರಡ್ಡ ನಂಬರ್ದ ವೀರ ಕರೆಟ್ ಬತ್ತನ 12-18 12:46 ಬರ್ತಾರೆ ತಬಲಿತ ಸಾಲದಾಗ ಬೆಳ್ಳಿಪಾಡ್ದಾಗಲೇ ಹಾ ವೀರಕರ ಬೆಳ್ಳಿಪಾಡ್ದಾಗ್ಲಿಗೆ ವಿಕ್ರಮಕರ ಹೊಸಮಾರು ಸುರೇಶ್ ದಾಗಲಿಗೆ ಅಡಪಲಾದ ವಿಭಾಗಗಳು ಆಜಿ ಜಾತಿಯರ್ಲು ಕೂಟೋಡು ಪಾಲ್ಪಡೈತೀರಿ 4 ಜಾತಿಯರ್ಲು ಕೂಟೋಡು ಬರೀತೀರಿ ಸೆಮಿಫೈನಲ್ದ ಸಾಲು ಎಂಚ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ರಡ್ಡ ನಂಬರ್ದರ್ಲಿಗಳ ಹೊಸಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರಿಗಳ ವೀರಕರ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರಿಗೆ ವಿಕ್ರಮಕರ ಹೊಸಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರಿಗೆ ನಾರಾವಿ ಯುವರಾಜ್ ಜೈನರಿಗಳ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದರ್ಲಿಗಳ ವೀರಕರ ಆಲದ ಪದವು ಏಗೆ ವಿಕ್ರಮಕರ ನಾರಾವಿ ಯುವರಾಜ್ ಜೈನರಿಗೆ ಉಳ್ಳೂರು ಕಂದವರ ಗಣೇಶರು ಆಲದ ಪದವದ ರಡ್ಡನ ಮದ್ದನ ಗಿಡವೇರು ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ ಹೊಸಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಗಿಡವೇರು ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನರ ಗಿಡರನ್ನ ಉಳ್ಳೂರು ಕಂದವರ ಗಣೇಶರು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲಿ ಅಡ್ಡಪಲಾಡಿ ಅಂತ ಗಿಡವೇರು ನನ್ನ ರಡ್ಡ ವಿಭಾಗ ಸೆಮಿಫೈನಲ್ಗೆ ಬತ್ತನಿಂದ ಮಾತಾ ವಿಭಾಗದಲ್ಲಿ ಒಂದು ಹಂತಕ್ಕೆ ಬರ್ಬಾ ಅದೇ ನನ್ನೊಂದು ಮಿಟ್ಟು ರಡ್ಡು ಸಾಲುಂಡು ಮೂಜಿ ಸಾಲು ಮತ್ತೆ ಬಲ್ಲುದ ಇಲ್ಲಗಲ ಸಾಲ ಎತ್ತ ಬೆರಿಕೆ ಆಯ್ತು ಬೆರಿಕೆ ನಾವಿರ್ದ ಇಲ್ಲಗಲ ಸಾಲ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಣ್ಣ ರಡ್ಡ ನಂಬರ್ದಿರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೇ ಇರ್ಲಿಲ್ಲ ನನ್ನ ಬೆಳೆಸ್ತಲ್ದಲ್ಲ ಕಕ್ಕೆ ಪದ ಪರಂಗಳು ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಮಾನಿಗುತ್ತ ಪ್ರಸನ್ನ ರಘುರಾಮ್ ನಾಗೇರ್ನ ಮುಜಿನ ನಂಬರ್ದೇ ಇರಲ್ಲ ಬರ್ಡು ಈ ವರ್ಷದ ವಿಶೇಷವಾದ ಮಲ್ಲ ಕಂಬೋಡು ಸುರುತ್ತ ಕಮಲ ಕೂಡ ಬೆಲ್ಪುಡ್ದಿಂಚಿ ಮಾತಾ ವಿಭಾಗದ ಏರ್ಲೆ ನಂಜಿ ಮಗಳು ಈ ಪೊರ್ಲುದ ಸಹಕಾರ ಕೊಡ್ತೀರಿ ನಾವೇರಿ ಪಗಾರಿಯರು ಕರೆಕ್ಕೆ ಜಪ್ಪನ ಬರ್ತುಗು ಜತದೇರಿ ಕರೆಕ್ಕೆ ಬರ್ಪನ ಬತ್ತು ಬತ್ತೀರಿ ಬುಡ್ಪುನ ಪಡ್ತಿರು ಒಂಚೂರು ವ್ಯತ್ಯಾಸಲು ಆದಿಪ್ಪು ನನ್ನ ವ್ಯತ್ಯಾಸ ಆದಿಂದ ಅವನು ಸಮತೂಗಿಸೋರು ಆಪು ಇವರಿನ ಪುರ್ತು ನಮ್ಮ ಸದುಪಯೋಗ ಮಲ್ತೊಂದು ಕರೆಕ್ಕೆ ಬರ್ರೆ ಬಾಕಿತ್ತು ನಗಲು ನೆತ್ತ ಬೆರೀತ ಸಾಲದಾಗಲು ತಯಾರಾದ ಬರಡು ಬತ್ತಿ ಬೊಕ್ಕ ಒಂಜಿ ಸಮಯ ನಿನಗೆ ಅದು ಮಲ್ದಂಡೆ ಆ ಸಮಯದ ವ್ಯಾಪ್ತಿಡು ಇರ್ಲೇನು ಬಿಡ್ರಾಪನ ಮಲ್ಲ ಒಂಜಿ ಪ್ರಯತ್ನ ಮಲ್ಪೋಡು ಇರ್ಲೆಗಲೆಡ್ಡೆ ನಮಕ್ಲೆಡ್ಡೆ ತೂಪುನಾಯಕಲೆಡ್ಡೆ ಕಮಲಗಲೆಡ್ಡೆ ಕಮಲ ಸಮಿತಿಗಲೆಡ್ಡೆ ನಾವು ಮಲ್ತಿನ ಶಿಸ್ತುಗೊಂಜಿ ಸ್ಪಂದನ ತಿಕ್ಕಲೆ ಕಾಪುಂಡು ಇರ್ಲಿನ ಯಜಮಾನಗಳು ಸಹಕಾರ ಕೊರುಡು ಅಂದು ಅನಗತ್ಯ ತಡ ಮಲ್ಪರಜ್ಜಿ ವ್ಯತ್ಯಾಸ ರುಚಿ ಕಡೆ ಮಾವು ಅಂಡ ಬರ್ನಾಗ ತಡ ಮಲ್ಪನಾಡು ಬತ್ತಿ ಪಕ್ಕ ತಡ ಮಲ್ಪನಾಡು ಮಲ್ಪಂದೆ ಸಹಕಾರ ಕೊರಿಯರ್ನ ಅಂಡ ಮಾತೆರೆಗಳೊಂದು ಖುಷಿತ್ತ ವಿಷಯ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ರಡ್ಡ ನಂಬರ್ದಲ್ಲಿ ವೀರ ಕರೆಟುಲ್ಲ ವಿಕ್ರಮ ಕರೆಟು ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೇರ್ಲುಲ್ಲ ಆಯ್ತು ಬೆರೀತ ಸಾಲ ಕಕ್ಕೆ ಪದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರಿಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ಮೂಜಿನ ನಂಬರ್ದಲ್ಲಿಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂದಿನ ನಂಬರ್ದಲ್ಲಿಗಳ ಮೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ್ಡ ನಂಬರ್ದಲ್ಲಿಗಳ ಆಯ್ತಾ ಬೆರಿಕೆ ಬಲ್ಲುದ ಅಣ್ಣ ಬಲ್ಲುದ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನರುಗಳು
ತಯಾರು ಉಪ್ಪೋಡಾಗ್ಲು ಆನಂದ್ ನಾವೇದ ಮಲ್ಲ ವಿಭಾಗಡು ಅಕೇರಿದ 2 ಸಾಲ್ ಮಾತ್ರ ಬಾಕಿ ಇಪ್ಪುನು ಐತೆ ಬೆರಿಕ ಬಲ್ಲುದ ಎಲ್ಲೇ ವಿಭಾಗದಾಗಲು ತಾರಾದಿಪ್ಪಡು ತಡಮಲ್ಪರ ಬಲ್ಲಿ ಅಣ್ಣ ಕಕ್ಕೆಬದ ಪರಂಗಲ್ದಗಳ ಮಾನಿ ಗುತ್ತದಗಳ ಅಣ್ಣ ಬಲೆ ಕರುತ್ತಲೆ ಬಲೆ ಬರ್ಪಿನ ಶನಿವಾರದಾನಿ 30 ತಾರೀಕು ಕಕ್ಕೆಪದವದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳಕು ಗುಂಡೂರಿ ವೀರಾಂಜನೇಯ ಗೆಳೆಯರ ಬಳಗರ ಇಷ್ಟಾರ್ಡು ಮೈರಾ ಮುಕುಲ್ಲಂಜಿ ಮುತಾಲಿಕ್ಕಿಡು ನಿರ್ಗಮನ ತಂದಲ್ಲರಿ ಅವರಿಗೆ ಸಮಿತಿದ ಪರವಾದ ಧನ್ಯವಾದಗಳನ್ನು ಅರ್ಪಿಸುವ ಒಂದು 18ನೇ ವರ್ಷದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳಕೂಟ 30ನೇ ತಾರೀಕು ದನಿ ಕಕ್ಕೆಪದವಡು ಕಕ್ಕೆಪದವದಾಗಲು ಕೆಲವು ಜನ ಉಳ್ಳೇರು ಮೂಲು ಅಂದ ಅಂದ ಅಂಚಿಡ್ಲು ಇಂಚಿಡ್ಲು ಕಂಬಳಾಡು ಒಲ್ಪಲ ಉಳ್ಳೇರು ಅದೇ ಕಂಬಳ ಕ್ಷೇತ್ರಕ್ಕೆ ಬಾರಿ ಮಲ್ಲ ಕೊಡುಗೆ ಕಕ್ಕೆಪದವದವರು ಅವನ್ ಎರ್ಲ ನಕಲು ಉಳ್ಳೇರು ಗಿಡಪ ನಗಲು ಬರೆಯ ನಗಲು ಉಳ್ಳೇರು ಮಾತಾಪುಡುಪು ನಗಲು ಉಳ್ಳೇರು ಅದೇ ಕಂಬಳ ಉಂಡವಲ್ಲು ಅಂಚೆ ಅದು ಮೈಕದಾಗಲು ಉಳ್ಳೇರು ಅನ್ನೊಂದು ಈ ಕಾರ್ಲಾಡು ರೆಂಜಾಳ ಐತಿ ಲೆಕ್ಕ ಬಂಟ್ವಾಲಾಡು ಕಕ್ಕೆ ಬದವು ಖಂಡಿತ ಅಂದಂದ ಅವ್ಳಿಗೆ ಎರ್ಲೇನ ಸಂಖ್ಯೆ ಜಾಸ್ತಿ ರೆಂಜಾಲಾಡು ಕಾರ್ಲದ ಮೀಯಾರ್ದ ಕಂಬಳವು ಬೊಕ್ಕ ಕೆಲವು ಜನ ಒಳ್ಳೆ ರೆಂಜಾಳದಗಳು ಅದೇ ಮೀಯಾರ್ಡು ಸುರು ತೋರ್ಸದ ಕಂಬಳನಾಗ ಎಂಕ್ಲಿಗೆ ರೆಂಜಾಳ ಪಡಮಣ ಸಾಕಾತನು ಆಗ್ತಿರ್ಲಿತ್ತ ಹಿರೇಗೆ ಮುಟ್ಟದವರು ಅಂದಪ್ಪ ಪ್ರೇಮಲ್ ತರಾಟ ಬಂದಾಗ ಊಟ ಬಲೆ ನಾ ಮುಟ್ಟು ಬಲೆ ಅಡೆಗೊಂತವರಾ ಬಿಡ್ರಿ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ವೀರಕೆರೆಟ್ಟು ಬೆಳ್ಳಿಪ್ಪಡಿಕೆ ಇಪ್ಪ ಕೇಶವ ಮಂಕು ಬಂಡ 2 ನಂಬರ್ ತನಾವರ್ತ ಮಲ್ಲ ಏಟ್ಲುಲ್ಲ ವಿಕ್ರಮಕೆರೆಟ್ಟು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ನಾವರ್ತ ಮಲ್ಲ ಏಟ್ಲುಲ್ಲ ಅಣ್ಣ ಕಕ್ಕೆಬದ ಪರಂಗಲ್ದಾಗಲ ಮಾನಿ ಗುತ್ತದಾಗಲ ಆನೆ ಬಲೆ ಕರುತ್ತಲೆ ಬಲೆ ಬೆಳ್ಳಿಪ್ಪಾಡಿ ಕೈಪದಗಳು ವೀರಕರೆಟ್ಟು ವಿಕ್ರಮಕರೆಟ್ಟು ಹೊಸ್ಮಾರು ಸೂರ್ಯಶ್ರೀ ಬುಡ್ಪರ ಕೊಡಂಗೆ ಕಂಬಳದ ವಿಶೇಷತೆ ದಾನ ಪಂಡ ಇಂಚ ಈ ವರ್ಷ 2024ನೇ ಇಸಿಡಿ ಒಂದು ಮೂಜಿನೇ ಕಂಬಳ ಮೂಲ ಈ ಕರೆಕ್ಟ್ ನಡಪ ಮಾತೆ ನಾನು ಒಂಜೇ ವರ್ಷ ಮೂಜಿ ಕಂಬಳ ಇಲ್ಲ ಕಾಣ ಇಸಿದ ಲೆಕ್ಕ ತೋರ ಬಂಡ ಮಧ್ಯಡೊಂಜಿ ರಾತ್ರಿದಾಗಲ ಒಂಜಿ ಕಂಬಳ ಮಲ್ದಿತ್ತೀರಿ ಸ್ನೇಹ ಕೂಟ ನಾನು ಈ ಕಂಬಳ ಕರ್ರೆ ಕಡಪ ನೋಟ ನಮಕ್ ಈ ಜಾಗದ ವಿಷಯನೇ ಗೊತ್ತು ಜೀವಲಿತ್ತು ಬರೆಯಾತ ಜನಕ್ಕೆ ಪರಿಚಯ ಕಂಬಳ ಇದೊಕ್ಕ ಈ ಜಾಗಕ್ಕೆ ಮಾತ್ರ ಬರ್ತೀನಿ. ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ನೆತ್ತ ನಿರ್ದೇಶಕರು ಶ್ರೀಯುತ ರಾಜೀವ್ ಶೆಟ್ಟರ್ ನಮ್ಮೊಟ್ಟಿಗುಳ್ಳೇರು ಮೆರೆನು
ಸಿದ್ದಗಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರ ಬಯಲು ಕಂಬಳ ಸಮಿತಿದ ವತಿರ್ದು ಹೃತ್ಪೂರ್ವಕವಾದ ಎದುಕೊಂಡೊಂದಿಲ್ಲ ಮೇರೆಗೆ ಕಮಿಟಿದ ಶ್ರೀಯುತ ರಾಘವೇಂದ್ರ ಭಟ್ರು ಶಾಲು ಪಾಡ್ದು ಎದುಕೊಂಡೊಂದು ವಿನಂತಿ ಮಲ್ತೊಂದಿಲ್ಲ ಎಂಕಲೆಗೆ ಬಹುಮಾನ ರೂಪೋಡು ಪವನ್ ಕೊರ್ನಕಲು ಭಾರಿ ಜನಲ್ಲೇರು ಅಕಲ್ನ ಪುದರ ಪನ್ಪ ನಿಕಲು ಮಾತೆಲ್ಲ ಮುಲ್ಪ ಇತ್ತಿನಕಲು ದಯಮಲ್ತು ವೇದಿಕೆ ಬರಡು ರಾಜೇಶ್ ಶೆಟ್ಟಿ ಆರಾಧ್ಯ ಡೆವಲಪರ್ಸ್ ಜಪ್ಪುಗುಟ್ಟೆ ಗೊತ್ತು, ಅನಿಲ್ ಶೆಟ್ಟಿ ಒಡಿಪರ ಗೊತ್ತು, ಒಕ್ಕಾಡಿಗೋಳಿ ರಾಮಚಂದ್ರ ಭಟ್ರನ ಜೋಕುಲೈನ ರಾಘವೇಂದ್ರ ಭಟ್ ಭಟ್ ಶ್ರೀಮತಿ ಸಂಜು ಶೆಟ್ಟಿ ಸಿದ್ದಗಟ್ಟೆ ನಾರಾಯಣ ಪೂಜಾರಿ ಸೂರ್ಜಾಲ್ ಮುಂಬೈ, ಸುರೇಶ್ ಶೆಟ್ಟಿ ನೋಟ್ರಿ ವಕೀಲರು ಸಿದ್ದಗಟ್ಟೆ, ದಿವಂಗತ ಕುಮುದಾಕ್ಷಿ ಶೆಟ್ಟಿ ಸ್ಮರಣಾರ್ಥ ಉಮಾನಾಥ್ ಶೆಟ್ಟಿ ಕಲ್ಲಪಾಪ ದಂಡೆಗೋಳಿ, ಶ್ರೀಮತಿ ಚಂದ್ರಾವತಿ ನಾರಾಯಣ ಪೂಜಾರಿ ಮಂಜುಳ ಕಾಮಧೇನು ನಿಲಯ ಆರಂಬೋಡಿ, ಶ್ರೀ ಸೀತಾರಾಮ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಎರಡನೇ ವೀರ ಕರೆಟ್, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಲ್ಲಿ ವಿಕ್ರಮ ಕರೆಟ್. ನಾವಿರ್ತ ಮಲ್ಲ ವಿಭಾಗದಲ್ಲಿ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ವಿಕ್ರಮ ಕರೆಟ್ ಬತ್ತನ 1183 ನವೀನ್ ಹೆಗ್ಡೆ ಮಣಿಪಾಲ ಸಿದ್ದಗಟ್ಟೆ, ರಾಜೇಶ್ ಆನಂದ ಶೆಟ್ಟಿ ಕೊನೆರೆಬೆಟ್ಟು, ಬಾಬು ರಾಜೇಂದ್ರ ಶೆಟ್ಟಿ ಜೆರಾಲ್ಡ್ ಮೋರಾಸ್ ಮಹಮ್ಮದ್ ಎಸ್ ಟೋಟಲ್ ಕ್ಲಿನಿಕ್ ಲಾಂಡ್ರಿ ಆರಂಬೋಡಿ, ರತೀಶ್ ಆನಂದ ಶೆಟ್ಟಿ ಕೊನೆರೆಬೆಟ್ಟು, ಉದಯ್ ಶೆಟ್ಟಿ ಪರನೀರು ಸಿದ್ದಗಟ್ಟೆ, ಹರೀಶ್ ಹಿಂಗಾನಿ, ಶ್ರೀ ಗಿರೀಶ್ ಸುಜಿತ್ ಜನಾರ್ದನ್ ಕರ್ಪೆ ವಾಮಜೆ, ದೇವರಾಜ್ ಸಾಲಿಯನ್ ಮಂಚಕಲ್ಲು ಬರಡು ಜನಾರ್ದನ ಬಂಗೇರ ತಿಮ್ಮರಡ್ಕ, ನಿತ್ಯಾನಂದ ಶೆಟ್ಟಿ ಬೋಗರೊಟ್ಟು, ಮಧುಸೂದನ ಶ್ರೀ ಲೋಕೇಶ್ ಕೋಟ್ಯನ್ ಹರಿಪ್ರಸಾದ್ ಶೆಟ್ಟಿ ಕೊರಡಾಡಿ, ಪುಷ್ಪರಾಜ್ ಶೆಟ್ಟಿ ನಂದಗೋಕುಲ ಒಕ್ಕಾಡಿಗುತ್ತು, ನಿತ್ಯಾನಂದ ಶೆಟ್ಟಿ ಬೊಗರೊಟ್ಟು, ಉದಯ ಪ್ರಕಾಶ್ ಪೂಜಾರಿ ಹೊಸ ಮಂಜುಶ್ರೀ ದೇವಸ್ಯ, ಉಮೇಶ್ ಹಿಂಗಾನಿ ಲತೀಫ್, ಶಶಿಕಾಂತ್ ಶೆಟ್ಟಿ ಸರಪಾಡಿ ಗಿಡ್ಪುನಾರ ಇತ್ತ ಬರ್ತಾರೆ ಅವು ಸರಿ ಏರು ನೀವು ಕರೆಕ್ಕೆ ಬತ್ತ ಉತ್ತೋಡತ್ತ ಸಂದರ್ಭ ಅಂದು ಈ ಪುದರಲೆತ್ತ ಪನ್ನೆಟ್ಟಿ ಅಣ್ಣ ಕಕ್ಕೆ ಬದ ಪೆರಂಗಲ್ದಾಗಲ್ಲ ಮಾಣಿ ಗುತ್ತದಾಗಲ್ಲ ಬಲೆ ಐದು ಬರಿಗೆ ಬೆಳ್ಳಿ ಪಾಡಿದಾಗಲ್ಲ ನ್ಯೂಜ್ ಪಾಡಿದಾಗಲ್ಲ ತಯಾರಿ ಕಾರ್ಯಕ್ರಮ ಪಿಡಬ್ಲ್ಯೂಡಿ ಕಾಂಟ್ರಾಕ್ಟರ್ ಆಯ್ನಂಚಿನ ಉಮೇಶ್ ಗೌಡರಲ್ಲಿ ಅರಣ್ಯ ಈ ಕಾರ್ಯಕ್ರಮಕ್ಕೂ ಅಂಚನೆ ಸಿಎ ಬ್ಯಾಂಕ್ ದ ನಿರ್ದೇಶಕರಾಯ್ನಂಚಿನ ಉಮೇಶ್ ಗೌಡರಲ್ಲಿ ಅರಣ್ಯ ಈ ಕಾರ್ಯಕ್ರಮಕ್ಕೂ ಮೇರೆಗೆ ಶಾಲು ಪಾಡ್ದು ಗೌರವಿಸೋಡ್ ಬಂದು ಕೇನಂದಲ್ಲಿ ಪವನ್ ಕೊರ್ನಾಕಲ್ಲ ಪುದರ್ಲೆತ್ತ ಬಂಡು ದಯಮಲ್ತ ನಿಕಲ ಮೂಲ ಇತ್ತಂಡ ವೇದಿಕೆ ಮಾತೆರ್ಲ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಬಾರಿ ಮಲ್ಲ ಸಹಕಾರ ಇಂಚಿನ ಬಂಡ ಏಪಲ ಬಹುಮಾನವನ್ನು ಕಂಬಳ ಸಮಿತಿದಾಗಲು ಅಕಲು ಕಣಪಿನಿ ಆಂಡ ಸಿದ್ದಗಟ್ಟೆ ಕೊಡಂಗೆ ಕಂಬಳದ ವಿಶೇಷತೆ ಇಂಜಿನ ಬಂಡ ದಾನಿಲು ಬಾರಿ ಜನ ಅಲ್ಲಿರು ಅವು ಒಂಜಿ ಪುಣ್ಯದ ಕೆಲಸ ದಯ ಬಂಡ ಇನ್ನು ಬೋಡಾಯ್ನಾಥ ಶ್ರೀಮಂತಿಗೆ ಎತ್ತನಲ್ಲ ಕೊರ್ಪುನ ಮನಸ್ಸು ಬೋಡಿಗೆ ಅಂಚಿನ ಕೊರ್ಪಿನ ಮನಸ್ಸು ಈ ಕಂಬಳ ಸಮಿತಿದ ಮಾತೆರೆಗಳ ಮನಸ್ಸು ಕೊರ್ತಿರು ದೇವರು ನನ್ನ ದೊಂಬುಗಳ ಅಕಲು ಎಂಕಲೆಗೆ ಪವನ ಕೊರ್ಪಿನತ್ತ ಮುಖಾಂತರ ಸಹಕಾರ ಮಲ್ಪನೆ ತೊಟ್ಟಿಗೆ ಅಕಲ ಇಷ್ಟ ಕಾರ್ಯನು ಮಾತ ದೇವರು ಪೊರ್ಲುಡು ನಡಪಾದು ಕೊಡೋದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಅಕಲಿ ಮಾತೆರೆಗಳ ಕಂಬಳ ಸಮಿತಿಯ ಪರವಾದ ಅಭಿನಂದನೆಯಲ್ಲಿ ಸಲ್ಲಿಸೋ ಒಂದೊಲ್ಲೆ ಅಣ್ಣ ಪೆರಂಗಾಲ್ದಾಗಲ್ಲ ಬತ್ತೇರಿ ಮಾಣಿದಾಗಲ್ಲ ಬತ್ತಾರ ಬರ್ಪೆ ಬಂಡೇರಿ ಅಣ್ಣ ದಯದೀದ ಮಾತಾಡ್ರೇನೆ ಯಜಮಾನ್ರಾಗ್ಲಿ ಗಮನಿಸಲೆ ಮಾತಾ ವಿಭಾಗದ ಇರಲು ಕೆಲವು ವಿಭಾಗದ ಇರಲು ಸೇಮ್ ಫೈನಲ್ ಬತ್ತ ದಾಂಡ್ ನಾವಿರ್ದ ಮಲ್ಲ ಬಕ್ಕ ನಾವಿರ್ದ ಎಲ್ಯ ಬಲ್ಲದೆಲ್ಯ ಈ ವಿಭಾಗದಿರಲು ಸೆಮಿಫೈನಲ್ ಹಂತಕ್ಕೆ ಬರ್ರ ಬಾಕಿ ಉಂಡು ದಯದೀದ ಮಾತಾ ವಿಭಾಗದಿರಲು ನಿಜಮಾಡ್ನಾಗ್ಲ ನನ್ನ ಚೂರು ಸ್ಪರ್ಧೆಗೆ ತೀವ್ರತೆ ಬರಡು ನಿಗಲ್ಪುರ ತಯಾರಿ ಪಡು
ಅಣ್ಣ ಮಾಡಿ ಗೊತ್ತಾಗಲ್ ಬಲೆ ಕಕ್ಕಪದ ಪರಂಗಾಲದಕ್ಕೂ ಕರೆತೊಳ ಬತ್ತಾತದೆ ಮಾಡಿ ಗೊತ್ತಾಗಲ್ ಬಲಣ್ಣ ಬಲೆ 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 ಆಯ್ತು ಬರೀಕ ಬೆಳ್ಳಿಪ್ಪಾಡಿ ಕೈಪಯ್ಯೆ ನೋಜಿಪ್ಪಾಡಿ ಬಿ ನಾಬರ್ದ ಮಲ ಸಾಲದ ಬರೀಕ ಬಳ್ಳುದ ಎಲ್ಲಿರಲ್ಲ ಸಾಲು ಅಣ್ಣ ಬಲಣ್ಣ ಬಲೆ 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 ಮಾನಿ ಗೊತ್ತಾಗಲು ಹಲೋ ಓ ಓ ಓ ನಾವಿರದ ಮಲ್ಲೆಲ್ಲ ಸಾಲದ ಬರೀಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಅಂದ್ ಅಣ್ಣ ಬಲ್ಲದ ಎಲ್ಲೆಲ್ಲಿನ ಅಂಡ್ರಾಕಲೆ ಬಾರಿ ಪೊತ್ತರು ತುಂಬಲ್ ಎತ್ತು ಬನಂದಿಲ್ಲ ಅಂದ್ ಅಣ್ಣ ಐತೆ ಮಾಣಿದಾಗಲ್ ಬರಡತ್ತ ಅಣ್ಣ ಮಾಣಿ ಗೊತ್ತಾಗಲು ಬಲೆ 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 ಬತ್ತಾರ ತೋಜೊಂದಿಲ್ಲರ ಒಟ್ಟಿಗೆ ಇತ್ತನ ಜನ ಕುಲ್ತೋಜ್ ಬೇರೆ ಆಂಡಲ್ ಒಂಜಿ ದಾದ ಸಮಸ್ಯೆ ನನ್ನಲ್ಲಿ ಪನೋಡತ್ತ ದಾಲ ಸಮಸ್ಯೆ ಇತ್ತಂಡ ಬತ್ತಾರ ಬರೋಂದುಲ್ಲರ್ಗೆ ಆವ್ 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 ಆವ್. ಬನ್ನಗ ಚೂರು ತಡ ಅಂಡಲ್ಲ ಬುಡ್ಪುನ ಬರ್ತಕ ಚೂರು ಸೇರಾದ ಕೊರಡು ಅವರ ಬಲ್ಲಿ ರಡಾಡು ಜೊತೆ ಮುಜ್ಜು ಮುಜ್ಜಿ ಜೊತೆ ಇರ್ಲಿ ಇಪ್ಪನ ಬಗ್ಗೆ ಸ್ಪರ್ಧೆಗೆ ಸಮಯಕ್ಕೆ ಸರಿಯಾದ ತೊಂದರೆ ಆಗ್ಬಿಟ್ಟು ವಿಷಯ ಪುರ ಅಂದ್ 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 ಅನ್ನ ಸೆಮಿಫೈನಲ್ ಅಂತತೆ ಅತ್ತ ಈ ಪೊರ್ತುಗು ನಮ್ಮ ಕಾರಣ ಪಂಡ್ರೆ ಇಜ್ಜಿ ಅನ್ನಂದ್ ಅಣ್ಣ ಬಲುದೆಲೆ ಸಾಲಗಳು ನಾವರ್ದ ಮಲ್ಲ ವಿಭಾಗಡಿ ಈ ಸಾಲ ಬಿಡುದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನವು ಬಲುದೆಲೆ ಸಾಲದ ಕುಲ್ತಾ ಇರೋದು ಬರಡು ಈ ಯಜಮಾನ್ರಿನಗಲ್ಡ ತಡ ಮಲ್ಪುಡು ಬನ್ಬಣ ಇರಾದ ಇಜ್ಜಿ ಹಾ ಸ್ಪರ್ಧೆಗೆ ಸಮಯಕ್ಕೆ ಸರಿಯಾದ ನಮ್ಮ ಬೋರ್ಡ್ ಬನ್ಬಣಿ ಭಾವನೆ ಉಂಡು ಅನ್ನಂದ್ ಅಣ್ಣ ಎರ್ಲೇನ್ ತಯಾರು ಮಲ್ತ ಪತ್ತಂಬರ ಜನ ಬೋಡತ್ತ ಅತ್ತ ಹಲೋ ಓ ಎಂಕುಲೊಂಜಿ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನೆರಳು ವಿಕ್ರಮ ಕರೆಟುಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ಮೂಜಿನ ನಂಬರ್ದಲ್ಲೂ ವೀರ ಕರೆಟುಲ ವೀರಕ್ಕರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ಮೂಜಿನ ನಂಬರ್ದಲ್ಲಿಗೆ ವಿಕ್ರಮಕರೆ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನೆರಳಿಗೆ ನೆತ್ತ ಬರಿತ ಸಾಲದಕ್ಕಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದಲ್ಲ ನೋಜಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡನೇ ನಂಬರ್ದಲ್ಲೂ ಈ ಸಾಲ ವೀರ ಕರೆಡ್ತಾ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕನ ನವರಮಲ್ಲ ಮೂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಡ್ತಾ ಇರೋ ಕಕ್ಕೆ ಬದು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನಾವದ ಮಲ್ಲೆಲ್ಲು ರಾಯ್ ಶೀತಲ್ ರಾಜೇಶ್ ಶೆಟ್ಟರ್ ದಯಮಾಲ್ ತರ ವೇದಿಕೆ ಬರುಡಿ ಅಣ್ಣ ಬಲುದೆಲೆ ಸಾಲಗಳು ಬಳ್ಕುಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಲ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ಒಂಜಿನ ನಂಬರ್ದಲ್ಲಗಲ ಪುದರ್ಲೆತ್ ಬನ್ಪ ಬೊಮ್ಮರಬೆಟ್ಟಿ ಯೋಬಾಂಧವನ ರಡ ನಂಬರ್ದಲ್ಲಗಲ ಶ್ರೀ ಸ್ವಾಮಿದಾಮ ಹೊಳಕಟ್ಟ ವೇದಿಕೆ ಬಾಡೊಂದು ವಿನಂತಿ ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನಲ್ಲಗಲ ಬೆಳವಾಯಿ ಚಂದ್ರಾವತಿ ನಾರಾಯಣ ಪೂಜಾರಿ ದಿನಕರ ಬಿ ಶೆಟ್ಟರ್ಗಲ ಮಂಜುಳಾ ಕಾಮಧೇನು ನಿಲಯ ಆರಂಬೋಡಿ ಶರತ್ ಶೆಟ್ಟರ್ಗಲ 80 ಬಡಗ ಬೆಟ್ಟ ಸೀತಾರಾಮ ಶೆಟ್ಟಿ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಲ ಕೊನರೆಬೆಟ್ಟು ಅಣ್ಣ ಗೊತ್ತು ಬಲುದೆಲೆ ಸಾಲಗಳು ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ರಾಜೇಶ್ ಆನಂದ ಬಲ್ಲುದೆಯಲ್ಲಿ ಸುರತ ಸಾಲಗಳು ತಯಾರದು ಬಲೆ ರತೀಶ್ ಆನಂದ ಬಳ್ಕುಂಜ ಗುತ್ತದಕಲ ಬೆಟ್ಟು ಸುರತ್ಕಲ್ ದೇವರಾಜ್ ಸಾಲ್ಯಾನ್ ಮಂಚಕಲ್ಲು ಮಧುಸೂದನ ಸಾಲ್ಯಾನ್ ಶ್ರೀ ಹರಿಪ್ರಸಾದ್ ಶೆಟ್ಟಿ ಮಲ್ತದ ವೇದಿಕೆ ಬರಡು ಎಂಕಲ ಗೌರವವನ್ನು ನಿಕಲು ಸ್ವೀಕಾರ ಮಲ್ಪಡ ವಿನಂತಿ ಮಲ್ತೊಂದಿಲ್ಲ ನನ್ನ ದುಂಬುಗಳ ನಿಕಲ ಪೂರ್ಣ ಸಾಕಾರ ಎಂಕಲೆ ಬೋರ್ಡು ಈ ಕಂಬಳ ನಿರಂತರವಾದ ನಡಪನಗ ಬಂಗಾರದ ರೂಪಡು ಎಂಕಲಿಗೆ ಬಹುಮಾನ ಕೊರ್ರ ನಿಕಲು ಸಾಕಾರ ಮಲ್ತೊಂದಿಲ್ಲರು ನಿಕಲಿಗೆ ದೇವರ ಎಡ್ಡೆ ಮಲ್ಪಡ ಪಂಡದ ಎಂಕಲ ಎಲ್ಲ ಮಟ್ಟದ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ನಿಕಲು ಸ್ವೀಕಾರ ಮಲ್ತದ ಎಂಕಲ ಏಪಲ ಸಹಕಾರ ಮಲ್ಪಣ ತೊಟ್ಟಿಗೆ ಎಂಕಲಿಗೆ ಆಶೀರ್ವಾದ ಮಲ್ಪಡ ವಿನಂತಿ ಮಲ್ತೊಂದಿಲ್ಲ ನಾವಿರದ ಮಲ್ಲ ವಿಭಾಗ ಕುಡಂಜಿ ಸ್ಪರ್ಧೆಗೆ ಕರೀಡ್ತಾ ಇರೋಂದಲ್ಲೇ ಕಕ್ಕೆ ಬದು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ ನೆರಳು ವಿಕ್ರಮ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುನಾಮ ನಾಯಕರನ ಮೂಜಿ ನಂಬರ್ದಲ್ಲಿ ವೀರ ಕರೆಡ್ತಾ ಇರೋಂದಲ್ಲ ಈ ಸಾಲದ ಬೇರಿಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡರ ಒಂಜಿ ನಂಬರ್ದಿಲ್ಲ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡನೇ ನಂಬರ್ದಲ್ಲೂ ತಯಾರಿ ಪಡಣ ಒರಿಯರಿ ವೇದಿಕೆ ಬರಡು ಮಾಮಲ್ಲ ಎಂಕಲ್ನ ಪೋಷಕರು ಅನಿಲ್ ಶೆಟ್ಟಿ ಎಲ್ಲೂರು ಒಡಿಪರಗೊತ್ತು ಹಾರ್ನ ಗೌರವದ ಉಪಸ್ಥಿತಿಡು ಎಂಕಲಿಗೆ ಬಹುಮಾನ ರೂಪಡು ಬಂಗಾರ ಕೋರ್ನಕ್ಲೇನು ಸನ್ಮಾನ ಮಲ್ತೊಂದಲ್ಲ ಒಂಜಿಮೇಟ್ ಕಂಬಳ ಕ್ಷೇತ್ರದ ಭೀಷ್ಮೇಂದ್ರ ಪನಲಿ ಎರ್ಮಾಳು ರೋಹಿತ್ ಹೆಗ್ಡೇರು
ಹಲೋ ಹಲೋ ನಾಯರ್ ಪಗಾರೀರ ನಾಯರ್ ಪಗರ ಒಂದುಲ್ಲೇರು ಅಂದ ಆ ಆ. ರಡ್ಡು ವರ್ಷಡು ಒಂಜಿ ಸಾರತ್ತ ಎನ್ಮನೋದು ಸ್ಕ್ವೇರ್ ಫೀಟ್ ಇಂಟರ್ಲಾಕ್ ಬಣ್ಣ ಪ್ರಥಮತವಾದ ಮಾವೀರ ಜೈನ್ ನಡ್ಡಿಯೊಡಿಗುತ್ತು ಮೇರೆಗೆ ಒಂದು ಸನ್ಮಾನ ಮಲ್ತ ನನ್ನ ದುಮ್ಮುಗಲ ಈ ಕಂಬಳಗು ಆರ್ನ ಪೂರ್ಣ ಪ್ರಮಾಣೋಡು ಸಹಕಾರ ಬೋಡೊಂದು ಆಡ ವಿನಂತಿ ಮಲ್ಪೊಂಡು ದಯಪಂಡ ಕುಲ್ಲು ನಲ್ಪ ಭಾರಿ ಸಾರ ಸ್ಕ್ವೇರ್ ಫೀಟ್ ಉಂಡು ವರ್ಷ ವರ್ಷ ವರ್ಮಣದ ಸ್ಕ್ವೇರ್ ಫೀಟ್ ಅದೆಲ್ಲ ಪಾಡ್ದ ಕೊರಿಯರ್ನ ಎಂಗ್ಲೆಂಜಿ ಭಾರಿ ಮಲ್ಲ ಉಪಕಾರ ಅದಕ್ಕೆ ದೇವರ ಎಡ್ಡೆ ಸದ್ಬುದ್ಧಿನ ಕೊರದು ಈ ಎಂಕಲಿಗೆ ಪ್ರೋತ್ಸಾಹ ಕೊರಪಿನತ್ತೊಟ್ಟಿಗೆ ಆರ್ನ ಕುಟುಂಬನ ದೇವರ ರಕ್ಷಣೆ ಮಲ್ಪಡ ಬಂದದು ಪ್ರಾರ್ಥನೆ ಮಲ್ತೊಂದರಿಗೆ ಅಭಿನಂದನೆ ಸಲ್ಲಿಸೊಂದಿಲ್ಲ ಯಾಕಡೆ ಪುದರ್ಲೆತ್ತ ಬಣ್ಣಕುಲು ದಯಮಲ್ತ ಸಬಿಟ್ಟಿತ್ತಂಡ ವೇದಿಕೆ ಬರಡು ಪವನ್ ಕೋರ್ನಕುಲು ಕಕ್ಕಪ್ಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ ನೆರಳು ವಿಕ್ರಮ ಕರೆಕ್ಟ್ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ಮೂಜಿನ ನಂಬರ್ದಲ್ಲೂ ಫ್ರಡ್ ಪಾಲ್ತಕ್ಲ ಬಿಟ್ರನೆ ಬರ ನಾಯರ್ ಪಗಾರೀರ ಆನಂದ್ ಸಮಯ ಪ್ರಾರಂಭ ಆತಂಡು ಆ ದಯದಿದ್ದ ರಡ್ಡು ಪಾಲ್ದಾರನ ಯಜಮಾನಗಳು ಗಮನಿಸಲೆ ಒಂಚೂರು ಸಹಕಾರ ಕೊರ್ಲೆ ನಮಕ್ ಕೊರ್ನೆ ಟೈಮ್ 2 ನಿಮಿಷ ಉಂಡು ಆಯ್ತ ಉಲಾಯ್ ಒಂಜಿ ಬುಡ್ಪು ಲೆಕ್ಕ ರಡ್ಡು ಪಾಲ್ದ ಇರ್ಲಿನ ಮಾತಾ ಬುಡ್ಪನಾಗಲ್ಲ ಅಂಚೆನ್ ಇರ್ಲಿನ ಗಿಡ್ಪನಾಗಲ್ಲ ವಿಶೇಷವಾಯಿನ ವಿನಂತಿ ಇರ್ಲಿನ ಯಜಮಾನನಾಗಲ್ಲ ಕೊಂಚೂರು ಅಕಲೆಗೆ ಸಹಕಾರ ಕೊರಡು ಸಂದೀಪ್ ಶೆಟ್ರು ಅಲ್ಪ ಅಲ್ಲಾರು ಅಣ್ಣ ಬೆಳ್ಳಿಪಾಡಿ ಕೈಪದಕಲ ನೂಜಿ ಪಾಡಿದಕಲ ಬರಡು ಸಂದೀಪ್ ಶೆಟ್ರು ಬಲೆ ಬಲೆ ಕರತಲ ಬಲೆ ಈರ್ನ ಮಿತ್ತೆ ಪ್ರೀತಿ ಬೇರೆ ಬಲ್ಲದಲ್ಲಿ ಸಾಲ ಅಭಿಮಾನೋಡು ಗೌರವಡು ಸುರತ ಮಾತ್ರ ಸಾಲಕಲಣ ಈ ಬಳಕುಂಜಿ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನ ವಂಜನ ನಂಬರ್ದಲ್ಲ ನನಗೆ ತಯಾರಾದ ಬರಡು ವೇದಿಕೆ ಬರೋದು ವಿನಂತಿ ಮಾಡ್ತೊಂದಲ್ಲ ಬುಡ್ರಾನೆ ಒಂತರ ಬನ್ನಡು ಉಂತಾವಡು ರಡ್ಡು ಕರ್ತಕಲ್ಲ ನಡಪ ಒಂದು ಪೊರ್ಚು ಮುಂತಾಲೆ ಅಜಿತ್ ಜೈನ್ರ ದಯಮಾಲ್ತದ ವೇದಿಕೆ ಬರಡು ಅಜಿತ್ ಅಣ್ಣ ಅಜಿತ್ ಅನ್ನೆ ಮುಲ್ಪ ಏರು ಬಿಡ್ಪುಣ ಇಟ್ಟುಲೇರು ಆರತ್ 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 ಆರು ಅಲ್ಪಾಡ್ದ ಬರಬಲ್ಲಿ ಪಕ್ಕ ಮುಗ್ ಬೇತೇನೆ ಅಜಿತಾನೆ ಅಜಿತ್ ಜೈನ್ರ ಗಡಿಬಿಡಿ ಹೊಡಿತಿ ಅರೆ ಈಗ ಬೊಕ್ಕ ಬಂದ್ಪ ಬರ್ರ ಇತ್ತ ಹೊಡಿತಿ ಅಣ್ಣ ಉಂತವರ ಪನ್ನಡೆ ಉಂತಾವಡು ನಿಖಲ ಫ್ರಡ್ ಕರ್ತಕಲ ಉಂತವರ ಪನ್ನಡೆ ಉಂತಾವಡಿ ಎದುರು ನಡಪ ಒಂದು ಬೊರಜ್ಜಿ ಪನ್ನೆಡೆ ಉತ್ತಾವಡು ಅದೇ ಅನ್ನಂದು ಪನ್ನಡೆ ಉಂತ ಅದು ಉಮೇಶ್ ಶೆಟ್ರು ದಯಮಾಲ್ತದ ಸನ್ಮಾನ ವಿಕ್ರಮ ಕಕ್ಕೆ ಬಾರಿ ಗೌರವ ಪ್ರೀತಿ ಪೂರ್ವಕವಾದ ಎಂಕಲು ವಿನಂತಿ ಮಾಡ್ತೊಂದಲ್ಲ ಅಣ್ಣ ಬೆಳ್ಳಿಪಾಡಿ ಕೈ ಪದಕಲ ನೂಜಿ ಪಾಡದಕಲ ಸನ್ಮಾನ ಪೀಠದ ಅಡಿಬರಡು ಉಮೇಶ್ ಶೆಟ್ರು ಉಳ್ಳಾರು
ಉಂತಲೆ ಪ್ರತಿ ಸರ್ತಿ ಐಜಿಂದೆ ಫಂಡ್ ರಾಪುಜಿ ಉಂತವರ ಪನ್ನಡೆ ಉಂತಲೆ. ಕೊನೆಯ 3 ನಿಮಿಷ ಬಾಕಿ ಇದೆ, ದಯವಿಟ್ಟು ಸಹಕರಿಸಬೇಕು ಎರಡು ತಂಡಗಳು. ಹೌದು, ಉಂತಲೆ. ಬಲೆ ಲೆಪ್ಪುಲೆ ಬಲೆ ಬುಡ್ರನೆ. ಬಾರಿ ದುಂಬತ್ತರ ದುಂಬು ಬತ್ತಿಜೇರು ಅಣ್ಣ ಇರೋ ಉಂತವರ ಪನ್ನಡೆ ಉಂತ ಒಂದಿಜೇರು ದುಂಬೇ ಬರ್ಪುಣು ಅಜಿತ್ ಜೈನ್ ಸೆನ್ಸಾರ್ ದಡೆ ಬತ್ತಿಜೇರು ವೇದಿಕೆ ಬರಡು ರಡ್ಡು ಬಾಲ್ದಾಗ ಒಂಚೂರು ಮಲ್ಲ ಮನಸ್ಸು ಒಂಚೂರು ಸಾಕರು ವರ್ಮ ತಿಂಗಳು ಮೂಜಿ ಕಂಬಳಗಳ ನೀರು ಅಜಿತ್ ಜೈನ್ರು నేను ದಯ ನೆನಪು ಮಲ್ಪಡು ಬಂಡ ಭಾರಿ ಪ್ರಾಧಾನ್ಯತೆ ಕಂಬಳೋಡು ನೀರ್ದ ವ್ಯವಸ್ಥೆ ఆయన ತೀರ್ಪುಗಾರರೆಲ್ಲ ಉಲ್ಲೇಖ ಮಲ್ತೊಂದಿರ್ತಾರೆ ನೀರು ಪ್ರಾಧಾನ್ಯತೆ ಬೋಡೊಂದು ಆರು ಬಾರಿ ಸಹಕಾರ ಮಾಡ್ತಾರೆ ಎಲ್ಲಿ ಗೌರವದ ಸನ್ಮಾನ ಕಕ್ಕೆ ಬದವು ಪೆರಂಗಾಲ ಬಾಬು ತನೇಪ ಗೌಡರ್ನೆಲ್ಲ ವಿಕ್ರಮ ಕರೆಕ್ಟೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನ್ ನಾಯಕರ ಮೂಜಿ ನಂಬರ್ದಲ್ಲ ವೀರ ಕರೆಕ್ಟೆ ವಿಕ್ರಮ ಕರೆಕ್ಟೆ ಪತ್ಲೆ ವಿಕ್ರಮ ಕರೆಕ್ಟ್ ಬತ್ತನ ಕಕ್ಕೆ ಬದವು ಪೆರಂಗಾಲ ಬಾಬು ತನೇಪ ಗೌಡರ್ನೆಲ್ಲೋ 12-18 12-33 ಅಣ್ಣ ಬಲೆ ಬೆಳ್ಳಿಪಾಡಿ ಕೈ ಪದಕಲ್ಲ ನೂಜಿ ಪಾಡದಕಲ್ಲ ಬತ್ತೀರಿ ಅಣ್ಣ ಬಲುದೆಲೆ ಸುರತ್ಕಲ್ ಪಂಚಜನ್ಯದಕಲ್ಲ ಬತ್ತೀರಿ ನಾವೇದ ಮಲ್ಲ ವಿಭಾಗದ ಈ ಸುತ್ತದ ಅಕೇರಿತ ಸಾಲತೆ ಸುರತ್ಕಲ್ ಪಂಚಜನ್ಯದಕಲ್ಲ ಬತ್ತಾಂಡು ಬಲ್ಕೊಂಜದಕಲ್ಲ ಬರಡುಚ ಬಲ್ಕೊಂಜ ಗುತ್ತದಕಲ್ಲ ಕೂಡಲೇ ಬರಡು ಅಣ್ಣ ಬಲ್ಕೊಂಜ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಬಲದಲ್ಲಿ ಒಂಜನ ಬರದಲ್ಲು ಬರೋಡಿಗೆ ಬಲೆ ಗೌರವಾನ್ವಿತ ಮಾತಾ ವ್ಯಕ್ತಿ ಉಪಸ್ಥಿತ ಆಯ್ತು ಬರೀ ಬೊಮ್ಮರ ಬೆಟ್ಟು ಯುವ ಬಂದವರನ್ನ ರಡ ನಂಬರ್ದಲ್ಲ ಶ್ರೀ ಸ್ವಾಮಿ ದಾಮ ಹೊಳಕಟ್ಟು ಕುಂಬಾಶಿ ತಗೊಳ್ತಾ ಇರೋದು ಬರೋಡು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ವಂಜನ ನಂಬರ್ದಲ್ಲ ವೀರ ಕರೆಟುಲ ರಾಜಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ ನಂಬರ್ದಲ್ಲ ವಿಕ್ರಮ ಕರೆಟುಲ ಇಡ್ತಾರ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನಾವಿರದ ಮಲ್ಲ ರಡ್ನೆ ನಂಬರ್ದಲ್ಲೋ ವೀರಕರ್ ಇಡ್ತಾರ ಮುಲ್ಲರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನಾವರದ ಮಲ್ಲ ವಂಜನ ನಂಬರ್ದಲ್ಲ
ಈ ಸುತ್ತದ ನಾವೇರ್ದ ಮಲ್ಲ ವಿಭಾಗದ ಕೇರಿದ ಸಾಲ್ ಅಂದ್ ಸೆಮಿಫೈನಲ್ ಪ್ರವೇಶ ಮಲ್ಪನ ಸಾಲ್ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಆ ಈ ಕಂಬಳ ಪೊರ್ಲು ನಡಪರೆ ಎಂಕಲೆ ಸಹಕಾರ ಮಲ್ತಿನಾರು ಯತಿನ್ ಅರೇನು ಗೌರವಿತವಾದ ಏನೇ ಸನ್ಮಾನ ಮಲ್ತಂದಿಲ್ಲ ನನ್ನ ದೊಮ್ಮುಗಲಾರನ ಪೂರ್ಣ ಪ್ರಮಾಣೋಡ ಎಂಕಲೆ ಸಹಕಾರ ಬೋರ್ಡ್ ಪಂಡದು ಆಡ ವಿನಂತಿ ಮಲ್ಪದನೊಟ್ಟಿಗೆ ಅರೆಗೆ ದೇವರ ಎಡ್ಡೆ ಮಲ್ಪಡಂದು ದೇವರ ಪ್ರಾರ್ಥನೆ ಮಲ್ದ ಶುಭ ನಾರೈಸೊಂದಿಲ್ಲ ಅಣ್ಣ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲಿರುವ ಶ್ರೀ ಸ್ವಾಮಿದ ಮೊಳಕಟ್ಟು ಕುಂಭಾಸದಾಗಲಿ ನಿಖಲ್ತಾ ಇರೋದು ಬರಡು ವೀರಕ್ಕರ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರನ ವಂಜನ ನಂಬರ್ದಲ್ಲಿಗೆ ವಿಕ್ರಮಕರ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ ನಂಬರ್ದಲ್ಲಿಗೆ ರಡ್ ಪಾಲಕಲು ನಾಯರ್ ಪಕರ್ದಾನ್ ಹಲೋ ಓ ನಾಯರ್ ಪಕರ್ದಾಂಡ್ ಅಂಡದ್ದೆ ಆ ರತ್ನಗಾರ ದಾದನ ಮಲ್ ತಂದುಲ್ಲೇರು ಅಂದ ಅಂದು ಆ ಅಲೆ ಎಡಮ ಸ್ಟೇಜ್ ದ ಪಿರೌಡ್ KA19MH 1823 KA19MH 1824 ಬ್ರೀಜಾ ಕಾರ್ ಒಂಜಿ ಅಡ್ಡ ಒಂದುದುಂಡು ಅಂಡ್ ಬ್ರೀಸ್ ಆಯ್ನ ಬೇಗ ಬತ್ತ ಇಂದಿಪ್ಪಲೇನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ನೆರಳು ವೀರಕ್ಕರ್ ಇಡ್ತಾ ಇರೋಂದಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನೆರಳು ವಿಕ್ರಮಕರ್ ಇಡ್ತಾ ಇರೋಂದಲ್ಲ ಹಾ ಹೊರಬತ್ತು ಉತ್ತಿಯರ ಹೊರಬತ್ತದ ಉತ್ತದಾಂಡ್ ಹಾ ಅಜಿತೇರ್ ತಯಾರುಲ್ಲರತೆ ತಯಾರುಳ್ಳೇರು ಹಾ ನವೀನ್ ಹೆಗ್ಡೆ ಮಂಚಕಲ್ಲು ಓಲಿತ್ತನಲ್ಲ ಅವರ ವೇದಿಕೆ ಬರಡು ನವೀನ್ ಹೆಗ್ಡೆ ಮಂಚಕಲ್ಲು ಓಲಿತ್ತನಲ್ಲ ಅವರ ವೇದಿಕೆ ಬರಡು
ಮಹಮ್ಮದ್ ಎಸ್ ಟೋಟಲ್ ಕ್ಲೀನಿಂಗ್ ಲಾಂಡ್ರಿ ಆರಂಭೋಡಿ ಇತ್ತಂಡವರ ವೇದಿಕೆ ಬರಡು. ಮಹಮ್ಮದ್ ಎಸ್ ಟೋಟಲ್ ಕ್ಲಿನಿಕ್ ಲಾಂಡ್ರಿ ಆರಂಭೋಡಿ. ಪುಷ್ಪರಾಜ್ ಶೆಟ್ಟಿ ನಂದಗೋಕುಲ ಹೊಕ್ಕಾಡಿಗೋಳಿ. ಪುಷ್ಪರಾಜ್ ಶೆಟ್ಟಿ ನಂದಗೋಕುಲ ಹೊಕ್ಕಾಡಿಗೋಳಿ ಇತ್ತಂಡವರ ವೇದಿಕೆ ಬರಡು. ಒಂದು 2 ಸರ್ತಿ ಬತ್ತು ಉತ್ತು ತೋಜಾಯರ ನಾನು ಬುಡ್ರಾಣಿ ಬರೋದಿಲ್ಲ ಉಂತವರ ಪನ್ನಡೆ ಉಂತವಡು ಸರಿ ಮಲ್ತೊಂದೆ ಬರೋಡು ಓಡೆಗೆ ಬೋರ್ಡ್ ಅಡೆಗೆ ಬತ್ತೊಂದು ಬರೋಡು. ಬೆಳ್ಳಿ ಪಾಡಿದಾಗಲು ವೀರ ಕರೆಕ್ಟು, ನೂಜಿ ಪಾಡಿದಾಗಲು ವಿಕ್ರಮ ಕರೆಕ್ಟು. ಉಂತಲೆ ಮೆಲನ್ಲೆತ್ತುಂತಲೆ ಅಣ್ಣ ಬಲುದಲ್ಲೇ ಸಾಲದಕ್ಕಳು ಕರೆತೊಲ ಬಲೆ ಶ್ರೋತ ಸಾಲದಕ್ಕಳು ಬಲೆ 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 ಕರೆತೊಲ ಬಲೆ. ಬಂಟ್ವಾಳ ಬಂಟರ್ ಸಂಘದ ಅಧ್ಯಕ್ಷರೇನ ಚಂದ್ರಾಸ್ ಡಿ ಶೆಟ್ಟಿ, ಇಂದು ತಾಲೂಕು ಅಧ್ಯಕ್ಷರು ಈತ ಜಾಗತಿಕ ಬಂಟರ್ ಸಂಘಗಳ ಒಕ್ಕೂಟದ ಒಂದು ಕಾರ್ಯಕಾರಿ ಸಮಿತಿಯ ಸದಸ್ಯರು, ಕಾಪು ಮಾರಿಗುಡಿ ದೇವಸ್ಥಾನದ ಕೋಟಿ ನಿಮಿಷ ಬಾಕಿ ಬೆಳ್ಳಿಪಾಡಿ ಕೈ ಪದಗಲ್ಲ ನೂಜಿ ಪಾಡಿದಾಗಲ್ಲ ಅವಕಾಶ ಚಂದ್ರ ಶೆಟ್ರಿಗೆ ಸಿದ್ದಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡಕರ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸೋದಿಲ್ಲ. ಸಮಿತಿಯ ಒಂಜಿ ಸಂಚಾಲಕರೈನ ಕೇದಗೆ ವಸಂತ್ ಶೆಟ್ರು ಶಾಲು ಪಾಡದು ಮಾನಾದಿಗೆ ಮಲ್ಪಡು ಒಂಜಿ ವ್ಯಕ್ತಿ ಓಲ್ಲ ತೋಜ್ಯರು ಕಾರ್ಯಕ್ರಮ ಮಾತ್ರ ಹುಬ್ಳಿ ಧಾರವಾಡ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಎಲ್ಲ ಸತೀಶ್ ಶೆಟ್ರು ಚಂದ್ರ ಶೆಟ್ರನ ಮೆಗ್ಗಿ ಆರು ವೇದಿಕೆ ಬರ್ಪಿನ ಬಾರಿ ಕಮ್ಮಿ ಆಂಡ್ ಆರು ಬೈದೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅವರಿಗೆ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಹುಬ್ಳಿ ಧಾರವಾಡ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ದಯಬಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡ ಅವು ಎಂಚ ಮಲ್ಪೋಡು ಎಂಚ ಅವಡು ತೀರ್ಮಾನ ಮಲ್ಪುನಾರು ಅವು ತುಯಿನಾಕಲಿಗೆ ಬಗ್ಗೆ ಯಶಸ್ವಿ ಆತಂದು ಎಡ್ಡೆ ಉತ್ತರ ಗೊರ್ಪಿರು ಆರ್ಲ ಸಭೆಟ್ಟು ಉಪಸ್ಥಿತರಲ್ಲಿ ತಿರ್ತಿರ್ದು ವೇದಿಕೆ ಬರ್ಪಜಿರು ಅರಿನ ಹೃದಯಪೂರ್ವಕವಾದ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತಂದುಲ್ಲ. ಚಂದ್ರ ಶೆಟ್ರು ಒಂಜಿ 2 ಶಬ್ದ ಕಂಬಳದ ಬಗ್ಗೆ ಎಂಕುಲು ನಿಪಾತೆ ಬಲಿ ಅಧ್ಯಕ್ಷರನ್ನ ಬಲೆ ಬಲೆ 2 ಶಬ್ದ
ಅಡೆ ತಿಡೆ ಬರಡಿ ಇಡೆ ಗೊತ್ತು ಗಿಂದ ಬಂಗ ಪಾತ್ರ ಗೊತ್ತು ಕರೆಕ್ಟ್ ಬತ್ತದ ಬರ್ತಾನ ನನ್ನ ರಡ್ಡು ಪಾಲ್ತಕ್ಲ ತಡ ಮಲ್ಪರ ರಡ್ಡು ಪಾಲ್ತಕ್ಲ ಎಲ್ಲ ಉಂತವರ ಪನ್ನೆರಡು ಉಂತದ ಕೊರಡು ಪೊರ್ತು ಮುಗಿಂಡತ ಪೊರ್ತು ಮುಗ್ಗಿಡು ಹ ಓಡೆಗೆ ಬೋರ್ಡ್ ಅಡೆಗೆ ಇರ್ಲನ್ ಪತ್ತೊಂದು ಬಲೆ ಹ ಬಂಟ್ವಾಳ ಉಂತವರ ಪನ್ನೆರಡು ಉಂತಲೆ ಒಂಜಿ ನಿಮಿಷ ತತ್ತಂಡೆ 2 ನಿಮಿಷ ಇತ್ತು ಉಲ್ಲ ಸಾಕರು ಜೋಡು ಕರೆ ಕಂಬಳ ಕರಿಣ ಕೆಲವು ದಿನೋಡ್ ದುಂಬು ರೋಟರಿ ಸಂಸ್ಥೆದ ನೇತೃತ್ವಡು ಮುಲ್ಪ ಒಂಜಿ ಕಂಬಳ ನಡತದೆ ಇನಿ ನಮ್ಮ ಬಂಟ್ವಾಳ ತಾಲೂಕು ಸುಮಾರು ಕಂಬಳಗಳು ನಡತೊಂದಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದ ಬೇತೆ ಬೇತೆ ತಾಲೂಕುಲೇನು ಲೆಕ್ಕ ಪಾಡುಂದಾಂಡ ಬಂಟ್ವಾಳ ತಾಲೂಕುಡು ಆಪಿನಾತ್ ಈ ರೀತಿದ ಪೊರ್ಲುದ ಕಂಬಳ ಬೇತೆ ಒವ್ವೇ ತಾಲೂಕುಡು ನಡತೊಂದುಚ್ಚಿ ಬಂಟ್ವಾಳ ತಾಲೂಕು ಬಂಡ ಆತು ಪುದಾರ್ ಪ್ರತಿಯೊಂಜಿ ಕ್ಷೇತ್ರೊಡ್ಲ ಬಂಟ್ವಾಳ ತಾಲೂಕು ದುಂಬುತ್ತಿಲೆಕ್ಕನೆ ಈ ಕಂಬಳ ಮಲ್ಪನೆಟ್ಲ ನಮ್ಮ ಸುಮಾರು ದುಂಬುಲ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪ್ರಸಿದ್ಧ ಕ್ರೀಡಾ ಕಲೆ నేను ಒರಿಪಾವನ ಬುಳೆಪಾವನ ಅಂಚಿನ ಬೇಲೆನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಂಜಿ ಕಂಬಲ ಮಲ್ಪುಣಂಚಿನ ಸಂಘಟಕರನಕಲ್ಲ ಮಲ್ತೊಂದುಲ್ಲೇರು ಈತ ಪೊರ್ಲದ ಒಂಜಿ ಕಂಬಳನು ಮಲ್ತದು ನಮ್ಮ ಊರ್ದ ಈ ಕಂಬಳನು ದೇಶ ವಿದೇಶಗೆ ತೆರ್ಪಾದ ಕೊರ್ಪುನಂಚಿನ ಮಲ್ಲ ಬೇಲೆನು ನಮ್ಮ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿ ಮಲ್ತಂದ್ರೆ ಐಕ್ ಯಾನ್ ಬಂಟ್ವಾಳ ತಾಲೂಕು ಬಂಟ್ರ ಸಂಘದ ಪರವಾದ ಅಕಲಿಗೆ ಅಭಿನಂದನೆ ಸಲ್ಲಿಸಾವೆ ಅಲ್ಲೇ ವೀರ ಕರೆಟ್ ಬೆಳ್ಳಿ ಪಾಡಿದಾಗಲೇ ವಿಕ್ರಮ ಕರೆಟ್ ನೋಜಿ ಪಾಡಿದಾಗಲೇ ವೀರಕರೆ ಬತ್ತನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರಣ 1ನೇ ನಂಬರ್ದರ್ಲು 1183 12 11 ವೀರ ವಿಕ್ರಮ ಜೋಡುಕರೆ ನಾವೆರದ ಮಲ್ಲ ವಿಭಾಗ ಇಂಥ ಕುಟೋಡು 34 ಜಾತಿಯರಲ್ಲಿ ಕೂಟೋಡು ಪಾಲ್ಪಡುತ್ತಿದ್ದಾರೆ 4 ಜಾತಿಯರಲ್ಲಿ ಕೂಟೋಡವರಿದ್ದಾರೆ ನಾವೆರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪರ ಮಾಣಿಗುತ್ತು ಪ್ರಸನ್ನ ರಘುನಂ ನಾಯ್ಕನ 2ನೇ ನಂಬರ್ದಲ್ಲಿ ಪರವಾದ ಮಾಣಿಗುತ್ತದಾಗಲೇ ಹುಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರು ಕಕ್ಕೆಪದ ಪೆರಂಗಾಲು ಬಾಬು ತನೇಪ ಗೌಡರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರು ಬರ್ಪರ ಮಕರ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನ 1ನೇ ನಂಬರ್ದಲ್ಲಿ ಈ ಕರೆ ತಾಪುನ ಬಂಡ ಅವು ಬೇತೆ ಓಲ್ಲ ಇಂಚ ಈ ರೀತಿ ಒಂದು ವರ್ಷದ ಉಲಾಡಿ ಮುಜಿ ಕಂಬಳ ಆಪಿನ ಒಪ್ಪಂದು ಈ ಕಂಬಳ ಸಮಿತಿದ ನಿರಳ್ಡೆ ವರ್ಷಲ ಕಂಬಳ ಆಪಿನಂಚಿನ ಯೋಗನು ನಮ್ಮ ಮಾತೆರಲ ನಮ್ಮೊಂದು ಬೈದಿನಂಚಿನ ದೈವ ದೇವರ ನಕಲು ಕೊರಡು ನಮ್ಮ ಮಾತೆರಲ ಸೇರೊಂದು ಈ ಕಂಬಳಗ ಸಾಕಾರ ಕೊರ್ಕ ಪಂಪಿನ ಪಾತ್ರೆನ ಪನಂದು ಅವಕಾಶಗಾದ ಒಂದಿ ಸಾವೊಂದು ಎನ್ನ 2 ಪಾತ್ರೆನ ಮುಗಿಪುವೆ ನಮಸ್ಕಾರ ಪೊರ್ಲುದ ಪಾತೆರ ಮಾತಾ ಕ್ಷೇತ್ರೊಳ್ಳ ಅನುಭವ ಅರೆಗೆ ಈ ಪೊರ್ತುಡು ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ ನಮ್ಮ ಈ ಕಾರ್ಯಕ್ರಮ ಮೂಡುಬಿದ್ರೆದ ಉದ್ಯಮಿಲು ಸಿವಿಲ್ ಇಂಜಿನಿಯರ್ ಆಯ್ನಂಚಿನ ವೀರೇಂದ್ರ ಶೆಟ್ಟಿಗಾರ್ ನಮ್ಮೊಟ್ಟಿಗೆ ಅರಣ್ಯ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ ಅವರಿಗೆ ಕಂಬಳದ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋಣ
ಅಲ್ಲ ರತ್ನಾಕರ್ ಬರ್ತನದಿರಿ ಸಿದ್ಧಕಟ್ಟೆದ ಉದ್ಯಮ ನೆಂಚಿನ ನೋನೆ ಶೆಟ್ಟಿಗಾರ್ ರೊಟೇರಿಯನ್ ನೋನೆ ಶೆಟ್ಟಿಗಾರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತಿಸ ಒಂದಲ್ಲೇ ಅರೆಗೆ ಕಂಬಳದ ಶ್ರೀ ಸ್ವಾಮಿ ದಾಮದಕಲ ಬತ್ತಾರ ರಡ್ಡ ಬಾಲ್ ತಗೊಳ್ಳಾರ 27 ಜೊತೆ ಬಲ್ಲದ ಇಲ್ಲಿ ಭಾಗದಲ್ಲಿ ಪಾಲ್ಪಡುತ್ತೀರು ಎಡಮ ಜೊತೆ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸುರೂತ ಸಾಲ ಬಳ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವೀರ ಕರೆಟುಲ್ಲ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಆಯ್ತಾ ಬೆಳೀತಾ ಸಾಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ 2 ನಂಬರ್ ದೊರೆಗಳ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲಿಗೆ ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರೆಗಳ ಬೆಳುವಾಯಿ ಪೇರೋಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ಬಿ ಶೆಟ್ರೆಗ್ ಮಾಳಕಲ್ಲೇರಿ ಭರತ್ ಶೆಟ್ರೆಗಳ ಶರತ್ ಭರತ್ ಶೆಟ್ರೆಗಳ 80 ಬಡಗಬೆಟ್ಟು ಕಲ್ಲಪಾಪ ಸ್ವೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಆಯ್ತಾ ಬೆರಿಕ್ ನಾವಿರ್ದ ಎಲ್ಲಿ ಆತ ಅನ್ನಂದು ಬರಲೇ ಸಾಲದ ಬೆರಿಕ್ ನಾವಿರ್ದ ಇಲ್ಲಿ ಸಾಲ ಕಂಬ್ಲಗ್ ಬಂಗಾರದ ರೋಪಡು ಸಹಾಯ ಮಂತ್ರಿನ ನವೀನ್ ಹೆಗ್ಡೆ ಮಣಿಪಾಲ ಮಂಚ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಸಾಲದ ಬೆರಿಕ್ ಅಡ್ಡಪಲಾಯದ ಒತ್ತ ಅಡ್ಡಪಲಾಯದ ಇರ್ಲಿನ ಒತ್ತದ ಬೆರಿಕ್ ಬಲದ ಮಲ್ಲ ವಿಭಾಗದಲ್ಲಿ ಸಾಲ ಸಹಾಯ ಮಲ್ತನಾರು ನವೀನ್ ಗಾಡಿ ಮನೆ ಕುಂಜಾಡಿ ಅರ್ಲಾ ವೇದಿಕೆ ದಡಿ ಬರ್ದು ಮಲ್ಲಿಕ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಟ್ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕ್ವಾರ್ಟರ್ ಫೈನಲ್ ದ ಸುರೂತ ಸಾಲದಿರ್ಲು ಕರೆಟ್ ತಾರವನ್ನಲ್ಲ ಸಮಯ ಪ್ರಾರಂಭ ಆತಂಡು ಅಂದು ಐಡು ದುಂಬೆ ಎತ್ತೆ ಬುಡುಪಿರಂದು ಬುಡ್ಡಿ ಎಡ್ಡ ಬಾರಿ ಪೊರ್ಲು ಬಾರಿ ಎಡ್ಡ ಬಾರಿ ಪುಗರ್ತೆ ಬಾರಿ ಪೊರ್ಲು ಇರ್ಲು ಉಂತ್ವ ರಡ್ಡ್ ಕರೆತೆ ಇರ್ಲು ಬಾರಿ ಪೊರ್ಲು ಉಂತ್ವ ಪವನ್ ಕೊರ್ನಾಕಲೆ ಕೊಂಚ ಎಲ್ಲೆ ಮಟ್ಟದ ಸನ್ಮಾನ ಮಲ್ತೊಂದುಲ್ಲ ಬಾರಿ ಎಡ್ಡ ಕೆಲಸ ಪ್ರೀತಿ ಸ್ವೀಕಾರ ಮಲ್ತದು ದುಂಬಲ ಬರ್ಪಿ ವರ್ಷ ಪ್ರತಿ ವರ್ಷಲ ಎಂಕ್ಲೆಗ ಪವಂದ ರೂಪಡು ಸಾಕಾರ ಎಡ್ಡೆ ಸಬ್ಬದಿನ ದೇವಿರ ಕೊರಡು ಅಕಲ್ನ ಕುಟುಂಬ ಬರ್ಪಿನ ಕಷ್ಟನು ದೂರ ಮಲ್ತ ದೇವಿರ ರಕ್ಷಣೆ ಮಲ್ತೆ ಕಾಪಾಡಂದು ಕೊರಡು ಪ್ರಾರ್ಥನೆ ಮಲ್ತೊಂದು ಅಭಿನಂದನೆ ಸಲ್ಲಿಸ ಅಕ್ಲೆಗೆ ಕಂಬಳದ ಮಿತ್ತ ಅಭಿಮಾನ ಉಂಡು ಅಕಲ್ನ ಮಿತ್ತ ನಮಕ್ ಅಭಿಮಾನ ಉಂಡು ಅತಿ ಖಂಡಿತ ನಿಖಲ ಮಾತ ಆಶೀರ್ವಾದ ಎತ್ತನ್ನ ಖಂಡಿತ ಉಂಡು ಈಗಲಿ ಬಲೆ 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 ಬುಡ್ರಾಣೆ ರಡ್ಡ ಬಾಲ್ದಕ್ಲ ಉಂತವರ ಬನ್ನಡು ಉಂತವಡೆ ಇತ್ತ ಬುಡ್ರಾಣೆ ವೀರಕರ ಬಳ್ಕೊಂಜ ಗುತ್ತು ಮಲ್ಲಿಕ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲಿ ಕೇವಲ 3 ನಿಮಿಷ ಇಪ್ಪುನು ಐಡು ದುಮ್ಮು ಬುಡ್ದ ಆವಡು ಮೂಲ ಬಾರಿ ಮುಸುಂಬಿ ಮತ್ತೆ ಪಟ್ಟಿಯರು ನಿಗ್ಲಿಗೆ ನಸಿಬಿ ಜದನ್ನ ಎಂಚ ಅಡೆ ಬೈಜತ ಬೈಜ ಹೋದನ ಮುಸುಂಬಿ ಬತ್ತನ ಎಜ್ಜಿ ಇಡೆ ಬೈಜಿ ಬರೋಂದನ್ನ ಬರು ಶ್ರೀನಿವಾಸ ಪೂಜಾರಿ ಮಂಚಕಲ್ಲು ಬರೋಡಿನಾಗ ಲಾರಿ ಇಟ್ಕೊಂಡ್ಬಿಡತ್ತೆ ಕೈಟೊಂಜಿನ ಹಾಯ್ಪತ ಮಾರು ಅನ್ನ ಅಂಡ ಏತು ಜನ ಅಲ್ಲಾರ ನಿಗಳು ಮುಲ್ಪ ಜನಕ್ಕೆಲ್ಲ ಉಂಡು ಜನ ಕೆಲವು ಕಂಬಳಡುಂಡೆ ಕರ್ತವ್ಯ ನಿರತರು ಎಂಕಲ ಟೆಂಟೆಡ್ ಕೆಲವು ಜನ ಉಂಡು ಏತ್ ಬೋಡವ ನಿಕ್ಲಿಗೆ ಮುಲ್ಪ ಒಂಜಿನ ಅಲ್ಪ ಬೋಡವ ಒರಿಯರೆ ಒಂಜಂಜೆ ಆವತ್ತ ಒರಿಯರೆ ಒಂಜಂಜೆ ಅವು
ಅಣ್ಣ ಒಟ್ಟಿಗಾನ ಕೊಂಚ ಅಲ್ಪ ಬಡವು అయితే చూలి దెప్పర మత వ్యవస్థ ఉందా నీకుడా ಓ ముసు మీద చూలి దెప్పర మత వ్యవస్థ ఉందా ಆ ವ್ಯವಸ್ಥೆ ಉಂಡು అత ఉన్నంచుడు చూలి దప్పద ఐక్య బన్ని అని ಅಂದ కైట్ మత ఉంది ಅವೇನ್ ಚಾನಲ್ ದೆಪ್ಪುಗ ఎపోరత అంజన కడబోడత ವಾವ್ ಕಡಪಟ್ಲಿ బోడత ಬೋಡೆ సుధీషేరట కేండరా ಎರಡ సుధీషేరడ ಸುದೇಶರ್ ಮುಲ್ಪ ಇಜ್ಜರತೆ ఇంజరా ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ ಕೆರುಳೇರ್ ಹಾ ಅರೆಗೆ ಬೋರ್ಡ್ಗೆ బోడు ಆ బోడుత్ నగలే కొరక ಅಣ್ಣ ಬಿಡ್ರಣ್ಣ ಉಂತಲೆ ಅಡೆಗೆ ಸರಿ ಮುತ್ತಲ್ಲ ಒಂಜೆಜ್ಜಿ ಲೆತ್ತುಂತಲೆಡೆಗೆ ಲೆತ್ತುಂತಲೆ ಹಾ ಈ ಸಾಲ ಬೇಗ ಬಲ್ಕೊಂಜಿ ಗುತ್ತು ಮಲ್ಲಿಕಾಯ ಸೋಂತ ಸೆಟ್ಟನ ಒಂಜಿ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಸುರತ್ ಕಲ್ಪ ಅಂತ ಜನ ಯೋಗೀಶ್ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ ಸುರತ್ ಕಲ್ಪ ಅಂತ ಜನ ಯೋಗೀಶ್ ಪೂಜಾರನ ಒಂಜಿ ನಂಬರ್ದ 1226 1262 ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲ ವಿಕ್ರಮ ಕರೆಟ್ ಶ್ರೀ ಸ್ವಾಮಿನಾಮ ಹೊಳೆಕಟ್ಟು ಕುಂಬಾಶದಕಲ ವೀರ ಕರೆಟ್ ಅಣ್ಣ ಉಳೆಪಾಡಿ ಪುಲ್ಲೋಡಿ ಬೇಡದಕಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ತಗಲ ಬಲೆ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಅಣ್ಣ ನೆತ್ತ ಬೇರೆ ನೆಗಲಿಕ್ಕೆ ಸಾಲು ಬಲೆ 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 ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ ರೆಡ್ ಬಾಲ್ ತಕಲ ವಿಕ್ರಮಕ್ಕರ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದಲ್ಲಿ ವೀರಕ್ಕರೆ ಶ್ರೀ ಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಶದಕಲಿ ಅಣ್ಣ ಒಲೆಪಾಡಿ ಪುಲ್ಲೋಡಿ ಬೇಡದಕ್ಕಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ನೆತ್ತ ಬೆರಕ್ ನಿಗ್ಲಿಕ್ಕೆ ಸಾಲು ಬಲೆ ಕೂಡ್ಲೆ ಬಲೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ರೊಟೇರಿಯನ್ ಯೋಗೇಶ್ ಪೂಜಾರಿ ಕರ್ಪೆ ರೋಟರಿ ಕ್ಲಬ್ ಲೊರಟ ಹಿಲ್ಸ್ದ ಸದಸ್ಯರು ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟರ್ ನಮ್ಮೊಟ್ಟಿಗೊಳ್ಳರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸುವಂದಲ್ಲೇ ಮೇರೆಗೆ ಕಮಲದ ಸದಸ್ಯರು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದಕ್ಕೆ ಏನಂದಲ್ಲೇ ಹಲೋ ಓ ನಾವೇರ್ದ ಮಲ್ಲ ವಿಭಾಗದ 34 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ 4 ಜತೆಯಲ್ಲೂ ಕೂಟೋಡು ಬರಿದ್ದೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಜತ ನಿರ್ಣಯ ಮಲ್ತೀರಿ ಎಂಚಂದ ಪನ್ಪರ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ರಡ್ಡ ನಂಬರ್ದಲ್ಲೆಗಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಲ ವೀರಕರ ಹೊಸ್ಮಾರು ಸೂರ್ಯಶ್ರೀ ತಗಲಿಗೆ ವಿಕ್ರಮಕರ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ರಡ್ಡ ನಂಬರ್ದಲ್ಲಿ ಉಜಿರೆ ಸ್ಪಂದನ್ ಶೆಟ್ರು ಮಾಣಿಗುತ್ತು ದೇರ್ಲೆನ್ಲ ಬೈಂದೂರು ಮಂಜುನಾಥ ಗೌಡರು ಹೊಸ್ಮಾರು ಸೂರ್ಯಶ್ರೀ ಏರ್ಲೆನ್ ಗಿಡಪ್ಪನಾರ್ ಕಕ್ಕೆ ಬದಾವು ಪೆರಂಗಲು ಬಾಬು ತನಿಯಪ್ಪ ಗೌಡರೆಗಲ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದರ್ಲೆಗಲ ವೀರಕರ ಕಕ್ಕೆ ಬದಾವು ಪೆರಂಗಾಲ್ ದಕ್ಲಿಗೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದರ್ಲೆಗ್ ಕಕ್ಕೆ ಬದಾವು ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆ ಬದಾವು ಪೆರಂಗಾಲ್ ದೇರ್ಲೆನ್ಲ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದಲ್ಲಿ ನಾವೆರಡು ಗಿಡಪ್ಪನಾರ್ ಸೆಮಿಫೈನಲ್ ದ ಸ್ಪರ್ಧೆ ಹಲೋ ಓ ಬಲ್ಲು ಬಿಚ್ಚ ಕೊರ್ದಾಂಡ್ ಕುರ್ದಾಂಡ್ ಬಲ್ಲು ಬಿಚ್ಚದು ಕೊಡ್ತೀರಣ್ಣ ಬಲೆ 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 ಬಿಡ್ರಣ ಬಲೆ ರಡ್ಡ ಬಾಲ್ಕಲ ಬಿಡ್ರಣ ಎಂಚ ಬುಡ್ನೇನು ಗೊತ್ತಾವರವಲ್ಲಿ
ಅಣ್ಣ ಒಲೆಪಾಡಿ ಪುಲ್ಲೋಡಿ ಬೇಡದಕ್ಕಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಬಲೆ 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 ವೀರ ಕರೆಕ್ಟ್ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದ ಗುಲ್ಲೇರು ವಿಕ್ರಮ ಕರೆಕ್ಟ್ ಬೊಮ್ಮರ್ ಬಿಟ್ಟು ಯುವ ಬಾಂಧವ್ಯರನ್ನ 2ನೇ ನಂಬರ್ದಿಲ್ಲ ಬಿಡ್ರಾನೆ ಬಿಡ್ರಾನೆ ಫ್ರಾಡ್ ಕರ್ತಕಲ ಬಿಡ್ರಾನೆ ಬಲೆ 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 ಲೆಪ್ಪಲೆ ಬಲೆ ಮೆಲಾನ್ಲೆ ತೊಲ್ನೆ ಬಾರಿ ಪೊರ್ಲೊಂತು ಏರ್ಲು ಅಣ್ಣ ಅಣ್ಣ ಅವಳು ಗೇಟ್ ಅಡ ಕೊಲ್ದಿನಾರು ಗೇಟ್ ದ ಮಿತ್ತಡೆ ಕೊಲೊಂದೇರು ಗೇಟ್ ಇಂಚಿ ತಮೇಲ್ದೇನು ಆತಾ ಈ ವರ್ಷದ ಸುರೂತ ಕಂಬಳ 1ನೇ ತಾರೀಕಿನ ಪಣಪಿಲ್ ನಡತನು ಅಂದೆ ಕಿರಿಯ ವಿಭಾಗದ ಇರ್ಲಿನ ಸ್ಪರ್ಧೆ ವಿಶೇಷವಾದ ಅತ್ಯಂತ ಯಶಸ್ವಿಯಾದ ಕಂಬಳ ಕೂಡ ನಡಪಾತುಕೊಂಡಲ್ಪ ಪಣಪಿಲ್ ಯುವರಾಜ್ ಹೆಗ್ಡೆರ್ನ ಒಟ್ಟುಗು ಕಾರ್ಯಾಧ್ಯಕ್ಷರಾದ ಸುಭಾಷ್ ಚಂದ್ರ ಚೌಟರಿ ಇತ್ತದೆ ಈ ವರ್ಷದ ಸುರೂತ ಕೂಟ ಕಂಬಳ ಬಾರಿ ಯಶಸ್ವಿಯಾದ ನಡಪಾತು ಕೊಡ್ತೀರು ಇನ್ನು ದಾಯಪನೊಂದುಲ್ಲ ಬಂಡ ಇನ್ನಿತ್ತ ಈ ಕೂಟಗೂ ಈ ಪೊರ್ತುಡು ಕೆಲ್ಲಪುತ್ತಿಗೆ ಕಂಬಳನು ನಿರಂತರವಾದ ಮಲ್ತದೆ ಕಾರಣಾಂತರ ಬಕ ಉಂತಂಡಲ ಕಂಬಳದ ಮೊದಲು ಹೋತುಜಿ ಕಂಬಳಕ್ಕೆ ಮಾತ ಕಂಬಳಕ್ಕೆ ಬರ್ಪೇರ ಅಂಚೆನೆ ಪನಪಿಲ್ದ ಕಂಬಳೋಡು ಸೇರೊಂದು ಯಶಸ್ವಿ ಕಂಬಳ ಮಲ್ಪನ ಇಂತಿನ ಕೆಲ್ಲಪುತ್ತಿಗೆ ದರಗುಡ್ಡದ ಸುಭಾಷ್ ಚಂದ್ರ ಚೌಟೇರಿ ಪುರ್ತೂರು ನಮ್ಮಡಪ್ಪ ಈ ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದಿಲೇರಿ ಮಾನ್ಯ ಸುಭಾಷ್ ಚಂದ್ರ ಚೌಟೇರಿ ನೀ ಪುರ್ತೂರು ಆತ್ಮೀಯವಾದ ಉಡಲ್ ದಿಂಜಿದು ಎತ್ಕೊರೊಂದಿಲ್ಲ ಅಣ್ಣ ಉಂತಲೇನ ಉಂತಲೆ ಉಂತವರ ಪನ್ನೆರಡು ಉಂತಲೆ ನಿಗಲು ನಡಪ ಒಂದು ಪೌಂಡ್ ಕಂಬಳ ಯಶಸ್ವಿ ಆದ್ರೆ ಕೋಡದಲ್ಲಿ ಭಾರಿ ಸಹಕಾರ ಕೊರ್ಲಂಡ ನಮ್ಮ ಪಾರ್ಕಿಂಗ್ ವ್ಯವಸ್ಥೆ ಅಕಸ್ಮಾತ್ ಕೋಡೆ ಪಾರ್ಕಿಂಗ್ ವ್ಯವಸ್ಥೆ ದಕ್ಕಲು ರಾತ್ರಿ ಪಗಲು ಬೆನ್ಪುಜಿಂದ ಎಂಗ್ಲಿಗೆ ಭಾರಿ ಸಮಸ್ಯೆ ಆಯ್ತು ಬರ್ಪಣಕ್ಲಿಲ್ಲ ಪಾರ್ಕಿಂಗ್ ವ್ಯವಸ್ಥೆನ ಅತ್ಯಂತ ವ್ಯವಸ್ಥಿತವಾದ ಮಲ್ಪನಂಚಿನ ಕೆ ಫ್ರೆಂಡ್ಸ್ ಸಮಯ ನಾಯಕರು ಅತನ ಸದಸ್ಯರು ಅಕಲ್ನ ತಂಡದಕಲು ಇತ್ತಂಡ ವೇದಿಕೆಗೆ ಬರೋಡು ರಘುಚಂದ್ರ ಜೈನ್ ಓಟಗಾರ ಸುಪುತ್ರಿ ಸದಸ್ಯರಿತ್ತಂಡ ಅವರ ವೇದಿಕೆ ಜಯಹರ್ಮ ಜೈನರ್ಲ ಈ ಪೊರ್ತುಡು ನಮ್ಮ ಪೌಲ್ಲೇರು ಮಾತಾ ಕಂಬಳ ಕುಟ್ಟೋಡ್ಲ ಅಭಿಮಾನೋಡು ಬತ್ತ ನಮ್ಮಡಪ್ಪ ಪಾಲ್ಪಡುವಿನ ಕೆಲ್ಲ ಪುತ್ತಿಗೆ ಜಯಹರ್ಮ ಜೈನೇರು ರಘುಚಂದ್ರ ಜೈನರಿಂದ ಬಾರಿ ಪುಗರ್ತ ಬಡೇನ ಓಟಗಾರ ಹಿರಿಯ ಓಟಗಾರರಾದ ರಘುಚಂದ್ರ ಜೈನ್ ಬಾರಿ ಸಾಧನೆ ಮಲ್ತನಾರ ಆನಂದ್ ಈರಾರು ಊರ್ದಾರತ ಇದಾಗ ಏನ್ ಬರೋದು ಕತೆ ಬರೋ ಗೊತ್ತುಂಡು ವೇದಿಕೆಗೆ ಬರ್ತದ ನಮ್ಮ ಕಂಬಳದ ಸಮಿತಿ ಹಿಡಿದು ನಿಗಲು ಮಲ್ತನ ಬೇಲೆಗೆ ಒಂಜಿ ಕಿರು ಕಾಣಿಕೆ ಬೊಮ್ಮರಬೆಟ್ಟಿಯ ಬಾಂಧವ್ಯ ನಗಲು ವಿಕ್ರಮ ಕರಟು ವೀರ ಕರಟು ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದ ಸಮಯ ಒಂತೆ ಪುನ್ನನ ಹನ್ನೊಂದು ಚೂರು ವರಿದನತ ಕೆ ಫ್ರೆಂಡ್ಸ್ ಅಂಚನೆ ಬುಡ್ರಾನೆ ಬರೋಡ್ ಪಾಣಿಮೇರಿ ಫ್ರೆಂಡ್ಸ್ ನಡ ತಡಮಲ್ ಪರಜಿ ಉಂತವರ ಪನ್ನೆರಡು ಉಂತವಡೆ ಸದಸ್ಯರು ರಡ್ಡು ಪಾಲಕಲನ ದಯದಿದ್ದು ಗಮನಿಸಲೆ ವೇದಿಕೆ ದಜ್ಜಿ ಬರೋಡು ಇತ್ತ ಬುಡ್ರಾನೆ ಬಲೆ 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 ಫ್ರೆಂಡ್ಸ್ ಇದರ ನಾಡೊಂದೊಲ್ಲೇರು ನಿಖಲ ಸಂಘದ ಮೆಂಬರ್ಲೇನು ಐನಾತ್ ಬೇಗ ವೇದಿಕೆಗೆ ಬಲೆ ಅಣ್ಣ ಉಲೆಪಾಡಿ ಪುಲ್ಲೇಡು ಬಿಟ್ಟಿದಾಗಲು ಬರ್ತಾರ ಬಲೆ ಬಲೆ ಕರತಲ ಬಲೆ ಬುಡ್ರಾನೆ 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 ಬತ್ತನ ಮುಸುಂಬೀರೆಗೆ ಈತು ಬರ್ತು ಬತ್ತಿಜ್ಜಿ
ದಾದ ಮಾತಕತೆ ಮೂಲ ಕೆಲವು ಮುಸುಮಿತಿ ಬೊಮ್ಮರಬೆಟ್ಟು ಯೋಮಾಂದರ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಸಿದಾಗಲು ವೀರ ಕರೆಟ್ ವೀರ ಕರೆತ್ತ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಸಿ ವೀರ ಕರೆಟ್ ಬತ್ತನ 12:57 14:30 ಅಣ್ಣ ಒಲೆಪಾಡು ಫುಲ್ ಹೊಡಿಬಿಟ್ಟು ಬಲೆ ಮೆಲ್ಲ ಬಲೆ ಕರೆತೊಲೆ ಬನ್ನ ಅಂತ ಮೆಲ್ಲ ಬಲೆ ದಾಯಗ್ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟುಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆರಲು ವೀರ ಕರೆಟುಲ್ಲ ವೀರಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರಿಗೆ ವಿಕ್ರಮ ಕರೆ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ನೆರಲಿಗೆ ಎಂತ ಬರಿತ ಸಾಲಗಳನ್ನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಇರ್ಲಿಲ್ಲ 80 ಬಡಗ ಬೆಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲಿಲ್ಲ ಅಣ್ಣ ನಿಖಲ್ ತಯಾರಾದ ಬರಡು ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಮಾಳಕಲ್ಲೇ ಇರ್ದಕ್ಕಲ್ಲ 80 ಬಡಗ ಬೆಟ್ಟದಾಗಲ್ಲ ಬಲ್ಲುದ ಇಲ್ಲ ಸಾಲದ ಬೇರೆ ನಾವರದ ಎಲ್ಲೇ ವಿಭಾಗದ ಸಾಲು ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ ಎಲ್ಲ ಯಜಮಾನರಾಗಲು ಬರಡು 4 ಸಾಲ ಎಡಮ ಜೊತೆ ಇರ್ಲೇನಗುಲ್ಲ ಕೂಡ್ಲೆ ಬರಡು ತಡಮಲ್ ಪರಿಜ್ಜಿ ಬಲ್ಲುದ ಇಲ್ಲ ಸಾಲ್ಡ್ ಈ ಒಂಜಿ ಸಾಲ ಬಂಡ ನನ್ನ ಒಂಜಿ ಸಾಲ ಮಾತ್ರ ಸಾಲ ಬಾಕಿಪ್ಪುನು ಆಯ್ತಾ ಬೇರೆ ನಾವರದ ಎಲ್ಲೇ ಸಾಲದಕ್ಕಲನ ಬಂಗಾಡಿ ಕೆಲವರು ಹಮೀದ್ ಹನೀಫೆರ್ಲ ಯರಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ವಂಜನ ನಂಬರ್ದೆಲ್ಲ ತಯಾರಾದ ಬರಡು ಅಂದೆ ಆಯ್ತಾ ಬೇರೆ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ವಂಜನ ನಂಬರ್ದೆಲ್ಲ ತಯಾರಾದ ಬರಡು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಮೋಡಬೆದ್ರಗಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನೆಲ್ಲ ತಯಾರಾದ ಬರಡು ಆಯ್ತಾ ಬೇರೆ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದೆಲ್ಲ ಯರಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದೆಲ್ಲ ತಯಾರಾದ ಬರಡು ಆಯ್ತಾ ಬೇರೆ ಅಡ್ಡಪಲಾದ ವಿಭಾಗದ ಆಜಿ ಜೊತೆ ಇರ್ಲೇನಗಳು ಒತ್ತೆ ಗಿಡಪನಗಳು ಒಟ್ಟಿಗೆ ಬರಡು ಮಾತ್ರ ಹಲೋ ಓ ಆಜಿ ಜೊತೆ ಹತ್ತದೆ 4 ಜೊತೆ ಇರ್ಲದೆ ಸೆಮಿಕ್ ಬೈದನತೆ ಸರಿ ಕಂಬಳ ಸೆಮಿತ ಸಾಲತೆ ರವೀಂದ್ರ ಅವನಂದು ಸೆಮಿ ಫೈನಲ್ ದ ಆಗ್ಲು ಒತ್ತ ಗಿಡ ಪರ ಉಂಡಾಗ್ಲು ಪಾರ್ಕಿಂಗ್ ದ ವ್ಯವಸ್ಥೆ ಆನಂದ್ ಕೋಟ ಗಿಡ ತನಗಲ ಪೂರ್ಣ ಪ್ರಮಾಣ ಗಿಡದರತೆ ರವೀಂದ್ರ ಕೋಡೆ ಕಾಂಡ ಬೊಗ ಗಿಡತರ ಸಾಕ್ಲೆ ಸಾಲ ಗಿಡ ನನ್ನ ಒತ್ತ ಗಿಡ ಅವರ ಸರಿ ಹಾ ಬತ್ ವೇದಿಕೆ ಬಟ್ ಎಂಕುಲು ಕೊರ್ಪಿನ ಗೌರವ ನೀರು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ದಿನೇಶ್ ಪೂಜಾರಿ ಹಲೋ ಅಣ್ಣ ಅಲ್ಪ ಚಾರ್ ಜಪ್ಲೆಗೆ ತಿರ್ತು ನಿಂಗ್ಲು ಇಲ್ಲಾದ ಬಣ್ಣ ಚಾರ್ ಪತಮ ಇದ್ದಾರ ಉಂತಾರೆ ದೊಂಬು ರಾತ್ರಿ ಪಗೆಲುಂಟು ಅಂದ್ರೆ ಮಾತೆಕಲ ಮಲ್ತಿನಾರು ದಿನೇಶ್ ಪೂಜಾರಿ ಕೈರೋಡಿ ಬತ್ತ ಟೀಮ್ ದಗಳು ಬ್ಯಾಂಡ್ ದಿನೇಶ್ ಪೂಜಾರಿ ಹಲೋ ಆ ಮಾಸ್ಕ್ ಮಾಡ್ತಿನಾರೆ ಗೊತ್ತಾದ ಜಾನ್ ನಲ್ಲ ಓ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಎಲ್ಲೇನ ಯಜಮಾನರು ಗಮನಿಸೋಡು ನಾವಿರ್ದ ಎಲ್ಲೆಲ್ಲ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಆತಾ ಅಂಚೆ ಬಂತಿರತ್ತೆ ಕಡೆ ಹಲೋ ಓ ಬಲ್ಲು ಬಿಚ್ಚದ್ ಕೊಡ್ತಾಂಡು ಆತಾ ಬಲ್ಲು ಬಿಚ್ಚದ್ ಕೊಡ್ತಾಂಡು ಕೈ ರತ್ನಕರ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲ ವೀರ ಕರೆಟುಲ್ಲ ಉಲೆಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟುಲ್ಲ ನೆತ್ತ ಬೆರಿತ ಸಾಲಕ್ಕಲನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲ 80 ಬಡಗ ಬೆಟ್ಟು ಕಲ್ಲ ಪಾಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲೋ ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬೆಲೆ ಸಂಗಮ್ ಫ್ರೆಂಡ್ಸ್ ಐತೇರಿದ ದಿನಕರುಲ್ಲೆರು ಬಾರಿಯಾತ್ ಎಂಕಲಿಗೆ
ಪಾರ್ಕಿಂಗ್ ವ್ಯವಸ್ಥೆ ಸಹಕಾರ ಮಾಡ್ತದೇರು ಅಣ್ಣ ಬಂಗಾಡಿ ಕಿಲ್ಲೂರು ದಕ್ಕಲ ಇರ್ಮಾಳು ಪುಚ್ಚೋಡ ಬೆಟ್ಟದಗಲ ಹಳೆ ಅಂಗಡಿ ಕೊಪ್ಪಡದಕಲು ಮೇಜಾರು ಹರಿಮೀನಾಕ್ಷಿ ದೊಡ್ಡದಗಲ ಮುನಿಯಾಲ್ ದಕ್ಕಲು ಮೂಡಬಿದ್ರೆ ನೀವು ಪಡಿವಾಲ್ಸದಗಲ ಕರ್ಪಗೌಡ ದಕ್ಕಲು ಎರ್ಮಾಳು ಪುಚ್ಚೋಡ ಬೆಟ್ಟದಗಲ ಅಣ್ಣ ಒಂತ ಸರಿ ಮಲ್ಪಳೆ ಉಲೆಪಾಡಿದಾಗಲ ಬೆಳುವಾಯಿ ಪೆರಡು ಪುತ್ತಿಗೆ ಹೋಗ್ತಾ ಅನ್ನಂದು ಆಯ್ತ ಬೇರಿಕೆ ಮಾಳ ಕಲ್ಲೇರಿಲ್ಲ 9 ಬಡಗಬೆಟ್ಟದಾಗಲು ಅಂದು ಆಯ್ತ ಬೇರಿಕೆ ನಾವೇರ್ದ ಎಲ್ಲೇ ವಿಭಾಗದ 4 ಸಾಲು ಆಯ್ತ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದಾಗಲನ್ನ ಯಾಕಂದ್ರೆ ಬಂತ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಶುರುತ ಸಾಲ್ಗೆ ಮಾಳ ಆನಂದ ನಿಲಯದಾಗಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಎರಡನೇ ಸಾಲ ಕೊಳಕೆ ಇರುತ್ತೂರ್ದಾಗಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲು ದಯದಿದ್ದು ಗಮನಿಸೋಡು ಆಯ್ತ ಬೇರಿಕೆ ಬಲ್ಲುದ 2 ಸಾಲುಂಡು ನಾವೇರ್ದಲ್ಲಿ 4 ಸಾಲುಂಡು ಆಯ್ತ ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಸಾಲು ಸನ್ಮಾನ ಮಾಡ್ಕೊಂಡಲ್ಲ ಆಧಾರ ಪೂರ್ವಕವಾದ ಸ್ವೀಕಾರ ಮಲ್ಪಂದು ಕಂಬಳ ಸಮಿತಿಯ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಬ್ಯಾಂಡ್ ಬುಡ್ರಾಣೆ ಉಂತಲೆ ಅಡಿಗೆ ಉಂತಲೆ ಅಣ್ಣ ಒಂತ ಗಟ್ಟಿ ಮಲ್ತ ನೋಡತ್ತ ಗಂತು ಬನ್ನಣಿಕಲ ಹರಿ ಓಂ ಬಳಗ ರಿಜಿಸ್ಟರ್ಡ್ ಅಂದ್ರಳಿಕೆ ನೆತ್ತ ಒಂಜಿ ಗೌರವಾನ್ವಿತ ಉಪಸ್ಥಿತಿನ ವ್ಯಕ್ತಿ ದಯಮಲ್ತು ವೇದಿಕೆ ಬರುಳು. ಹರಿ ಓಂ ಬಳಗ ಅಂದ್ರಳಿಕೆದ ಸದಸ್ಯರು ಇರಲಿತ್ತಿಂದ ದಯಮಲ್ತು ವೇದಿಕೆ ಬರುಡನ್ನ ಬೊಕ್ಕ ಶ್ರೀಕೃಷ್ಣ ಫ್ರೆಂಡ್ಸ್ ಹರ್ಕಾಡಿ ದೊಂಪದ ವಾಲಿಕೆ ನೆತ್ತ ಒಂಜಿ ಸದಸ್ಯರಲ್ಲ ದಯಮಲ್ತು ವೇದಿಕೆ ಬರುಳು. ಹರಿ ಓಂ ಬಳಗದ ಒಂಜಿ ಸದಸ್ಯರು ದಯಮಲ್ತು ವೇದಿಕೆ ಬರೋಡನ್ನ. ಅಂಚನೆ ಶ್ರೀಕೃಷ್ಣ ಫ್ರೆಂಡ್ಸ್ ಹರ್ಕಾಡಿ ದೊಂಪದ ಬಲ್ಕೆದ ಸದಸ್ಯರು ಇರಲಿತ್ತಿಂದ ದಯಮಲ್ತು ವೇದಿಕೆ ಬರೋಡು. ಮೇಲಾನೆ ಬೆಲೆ ಉಂತಲ್ಲ ಒಂಚೂರು ಗಟ್ಟಿ ಮಲ್ಸುತ್ತಲ್ಲ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ನಡಪ ಅವ್ರು ಚುಂತಲೆ ಬಾರ ದುಂಬಾಯ್ಜಾ ತಿರ್ಗಾವರ ಚಿನ್ನ ಅಡೆಗೆ ಪಿರಮಲ್ಪ್ಲೆ ತಿರ್ಗಾವರ ಜೇರಗ್ಲ ಪಿರಮಲ್ಪ್ಲೆ ಅಡೆಗೆ ಲೆತ್ತುಂತಲೆ ಅಡೆಗೆ ಉಂತಲೆ ಒಂತ ಗಟ್ಟಿ ಮಲ್ಪಲೆ. ಹರಿ ಓಂ ಬಳಗ
ಅಂದ್ರಳಿಕೆ ನೇತ ಸದಸ್ಯರಿತನ ದಯಮಲ್ತು ವೇದಿಕೆ ಬರಡು ಅಂಚನೆ ಶ್ರೀಕೃಷ್ಣ ಫ್ರೆಂಡ್ಸ್ ಹರ್ಕಾಡಿ ವೇದಿಕೆ ಬರಡು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನಲ್ಲಿ ವಿಕ್ರಮ ಕರೆಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಯೂತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನಲ್ಲಿ ವೀರ ಕರೆಟ್ ವೀರ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ವೀರ ಕರೆಟ್ ಬತ್ತನ 12, 14, 13, 27 ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನಲ್ಲೂ ವೀರ ಕರೆಟುಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ವಂಜನ ನಂಬರದಲ್ಲೂ ವಿಕ್ರಮ ಕರೆಟುಲ್ಲ ವಿಕ್ರಮಕರ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿಗೆ ವೀರಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನಲ್ಲಿಗೆ ಅಣ್ಣ ನಾವರದೆಲ್ಲ ಸಾಲದಾಗಲ ಬಂಗಾಡಿ ಕಿಲ್ಲೂರ್ದಕ್ಕಲು ಎರ್ಮಾಳ ಪುಚ್ಚೋಟು ಬೇಡದಾಗಲ ಬಲ್ಲಣ್ಣ ಎರ್ಮಾಳ ಪುಚ್ಚೋಟು ಬೇಡು ಬಂಗಾಡಿ ಕಿಲ್ಲೂರು ರತೀಶ್ ಶೆಟ್ರ್ ಒಲಿತನಲ್ಲ ಅವರ ವೇದಿಕೆ ದಂಚಿ ಬರಡು ಪಾರ್ಕಿಂಗ್ ವ್ಯವಸ್ಥೆ ಜವಾಬ್ದಾರಿ ನವೀನ್ ಶೆಟ್ರು ವಾಮದವಾದ ಉದಯಮಲ್ತ ವೇದಿಕೆ ಬರಡು ಅಂಚನೆ ಉಮೇಶ್ ಪೊಡು ಮತ್ತು ಬಳಗದ ಒಂಜಿ ಸದಸ್ಯರು ಎಲ್ಲ ವೇದಿಕೆ ಬರಡು ದಯಪಂಡ ನಿಖಲ್ನ ಪಾತ್ರ ಭಾರಿ ಮಹತ್ವ ಎಂಗುಲು ಭಾರಿ ಆತ ಖರ್ಚು ಮಲ್ತನಲ್ಲ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ಪನಂಚಿನ ಜವಾಬ್ದಾರಿ ಅವು ಭಾರಿ ಸುಲಭದ ವೇಳೆ ದಯಪಂಡ ಮಾತ ಗಾಡಿ ದಾಖಲ್ನಲ್ಲ ನೆರಳ ತಿನ್ಪಿನ ಒಂಜಿ ಭಾಗ ತಂಡ ಪಾರ್ಕಿಂಗ್ ವ್ಯವಸ್ಥೆ ಮಾತೆಲ್ಲ ಜೋರು ಮಲ್ಪನಕ್ಲು ಪುಣತ್ತ ಅಂದ್ರೆ ಸಮಾಧಾನ ನೋಡಿ ಏರ್ಲ ಪೂಜೆರು ಇತ್ತ ಲೆತ್ತ ಮಣ್ಣಿನಕ್ಲು ಏರ್ಲೆತ್ತಂಡ ದಯ ಮಲ್ತ ಬೇರು ಉಮೇಶ್ ಪೊಡುಂಬು ಮಕ್ಕ ಬಳಗರದು ಏರಲ್ಲ ಒಂದು ವೇದಿಕೆ ಬರಡು ಅಂಚನೆ ನವೀನ್ ಶೆಟ್ರು ಮೊಹಮ್ಮದ್ ಬಾದವಲ್ಲ ವೇದಿಕೆ ಬರಡು ನಾವೆರದಲ್ಲಿ ಆಗ್ಲಿ ಬರ್ತಾರಣ್ಣ ಬರ್ತಾರೆ ಒಮ್ಮನಾಥ್ ಹರ್ಕೊಡೆಯಲ್ಲಿ ಬಳಗದಲ್ಲಿ ಏರಲ್ಲ ನಂಜು ವೇದಿಕೆ ಬರಡು ಮಕ್ಕಳು ಬಲ್ಲ ಬಿಚ್ಚ ಕೊಡ್ತಾಂಡು ರಾಜವನ್ನೇ ಬತ್ತೀರು ನಾನು ಬತ್ತೇರು ಮೇರ್ಲ ಬತ್ತೇರು ರಾಜವನ್ ನಾನು ಕೇನೊಂದಿತ್ತೀರು ಊರ್ಲಿ ಬಾರಿ ಪೊರ್ತುಗೆ ಬತ್ತೀರು ಹಲೋ ಓ ನಿಖುಲ ಕಡೆ ಕಡಪುಟ್ನಿ ಮುಸುಂಬಿಯಾ ಅತ್ತ ಇಡೆ ಬತ್ತನ ಬೊಂಡ ಮಲ್ಲೆ ಜಾವ್ ಮುಗಿದನ್ಗೆ ಅಂದ ಐಡ್ದಲ್ಲ ಒಂದೊಂತ ಪಿರಿಯದತ್ತ ಅನ್ನಂದು ಅಂಚ ಅದು ಇರಗದಲ್ಲ ನಷ್ಟಜ್ಜಿ ನಷ್ಟ ಜವೆ ಬನ್ನಿ ಅತ್ತ ನಿಖುಲ ಕಡಪುಟ್ನಿ ಮುಸುಂಬಿ ಅಂಡಲ್ಲ ಅತ್ತೆ ಈರ್ನ ಮಿತ್ತಿ ಎಂಕ್ಲಿಗೆ ಏತ್ ಮೋಕೆ ಹಣ್ಣು ಐಟು ತೋಡು ಅತೆ ಈರ್ನ ಮಿತ್ತ ಅತ್ತ ಉಲಿತ್ನಕ್ಲ ಮಾತಾರ್ನ ಮಿತ್ತು ಅನ್ನಂದು ಅತ್ತ ನಿಗುಲು ಕೇನ್ಯ ಕಿಂಜ ಎಂಗುಲು ಕೊರ್ನಿಯ ಮಲ್ಲ ಮಟ್ಟಡು ಅನ್ನಂದು ಅತ್ತ ಕೇನ್ಯವಂತೆ ಮಲ್ಲ ದಿಂಜ ಅನ್ನಂದು ಬಂಡ ಮನಸ್ಸು ಮಲ್ಲ ಅಂದ ಲೆಕ್ಕ ಮೂಲಪುರ ಸಂತೋಷ ಸ್ವೀಕಾರ ಮಲ್ತೊಂಡೇರು ಸ್ವೀಕಾರ ಮಾಡ್ತಾರತ ಅನ್ನಂದು ಸಂತೋಷ ಅಣ್ಣ ಬಂಡೇರ ಸಂತೋಷ ಅಣ್ಮಂಡೇರು ಮಾತಾಡ ಯಾವ ಮಾತಾಡಗಲ ಸಂತೋಷ ಅವಡು ಅನ್ನಂದು ಬೇಜಾರ ಬಲ್ಲಿ ಆತ ಕಂಬಳ ಬಂಡ ಅಂಚನೆ ಖಂಡಿತ ಸಂತೋಷ ಇಪ್ಪುಡು ಹಾ ಸಂತೋಷ ಇಪ್ಪುಡು ಅನ್ನಂದು ಹಾ ವೀರಕರ ಮಾಳಕಲ್ಲೇರಿ ಭರತ್ ಶೆಟ್ಟರಿಗೆ ವಿಕ್ರಮಕರ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿಗೆ ಇತ್ತೆ ಒಂದೊಂದು ಸಾಲ ಆಯ್ಕೆ ಕೊಡ್ಲಿಕ್ಕೆ ನಾವಿರ್ದ ಎಲ್ಲೇ ಸಾಲು ಅಂದು ನಾವಿರ್ದ ಎಲ್ಲೇ ಸಾಲದ ಬರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬರಿಕ್ ನಾವಿರ್ದ ಮಲ್ಲ ಒಂಜಿ ಸಾಲು ನಾವರ್ದ ಮಲ್ಲ ಒಂಜಿ ಸಾಲ್ ಐತ ಬರಿಕ ಅಡ್ಡಬಲ ಆಯ್ದ ಒಂಜಿ ಸಾಲು ಸೋತ ಸಾಲು ಅಡ್ಡೆಮುಟ ಎತ್ತಲಿ ಬರೀಲಿ ಆವಾವ್ ಬೊಕ್ಕ ಅಡ್ಡಬಲ ಇದ್ದ ಕುಡೊಂಜಿ ಸಾಲು ಅಡ್ಡಬಲ ಇದ್ದ ಬೇರೆ ಬೇರೆ ಎರಡು ಸಾಲ ಐದು ಬೊಕ್ಕ ನಾವಿರ್ದ ಕುಡೊಂಜಿ ಸಾಲು ಐದು ಬೊಕ್ಕ ದಾದಂದ ಪನ್ಕ ಆವಾವ್ ಇತ ಮತ್ತ ಬತ್ತೇರು ಕೆಲವು ಮತ್ತ ಪನ್ವೇರು ಹೆಚ್ಚಿನ ವಿವರಗಳಿಗೆ ಅವರನ್ನು ಮತ್ತೆ ಸಂಪರ್ಕಿಸಿ ನಂಕ ಈ ಕಂಬ್ಳಾಗ ಬಂಗಾರ ಕೊರ್ದು ಸಾಕಾರ ಮಲ್ತಿನಾರು ಶ್ರೀನಿವಾಸ್ ಪೂಜಾರಿ ಮಂಚಕಲ್ಲು ಮಸ್ಕತ್ ಅರ್ನ ಅನುಪಸ್ಥಿತಿ ಅರ್ನ ಧರ್ಮಪತ್ರಿ ಕಿರು ಕಾಣಿಕೆ ಗೌರವಿಸಿಲ್ಲ ಗೇಟ್ ಬಿಡ್ತಲ್ಲ ಅಣ್ಣ ಅಲ್ಪ ಪಿರವಂತಲ್ಲ ಅಂತ ಬಲ್ಗೊರಿಯರ ಬಲ್ಲು ಕೊಡ್ತಾಂಡು
ನಂಗೆ ಪಾರ್ಕಿಂಗ್ ಸಹಕಾರ ಕೊರ್ನಂಚಿನ ಉಮೇಶ್ ಪೊಡುಂಬ ಮತ್ತು ಬಳಗದಕಲು ಇತ್ತಂಡವರ ವೇದಿಕೆಗೆ ಬರೋಡು. ಉಮೇಶ್ ಪೊಡುಂಬ ಮತ್ತು ಬಳಗದಕಲು ಇರಾಂಡಲ ಒರಿ ಇತ್ತಂಡಲ ವೇದಿಕೆ ದಂಚಿ ಬರೋಡು. ವೀರಕರಟೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ನೇರ್ಲು ವಿಕ್ರಮಕರಟೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ನೇರ್ಲು ಬಲ್ಲುದ ಎಲ್ಲ ವಿಭಾಗದ ಒಂಜಿ ಸಾಲ್ ಮಾತ್ರ ಬಾಕಿ ಆಯ್ತಾ. ವೆರಿಕ್ ನಾವಿರ್ದು ಎಲ್ಲರೂ ಬರ್ತಾರಣ್ಣ ಬರ್ತಾರ ನಂಗೆ ಬಂಗಾರದ ರೂಪಡು ಸಹಕಾರ ಮಲ್ತಿನಾರು ರತೀಶ್ ಕುಮಾರ್ ಅವರ ವೇದಿಕೆಗೆ ಬರಡು. ರತೀಶ್ ಶೆಟ್ಟಿ ಕೊನರಬೆಟ್ಟು ಮೇರು ವೇದಿಕೆ ಬರಡು. ಈರೆಂಕಲು ಸಹಕಾರ ಮಲ್ತಿನ ಕಿರೇನು ಗುರುತಿಸವನು ರತೀಶ್ ಶೆಟ್ಟಿ ಸಮಿತಿಡುಲ್ಲಾರು ಆಂಡ ಎಂಕಲ ಬಹುಮಾನ ರೂಪಡು ಪವನ್ ಕೊಡ್ತಾರೆ. ಅವು ಗುರುತಿಸವನ ಎಂಕಲ ಧರ್ಮ ಪೀಠನ ಅಲಂಕಾರ ಮಲ್ತದು ಎಂಕಲ ಗೌರವನು ಸ್ವೀಕಾರ ಮಲ್ಪೊಂದಿಡ ಕಂಬಳ ಸಮಿತಿದ ಪರವಾದ ವಿನಂತಿ ಮತ್ತೊಂದಲ್ಲ. ಮೇರೆ ಬಂಟರ ಸಂಘ ಸಿದ್ಧಕಟ್ಟದ ಕಾರ್ಯದರ್ಶಿಯಾದ ಸಿದ್ಧಕಟ್ಟರ ಪದಾಧಿಕಾರಿಯಾದ ಬೇಲೆ ಮಲ್ತನಾದ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರದಲ್ಲೂ ವಿಕ್ರಮ ಕರೆಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲೂ ವೀರ ಕರೆಟ್ ಸಮಯ ಮುಗ್ಗಿಂಡೆ ಸಮಯ ಮುಗ್ಗಿಂಡೆ ಬಿಡ್ರಣೆ ಮುಗಿದು ಜಿ ಆಯ್ತಾ. ನಾವರ್ದಿಲ್ಲ 4 ಸಾಲದ ಬೆರಿಕ ಬಲ್ಲುದ ಮಲ್ಲ ಸುರುತ ಸಾಲ ಬಲ್ಲುದ ಮಲ್ಲ ಸುರುತ ಸಾಲದ ಆನಂದನಳೆಯ ಶೇಖರ ಶೆಟ್ಟರ್ನ ಒಂಜಿನ ನಂಬರದಲ್ಲೂ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರದಲ್ಲೂ ನಾವರ್ದಿಲ್ಲ ವಿಭಾಗದ 4 ಸಾಲದ ಬೆರಿಕ ನಿಕಲ್ ತಯಾರದು ಬರೋಡೆ ಬೆರಿಕ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟರ್ನೆಲ್ಲ ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರದಲ್ಲೂ ತಯಾರದು ಬರೋಡು. ಆಯ್ತ ಬೆರಿಕ ನಾವಿರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಬೆರಿಕ ಅಡ್ಡಪಲಾಯ್ದ ಒಂಜಿ ಸಾಲು ಅಡ್ಡಪಲಾಯ್ದ 2 ಸಾಲು ಅದೇ ಒಂಜಿ ಸಾಲು ಐದು ಬೊಕ್ಕ ಕುಡೊಂಜಿ ನಾವಿರ್ದ ಮಲ್ಲ ಸಾಲು ಆಯ್ತ ಬೆರಿಕ ಕುಡೊಂಜಿ ಅಡ್ಡಪಲಾಯ್ದ ಸಾಲು ಅಲ್ಲ ಅಡ್ಡಪಲಾಯ್ಡ್ಲ ಉರಿಯ ಗಿಡ ಪರವಲ್ಲಿ ಇರ್ತೋ ಜೋಡು ಅದಕ್ಕೆ ನಿನ್ನ ಮತ ಇಲ್ಲ ಮುಕ್ಲಿಗೆ ಕಂಬಳ ಸಮಿತಿದ ಪರವಾದ ಕೃತಜ್ಞತೆಯನ್ನು ಬಣದಲ್ಲ. ಮೆಲನ್ ಎತ್ತಲ್ಲಿ ಅಡೆಗೆ ಉಂತಲೆ ಬಿಡ್ಪಾರ ಬಿಡ್ರಾಣಿ ನೆಗಳು ಮೇಲಾಳೆತ್ತಲೆ ಬಲೆ ಅಕ್ಕಲು ಓಡೆ ಉಂತಾದ್ರೆ ಅಡೆಗೆ ಕಂತ ಉಂತಾವಡು ದುಮ್ಮು ಕೊಣದು ಉಂತಾವರತ್ತು ಉಂತಾದ ಬಿಡೋಡು ಅಡೆ ಉಂತಲೆ ಈರ್ ಮುಲ್ಕುಲ್ಲೋಡು ಆಗಲ್ ಬಿಡೋಡು ಅಂದಂತ ನಿಕಲ್ ನಡಪ ಹೊರ್ಚು ಉಂತಲೆ ಅಡೆಗೆ ಉಂತಲೆ ನಿಕಲ್ ಅಡೆಗೆ ಉಂತಲೆ ನಡಪ ಹೊರ್ಚು ಉಂತಲೆ ಅಡೆ ಉಂತಲೆ
ಹಾ ಬುಡ್ಪುನ ಹಂತೋಡಿಪ್ಪುನಗ ಆತ ಆನವನಿ ಮಲ್ಪರ ಬಲ್ಲಿ ಅತ್ತ ಒಂತ ಗಟ್ಟಿ ಮಲ್ಪೋಡು ಮೆಲಾನೆ ಹೆಜ್ಜೆಗೆ ಹೆಜ್ಜೆ ಪಜ್ಜೆಗೆ ಪಜ್ಜೆ ಪಾಡೊಂದು ಬರ್ಪೊಂದು ಬರಂತಿರ್ದು ವೀರಕಂಬ ಸೀನಣ್ಣಿ ದುಂಬೋರಿ ಅಪ್ಪಣ್ಣ ಇತ್ತೇರು ಗೊತ್ತುಂಡಿರಿಗೆ ಇರುಡ್ಪನರ ಕೋಣಾಜಿ ಅಪ್ಪಣ್ಣ ಅಂದೆ ಅವನು ಪಂಡ್ರುವೆ ಅವನು ಪಂಡ್ರುವೆ ಜಾಗೃತ ಮಾಳಕಲ್ಲೇರಿ ಭರತ್ ಸರ್ ಸೆಟ್ ನೇರ್ಲು ವೀರ ಕರೆಟಲು ವಿಕ್ರಮ ಕರೆಟ್ಟಿ 80 ಬಡಗು ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಸೆಟ್ನ ಒಂಜಿನ ನಂಬರ್ದಲ್ಲ ನಾವೇರ್ದಲ್ಲಿ ಹಾಕಲು ಬರ್ತಾರಾ ನಾವೇರ್ದಲ್ಲಿ ಹಾಕಲು ತಯಾರು ಕರೆತೊಲೆ ನಾವೇರ್ದಲ್ಲಿ ನಾಳೆ ಸಾಲಿಪ್ಪನು ಅನ್ನಂದು ಆಯ್ತಾ ಬೇರಿಕೆ ಬಲ್ಲದ ಮಲ್ಲ ಈ ಭಾಗದಾಗಲು ಕೊಂಬಗೇರು ಜನ ಬಲ್ಲದ ಮಲ್ಲ ಸಾಲದಕ್ಕೂ ತಯಾರಾವಡು ಸೆಮಿಫೈನಲ್ ಸಾಲು ಒವೇ ಕಾರಣಗಳ ತಡಮಲ್ಪರ ಗೆಜ್ಜಿ ಬಲೆ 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 ಹರಿಹೋಂ ಬಳಗ ಅಂದ್ರಳಿಕೆ ನೆತ್ತ ಇರಾಂಡಲ ಒಂಜಿ ಸದಸ್ಯರು ಅದನ್ನ ಅಧ್ಯಕ್ಷರು ಇಲ್ಲ ಇತ್ತಂಡ ಕಂಬಳದ ವೇದಿಕೆ ಬರಡು ಎಂಗಲು ಕೊರ್ಪುನ ಕೇರಿ ಕಾಣಿಕೆ ಅಂತ ನೋಡು ಬಂದು ಕೇಳೋದಲ್ಲ ಕೊಡೆ ಪಾರ್ಕಿಂಗ್ ಭಾರಿ ವ್ಯವಸ್ಥೆ ಮಲ್ತನಕಲು ಈ ಸರ್ತ ವ್ಯವಸ್ಥೆ ಬರೋ ಎಡ್ಡೆತ್ತ ನೀರ್ ದಲ್ಪ ಪಾರ್ಕಿಂಗ್ ದಲ್ಪ ಬೊಕ್ಕೊಂಜಿ ಕುಡೊಂಜಿ ಬಾರಿ ನೆರಡೆಲ್ಲ ಅನ್ನಂದ್ ಎರೆಗಲ ದಾಲ ತಾಪತ್ರ ಆಯ್ತು ಖಂಡಿತ ಮೂಲ ಕೊಲ್ದಿನಾಗಲ್ಲ ಕಾರ್ ಮತ್ತ ಉಲಾಯ್ಬೋದು ನೌದಾಯ ಗಂಟೆ ಓಲ್ಪ ಓ ಮೂಲ ಮತ್ತ ಅಂದ ದೊಂಬತೆ ಅದ ಚಾದಿಪ್ಪು ಆತ ಕುಲ್ಲುನ ಕ್ರಮ ಪುರ್ಲತ್ತ ಯಾಮನ್ಪುಡು ಆತ ಕ್ರಮ ಒಟ್ಟು ಕುಲ್ಲೋಡು ಬಂದು ದೇಹವೋಲ ಕಾರೋಲ ಇತ್ತ ಸಮಾಪಜವು ಒಟ್ಟುಗಿಪ್ಪೋಡು ಬಿಡ್ರಾನೆ ಎರಡು ಪಾಲಕ್ಲ ಬಿಡ್ರಾನೆ ಒಂತ ಗಟ್ಟಿ ಮಲ್ತೊಂಡು ಗಂತು ಬಂದಾಗ ಕುಂತಲೆ ಅಡೆಗುಂತಲೆ ಅಲ್ಲ ಒಂತ ಗಟ್ಟಿ ಮಲ್ಪಲೆ ನಿಖಿಲ ಒಂದು ಪ್ರತಿ ಸಾರಿ ತಿಂಚನೆ ಆಪುಂಡ ಒಂಜಿ ಸೆಕೆಂಡ್ ಟೈಮ್ ಕೊರಡತ್ತ ಸಮಯ ಮುಗಿದು ಸಮಯ ಮುಗಿದಂಡು ಒಂಜಿ ಎರು ಗಂತಕ್ಕೆ ಬನ್ನ ಉಂತರಕ್ಕೆ ಒಂದೆಜ್ಜಿ ಅವನೊಂಜಿ ಒಂದೊಂಜಿ ವ್ಯವಸ್ಥೆ ಆವಡಿತೆ ಅಂದು ಶ್ರೀಕೃಷ್ಣ ಫ್ರೆಂಡ್ಸ್ ಅರ್ಕಾಳಿ ನಿತ್ತ ನವೀನ್ ಶೆಟ್ಟಿ ವಾಮದ ಪದವ ಇತ್ತಂಡ ವೇದಿಕೆ ಬರಡು ಒಂಚೂರು ಪೊರ್ತಾ ಇಲ್ಲ ಕಂಡತಾ ಅಂತ ಪೊರ್ತಾಂಡು ಸತೀಶ್ ಅಣ್ಣೆ ಪ್ರಯತ್ನ ಡೊಲ್ಲರ ಬಾರಿ ಅಂದ ಬಾರಿ ಪ್ರಯತ್ನ ಡೊಲ್ಲರ ಅಣ್ಣ ಒಂಜೇರು ಬುಡ್ರ ಹಣಗ ಒಂಚೂರು ಲಾಗಿನ ಸಮಸ್ಯೆ ಉಂಡು ಅಂಚ ವ್ಯವಸ್ಥೆ ಮಲ್ತ ರಿತೇಶ್ ಸುವರ್ಣ ಜಾಗ್ರತೆ ಮದುಂತಲೆ ವೇದಿಕೆ ಕೊರಬರಡು ರಿತೇಶ್ ಸುವರ್ಣ ಎಂಡ್ ಅಕಲ ಟೀಮ್ ದಕಲು ಇತ್ತಂದ್ರೆ ಟೀಮ್ ದಕಲು ಬಲೆ ಅಡೆಗುಂತಲೆ ಅಣ್ಣ ನಿಕಲ್ ಲೆಪ್ಪಲ ಕಂಬಳದ ಒತ್ತಿದ್ದು ಕೊರಬಂಚಿನ ಒಂಜಿ ನಿಕಲ್ ಓಡಬೇಡ ಅಡೆಗೆ ಒಂದು ಉಂತಾವಡು ಮಾತ್ರ ಎದುರುಕೊಂಡು ಉಂತಾವನತ್ತು ರಡ್ಡು ಪಾಲಕಲು ಒಂತ ಸಹಕಾರ ಕೊರಡು ಬಿಡ್ರಾನೆ ಅಡೆಗೆ ಒಂತ ಗಟ್ಟಿ ಮಲ್ಪುಲೆ ಅಂಚೆನೆ ಕುಕ್ಕಿಪಾಡಿ ಫ್ರೆಂಡ್ಸ್ ಪ್ರಕಾಶ್ ನಮ್ಮ ಟೀಮ್ ಅರ್ನ ಟೀಮ್ ದಕ್ಕಲ್ಲ ಎಂಗ್ಲೆ ಕೋಡೆ ಪಾರ್ಕಿಂಗ್ ವ್ಯವಸ್ಥೆ ಭಾರಿ ಸಹಕಾರ ನೀಡ್ತಾರೆ ಅರೆಗಲ ನಮ್ಮ ಕಂಬಳದ ಒತ್ತಿಡ್ದು ಒಂಜಿ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋಡು ಅಂತ ಕೇಳೋದಲ್ಲ
ಬಲೆ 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 ರಡ ಬಲ್ದಗಳು ಬಲೆ ಲೆಪ್ಪಲೆ ಈ ಸಾಲು ಅಂತ ಬರ್ತಾಂಡು ಅತ ಒಂತೆತ್ತು ಬೇಗ ಬಾರಿ ಬರ್ತಾಂಡು ಬಾರಿ ಬರ್ತಾಂಡು ಬಾರಿ ಬರ್ತಾಂಡು ಇಂಚಾಂಡ ಎಂಚೆತ್ತೆ ಆತ ಗಂಟೆ ಅಂದು ಒಂಜಿ ವ್ಯವಸ್ಥೆ ಅವಡೊಂದು ಇತ್ತೆ ಮೊಗಲ ಸಮಯ ಮುಗಿನತ್ತು ಒಟ್ಟಾರೆ ಸಮಯ ಹೆಚ್ಚಾತು ಮತ್ತೆ ಆನಂದ್ ಒಂಜಿ ಎರು ಉಂತರಕ್ಕೆ ಏನೋ ನಿಜ ಗೊತ್ತಾಪುಂಡು ಗೊತ್ತಾಪುಂಡು ಉಂತಾನು ವ್ಯವಸ್ಥೆ ಮತ್ತೆ ಉಳ್ಳಾತ ನಮ್ಮಡ ಅರ್ಕುಡೆಲೆ ಎಂಡ್ ಏತ್ ಮತ್ತ ಪರಿಣತಿರಿ ಅನುಭವಿಸ್ತಿರಿ ಉಳ್ಳೇರವಳು ಆನಂದ್ ಕೇರಳ ಇಂಗ್ಲೆ ಕೋಡೆ ರಾತ್ರಿ ಪಾರ್ಕಿಂಗ್ ದಿಂಜ ವ್ಯವಸ್ಥೆ ಮಲ್ತಿದ್ದೇರು ಆ ಟೀಮ್ ಆ ರಿಜ್ಜೆಂಡ ಏರಾಂಡಲ ಒಂಜಿ ಸದಸ್ಯರು ಪತ್ಲೆ ಪತ್ಲೆ ಒಂತ ಗಟ್ಟಿ ಮಾಲ್ತ ಪತ್ತೊಲ್ಲೆ ಒಂಜಿ ಕ್ಷಣ ಉಂತುಂಡ ಒಂಜಿ ಸೆಕೆಂಡ್ ಉತ್ತದ ಟೈಮ್ ಕೊರ್ಲೆ ಒಂತ ಗಟ್ಟಿ ಮಲ್ತೋಡು ಅಡೆ ಉಂತಲೆ ಅಡೆಗೆ ಅಜಿತಣ್ಣ ದಾದಾಳ ಒಂಜಿ ವ್ಯವಸ್ಥೆ ಅವಡೊಂದು ಬಲೆ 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 ಆತ್ ದೂರ ದಯ ಬಾರ್ ಬಲೆ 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 ಕೆಲವು ವ್ಯಕ್ತಿಗಳಿಗೆ ಒಂಜಿ ಅಭಿಮಾನ ಅಂದಪ್ಪುಂಡು ಆ ಅಭಿಮಾನಗೂ ಬೆಲೆ ಕೊಡ್ದು ವೇದಿಕೆ ಬರ್ಪೇರು ಈ ಕಾರ್ಯಕ್ರಮ ಬರ್ಪೇರು ಆತೆ ಕೊಡ್ಲದ ಒಂಜಿ ಹೋಟೆಲ್ ಉದ್ಯಮಿ ಬಾಲಕೃಷ್ಣ ಶೆಟ್ರು ಏನು ವೇದಿಕೆಯಲ್ಲಿ ಉಪಸ್ಥಿತರುಳ್ಳೇರು ದಯಬಂಡ ಕಂಬಳ ಸಮಿತಿದ ಪರವಾದ ಒಂಜಿ ಪ್ರೀತಿ ಅಭಿಮಾನ ಗೌರವದ ಮಿತ್ ಪೈದಿರು ಅರೆನು ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತದು ಕೇದಗೆ ವಸಂತ್ ಶೆಟ್ರು ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಒಂಜೆಜ್ಜೆಲೆಪ್ಪಲೆ ಶ್ರೀಕೃಷ್ಣ ಫ್ರೆಂಡ್ಸ್ ವಾಮದ ಪದವು ಟೀಮ್ ದಕ್ಕಲು ಕೋಡೆ ರಾತ್ರಿ ಎಂಕ್ಲಿಗೆ ಪಾರ್ಕಿಂಗ್ ದಲ್ಪ ವ್ಯವಸ್ಥೆ ಮಲ್ತಿದ್ದೇರು ಆ ಟೀಮದ ಎರಾಂಡಲ ಒಂಜಿ ಸದಸ್ಯರು ಇತ್ತಂಡ ವೇದಿಕೆ ದಂಚೆ ಬರಡು ಸಂಸ್ಥೆದ ಎರಾಂಡಲ ಒಂಜಿ ಸದಸ್ಯರು ಇತ್ತಂಡ ವೇದಿಕೆ ಬಲಿ ಹಲೋ ಓ ಯಾಕೆ ದಾಲಂಜಿ ವ್ಯವಸ್ಥೆ ಆಪುಜ ಬಾರಿ ಪ್ರಯತ್ನ ನೋಡಲೇರಿ ಈ ವಿಕ್ರಮ ಕರೆತ ಬಟ್ಟು ಕುಲ್ದಿರತ್ತ ಮೊಗಲ ಮತ್ತ ಕತೆ ಪಂಡು ಸುಖಜಿ ಪಾಪ ಆತ ಮುಲ್ಪಡ್ತು ನಾನೇ ಗೊತ್ತಾಪ ಆತ ಅಂದಂದು ಈ ಬಲ್ಪುದ ಈ ದುಮ್ಮುಂಡತ್ತ ಇತ್ತೇನೆ ಪಂಡ ಉಂತೋಡು ಕುಡಾಂಚಿ ತೂವೋಡು ಕಂಬಳದ ಒಂದು ಪ್ರೀತಿಂಡ ಅಭಿಮಾನ ಉಂಡು ಐಕಿಂದೆ ಬೈದಿನಿ ನವೆಂಬರ್ದ ದೊಂಬು ಇಂಚ ಆತ ನನ್ನ ಏಪ್ರಿಲ್ ಮುಟ್ಟ ಕಂಬಳ ಉಂಡು ಆಯ್ತು ಒಟ್ಟು ಈ ನಮನಿ ತಡ ಮಲ್ತಂಡ ಕತೆ ಎಂಚ ತಾಪ ಹೆಚ್ಚಾದ ತಾಪತ್ರಯ ನಂದು ಆತ ಬಾರಿ ಪೊರ್ಲುಡು ಪೋಂತುಡು 11 ಗಂಟೆದ ದೊಂಬು ಬೋರಿಬೇಕು ಒಂಚೂರು ತಡ ಒಂದುಂಡು ಆತ ಅಂದು ಅಲ್ಲೇ ಮಾಳಕಲ್ಲೇರೆ ಭರತ್ ಸರಸ್ ಶೆಟ್ನಲ್ಲಿ ವೀರ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ಮೊದಲು ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದ 1191 1200 ಒಂಜಿ ಮಲ್ಲ ಚಪ್ಪಾಳೆ ಪಡ್ಲಿ ಅಂದಂದು ಬಾಯಿ ಬರನ್ನ ಇರಲ್ಲ ಆತ್ ಬಲಿಪೋವಣ್ಣಗ ಒಂಜಿ ಗ್ರೇಟ್ ಅಂದಂದು ಅದೇ ಅಣ್ಣ ಖಂಡಿತವಾಗ್ಲು ಅಣ್ಣ ಬಲೆ ನಾರ್ಪಕರ್ಲಿ ಬರ್ತಾರಾ
ನಾವೇರ್ದಲ್ಲಿ ಬರ್ತಿರದ ಬತ್ತೇರ್ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನಗಳು ಒಲ್ಲ ಕೊಮ್ಮಗೆ ಏನೊಂದು 4 ಸಾಲ್ ಮಾತ್ರ ನಾವೇರ್ದಲ್ಲಿ ಪುನಃ ಬಲ್ಲದ ಮಲ್ಲ ವಿಭಾಗದ ಸಾಲ್ದೆರ್ಲು ತಯಾರಾದ ಬರು ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ ನೆರ್ಲು ವಿಕ್ರಮ ಕರೆಟುಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ವೀರ ಕರೆಟುಲ್ಲ ನೆತ್ತ ಬೆರಿತ ಸಾಲದಕ್ಕಳನ್ನ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಬರ್ತಾರ ಬರುಡು ಬಲ್ಲುದ ಎಲ್ಲೆ ವಿಭಾಗದ 27 ಜತೆಯರ್ಲು ಕೂಟೋಡು ಪಾಲ್ಪಡೆಯುತ್ತೀರಿ 4 ಜತೆಯರ್ಲು ಕೂಟೋಡು ಬರಿದಿರಿ ಸೆಮಿಫೈನಲ್ ದ ಕರ ನೀರ್ನೇ ಮಲ್ಪರ ಜತ ನೀರ್ನೇ ಮಲ್ಪರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ಒಂಜಿನ ನಂಬರ್ ಸುರತ್ಕಲ್ದಾಗಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು 80 ಬಡಗು ಬೆಟ್ಟು ಕಾಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ನ ಒಂಜಿನ ನಂಬರ್ ಪರವಾದ 80 ಬಡಗು ಬೆಟ್ಟದಾಗಲು ಬಲ್ಲುದ ಎಲ್ಲೆ ವಿಭಾಗದ 4 ಜತೆ ಏರ್ಲೈನ್ ಯಜಮಾನಗಳು ಇದು ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಬರೋಡು ಒಡೆಯಾಳ ಮುಂಡಡ್ಕ ಗೊತ್ತು ಕರುಣಾಕರ್ ಶೆಟ್ರು ಎಂಕಲ ಕಾರ್ಯಕ್ರಮ ವೇದಿಕೆ ಆಸೀನರಾತಿರು ಅರೇನೆ ಕಂಬಳ ಸಮಿತಿಯ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ ನೆರಳು ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿತ ಸಾಲದಕ್ಕಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳ ಮಿಜಾರ್ ಹರಿಮಿ ನಕ್ಷದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ತಯಾರಾದ ಬರೋಡು ಆಯ್ತು ಬರೀಕ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರಳ ಮೂಡಬಿದ್ರೆ ನೀವು ಪಡೆವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡೆವಾಲ್ ನೆರಳು ಬರೋಡು ಆಯ್ತು ಬರೀಕ್ ಕರ್ಪಗೋಡು ಸುರೇಂದ್ರ ಎನ್ ಪೂಜಾರನ ರಡ ನಂಬರ್ದಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ತಯಾರಾದ ಬರೋಡು ನಂಗೆ ಸಹಕಾರ ಕೊರ್ನಂಚಿನ ಬ್ಯಾಂಡ್ದಾರ್ ಲೋಕೇಶ್ ಅರ್ಲವರ ಕಾಣಿಕೆ ನೋಡು ಬಂದು ಕೇಳೋದಿಲ್ಲ ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ ವಜನ ನಂಬರ್ದಲ್ಲ ನಂದಾಳಿಕೆ ಶ್ರೀಕಾಂತ ಭಟ್ರನ ವಜನ ನಂಬರ್ದಲ್ಲ ನಾವರ್ದ ಎಲ್ಲಿಯ ವಿಭಾಗದ 4 ಸಾಲದ ಬೇರೆಕೆ ನಿಕ್ಕಲು ತಯಾರಾದ ಬರೋಡೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ರಾಷ್ಟ್ರ ಪ್ರಶಸ್ತಿ ವಿಜೇತರಾಯನಂಚಿನ ರಮೇಶ್ ನಾಯಕ್ ಮಾಸ್ಟರ್ ಬೈದಿರಿ ಅರೆಗೆ ಈ ಕಂಬಳ ಕೂಟದ ಪರವಾದ ನೆರೆದನ ಸಮಸ್ತ ಕಂಬಳ ಅಭಿಮಾನಿಲಿನ ಪರವಾದ ಹೃತ್ಪೂರ್ವಕವಾದ ಆರೇನೆ ಸ್ವಾಗತ ಮಲ್ತೊಂದುಲ್ಲ ಹಲೋ ಓ ನಾಯರ್ ಪಕಡ್ತಾನ್ ಐದು ಪಕ್ಕದಾನ ಮಲ್ಪಡು ಟೈಮರ್ ಚಾಲ್ ಮಲ್ಪಡು ಓ ಟೈಮರ್ ಆತಂಡು ಪಿರಮಲ್ ಪ್ಲೇ ಐದು ಪಕ್ಕದಾದ ಮಲ್ಪಾರು ಅಲ್ತ ಪಕ್ಕ ಮೊಕಲು ಇರ್ಲಿನ್ ಬಿಡೋಡು ಆತಿ ಐತೆ ನಾಯರ್ ಕೊರ್ದಾನಂದ್ ಬಂಡ ಟೈಮರ್ ವಿಜೇತ ಟೈಮರ್ ಚಾಲ್ ಅಂಚ ನಮ್ಮ ಕಂಬಳದ ಸದಸ್ಯರಾಯನಂಚಿನ ರಾಜೇಶ್ವರಿ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ ರಮೇಶ್ ನಾಯ್ಕರು ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ ನೆರಳು ವಿಕ್ರಮ ಕರೆಕ್ಟ್ ಅಧ್ಯಾಪಕರು ಮಾತಾ ಕ್ಷೇತ್ರ ಉಪಸ್ಥಿತಿ ಅದೇ ರಾಘವೇಂದ್ರ ಭಟ್ ರಮೇಶ್ ಮಾಸ್ಟರ್ ಇಪ್ಪಂದನ ಸಂಸ್ಥೆನೇ ಕೂಟಜ್ಜಿ ಆಡು ಮುಟ್ಟದ ಸೊಪ್ಪಿಲ್ಲ ಗಣೇಶ್ ರಮೇಶ್ ಮಾಸ್ಟರ್ ಇಲ್ಲದ ಕೂಟ ಇಲ್ಲ ಗಣೇಶ್ ಅಭಿಮಾನ ಪ್ರೀತಿ ಗೌರವ ಅದನ್ನೆಲ್ಲ ಉಳಿಸಿಕೊಂಡು ಹೋದಂತ ವ್ಯಕ್ತಿ ಮಹಾನ್ ವ್ಯಕ್ತಿ ರಾಯಿ ರಮೇಶ್ ನಾಯ್ಕ್ ಅಲ್ಲಪ್ಪ ಪ್ರಾಯ ಗೊತ್ತಾ ಪೂಜಾರ್ನ ಅರೆ ಗೊತ್ತಿಪ್ಪತ್ತ ಅರೆ ಗೊತ್ತುಪ್ಪು ಅರೆ ಗೊತ್ತುಂಡು ಪೊರ್ಲುಲ್ಲೇರು ಅಂದಿಂದು ಬಾರಿ ಹಿರಿಯರು ಉಗ್ಗಪ್ಪ ಪೂಜಾರಿ ತಾಕೊಡೆ ಈ ಸಬ್ಬಿಟ್ಟು ಆಸೀನರಾದುಲ್ಲೇರು ಅರೆನ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಪರವಾದ ಉಡಲ್ ದಿಂಜದ ಸ್ವಾಗತ ಮಲ್ತೊಂದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಒಂತ ಗಟ್ಟಿ ಮಲ್ತುತ್ತಲ್ಲ ಅಡಿಗೆ ಒಗ್ಗಪ್ಪ ಪೂಜಾರಿ ತಾಕೊಡೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ ನೆರಳು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟೆ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜಿನ ನಂಬರ್ ಇರಲಿಲ್ಲ ನಾಯರ್ದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸುರುತ್ತ ಸಾಲು ಬಂಗಾಡಿ ಕಿಲ್ಲೂರು ದಕ್ಕಲಿಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಒಂಜಿನ ನಂಬರ್ ವಿಐಪಿ ಪಾರ್ಕಿಂಗ್ ಐತೆ KA 20 2657 ಬ್ರೀಜಾ ಕಾರ್ ಒಂಜಿ ಅಡ್ಡದೀತರನ್ನ ಐನ ಆಯ್ನಾತ್ ಬೇಗ ಅಲ್ಪ ತೆರವು ಮಲ್ತು ಕೊರೋಡು ಒಂದು ಕೇಳೋದಲ್ಲ KA 20 M KA 70 70 M 2657 ಬ್ರೀಜಾ ಕಾರ್ ಅವು ಎನ್ನನೆ ಇರನೇನಾ ದೆಪ್ಪುಜಿ ಹಲ್ಪಡ್ದು ಏನನ್ಕೊಂಡು ದಿತ್ತಿಂದವು ದಿರ್ತದಿ ಕಣ ಅಂತಿರ್ ಅವು ಅಲ್ಪ ಜಾಗ ಇಜ್ಜನ ಮರ ದಿದ್ವತ್ತೆ
ಅಂದ್ ಈರ್ದಿತ್ತರಿತೆ ಬಾಕಿ ತೆಗ್ಲಿ ಬಾರ ಅಂದಿಚ್ಚಿ ಅಂದಾಕಳು ಏನಾರ ಒಂಜಿ ಜನ ಕಡಪುಂಡ ಮೂಲು ಜನ ಇಜ್ಜಿ ನಮ್ಮ ಸಬ್ಸ್ಟಿಟ್ಯೂಟ್ ಏರ್ಲ ಇಜ್ಜಿರು ಮಲತ್ ಕೀ ಕೊರ್ಲಿ ನಂಕ್ ಬಂಗಾರ ಕೊಡ್ದು ಸಹಕಾರ ಮಲ್ತೇನ ಪುಷ್ಪರಾಜ ಶೆಟ್ಟಿ ನಂದಗೋಕುಲ ಹೊಕ್ಕಾಡಿಗೋಳಿ ಮೇರು ಕಂಬಳದ ವೇದಿಕೆಗೆ ಬತ್ತದು ಈ ಕಂಬಳದ ಒಂಜಿ ಕಿರು ಕಾಣಿಕೆ ದಿತ್ತು ನೋಡು ಬಂದು ಕೇನಂದಿಲ್ಲ ಅರೆಗೆ ಮಾತಾ ನಮ್ಮ ಕಂಬಳದ ಸದಸ್ಯರು ಅರೆಗೆ ಒಂದು ಶಾಲ್ ಪಾಡ್ದು ಹಲೋ ಓ ಟೈಮ್ ಚಾಲ ಆತು ನದಿ ಕಡೆ ಅನ್ನಂದು ಚಾಲ ಆತು ಬಲೆ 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 ಲೆಪ್ಪಲೆ ಬಲೆ ಬಿಡ್ರಾಣೆ പുറത്താണ് ബുഡ്രാണിത്തെ മെലാണിലെപ്പലേ ಉಂತವರ ಪನ್ನಡೆ ಉಂತಲೆ ಅಲ್ಲ ಉಡುಪೇರಾ ಬುಡ್ರಾಣಿ ಬರೋದಿಲ್ಲ ರೀ ಆಪಜಿಗೆ ಬಲ್ಲದಲ್ಲಿ ವಿಭಾಗದ 27 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 4 ಜತೆಯಲ್ಲಿ ಕೂಟೋಡು ಹೊರದ ಸೆಮಿಫೈನಲ್ ಸಾಲು ಪಲ್ಲೆ ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ್ನ 1 ನಂಬರ್ದರ್ಲೆಗ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಕ್ಲೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರೆಗ್ಲ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು 1 ನಂಬರ್ದರ್ಲೆಗ್ಲ ವಿಕ್ರಮಕರೆ ಸುರತ್ಕಲ್ಗೆ ವೀರಕರೆ ಶ್ರೀ ಸ್ವಾಮಿಧಾಮಗೆ ವಿಕ್ರಮಕರೆ 80 ಬಡಗ ಬೆಟ್ಟು ಏಗೆ ವೀರಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಬಲೆ ಬಲೆ ಲೆಪ್ಪಲೆ ಬಲೆ ಉಂತವರ ಪನ್ನಡೆ ಉಂತವಡು ರಡ್ಡು ಗರ ತಗೊಳ್ಳೋಣ ಬುಡ್ರಾಣೆ ಬಲೆ ಬಲೆ ಲೆಪ್ಪಲೆ ಬಲೆ ಅಡೆಂತಲೆ ಉಂತಲೆ ಒಂತ ಸರಿ ಮಾಲ್ ತುತ್ತಲೆ ಅಡೆಗೆ ಹಲೋ ಅಡ್ಡಪಲ ಇದಿರ್ಲಿನ ಸಾಲದ ಬಿರಿಕ್ ಬಲ್ಲದ ಎಲ್ಲಿ ಇರ್ಲಿನ ಸೆಮಿಫೈನಲ್ ಸಾಲ್ ಇತೆಂದು ನಿಲೀಕೆ ಟೈಮ್ ಆನೇಟ ಕಾಪುನ ಅಂಚತ್ತತಿ ಅಂಚತ್ ಬಲೆ ಲೆಪ್ಪಲೆ ಬಲೆ ನಿಗಲ ಸಮಯ ಮುಗಿಯೊಂದು ಬತ್ತಣ ರಡ್ಡು ಪಾಲಕಲ್ಲ ಅಡೆಗೆ ಸರಿ ಮಲ್ಪ್ಲೆ ಅದೇ ಒಂದು
ಸರಿ ಮಲ್ಪಲಾಡಿ ಸರಿ ಮಲ್ಪಲಾಡಿಗೆ ಸರಿ ಮಲ್ತೋಲ್ಲ ಅಡೆಗೆ ಪ್ರತಿ ಸರ್ತಿ ಆಪುಜಿಂದ ಬಂಡ ಆಪುಂಡ ಸರಿ ಮಲ್ಪಲಾಡಿಗೆ ಉಂತಲೆ ಬಂಗಾಳಿ ಕಿಲ್ಲು ಹೊರದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎ ವೀರಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ 1187 1305. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳು ವೀರ ಕರೆಟೋಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ವಿಕ್ರಮ ಕರೆಟೋಲ ನೇತ ಬಿರಿತ ಸಲ್ಲಕಲನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರಳ ಮೋಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರ ನೆರಳು ನಿಗುಲು ಬಲೆ ಕರೆತೊಲ ಬಲೆ ಮೋಡಬಿದ್ರೆ ನೀವು ಪಡಿವಾಲ್ಸ್ ಮುನಿಯಾಲು ಐತ ಬರೀಕ ಕರ್ಪೆಗೋಡು ಬಿ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಿ ಐತ ಬರೀಕ ಬಲದ ಮಲ ಸಾಲದಗಲು ಮಾಳ ಆನನಳ್ಳೆಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ನಾವರದ ಇಲ್ಲೇ ಸಾಲದ ಬೇರೆ ನಿಗಲು ತಯಾರಾದ ಬರಡು दाने टाइम चालांड नायर पगार जरते इत्ते पगार दान टाइम चालांड इत्ते चालांड ओ इत्ते नायर डिपुन ते टाइम ओ नायर डिपुन एरो गंतके बरडु नायर कोरडु नायर कोरिದ ಪೆಟ್ಟಿಗೆ ಟೈಮ್ ಸೋರು ಒಂದ ಓ ಕತೆನೆ ఉండాలి తిరగవచ్చు ಬಲೆ ಬಲೆ ಲೆಪ್ಪಲೆ ಬಲೆ ಬಿಡ್ರಾನೆ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳು ವೀರ ಕರೆಟ್ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ವಿಕ್ರಮ ಕರೆಟ್ ಬಲೆ ಬಿಡ್ರಾನೆ ಬಲೆ ಲೆಪ್ಪಲೆ ಮೆಲಾನೆ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆರಳು ವೀರ ಕರೆಟುಲ್ಲ ವಿಕ್ರಮ ಕರೆಟೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ 1ನೇ ನಂಬರ್ ಇಲ್ಲ ಹಲೋ ಓ ಕಂಬಳ 24 ಗಂಟೆ ಮುಗಿಯೋಡು ಪಣಪಿನಕ್ಕೆ ಒಂಜಾತ್ ಸಂಗತಿಲಿ ಮಾತ ಮಲ್ತೊಂಡ ಅಂದು 24 ಗಂಟೆ ಆಪು 26 ಗಂಟೆ ಉಲಯಾಂಡ್ಲ ಮುಗಿಯಡನ್ ಪಂಡ ಈತ ಮಾತ ಒಂಜಿ ಮೇಯ್ಟ್ ಮಾದ ಬುಡ್ಪುನಕ್ಲೆಗೆ ಗಿಡವನಕ್ಲೆಗೆ ಮಾತ ಒಂಜಿ ನಿಗಾಂಟದ ಮಲ್ತ ನಾಲ್ ಜೊತೆ ಅಂದು ಅಂಚಾಂಡಲ ಕಂಬಳ ಬೇಗ ಮುಗಿನ ತೂಕ ಅತ್ತೆ ಒಂಜೊಂಜಿ ಪ್ರಯೋಗಲ್ ಮಲ್ದಿನಿ ಅಂದು ಕಂಬಳ ತಡ ಅಂದ ಆತಜಿ ಆತಜಿ ಅಂಡ
ಬೇಗ ಆತನ ಬೇಗಲ ಆತಜಿ ಎಂಚಿನ ಪಂಡ್ಲಿಗೆ ಅತ್ತ ಪಿರಬಲೆ ಪಿರಬಲೆ ಉಂತಲೆ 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 ಅಡೆಗೆ ಉಂತಲೆ ಸರಿ ಮಲ್ತುತ್ತಲೆ ಹಲೋ ಓ ಓ ಓ ಟೈಮ್ ಆನೇಟ ಕಾಪಾಡುಂದಲ್ಲ ಇಜ್ಜಿ ಹಲೋ ಈತ ಬರ್ತು ಉಂಡತ್ತ ಅಂತ ಬಂದು ಕಾಪಾಡುಂದಲ್ಲ ಇಜ್ಜಿ ಬೇಗ ಜಿ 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 ಎರಡು ದುಮ್ ಬಡೋಲಿ ಬೇಗ ಬಂದದಾಲ ದಾಲ ತೊಂದರೆ ದಾಲ ಸಮಸ್ಯೆ ಇಜ್ಜಿ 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 ಉಂತಲೆ ಸರಿ ಅಡೆ ಉಂತವಡೆ ನಿಕಲು ಉಂತವಡೆ ಅಡೆ ಉಂತಲೆ ನಡಪ್ಪವರ್ಚಿ ಉಂತಲೆ ಅಡೆಗೆ ಲೆತ್ತುಂತಲೆ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟದ 1ನೇ ನಂಬರ್ದೆರ್ಲು ವಿಕ್ರಮ ಕರೆತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ 1ನೇ ನಂಬರ್ದೆರ್ಲು 12:38 12:41 ಹೊರ ಚಪ್ಪಾಳೆ ಬೊಟ್ಟೋಡ್ತ ಅಣ್ಣ ಹೊರ ಚಪ್ಪಾಳೆ ಕೊರಡು 0.03 ಬಲೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೋ ವೀರ ಕರೆಟುಲ್ಲ ಮೋಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ನೆರ್ಲೋ ವಿಕ್ರಮ ಕರೆಟುಲ್ಲ ಅನಂತ ಬೆರೆತ ಸಾಲಕಲು ಕರ್ಪಗೋಡು ಸುರೇಂದ್ರ ಎನ್ ಪೂಚಾರನ ರಡ ನಂಬರ್ದೆಲ್ಲ ಎರಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಶೆಟ್ಟರ್ನ ರಡ ನಂಬರ್ದೆಲು ಅನೆಕಲ ಬಲೆ ಎರಮಾಳು ಪುಚ್ಚೊಟ್ಟು ಬೇಡು ಬಿ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಚಾರನ ಬಿ ರಾಜು ಅಣ್ಣ ಆಯ್ತಾ ಬೆರೆಕ ಬಲ್ಲದ ಮಲ ಸಾಲಕಲು ಕೋಡೆಲ ಬಲ್ಲದ ಮಲ ಸೆಮಿಫೈನಲ್ ಸಾಲಕಲನ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ವಂಜನಾ ನಂಬರ್ದೆಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನಾ ನಂಬರ್ದೆಲ್ಲೋ ನಾವರ್ದ ಇಲ್ಲೇ ವಿಭಾಗದ ಈ ಸಾಲ ಬಿಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ಬಲ್ಲುದ ಮಲ್ಲ ಸಾಲದ ಸುರೂತ ಸೆಮಿಫೈನಲ್ ಸಾಲದ ಕುಲ್ ತಯಾರದು ಬಲೆ ಹಲೋ ಸ್ಪರ್ಧೆ ಪಂಡ ಓ ಸ್ಪರ್ಧೆ ಪಂಡ ಇತ್ತೆ ಚಪ್ಪಾಳೆ ಬಿಟ್ರೆ ದಾಯಕ ಪಂಡಿನಿ ಅಂದು ಆತು ಪೈಪೋಟಿ ಇರ್ಲು ಪಾರೊಂದುಲ್ಲ ಅಂತ ಪಂಡ ಅಂದು ಆ ಇರ್ಲು ಸಾಮರ್ಥ್ಯ ಕಮ್ಮಿದ ಅಂದಾಯ್ತು ಅರ್ಥ ಆತು ಅತ್ತೆ 0.03 ಪಂಡ ಮಲ್ಲ ಪರಾಕದ ವಿಷಯ ಅತ್ತವು ಖಂಡಿತ ಸಮರ್ಥ ಇರಲಿಲ್ಲ ಸಾಮರ್ಥ್ಯದ ಇರಲಿಲ್ಲ ಅಂದು ನಮ್ಮ ಕಂಬಳ ತೂಪಿನ ಕುಲು ಅಕಲೆ ಕೊಂಚ ಪ್ರೋತ್ಸಾಹ ಕೊರ್ಕಾಂತ ಪಂಡ ದೃಷ್ಟಿ ಚಪ್ಪಾಳೆ ಕೊರ್ರೆ ಪಂಪಿನಿ ಹೊರತದು ಆತ ಬೇತೆ ಐಟದ ಸಂಗತಿ ಲಿಜ್ಜ ಅಂದು ರಾಜು ಅಣ್ಣ ಓ ಮಂಜೊಟ್ಟಿಡೊಂದು ಹಾಕೊಚ್ಚಿಂದು ವೇದಿಕೆಯಲ್ಲಿ ಪಣೊಂದುಲ್ಲೇರು ನೇರ್ಪಗರ್ಲಿ ಎಂಕಲ ಇರ್ದಲ್ಲ ನಿಕುಲ ಪಂಡ ಬಾರಿ ಪೂರ್ಲೈಕ್ ದುಣ್ಣ ಬಾರ್ಪುಡು ಮಂಜೊಟ್ಟಿಗೆ ಬತ್ತಿ ಹೋಗಿ ದುನ್ನತ್ ಮುಕಲ್ನ ಕೈಟ್ ಮಲ್ಲ ಬಹುದು ಸೋಂಟೆ ಕೊರಡಾತಿ ಮುಕ್ಲಿ ಪಂಪುನ ಪೂರ ಪಂಡದಾತ ನನ್ನ ಏರಗ್ಲ ಪಂಡ್ರೆ ಬಾಕಿ ಇಜ್ಜಿ ದಯ ಗೊತ್ತುಂಡೆ ವೇದಿಕೆಡ ಬತ್ತಿನ ಅಭಿಪ್ರಾಯವನ್ನು ಇರಡ ಪಂಡಿನಿ ಸಮಿತಿ ದಾಖಲೆ ಒಂಜಿ ಪಂಪುನ ಹಕ್ಕುಂಡು ಎಂಕಲ ಇರ್ದಲ್ಲ ಮಲ್ಲ ಬಲೆ ಬಲೆ ಬಿಡೋಣೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರಲು ವೀರ ಕರೆಟ್ ಮೋಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ನೆರಲು ವಿಕ್ರಮ ಕರೆಟ್ ಅಣ್ಣ ನೆತ್ತ ಬೆರೆತ ಸಾಲದಕಲು ಕರ್ಪೆಗೋಡ್ದಕಲ ಎರ್ಮಾಳು ಪುಚ್ಚೋಡು ಬೇಡದಕಲು ಬಲೆ ಕರತಲ ಬಲೆ ಆಯ್ತಾ ಬೇರೆ ಬಲದ ಮಲ ಸಾಲದಕಲು ಬಲೆ ಬಿಡ್ರಾಣೆ ಎರಡು ಬಾಲ್ದಕಲು ಬಿಡ್ರಾಣೆ ಬಲೆ
ಬುಡ್ರಾಣೆ ಮುನಿಯಾಲ್ ದಕ್ಕಲು ಮೂಡುಬಿದ್ರೆ ದಕ್ಕಲತಿ ಅಂದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನರ್ಲು ವೀರ ಕರೆಟ್ ಗುರ್ತಿರೆ ಮುನಿಯಾಲ್ ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ದಕ್ಕಲು ವೀರ ಕರಿತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನರ್ಲು 12-02-13-12 ಒಂಜಿ ಚಪ್ಪಾಳೆ ಬಟ್ಲಿ ದಯಬಂಡ 16 ಸೆಕೆಂಡ್ ಬಲಿಪಣ ಬಂದಾಗ ಬಾರಿ ಮಲ್ಲ ಒಂಜಿ ವಿಷಯ ಹಲೋ ಓ ಹಲೋ ಓ ಎಂಗಲ ಮಿತ ಅಭಿಮಾನದ ಇದು ಬಲ್ಲ ಮಲ್ಲ ಬರ್ತೀರ ಏನಿತ ಈ ಕಂಬಳದ ವೇದಿಕೆ ಎಂಗಳಿಗೆ ಸ್ಪಂದನೆ ಮಲ್ದಿನ ಬಾಬು ಶೆಟ್ಟರ್ ವೇದಿಕೆ ಉಳ್ಳೇರು ಅರೆನ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ ಅರೆಗೆ ರಾಜೇಶ್ ಶೆಟ್ಟರ್ ಶಾಲು ಪಾಡ್ದು ಗೌರವಿಸೋದು ವಿನಂತಿ ಮಲ್ತಂದಿಲ್ಲ ಬೊಕ್ಕೋರಿ ಅತಿಥಿ ಕೇಶವ ಶೆಟ್ಟರ್ ಎಂಗಲ ಮಿತ ಪ್ರೀತಿದ ವೇದಿಕೆ ಉಳ್ಳೇರು ಅರೆನಲ್ಲ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ ಅರೆಗೆ ಶಾಲು ಪಾಡ್ದು ಮಾನಾದಿಗೆ ಪಡೆದು ವಿನಂತಿ ಮಲ್ತಂದಿಲ್ಲ ಬೊಕ್ಕೋರಿ ಹಿರಿಯರು ರಮೇಶ್ ಶೆಟ್ಟರ್ ವೇದಿಕೆ ಉಳ್ಳೇರು ಆರ್ನ ಉಪಸ್ಥಿತಿಗೆ ಗೌರವ ಕೊರೊಂದು ಅರೆಲ್ಲ ಸ್ವಾಗತಿಸ ಒಂದು ಅರೆಗೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತಂದಿಲ್ಲ ಬೊಕ್ಕೋರಿ ಬಿನ್ನೆ ಮೋಹನ್ ಶೆಟ್ರು ಆರ್ಲ ವೇದಿಕೆ ಉಳ್ಳೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ ಹಲೋ ರಾಜವಣ್ಣ ಓ ಒಂಜಿ ಪಾಲ್ ದಕ್ಕಲ್ನ ಏರು ಗಿಡ ಉನ್ನಾರೇಗ ಒಂಚೂರು ಮಸಲ್ ಕ್ಯಾಚ್ ಆತನಿಗೆ ಇತ್ತೆ 2 ನಿಮಿಷ ಬರ್ಪವಂಡೇರು ಮುಲ್ಲ ಪಣ್ಣದು ಪೋಯಿರು ಅನಿವಾರ್ಯ ಸಂದರ್ಭ నేను ಮಾತ್ರ ಓತು ನೋಡಪ್ಪ ದಾನ ಮಲ್ಪಲಿಕ್ಕೆ ಇಂಚ ದೊಂಬು ಬೂರ್ಂಡ ರಾತ್ರಿ ಇಡೀ ಗಿಡ ಇದು ಕಣ್ಣು ದೊಂಕುದು ಗಿಡ ನಾಯಿ ಒಂಚೂರು ಮಸಲ್ ಬತ್ತನ ಕ್ರಮ ಉಂಡು ಅಂದೊಂದು ಕ್ರಮ ಆತಾವು ಓ ಕ್ರಮ ಆತಾವು ಕ್ರಮೋಟಣ್ಣ ಮಾತಾರಿಲ್ಲ ಬತ್ತೋಡ್ಚ ಬೊಗದ ಪರಾಕ್ರಮ ಒಂದ್ ಪರ ಆಹಾ ಓ ಅವು ಕ್ರಮ ಆತು ಒಂಜೊಂಜಿ ದೇಹದ ಸ್ಥಿತಿ ಅಂಚ ಗಂತಡ ಬಾರಿ ಸಾಕಾರ ಮಲ್ತಿನ ಜವಣಿರುಲ್ಲಿರು ಒಂಜಿ ಅವನ್ ಜೈನ್ ಕೌಂಟ್ರೊಟ್ಲ ಅಲ್ಪಲ ಮಾತ ವಿದೊಟ್ಲ ಸಾಕಾರ ಮಲ್ತಿನಾರು ಒಂಜಿ ಅವನ್ ಜೈನ್ ನಿಖಿಲ್ ಶೆಟ್ಟಿ ದೇವಸ ನಿಶ್ಚಿತ್ ಶೆಟ್ಟಿ ದೇವಸ ಅಂಕಿತ್ ಶೆಟ್ಟಿ ದೇವಸ ರಾಘವೇಂದ್ರ ಕರುಣಾಕರ ಶೆಟ್ಟಿ ಬೊಗರಬೆಟ್ಟು ಅನುಷ್ ಶೆಟ್ಟಿ ದೇವಸ ಮಾತ ವಿದೊಟ್ಲ ಎಂಕಲಿಗೆ ಸಾಕಾರ ಶ್ರೀಕಾಂತ್ ಭಟ್ನ ನಂಬರ್ ತುಂಬು ಹೃದಯದ ಕೃತಜ್ಞತೆಯನ್ನು ಸಲ್ಲಿಸೊಂದಲ್ಲೇ ಅಮಿತ್ ಶೆಟ್ಟರ್ ಕಾರ್ಯಕ್ರಮದ ಒತ್ತಡರು ಈ ವೇದಿಕೆ ನಿರ್ಗಮನ ಮಲ್ತೊಂದುಲ್ಲೇರು ಅಂಚಾದಪ್ಪುಣಗ ರಮೇಶ್ ನಾಯ್ಕೆಲ್ಲ ನಿರ್ಗಮನ ಮಲ್ತೊಂದುಲ್ಲೇರು ಅರೆಗೆ ಎಂಗೆಲ್ಲ ಸಮಿತಿದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತಂದು ಅರೆನು ಬೀಳ್ಕೊಡುಗೆ ಮಲ್ತೊಂದಲ್ಲ ರಮೇಶ್ ನಾಯ್ಕರಿಗೆ ಈತ ಅರ್ಜೆಂಟ್ ನನಗೆ ಏರಿಗೆ ರಮೇಶ್ ನಾಯ್ಕ ಮಾರು ಮಾಸು ಪಿದಾಡ್ನೇನ ಒಂದೇ ಕುಲ್ಲೇ ಮಾಸ್ಟರ್ ಇದೆ ನನದ ಕಂಬಳ ಏರಿಗೆ ಅಂದವಿ ಇತ್ತೆ ಬತ್ತಿನ ಬತ್ತು ಪೋಂದು ಎಂಕು ಕೋಡೆ ಬೈದು ನಲ್ಲ ಬೋತು ರಾಜವಣ್ಣ ಓ 2ನೇ ವರ್ಷದ ಕಂಬಳ ಈ ಕಂಬಳದೊಂದು ವಿಶೇಷತೆ ದಾದ ಬಂಡ ಕಂಬಳದ ಅಧ್ಯಕ್ಷರಾಯಿನ ಸಂದೀಪ್ ಶೆಟ್ಟರ್ನ ಇನಿ ಫೋಟೋ ದಿನಗೆ ಯಪ್ಪ ಇನಿ ಹ್ಯಾಪಿ ಬರ್ತ್ಡೇ ಟು ಯು ಹಲೋ ಈ ಪುಟದ ದಿನತ್ತ ಅನಿ ಕೋಣೆ ಶುರುವಾದ ಇನಿ ಸಮಾರಂಭಕ್ಕೆ ಬರೋದಿಲ್ಲ ನಮ್ಮ ಒಂತೆ ಒಂಜಿ ಗಂಟೆ ಈರೊಂಜಿ ಬಾರಿ ಪೊರ್ಲುಡು ಸಂದೀಪ್ ಶೆಟ್ಟಿ ರಡ್ಡು ಪಾತೆರ ಪಂಡದು ಅಭಿನಂದನೆಯಲ್ಲಿ ಕೊರಡಿ ಇತ್ತೆ ಒಂಜಿ ಸಂಗತಿ ಅಭಿನಂದನೆ ಕೊರಡು ಒಂಜಿ ಸಂಗತಿ ಉಂಡು ದಾನೆ ಪುಟುನ ದಿನ ಅಂಚನೆ ಖಾಲಿ ಅಭಿನಂದನೆ ಆಪ್ ಜೊತೆ ಜವಬಕ್ಕ ಉಂಡು ಉಂಡ ಉಂಡು ಅವು ಉಂಡು ಪಂಡ ಕಂಡೀಷನ್ ಕರೆಕ್ಟ್ ಉಂಡ ಪಂಡ ಅವು ಮಲ್ಪ ಕಂಬಳ ಮಧ್ಯಾಹ್ನ ಮುಗಿಂಡು ಬಯ್ಯಮಟ್ಟಜ್ಜಿ ಬಯ್ಯಮಟ್ಟ ಮಲ್ಪಗ ಬಿಟ್ರೆ ಹಿರಿಗ್ ದಾದವಳು ಬಯ್ಯವರ್ ಚಂದ ಕಂಬಳ ಮಧ್ಯಾಹ್ನ ಮುಗಿಪುಗ ಬಯ್ಯಗೆ ಬೇತೆ ಮಲ್ಪುಗ ಕಂಬಳ ಒಂಜಿ ಮಧ್ಯಾಹ್ನ ಮುಗಿಪುಗ ಅಭಿನಂದನದ ವ್ಯವಸ್ಥೆ ಬಯ್ಯ ಮಲ್ಪುಗ ಅಂಚ ಪನೋಡತ್ತ ಅಂದ್ ಕಂಬಳದ ವ್ಯವಸ್ಥೆ ಮಧ್ಯಾಹ್ನದ ಮುಗಿಪುಗ ಅದೊಂದು ಸುರುಕು
ಪನ್ನಗನೇ ಒಂಜಿ ಪುಗೆಲ್ ತಪ್ಪ ಇಲ್ಲಕ್ಕೆ ಉಂಡು ಅಂಚ ಬಣ್ಣೆ ಇಜ್ಜಿ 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 ಅವು ಇಜ್ಜಿ ಇಜ್ಜತ್ತ ಅವು ಇಜ್ಜಿ ಇಜ್ಜಿ ಕಲಕೂಟೋಡ ಪಂಡಿನ ಪಾತ್ಯರನ್ನು ಪಿರ ಎಪ್ಪುನ ವಿಷಯ ಇಜ್ಜಿ. ಹಲೋ ಓ ಕೊಡಂಗೆ ಸಿದ್ದಕಟ್ಟೆ ಕೊಡಂಗಿದ ಕಂಬಳದ ಅಧ್ಯಕ್ಷರು ಹಾ ಸಂದೀಪ್ ಶೆಟ್ರನ ಪುಟುದ್ರ ಪರ್ಬೈನಿ ಅಂದ ಆ ಒಂಜಿ ಸೌಭಾಗ್ಯದಾದ ಪನೋಡು ಬಂಡ ಓ ಈತು ಜನಕುಲ್ನ ಮದಿಯೋಡು ಹಾ ಒಂಜಿ ಪುಟುದನ ದಿನ ಆಚರಣೆ ಮಲ್ಪನ ಒಂಜಿ ಯೋಗ ಭಾಗ್ಯ ಕೂಡುದು ಬರ್ಪಣ ಬಂಡ ಮಾತೆರೆಗೆ ತಿಕ್ಕುವವು ತಿಕ್ಕುವ ಅತ್ತ ಅವರ ಮಾತಿರ್ಲ ಕುಲ್ದು ಚಪ್ಪಾಳೆ ಕೊರಡು ಸಂದೀಪ್ ಶೆಟ್ಟರ್ನ ಆರೋಗ್ಯ ಯೋಗ ಭಾಗ್ಯ ಐಶ್ವರ್ಯ ಮಾತು ದೇವಿಯರು ಕೊರದು ಕರುಣಿಸೋಡು ನನ್ನ ಮಿತ್ತುಗಳ ಒಂದು ಎಡ್ಡೆ ವ್ಯಕ್ತಿಯಾದ ಈ ಸಮಾಜೋಡು ಮಾತೆರೆಗಳು ಒಂಜಿ ಪ್ರೀತಿನ ಪಟ್ಟಣಂಚಿನ ಒಂಜಿ ಹುಡುಗಿ ಆವಡ ಪಂಪನ ಹಾರೈಕೆ ದೊಟ್ಟುಗು ಸಂದೀಪ್ ಶೆಟ್ಟಿ ಕೊಡೋರ ಪುಟ್ಟು ಪರ್ವದ ಅಭಿನಂದನೆಗಳು ಅಂದ್ ಬಹುಶಃ ಕಂಬಳದ ಅಧ್ಯಕ್ಷರನ್ನ ಪುಟದಿನ ಪರ್ಬ ಬರ್ಪಿನಿಂದ ಸುರು ರಾಜು ಅಣ್ಣ ಅಂದ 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 ಅದೇ ರಾಜು ಅಣ್ಣ ಏನ್ ಅನುಭವ ದಳ ಉಂಡುಗೆ ನಾ ಪಿದಾಡ್ನಾಗ ಉಂಡುಗೆ ಅವ ಮಾತ ಇಲ್ಲವ್ರೆ ಆತ ನೀರಿಗೆ ದಾಯ ಹೋತೆ ಕೇಕ್ ಹತ್ತು ಮಾರೆ ಕೇಕ್ ಅಂದು ಓ ಕೇಕಂಡ ಬೋರಿ ಭೋಜನ ನೀ ಕೇಕಂಡ ಮುಂಡಿದಿ ಎರ್ಮಾಳದಕ್ಕಲು ಅಂದು ಬತ್ತು ಜರ ರಾಯರ್ನ ಬರೋಡು ರಡ್ಡು ಜೊತೆ ಒಂದ್ ಜೊತೆ ಬರ್ತದ ಕರೆಕ್ಟ್ ಇಲ್ಲ ಅಂದಂದು ಅಂತೂ ಅಣ್ಣ ಎಂಗುlo ಒಂಚೂರು ಕಾಪು ಅಂದ್ ಬಂದು ನಿಕುಲ್ ತಡ ಮಲ್ಪೆರಿಜ್ಜಿ ಇಕ್ಕ ಬೋಡಾದ ತಡ ಮಲ್ಪೆರಿಜ್ಜಿ ಅಂದ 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 ಅಣ್ಣ ಮಾಳದಕ್ಕಲ್ಲ ನಂದಳಿಕೆದಕ್ಕಲ್ಲ ನಿಕುಲ ತಯಾರಾದ ಬರೋಡು ಅಣ್ಣ ಬಲ್ಲ ಮಲ್ಲೇರ ನಕಲು ಅಂದ ಈ ಸಾಲದ ಬೇರಿಗೆ ನಿಕ್ಲಿಕ್ಕೆ ಸಾಲು ಅಂದ ದಾಲ ಸುತ್ತಿಗೆಂಜಿ ಹಾ ತಡ ಮಲ್ಪೆರಿಜ್ಜಿ ಹಾ ಮಾಳ ಆನಂದ ನಂದಳಿಕೆದಾಕಲ್ಲ ತಯಾರಾವಡು ಈ ಸಾಲದ ಬೇರಿಗೆ ಬತ್ತಾರ ಪುಚ್ಚಟ್ಟು ಬಿಡ್ದಕ್ಲು ಹಲೋ ಓ ಪುಚ್ಚೊಟ್ಟು ಬಿಡ್ದಕ್ಲು ಬತ್ತಾರ ಮತ್ತೆ ಜರತ ಅಂಚಂದಿ ಏತಲ ತಡ ಮಲ್ಪೆರೆ ಬಲ್ಲಿ ಅತ್ತ ಬಲ್ಲಿ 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 ಅಣ್ಣ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಕಲು ಬತ್ತಾರತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಕಲು ಬತ್ತಾರ ಬಕ್ಕ ಬಲ್ಲ ಮಲ್ಲ ಲೆತ್ತೊಲ್ಲೆಪ್ಪಗ ಎರಡು ಸರ್ತಿಲೆತ್ತೆ ಮೂರು ಸರ್ತಿ ಲೆಪ್ಪಲಿ ನನ್ನ ಮುಚ್ಚರ್ತ್ಯ ಒಟ್ಟು ಮುಚ್ಚರ್ತ್ಯ ಒಟ್ಟು ನನ್ನ ಸರ್ತಿ ಲೆಪ್ಪಲಿ ಮಾಳ ಆನಂದನ ಶೇಖರ ಶೆಟ್ಟಿ ನಂಬರ್ದಿಲ್ಲ ನಂದಳಿಕೆ ದಕ್ಕಲ್ಲ ನಂದಳಿಕೆ ದಕ್ಕಲು ಕರೆಕ್ಟ್ ತಯಾರು
ವೀರಕರೆಟ್ ಎರ್ಮಾಳ್ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ 2ನೇ ನಂಬರ್ದರ್ಲು ವಿಕ್ರಮ ಕರೆಟ್ ಕರ್ಪೆಗುಡು ಸುರೇಂದ್ರ ಎನ್ ಪೂಜಾರಿನ 2ನೇ ನಂಬರ್ದರ್ಲು ಕಿಶೋರ್ ಭಂಡಾರ್ರೆ ಇಲ್ಲಿ ಸಂದೀಪ್ ಅಣ್ಣಗೆ ಶುಭ ಹಾರೈಕೆ ಮಲ್ಪೆರೆ ಪಂಡಾರ ಕುಡ್ಲಾರ್ದು ಮಾತ ಫೋನ್ ಬರೋದು ಲೈವ್ ತೂಪನಕುಲ್ಲ ಎಂಕುಲು ಬರ್ತಡೆಗೆ ಬರೋದಿಲ್ಲ ಅಂದು ಏತೇನ ಕಟ್ಟಣೆ ಮಲ್ಪಾರು ಅವು ಬಕ್ಕ ಬರಡು ಬತ್ತಿ ಬಕ್ಕ ಒಣಸುಕು ತೊಂದರೆ ಅವನು ಅಂದ ಅನ್ನದಾನದ ಮಲ್ಲ ಪುಣ್ಯ ಒಲಜ್ಜತೆ ರಾಜು ಮಧ್ಯಾಹ್ನ ಬತ್ತನ ಒಣ ಸಿಗುತ್ತೊಂದರ ಅಂದ್ ಬಯ್ಯಗತ್ತು ಈ ಭಟ್ರನ ಮಾತಿಕಲ್ಲ ಒಂಜಿ ಕೊಲ್ಕೆದ ಅವು ಅವರಂಜಿ ಭಟ್ರತ್ತೆ ಭಟ್ರನಗ್ಲೊಂದೆ ಕೊಲ್ಕೇನತಿ ಆತ ಪೋಡಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ತೀರು ಸಿದ್ದಗಟ್ಟ ಚೆನ್ನಪ್ಪ ಶೆಟ್ಟರ್ ನೆನೆಪಾಂಡು ಅಂದ ಪ್ರಾಸ್ತಾವಿಕವಾದ ಬಾರಿ ಶೋಕುಡು ಒಂಜಕ್ಕೆ ಒಂಜಿ ಆರನ ಭಾಷಣ ಮತ ಕೇಂದ್ರ ಇದು ಭಾಷಣ ಕೇಂದ್ರ ಒಂಜಿ ರೋಟರಿ ಕ್ಲಬ್ ಮಾತ್ರ ರೋಟರಿ ಕ್ಲಬ್ ತೀರೇಗಿ ಎಂಕಲ ಶಾರದೋತ್ಸವದ ಒಂದು ಕಾರ್ಯಕ್ರಮವು ರಾಘವೇಂದ್ರ ಭಟ್ರು ಬತ್ತೀರು ಈ ನರಮಣಿ ಈತ ಪಾತಿರು ನಿಂಗೆ ಕಾಣಿ ಗೊತ್ತಾಯ್ನಿ ಭಾರಿ ಪೊರ್ಲದ ಅತ್ತ ತಮಾಷೆ ಪಂಡತ್ ಸತ್ಯ ಸತ್ಯ ಭಾರಿ ಪೊರ್ಲದ ಒಂದು ಶಬ್ದಲು ಭಾರಿ ಪೊರ್ಲದ ವಿಚಾರಲು ಹೆಚ್ಚಾದ ಸ್ಪಷ್ಟ ಉಚ್ಚಾರ ಇಂಚಾರ ಪಂಡ ಗಾಯತ್ರಿ ಮಂತ್ರ ಪಣ್ಣಗ ಉಚ್ಚಾರ ಸರಿ ಇತ್ತನ ಮಾತ್ರ ಸರಿ ಕೆಟ್ಟ ಹಾಪಿನಿ ಅಂಚಾದ ಐಕ್ಲಿಗೆ ಪೂರ ಇಲ್ಲಿ ಪುನಗನೆ ಆ ಸಂಸ್ಕಾರ ಮತ ಬತ್ತದು ಬೈದನು ಉಚ್ಚಾರ ಮತ ಸ್ಪಷ್ಟ ಇಪ್ಪುಂಡು ಆಂಡ ಈ ಭಟ್ರು ನಮ್ಮೊಟ್ಟಿಗೆ ಇರುತ್ತೆ ಅವು ಗ್ರೇಟ್ ಅಂದಂದು ಒಂದೇ ವ್ಯತ್ಯಾಸ ಸೇರೊಂಜರು ಬಂಟ ಬಟ್ಟ ತ್ರಾಸುಡಿದಿಂದ ತೂಕ ಒಂಜೆ ಲೆಕ್ಕವು ಅಂದು ನೆಟ್ ಒಂಜಿ ಸೊನ್ನೆ ಐಟ್ ಒಂಜಿ ಅಡಿ ಒತ್ತು ಇರ್ ಕುಲ್ಲೇ ಅರ್ಜೆಂಟ್ ಇತ್ತಿನ ಬೋದ್ಬಲ್ಲ ಇಲ್ಲಡಿ ಹಲೋ K20 MC 9344 ಆಲ್ಟೋ ಗಾಡಿ ಒಂಜಿ ಗಾಡಿ ದೆಪ್ಪೋಡಣ್ಣ ಇನ್ನ ಕ್ರಯ ಎತ್ತ ಅಂಡ್ಲ ಪಣೋಡು ದೆಪ್ಪನ ಜನ ಉಂಡ ಬರೀಟ್ ಏತಲುಂಡು ಇರ್ ಪೆರ್ರದಂಜಿ ಮಿನಿ ಪೋತಾರ ಇಂಚಿಪ್ಪ ಪೆರ್ರ ಒಂಜಿ 15 ದಿನಕ್ಕೆ ತುಂಬಾ ಐಟೆ ಪೋತೆ ಬಜ್ಪೆ ಕೇಶವನ್ನೇ ಬಾರಿ ಉದ್ದ ಆತೇರತ್ತ ಮಾರೇರೆ ಅಂದಿ ಅವತ್ತು ಜೈರೆಗ್ ದಾಳೊಂದು 7 ಫೀಟ್ ಆತೇರು 7 ಫೀಟ್ ಆತಿನತ್ತ ದಂಡದ ಮಿತ್ತು ಉಂಟುನ ಮಾತ್ರ ಎಂಕೆ ಫುಲ್ ತೋಜ್ಜಿ ಚೇರ್ ತೋಜ್ಜಿ ಅರೆಗಂದ ಜಾತಿಜೆ ದೇ ಈ ಅಂಚ ಕುಲ್ಲೆರ ಬಲ್ಲಿ ವಾಣ ಅಂಚ ಕುಲ್ಲೆರ ಬಲ್ಲಿ ಶನಿ ನೆತ್ತಿರು ಕುಲ್ಲುಂಡಿಗೆ ಸರಿ ಸರಿ ಅಂಚ ನೆಲಟ್ಟು ಭೂಮಿ ಡಾಲಿ ಅಂಚ ಇರೇ ರಡ್ಡು ಜನ ಇರೇನು ಕಾಪೇರ ಉಳ್ಳಿರ್ತಲ್ಲ ಅಕುಲ್ ಪಾಪ ಇಟ್ಟೇಂದ್ರ ಅಕುಲ್ ಬೌನ್ಸರ್ ನಕಲ್ಲೆಕ್ಕ ಇರ್ನ ಕೈತಲ್ಲಿ ಉಂತಂದಿರ ಅರೆ ಖುಷಿಯ ನಿಖಲ್ ಉಂತಿನೆಟ್ಟು ಬಲ ಬತ್ತಿನ ಅರೆ ಹಲೋ ಓ ಬನ್ನಗ ತಡ ಬತ್ತಿ ಪಕ್ಕದಾನೆ ನಂಬರ್ ವಿಕ್ರಮ ಕರೆಟ್ ವೀರ ಕರೆಟ್ ಎರ್ಮಾಳ್ ಬುಚ್ಚಟ್ ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ ತಾನೆ ಕತೆ ನಾಯರ್ ಪಗರೋದು ಉಲ್ಲೇರು ಈತು ಬರ್ತು ಉಂಟಾ ಆರು ಬತ್ತನ ಏರು ಗಿಡವು ಆರು ಬತ್ತನ ಇತ್ತೆ ಎರಲು ಬತ್ತ ಅಂಚ ಕಾರಣ ಪನ್ನೆಡ್ದ ಸುಧಾಕರ್ ಶೆಟ್ಟ ಕೆಲಸ ಅಂದ ಕಾರಣ ಪನ್ನಂದೆ ಬತ್ತು ಜೀರಣ ನಮ್ಮಲ್ಲಿ ಎತ್ತು ಸಾಕಾಪುಂಡು ಅಂದ್ ಅಣ್ಣ ಮಕ್ಕಳು ಒಂದು ಎಡ್ಡೆ ಬೇಲೆ ಮಲ್ತಿರ್ತದ ಪಂಡ ದಾಯ ತಡಾಪುಂಡು ಪಂಡ್ರೆ ಕಾರಣ ಪಂಡೀರು ಅಂದ್ ಸಕಾರಣ ಕೊಂಚ ಸಾದಿ ಉಂಡತ್ತಿ ಖಂಡಿತ ಉಂಡು ನಾವು ಮಲ್ತದಲ್ಲ ಕೊರಡವು ತಪ್ಪತ್ತು ಅತ್ತ ಅಂಡ ಪನ್ನಂದನೆ ಗುಟ್ಟುಡು ಕುಲ್ಲಿರಂದ ನಮ್ಮ ಮಕ್ಕಳು ಒಲ್ಲಿರಂದಿಲ್ಲ ಎಪ್ಪನು ಮಕ್ಕಳು ಪಣ್ಣೇರ್ದ ಅದು ಅವು ನಿಜವಾದ ನಮ್ಮ ಆ ವಿಚಾರ ಒಪ್ಪಡತ್ತೆ ಮೆಚ್ಚೋಡು ಒಂದು ಕೂಟ ಸುಧಾರಣೆ ಆ ಒಂದು ಪೋಡು ಮಂಡ ಮಾತಿರ್ಲ ಅಂದ್ ಒಂಜಿ ಕಷ್ಟ ಸುಖಕ್ಕೆ ಮಾತ ಒಟ್ಟುಗ ಅವಡೊಂದಿಪ್ಪುನು ಅವೇ ನಮ್ಮ ವೀರಕಂಬ ಸೀನಣ್ಣೆ ದಾನೆ
ಸೊಣ್ಪತ್ನಾಲ್ಕು ವರ್ಷ ಅಂಡರಿಗೆ ದುಮಕ ಕಂಬಳಗ ಬತ್ತ ಏತ್ ಕರೀಂಡು ಸೊಣ್ಪತ್ನಾಲ್ಕು 7 ಸೊಣ್ಪತ್ತ 7 ಇಜ್ಜಿ ಈ ಆರೆ ಬನ್ನ ಉಮ್ರಾನಿ ಇಜ್ಜಿ ಅವು ನೀರು ಕೊಟ್ಟದು ನೀರು ಇಜ್ಜಿ ದಾದನಪ್ಪ ಇಪ್ಪಡು ಸೊಣ್ಪತ್ತ 7 ಅಣ್ಣ ಎನ್ನ ಕೈಡ್ದಲ್ಲ ಬೋಪುಜಿ ಆತೆ 6 ಮೂರನಿ ಇಂಚಪ್ಪ ಇಂಕ ಪಾತ್ರ ದಿಕ್ಕನಾಗ ಪಂಡಿರು ನಾ ರಾಜುವ ನರಮ್ಮಣಿಯನ್ನ ನಡೆ ನುಡಿ ಎಟ್ಟೆ ಬೋಡುಗೆ ಇತ್ತೆ ಎನ್ನ ಪರಿಸ್ಥಿತಿ ಎಂಚಾತ ನಡೆ ಇಜ್ಜಿ ನುಡಿ ಮಾತ್ರ ನುಡಿ ಉಂಡು ನಡೆ ಒಂಚೂರು ಅಂದಂದು ಅಂಚ ನಾಯರ್ಮಗರಿಯರು ಟೈಮ್ ಚಾಲ ಉಂಡು ಸೀನಣ್ಣೆ ಆ ತರಟ್ಟು ಮೈಕೊಡು ಒಂಜಿ ಪಾತ್ರೆ ಶುರು ಮಲ್ತಿರಡ ಅಬ್ಬಾ ಏರೆ ಗಾಂಡ್ಲ ಒಂಜಿ ಅಂಗಲಪ್ಪ ಅವಡು ಖಂಡಿತ ಕೇನ್ಗ ಅಂದ ಅವಡು ಅಂಚಿತ್ತನ ಸೀನಣ್ಣೆ ಇತ್ತೆಲ ಕಂಬಳ ಶುರುವಾದ ಕಂಬಳ ಮುಗಿನಾಡಿ ಮುಟ್ಟ ನಿದ್ರೆ ಮಲ್ಪುಜೇರು ಟಿವಿ ಬಂದಲ ಮಲ್ಪುಜೇರು ನನ್ನ ಆಜಿ ತಿಂಗಳು ಕರೆಂಟ್ ಬಿಲ್ ಅಂಚ ಇತ್ತೆಲ್ಲ ಅವರ ಫೋನ್ ಮಲ್ತ್ಕೊಂಡಿರಿ ನಾನೇ 4 ಜೊತೆ ಮಾತಾಡ್ಬಿಟ್ರೆ 4 ಜೊತೆ ಗಿಡೇರಿಂದ ಪಣ ಇತ್ತಾರದ ಪೇಪರ್ ಮತ್ತು ತುಯ್ಯ ಏನು ಬಿಟ್ರೇನೆ ಬರ್ಪೇರ್ಗೆ ಅವಗೆ ಸೀನಣ್ಣೆ ಪಣ್ಣೆ ಒಂಜಿ ಕಂಪ್ಲೀಟ್ ಮಾಡೋಡು ಒಂತಲೆ ಒಂಜಿ ಮಿನಿಟ್ ನೆನಪು ಮಾಡ್ಬಿಡು ಮರತ್ರ ಬನ್ನಿ ಅವು ಒಂದು 4 ಅಕ್ಷರ ಪನೋಲಿ ಸೀನ ನನ್ನ ಬಗ್ಗೆ ಹೊರದಲ್ಲ ಪಂಡ್ರೋಲಿ ನಾನು ಅಕಡೆ ಓಲ್ ಉಂತಾಯಿನಿ ಇರು ಉಂತಾದ್ರೂ ಕೋಲ್ತಾವ ಜಲ್ಲಿ ಮೂಲು ವೀರಗಂಬೋಡಿ ಅಂಬಿ ಬಾಡ್ನತ್ತ ಅಂಬಿ ಬಾಂಡು ಅಂದ 4 ಜೊತೆ ಗಿಡವನು 4 ಜೊತೆ ಮಾತಾಡ್ಬಿಡ್ಕೊಂಡು ಪೇಪರ್ ಮಾತಾ ಓದಿಯೇ ಒಂಜಿ ಪಚ್ಚೆ ಹಂಗಿದಾರೆ 7 ಜೊತೆ ಇರಲೇನು ಮಾತಾಡ್ ಬಿಡಿಯರಂದು ಸೀನಣ್ಣನ ಆರೋಪ ಇತ್ತೆ ಫೋನ್ ಮಲ್ತದ್ದು ಅಲ್ಪಡ್ದು ಟಿವಿ ಇಡ್ತುದೇ ಆ ನಮ್ಮನೆ ಆರೋಪ ಅಂದ ಅಪ್ಪಗ ಆರೋಪಿಲಿ ಏರನ್ನು ಬಂತವರನ್ನ ಇಡ್ಡಾಯ್ತು ಅವು ಬಿಡ್ತೀನಿ ಅಂಕ ವಿಷಯ ದಾದ ಗೊತ್ತುಂಡ ದಾದ ನಮ್ಮ ಈ ಕ್ರಮ ಮಲ್ತನ ಆ ಕ್ರಮ ಉಲ್ಲಂಘನೆ ಆನಗ ಇಲ್ಲಡಕ್ಕುಲ್ಲೊಂದು ಟಿವಿ ತೂಪನ ಪ್ರಾಯದಕ್ಕುಲ್ಲ నేను ಒಂಜಿ ಎಂಚಿನ ನೋಟಿಸ್ ಮಲ್ಪೇರು ಅಬ್ಸರ್ವೇಷನ್ ಮಲ್ಪೇರು ಅತ್ತೆ ಬಿಡ್ತಾರೆ ಕರ್ಪೆಗೌಡದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಿ ವೀರ ಕರೆತ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 1181 13 ಎಂಗೆಲ್ಲ ಬಾರಿ ಆತ್ಮೀಯರು ಲಯನ್ಸ್ ಕ್ಲಬ್ಗಳು ಬಾರಿ ಮುಂಚೂಣಿ ಒಂಜಿ ಉದ್ಯಮಿ ಮೇರಾವ್ ಗೊತ್ತು ಜಗನ್ನಾಥ್ ಶೇಖರ ಶೆಟ್ಟನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ನಂಬರ್ದಲ್ಲೂ ಬಲ್ಲದ ಮಲ್ಲೇರನ ಸೆಮಿಫೈನಲ್ ದ ಸುರುತ ಸಾಲಪಾರದ ಮಾನಾದಿಗೆ ಮಲ್ಪೊಂಡು ವಿನಂತಿ ಮಲ್ತಂದಲ್ಲ ಇತ್ತೆ 1190 ಕದ್ರಿ ನವನೀಶ್ ಶೆಟ್ರ್
ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರು ಒಂದನೇ ನಂಬರ್ದಲ್ಲಿ ಗಿಡಬೇರು. ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದಲ್ಲಿ ಗಿಡಬೇರು. ಅಣ್ಣ ನೆತ್ತ ಬೆರೀತ ಸಾಲ್ದರ್ಲು ಲಿಗುಲ್ಲ ಕರೆಕ್ಟ್ ಬರ್ತಾರನೆ ಕೊಳಕ್ಕೆ 20 ದಕ್ಕುಲ್ಲ ಮಿಜಾರ್ ದಕ್ಕುಲ್ಲ. ಹಲೋ ನಾಯರದಲ್ಲಿ ವಿಭಾಗಗಳು 78 ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿದ 4 ಜೊತೆಯರ್ಲು ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೇಪರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎ ಬಿ ಎರ್ಲಿನ ಪರವಾದ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ ಶೆಟ್ರು ಒಂದನೇ ನಂಬರ್ದಲ್ಲಿ ಪರವಾದ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ ಶೆಟ್ರು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರು. ಇದು ಬರೋಣ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎ ಮಿಜಾರು ಹರಿಮೀನಾಕ್ಷಿ ದೋಟ ಮುನಿಯಾಲು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ. ಕಂಬಳದ ಒಂಜಿ ಯಶಸ್ಸಿಗೆ ಕಾರಣೀಕರ್ತರು ಕೆಲವು ಜನಪ್ಪರು ನೀರದ ಸಂಪೂರ್ಣ ಜವಾಬ್ದಾರಿಯಿಂದ ತಂದು ಈತ ಮಾತ ಈ ಗಾಡಿಲು ಅಂತೀರ ಪಾರ್ಕಿಂಗ್ದ ವ್ಯವಸ್ಥೆದ ಸ್ಥಳದಾನೇ ಇಲ್ಲನ ಜಗದೀಶ್ ಪೂಜಾರ್ಲು ಒಂಜಿ ವೇದಿಕೆ ಬತ್ತದ ಗೌರವನು ಕೊಂಡೆಬೆಟ್ಟು ಜಗದೀಶ್ ಪೂಜಾರ್ಲು ವೇದಿಕೆ ಬತ್ತದ ಎಂಕುಲು ಕೊರ್ಪುನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರನ ಒಂದನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸುರುತ್ ಸಾಲು ನೇತ ಬೆರೀಕ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ತಯಾರಾವಳು ಬಲ್ಬಿಚ್ಚದ ಕೊರಿಯರ್ ಅಂದ ಟೈಮ್ ಚಾಲಾಂಡ ನಕ್ರೆ ಹರೀಶಿರಿ ತರಕ್ ಬರೋಡನ್ನ ವೇದಿಕೆಡು ಎಂಕಲೊಟ್ಟಿಗೆ ಪಾಲು ಪಡೆಯಿನಾರು ಕದ್ರಿ ನವನೀಶ್ ಶೆಟ್ರು ಆರ್ನ ಬಗ್ಗೆ ಮಾತೆರೆಲ್ಲ ಗೊತ್ತುಂಡು. ನವನೀಶ್ ಶೆಟ್ರು ಬಂಡೆ ಇಂಚಿನಂದು ಐನು ಉಲ್ಲೇಖ ಮಲ್ಪುಜ ಆರ್ನ ಉಪಸ್ಥಿತಿನ ಗೌರವಿಸೊಂದು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಅರೆಗೆ ಉಡಲ್ ದಿಂಜದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೆ ವಸಂತ್ ಶೆಟ್ರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬೊಕ್ಕೊರಿ ಬಿನ್ನಿ ಸುಧಾಕರ್ ಶೆಟ್ರು ದೋಣಿಂಜ ಗೊತ್ತು ಆರ್ಲ ಈ ಕಂಬಳದ ಮಿತ್ತು ಅಭಿಮಾನದ ಮಿತ್ತು ಎಂಕಲ ವೇದಿಕೆಡುಲ್ಲಿರು ಅರೆಲ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನವನೀಶ್ ಶೆಟ್ರಂಜಿ 2 ನಿಮಿಷ ಪೊರ್ಲುದ ಪಾತಿರು ಬಲಿ ಇತ್ತಾರೆ ಬೊಕಾವತಿಯರ ಎಸ್ ನನ್ನ ಫೈನಲ್ ಒಂದೇ ಪೋಪುಜೇರು ಎಡ್ಡವು ಸಭೆಕಲೊಂಜಿ ದುನ್ನ ಅರ್ಪಣತೆ ರಾಜುವನ್ನ ಸಭೆಗೆ ದುನ್ನ ಬರ್ಪು ನೀಡಿದಲ್ಲ ಈ ಕಂಬಳ ಅಂದ ಪಣ್ಪನ ಒಂಜಿ ಸಂಗತಿನ ನಮ್ಮ ಕಂಬಳ ನನ್ನ ದುಂಬುಲ ಅಂತ ಪಣ್ಪನ ಒಂಜಿ ಕಾರ್ಯಕ್ರಮದ ಅಡಿಟ್ ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ಅಂದು ಪ್ರತಿ ಕಂಬಳದಲ್ಲಿತ್ತು ಆ ಕಂಬಳದ ಸುಧಾರಿಕೆ ಬುಕ್ಕೊಂಜಿ ಕುಡೊಂಜಿ ಮಾತ ಜನಮಾನಸಗೂ ಪಟ್ಟುನಂಚನ ಕಾರ್ಯಕ್ರಮ ಮಲ್ಪನಾರು ಕದ್ರಿ ನವನೀಶ್ ಶೆಟ್ರು ಅವು ದೇಶ ವಿದೇಶಕ್ಕೂ ಒಂದುಂಡು ಇಲ್ಲಿ ಮಲ್ಲ ಕಾರ್ಯಕ್ರಮ ಕರಿಸರ್ತಿ ದುಬೈ ಕಂಬಳ ತಂಡದ ಒಟ್ಟಿಗೆ ಸೇರೊಂದು ಕರ್ನ ಸರ್ತಿ ಕೂಡ್ಲಾಡು ಬಾರಿ ಪೊರ್ಲದ ಒಂದು ಕಾರ್ಯಕ್ರಮ ಮಲ್ತಿರು ಅಂದು ಬಹುಶಃ ಕಂಬಳ ಕ್ಷೇತ್ರಡು ಆ ಕಂಬಳ ಸುಧಾರಿಕೆಡ್ಲ ಕದ್ರಿ ಕಂಬಳ ಮಲ್ಪವನ ಅಲ್ಪ ಕದ್ರಿ ನವನೀಶ್ ಶೆಟ್ರನ ಬಾರಿ ಮಲ್ಲ ಒಂಜಿ ಪಾಲ್ದಾರಿಕೆ ಇತ್ತಂಡು ಅವು ಇಂಚಾತ್ ಕೆಸರ್ಡ್ ಬಲಿಪನ ಅಂದ ಆಂಡಲ ಕದ್ರಿ ಕಂಬಳ ಅಂತ ಪಣ್ಪನ ಬಾರಿ ಪುದರ್ದ ಕಂಬಳವು ಅಂದು ಆ ಕಂಬಳದ ಹಿನ್ನೆಲೆ ಇತ್ತು ನಡೆದಾದ ಈ ಕಂಬಳದ ಬೇನೆ ಬೇಜಾರು ಕಷ್ಟ ಸುಖ ಮನೆ ಮಾತ ಪಟ್ಟೊಂಡ್ರೆ ಅವಕಾಶ ಮಲ್ತದ ನಮ್ಮ ಟಿವಿದ ಮುಖಾಂತರ ಜನಕುಲ್ನ ಒಟ್ಟಿಗೆ ಪಟ್ಟುನಂಚಿನ ಕಾರ್ಯಕ್ರಮ ಮಲ್ತಿನ ನವನೀಶ್ ಶೆಟ್ರಿ ಕುಡವರ ಮಾತ ಕಂಬಳ ಅಭಿಮಾನಿಲ್ಲ ಪರವಾದ ಕುಡವರ ಮೋಕೆದ ಸ್ವಾಗತ ಬಯಸೊಂದಿಲ್ಲ. ಸರಿ ಎಂಕಲ ವೇದಿಕೆಡು ಪೊರೋಟೋ ಪ್ಯಾಲೇಸ್ ಮೈರಬೆಟ್ಟದ ಪ್ರಭಾಕರ್ ಪೂಜಾರ್ಲು ಉಪಸ್ಥಿತರುಲ್ಲೇರು ಅರೆನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಅರೆಗೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮತ್ತೊಂದಿಲ್ಲ.
ಎರಡನೇ ವರ್ಷದ ಸಿದ್ಧಗಟ್ಟೆ ಕೊಡಂಗಿದ ಪ್ರದೀಪ್ ಪೂಜಾರಿ ಒದ್ದೊಟ್ಟು CA ಬ್ಯಾಂಕ್ದ ಒಂಜಿ ಸಿಬ್ಬಂದಿ ಆರ್ಲ ಎಂಕಲ ಮಿತ್ತ ಪ್ರೀತಿದಿದ ವೇದಿಕೆ ಉಪಸ್ಥಿತರುಲ್ಲೇರು ಅರೇನ ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಎಸ್. ಎರಡನೇ ವರ್ಷದ ಸಿದ್ಧಗಟ್ಟೆ ಕೊಡಂಗಿದ ಕಂಬಳ ಕೂಟೋಡು ನಾಯರದ ಇಲ್ಲಿ ವಿಭಾಗಗಳು 78 ಜತೆ, ನಾಯರದ ಮಲ್ಲ ವಿಭಾಗಗಳು 34 ಜತೆ, ಅಡ್ಡಪಲಾವಿ ವಿಭಾಗಗಳು 6 ಜತೆ, ಬಲ್ಲದ ಎಲ್ಲಿ ವಿಭಾಗಗಳು 27 ಜತೆ, ಬಲ್ಲದ ಮಲ್ಲ ವಿಭಾಗಗಳು 15 ಜತೆ, ಕಣಪಲಾವಿ ವಿಭಾಗಗಳು 6 ಜತೆ, 126 ಜತೆ ಇರ್ಲಿನ ಭಾಗವಹಿಸುವಿಕೆಡು ಮಾಳ ಹರೀಶರ್ നല്ല 10 ಜನ ನಕ್ರ ಹರೀಶರ್ ಓ ನಕ್ರ ಹರೀಶರ್ ಇತರಕ್ಕೆ ಬರೋಡು ಒಂಜಿ ರಿಕ್ಷಾ ಕಡ ಬಿಡ್ಲೇನ ಕಡದ ಬಕ್ಕಲ್ಲಿ ಬರ್ತಾರೆ ರಿಕ್ಷಾದ ಬಾಡಿಗೆ ಅವ್ರು ಇನ್ನಿ 126 ಜತೆ ಇರ್ಲಿನ ಭಾಗವಹಿಸುವಿಕೆಡು ಎರಡನೇ ವರ್ಷದ ಕೂಟ ನಾನು ಕೋಡೆಲ ಅವರ ಪ್ರಭಾಕರ್ ಪೂಜಾರ್ಲು ಪೊರೋಟೋ ಪ್ಯಾಲ್ಸ್ ಮೈರಬೇಟದ ಅರೇನ ಸ್ವಾಗತ ಬಲ್ತೊಂದು ಕಿರಣ್ ಕುಮಾರ್ ಆರು ಶಾಲು ಪಾರ್ದು ಗೌರವಿಸೋದು ವಿನಂತಿ ಮಲ್ದ. ನಂಕ್ ಬಂಗಾರದ ರೂಪೋಡು ಸಹಕಾರ ಕೊರನಾರು ಆಲದ ಪದವು ಮೇಗಿನ ಮನೆ ಬಾಬು ರಾಜೇಂದ್ರ ಶೆಟ್ರು ಅರೆಗೆ ಈ ಕಂಬಳ ಕೋಟದ ಪರವಾದ ಆತ್ಮೀಯವಾದ ಸ್ವಾಗತಿಸ ಒಂದು ಅರೆಗೆ ಈ ಕಂಬಳ ಕೋಟೋಡು ಕೊರ್ಪುನಂಚಿನ ಒಂಜಿ ಕಿರು ಕಾಣಿಕೆಯನ್ನು ದಿತ ನೋಡು ಬಂದು ಕೇಳೋದಿಲ್ಲ. ಕಿರು ಕಾಣಿಕೆ ಕವರ್ಡ್ ಗೌರವದ ಸನ್ಮಾನ ಪಂಡ ಆರು ನನಲ ನಂಕ ಬಂಗಾರ ಕೊರುಡು ಆ ಕೊರ್ಪಿನ ಯೋಡನು ದೇವರರೆಗೆ ಕೊರಡು ಮೂಡುಲ ಕೊರ್ತೇರು ಇವ್ರು ಕೇನಂದೇನೆ ಕೊರ್ತೇರು ಬರ್ಪಿ ವರ್ಷ ರಡ್ಡು ಕೊರಡು ಖಂಡಿತ ರಾಜವನ್ಯ ಪಂಡ ಕೀಂಡು ಅಂದವಿ ಅಂಚದು ಪುನಗ ಆರ್ನ ಮಾತ ಕಷ್ಟನು ದೇವರು ದೂರ ಮಲ್ತದು ಇಷ್ಟ ಕಾರ್ಯನು ಮಾತ ನೆರವೇರಿಸದು ಅರನ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತದು ಎಂಗಲ ಕಂಬಳ ಸಮಿತಿಗೆ ಏಪಲ ಆರ್ನ ಆಶೀರ್ವಾದ ಒಪ್ಪಡು ಪಂಡದು ಅರೆಗೆ ಸನ್ಮಾನ ಮಲ್ತದು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಣ್ಣ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡದಕ್ಕಲು ಕರೆದೆ ಪೆರಬರಡಣ್ಣ ಪ್ರಗತಿಪರ ಕೃಷಿಕರು ಉದ್ಯಮಿಲು ಐನಂಚಿನ ಹರೀಶ್ ಶೆಟ್ಟಿ ಕಾರ್ಕಳ ನಮ್ಮಟ್ಟಿಗೊಳ್ಳಿರು ಮೇರೆಗೆ ಶಾಲೆ ಗೌರವಿಸೋಡು ಬಂದು ಕೇಳ. ಹಲೋ ಓ ಸುಧಾಕರ್ ಶೆಟ್ರೆ ಬನ್ನಿ ಕೋಡೆ ರಾತ್ರಿದ ಕಾರ್ಯಕ್ರಮಗಳು ಸಭಾ ಕಾರ್ಯಕ್ರಮದ ಒಟ್ಟಿಗೆ ದಸ್ಕತ್ ಸಿನಿಮಾ ಅಂತ ಪಂಪನ ಒಂಜಿ ಕಾರ್ಯಕ್ರಮ ಒಟ್ಟಿಗೆ ಆಂಡ್ ಆಯ್ತಾ ಪ್ರಮೋಷನ್ ದಾಗ ಒಂಜಿ ಕಾರ್ಯಕ್ರಮ ಆಂಡ್ ಬಾರಿ ಖುಷಿದಾದ ಪಂಡ ಕಾಮಿಡಿ ಕಿಲಾಡಿಡ್ ನಟನೆ ಮಲ್ತೊಂದಿತ್ತಿನ ಅನೀಶ್ ಆರ್ನ ನಿರ್ದೇಶನೋಡು ದಸ್ಕತ್ ಸಿನಿಮಾ ಅವೊಂದುಂಡು ಬಾರಿ ಖುಷಿದಾದ ಗೊತ್ತು ನೀರಿಗೆ ನಮ್ಮ ಫ್ಲಾಗ್ ರೆಫ್ರಿ ಜನಾರ್ದನ್ ನಾಯ್ಕರು ಇರತಿ ಅಂದೆ ಆರ್ನ ಮೆಗ್ಗನ ಮಗೆ ಆ ದಸ್ಕತ್ ಸಿನಿಮಾಡು ನಟನೆ ಮಲ್ತನ ಹುಡುಗಿ ಮಿಥುನ್ ನೀನ್ ದಾಯ ಈತ ಪಿರಮಿಡ್ ಪಂಪ ಅಂದ್ ಪಂಡ ಕಂಬಳ ಕ್ಷೇತ್ರಗಳ ಆ ಸಿದ್ಧಕಟ್ಟೆ ಕರ್ಪೆ ಇಲ್ಲೇ ಇಡೀ ಇಲ್ಲೇ ನೇಮನಾಯ್ಕರನ ಜೋಕ್ಲೇಟ್ ಬತ್ತ ಮಾತಿರ್ಲ ಆ ಕಂಬಳ ಗೊಂಜಿ ಅವಿನಾಭಾವ ಸಂಬಂಧ ಇತ್ತು ನಕ್ಲು ಅಂದ್ ಅಂಚಿತ್ತನ ಒಂಜಿ ಕುಟುಂಬ ಬತ್ತನ ಬಾಲೆ ಒಂಜಿ ಸಿನಿಮಾಡು ನಟನೆ ಮಲ್ತೊಂದುಲ್ಲೆ నేను బారి పిరమిడ్ పనుందులో అంచా అది సేరిదిన సడ్డే ఒర ఆయన భవిష్య కొంచెం ఉజ్వల ఆవడు ఆ దశక సినిమಾ కొంచెం పొర్లుడు నడపడు ಪಂಡು ಒಂಜಿ ಕೈ ಚಪ್ಪಾಳದ ಮೂಲಕ ಹಾಗೆ ಶುಭ ಹಾರೈಕೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಕೆಲದೊಕ್ಕಲು ಚಪ್ಪಾಳೆ ಬಿಟ್ಟದಿನೇ ಇಜ್ಜಿ ದಯ ಗೊತ್ತುಂಡಿ దాని అరగంట ఉండకల్లా ఆహా అరగంటత్తు మగ మీ ఈతియల్లే సినిమా పోతే ఎంకల ఈత ప్రయాణంలో సినిమా పోయి రాత్రి మచ్చರದ ಲೆಕ್ಕ ಓ ನಂಜಿ ಮಚ್ಚಾರ ಈ ನಂಜಿ ಮಚ್ಚರದ ಜನಕುಲತಿ ಪುಣ್ಯತೆ ಸರ್ ಅದೇ ಅಂದಪ್ಪ ഒരു ಎಡ್ಡ ಹೊಡೆದತ್ತ ಎಂಚ ಎಡ್ಡ ಎಂತಾರೆ വെച്ചത് ಬಲೆ ಬಲೆ ಎರಡು ಬಂದಕಲು ಬಲೆ ಬುಡ್ರಿಗೆ ಬಲೆ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಕಲು ಒಂದು ಕರವೆಪ್ಪರ ಬಲೆಂಡ
ಅದು ಏನೇನಲ್ಲ ಕಾಪುನ ಏರು ಬರಲಿಲ್ಲ ಇರ್ಬೇತೆ ಹಲೋ ಓ ದಾದ ಕತೆ ಟುಲ್ಲರು ಉಡುಪನ ಅಂತವು ಬರ್ತಂದೆ ತೂಕ ನಮ್ಮಳಕ್ಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಟುಲ್ಲ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟನ ಒಂಜಿನ ನಂಬರ್ದಿರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲಿರಿ 1 ನಿಮಿಷ ಓರಿದುಂಡು ಮುಡ್ಪೇರಿ అయితే ಬೆರೀಕೆ ಕೊಳಕಿರುವತ್ತೂರದಕ್ಕುಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕುಲ್ಲ ತಯಾರು ಉಳ್ಳೇರ ಗೇಟ್ದಲ್ಪ ಬೊಕ ಕರೆತ ಉಳ್ಳಾಯಿಲ್ಲೇರು ಸುಧಾರಣೆ ಅವು ಸುಧಾರಿಕೆ ಅಂದ್ ನಮ್ಮ ಅಪೇಕ್ಷೆ ಮಲ್ಪುನ ಐನು ಸುಧಾಕರ್ ಶೆಟ್ರೆ ಅದೇ ಅಕುಲ್ ಮಾತಿರ್ಲ ಒಂಜಿ ಸ್ಪಂದನ ಪೊರ್ಲುಡು ಮಲ್ತಿರನ್ ಪಂಡ ಕಂಬಳನು ಹರಿವಾಣ ಉಡ್ದಿದು ಆರತಿ ಮಲ್ತಲೆಗ ತೆರ್ಪೊಲಿ ಮಾನವಲಿ ಅತ್ತ ಮಾತಿರ್ಲ ಒಂಜಿ ಪೊರ್ಲು ಸಾಕಾರ ಆಯ್ತಂದ್ರೆ ಕಂಬಳ ಒಂಜಿ ಕ್ಲಿಪ್ತ ಸಮಯಡು ಮುಗಿಂಡ ಅದೇ ತೂಪುನ ಕಲೆಗೆ ಪಾರುನ ಕಲೆಗೆ ಎರ್ಲಿನ ಯಜಮಾನ್ರನ ಕಲೆಗೆ ಕಂಬಳ ಸಂಘಟಕರಿಗೆ ಮಾತೆರಗಲ ಒಂಜಿ ಆರಾಮ ಆಪುಣ ಅಜ್ಜ ಓ ಅಣ್ಣ ಬೇಲಿದ ಉಳ್ಳಾಯಿ ಕಡೆ ಪುಡ್ಲೆ ಬಾಲೇನು ಅರಡು ಜೋಕ್ಲು ತೊಂದರೆ ಅಲ್ಪ ಹಾಕ್ಲೇನು ಒಂಜ ಬಾಲೇನು ಉಳ್ಳಾಯಿ ಕಡೆ ಪುಡ್ಲೆ ಹಂಚಿ ಪೋರು ಉಂತಲೆ ದಾಯೆ ಉಡುಪೇರ ಪನ್ಪ ಆಯ್ಜಿಗೆ ನಾಯರ್ದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲ್ ಎಂಚ ಯರ್ಮಾಳಪು ಚೊಟ್ಟಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಒಂಜನೇ ನಂಬರ್ದಲ್ಲಿ ವೀರಕರೆ ವಿಕ್ರಮಕರೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ ಒಂಜನೇ ನಂಬರ್ದಲ್ಲಿ ಮುನಿಯಾಲ ಉದಯಕುಮಾರ್ ಶೆಟ್ಟರ ವಿಕ್ರಮಕರೆ ವೀರಕರೆ ಯರ್ಮಾಳಪು ಚೊಟ್ಟಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಎರಡನೇ ನಂಬರ್ದಲ್ಲಿ ಬಲ್ಲದಲ್ಲಿ ಎರಡು ಸಾಲದ ಬೇರೆ ನಾಯರ್ದ ಇಲ್ಲಿ ಎರಡು ಸಾಲು ಗೊಂತಾಯ್ಜ ಒಂದೇ ಉಂತಲೆ ಸಮಯ ಮೀರ್ದಂಡು ಮೀರುಂಡದಾನೆ దానిందా కళ్ళ ನನಗೆ ನೋಡತ್ತೆ ಓ ಹಲೋ ಓ
ಕೊಡೆ ನಾಯರದ ಮಲ್ಲ ವಿಭಾಗಡು ಒಂಜಿ 2 ಸಾಲ ಅಂಚ ಆತಂಡು 5 ಸಾಲ್ ಕ್ವಾರ್ಟರ್ ಫೈನಲ್ ಆತನು. ಇತ್ತೆ ಓ ಒಂಜಿ ಪ್ರಶ್ನೆ ಅವಳು ಇಂಚ ಹಾಕೊಂಡು ಪಂಡ ಅಪ್ಪಗೆ ಎಂಕುಲು ಟೈಮ್ ದಲ್ಲ ಬುಡ್ತು ನಾಕ್ಲಿದ್ದಾನೆ ಟೈಮ್ ಕರಿನಾಕ್ಲಿದ್ದಾನೆ ಒಂಜಿ ಪ್ರಶ್ನೆ ಬರ್ಪುಣಜ್ಜ ಖಂಡಿತ ಬರೋಡಿ ಅಪಗ ಮಕ್ಕಳು ಏನು ಆಲೋಚನೆ ಮಲ್ಪಡ ಬಿಡ್ಚ ಬೋಡು ಬಲಿ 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 ಬುಟ್ರಿಗೆ ಬಲಿ ಮುರಾಣಿ ಓ ಇಂಚಿ ಪೊಂಜಿ ಬತ್ತನ ಸುದ್ದಿ ಪನ್ಲೆ ಬೈಕಡು 3 ಜನ ಪೋಪೇருந்து ಪೊಲೀಸಾರು ಅಂತ ಇರ್ಗೆ ಬೈಕ್ ದಯ ಪಂಡಿಗೆ 3 ಜನ ಪೋಪನ ತಪ್ಪತ್ತ ಎಂಕುಲು 4 ಜನ ಉಳ್ಳ ಅಂತ ಎಂಚ ಅತ್ತೆ ಎಂದು ಅಂಚೆನೆತ್ತ ಅಂಚೆನೆ ಆಂಡೆ ಉಂತಲೆ ಉಂತಲೆ ಪನ್ನ ಕೇನ್ ಬೈ ಇರ್ಲು ಬಗ ದಾಯೆ ಗಂತೋಡು ತುಂಬಾ ರುಚಿ ಗಂತೋಡು ಅಂತಾರೆ ಬುಡ್ರೆಗೆ ಬಲೆ ಎಂಚದಂತು ಒಟ್ಟು ಬಲೆ ಜೋಡ್ ದಜ್ಜ 20 ಗ್ರಾಮ ಪಂಚಾಯತ್ ಸದಸ್ಯರೈನ ಶುಭಕರ್ ಶೆಟ್ರು ವೇದಿಕೆಯುಳ್ಳರು ಹಲೋ ಅರೇನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಹಲೋ ಅರೆಗೆ ಶಾಲಪಾಡದ ಮಾನದಿಗೆ ಅಡ್ಡಪಲ ಇದ್ದ ಸಾಲದ ಬೆರಿಕ್ ಅಂಜನೆ ನಾಯರ್ದಲ್ಲಿ ಒಂಜಿ ಸಾಲ್ ಮಲ್ಪೊಡು ಸಂಜೀವ ಪೂಜಾರಿ ಪೆಲಿಂಗಾಲು ಐದು ಪಕ್ಕ ಬಲ್ದ ಇಲ್ಲಿ 2 ಸಾಲು ಆಸಿನ ರಾತ್ರಿ ಅರೆನ ಸಮಿತಿ ನಾಯರ್ದಲ್ಲಿ ಒಂದು ಸಾಲು ಅರೆಗೆ ಶಾಲಪಾಡದ ಮಾನದಿಗೆ ಮಲ್ಪೊಡು ವಿನಂತಿ ಮಲ್ತೊಂದು ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಎ ಮಿಜಾರ ಹರಿಮೀನಾಕ್ಷಿ ದೋಟ ಅಡ್ಡಪಲ ಇದ್ದ ಸಾಲದ ಬೆರಿಕ್ ತಯಾರಾವುಡು ಮಿಜಾರ ಹರಿಮೀನಾಕ್ಷಿ ದೋಟ ಎ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಎ ಗೊಂತಾಂಡ ಮುಲ್ತ ಬೊಬ್ಬೆರಿಗೆ ರುಚಿ ಓ ಮುಲ್ತ ಬೊಬ್ಬೆ ಆನಮನೆ ಬೊಬ್ಬೆಂಡೋಳು ಸರಿ ಮಲ್ತೊಲ್ಲೆ ಕುವೆತ್ತಲ ಗೊತ್ತದ ಶುಭಕರ್ ಕಾಜವೇರು ಏನು ಎಂಕಲ ಕಾರ್ಯಕ್ರಮ ಹೋದ ಆಸೀನ ರಾತ್ರಿ ಅರೆನ ವೀರವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು
ಹಲೋ ಓ ದಾದಾ ಕತೆ ಇಂಜಿ ನಂದು ಹಲೋ ಓ ಒಂದು ಇಂಚನೆ ಆಂಡ ಬಾಕಿ ತಕ್ಕಲಿ ದಾದ ಪನ್ನೋಡು ನನ್ನ ದುಂಬರ ಕಂಬಳ ಉತ್ತರ ಕೊರಡು ರಡ್ಡು ಬಾಲ್ದ ಕುಲ ನೋಡ್ಲಿಕ್ಕಲು ದಾದ ನರಕ ಎಲ್ಲ ಬೊಕ್ಕರಗಳು ಕೇಂದ್ರ ಹಾಕಲು ತಡ ಮಲ್ತಾರೆ ದಾನೆ ಮಲ್ತಾರೆ ಕೇಂದ್ರ ಎಂಜನ ಮಾಡ್ಪಾರು ಉತ್ತರ ಇಂಚಿನ ಕೊರಡು ಹಾ ಏರೆಗೆ ದಾಯೆಗೆ ಆ ಉದ್ದೇಶಕ್ಕೂ నేను ಮಾತ ಒಂಚೂರು ಅರ್ಥ ಮಲ್ತ ನೋಡಣ್ಣ ಪ್ರಶ್ನೆ ಕೇಂದ್ರೆ ಏತಲ ಸುಲಭ ಅಂಡ ಉತ್ತರ ಕೊರ್ರೆ ಬಾರಿ ಕಷ್ಟ ಮೇಲೆ ಇತ್ತ ಬಿಟ್ರೆಗೆ ಒಂತಲೆ ఉంటది ಸುಧಾಕರ್ ಶೆಟ್ರೆ ಓ ದಾದಾ ಇಂಜು ಕೇಳಲಿಕ್ಕೆ ರಡ್ಡು ಪಾಲ್ದಕ್ಕಲ್ಲ ಕೇಳಲಿ ಎಂಜನ ಅಂತ ಕೇಳಲಿಕ್ಕಲ್ಲ ರಡ್ಡು ಎಲ್ಲ దానికి కొల్లలేరు దాదా కథ నేను బుడ్రు ఎత్తు పడుతూ బుడుపును పనిలేకే ಮುಕ್ಕಳು ಇಂಚ ತಡ ಮಲ್ತಿರಡ ನಮನ್ ಶಾಲ್ದಕ್ಕಲ್ಲ ತಡ ಮಲ್ಪಿರ ಅಕ್ಕಲ ಅಕ್ಕಲೇ ದಾದ ಉತ್ತರ ಕೊಡು ಬಿಡ್ತೇರಿ ಮಾಳ ಎ ವಿಕ್ರಮ ಕರೆಟ್ ವೀರ ಕರೆಟ್ ನಂದಳಿಕೆ ಎ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲು ವೀರಕ್ಕರೆತ್ತ 1180 ವೀರಕ್ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1 ನಂಬರ್ದಲ್ಲೂ ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 15 ಜೊತೆಯಲ್ಲಿ ಸುರತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1 ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದಿನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲಿ ಗಿಡನಾರೆ ಬೊಂಬರಾಳ ಬೈಲು ವಂದಿತ್ ಶೆಟ್ರ್ ಬಲೆ ಬಲೆ ಎರಡು ಬಾಲ್ ತಗೊಳ್ಳ ಬಲೆ ಗಂಧಕ್ಕೆ ಬಲೆ ఏరాండ్ల మొబైల్ కళ ఉందన్న కరెక్ట్ బలేడి తిగండా ఎంగ్లే తిగండు ಓಹೋ ಚಂಡ್ಯಾತ್ ಜವು ಓ ಓ ಚಂಡ್ಯಾತ್ ಜ మత ప్లాస్టిక్ కవర్ ముచ్చిది మత దాని మత ఉండు ఇటు పినీత్ పైసలు ఉండు ಓ ರಾಮಚಂದ್ರ ಅವ ಅಂಬೇರ್ಪುಡು ಬೂರ್ದಿಪ್ಪು ఉందే అదే
ಎಂಕ್ಲೆಗ್ ಪವನ್ ಕೊರ್ದು ಸಹಕಾರ ಮಲ್ತಿನ ಅನಿಲ್ ಡಿಸೋಜಾ ರಾಯ್ದರ್ ಒಂಜಿ ಉದ್ಯಮಿಲಾದ ಕಂಬಳಗು ಪ್ರೋತ್ಸಾಹ ಮಲ್ತದಿರು ಅರೇನು ಸಮಿತಿ ದಕಲು ಗೌರವಪೂರ್ವವಾದ ಒಂಜಿ ಸನ್ಮಾನ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತನೇರಲು ವೀರ ಕರೆಟುಲ್ಲ ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲುಲ್ಲ ವೀರ ಕರೆಟ್ ತಯಾರ ಒಂದು ಪುನಃ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಇರ್ಲನ್ ಗಿಡವನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ವಿಕ್ರಮ ಕರೆಟ್ ತಯಾರ ಒಂದು ಪುನಃ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಗಿಡವಿರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಬಂಟ್ವಾಳ ಬಂಟರ ಸಂಘದ ಜತೆ ಕಾರ್ಯದರ್ಶಿಗಳು ಅರಳ ಜನಹಿತ ಶಾಲೆದ ಒಂಜಿ ಸಂಚಾಲಕಿಯರು ಅರಳ ಕನ್ಸ್ಟ್ರಕ್ಷನ್ ಮಾಲಕಿರೈನ ರಂಜನ್ ಕುಮಾರ್ ಶೆಟ್ಟರ್ ಅರಳ ವೇದಿಕೆಡುಲ್ಲೇರು ಎಂಕಲ್ ಅಭಿಮಾನದ ಮಿತ್ತ ಬತದು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರು ಅರೇನು ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಶಾಲು ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲೇ ಅಂಚೆನೆ ಅರುಳ ಗರುಡ ಮಾಂಕಾಳಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಭಾರಿ ಪ್ರತ್ಯಕ್ಷವಾದ ಪ್ರಾಮಾಣಿಕವಾದ ಪಾಲ್ಪಡೆ ಬೇಲೆ ಗ್ರಾಮ ಪಂಚಾಯತ್ ಉಪಸ್ಥಿತಿನ ಜಗದೀಶ್ ಆಳ್ವ ಅಗ್ಗೊಂಡೆ ಮೇರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದಲ್ಲ ಅರೆಗೆ ಶಾಲು ಪಾರ್ದು ರಾಘವೇಂದ್ರ ಭಟ್ರು ಮಾನದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲ. ಹಲೋ ಓ ಬಲ್ಲದ ಮಲ್ಲೆ ಎರ್ಲೇನ ಸಾಲದ ಬೆರೀಕ್ ಆಯಿರದ ಮೆಲ್ಲ ಒಂಜಿ ಸಾಲು ಐತೆ ಬೆರೀಕ್ ಅಡ್ಡಪಲ ಇದೆ ಒಂಜಿ ಸಾಲು ಆಲದ ಪದವುಲ ಹೊಸ್ಮಾರ್ಲ ಐತೆ ಬೆರೀಕ ನಾಯರದ ಮಲ್ಲ ಕುಡೊಂಜಿ ಸಾಲು ಕಕ್ಕೆ ಪದ ಪೆರಂಗಲ್ಲ ಬೆಳ್ಳಿಪಾಡಿ ಕೈಪಲ ಐತೆ ಬೆರೀಕ್ ಕುಡೊಂಜಿ ಅಡ್ಡಪಲ 5 ಸಾಲು ನಾರಾವಿಲ ಆಲದ ಪದವು ಮೇಗಿನ ಮನೆ ಎ ಅಣ್ಣ ತಿರ್ಗಾರೈಜಿ ಹಲೋ ಓ ಬಲ್ಪ ಕರೀರ ಬಲ್ಪ ಕರೀರ್ ಓಪನ್ ನೋಡೋದ ಮೂಲ ಟೈಮಿಂಗ್ ಓಪನ್ ಮಾಡ್ಬಿಡ್ಚ ರಾಜು ಅಣ್ಣ ಓ ಈ ಕಂಬಳದ ಬಗ್ಗೆ ಒಂದು ಅವಾರ್ಡ್ ಕೊರ್ಪಿನ ನವನೀಶ್ ಶೆಟ್ಟಿ ಸಭೆಕ್ ಪನೋಡೊಂದು ಏಡ ವಿನಂತಿ ಮಲ್ತೀರಿ ಅವು ಎಂಚ ಮತ್ತು ಮಲ್ಪುಣ ಕ್ರಮ ಹೂ ಬನ್ಲಿ ಅವಾರ್ಡ್ ಕೊರ್ಪಿನ ಕಂಬಳ ಸಮಿತಿ ದಿಂಜನ ನವನೀಶ್ ಶೆಟ್ರು ಬಂದಿರು ಎಲ್ಲ ಸಿರೀಸಾ ಅಂದಂದಿಗೆ ಅಂದ ಕರಿ ವರ್ಷ ಮಲ್ದಿರದೆ ಬಾರಿ ಪುರ್ಲುಡು ಆಂಡ ಇನ್ನು ನೆಟ್ ಒಂಜಿ ಪನೋಡು ಒಂದಾರನೊಂಜಿ ಅಭಿಪ್ರಾಯ ಉಂಡು ಈರ ಪಂಡನೆ ಪೊರ್ಲವು ಬಲೆ ಬಿಡ್ರೆಗೆ ಎರಡು ಬಾಲ್ದಾಗಲು ಬಿಡ್ರೆಗೆ ಬರೋಡು ಬಲೆ ರಾಜವಣ್ಣ ಓ ಕಂಬಳ ಪ್ರಶಸ್ತಿಗೆ
ಜಾಸ್ತಿ ಬಹುಮಾನ ಪಡೆಯಿನ ಯಜಮಾನಗೆ ಚಾಂಪಿಯನ್ ಅವಾರ್ಡ್ ಉಂಡು. ಆಯ್ತ ಸ್ವರೂಪನೊಂಜಿ ವಿವರ ಕೊರೊಲ್ಲಿ ಆಯ್ತಾ. ಜಾಸ್ತಿ ಬಹುಮಾನ ಪಡೆಯಿನ ಯಜಮಾನಗೆ ಚಾಂಪಿಯನ್ ಅವಾರ್ಡ್ ಅವಾರ್ಡ್ ಇರ್ಲಿಗ್ ಅಥವಾ ಎರ್ಲೆದುಂಡು ಯಜಮಾನನ ಅವೇ ಯಜಮಾನನ ಪುದರಡು ಅಂದು ಹೈಯೆಸ್ಟ್ ಏರಿನ ಪುದರಡು ಮೆಡಲ್ ಆಪುಂಡ ಅನ್ನಂದು ಅವು ಎಂಚ ಪಂಡ ಅವೇ ಜೊತೆನು ಬೇತೇರಿನ ಪುದರಡು ಗಿಂಡ ಪಾಯಿಂಟ್ ಆ್ಯಡ್ ಆಪು ಜೈಕು ಅವೇ ಯಜಮಾನನ ಪುದರಡು ಟಾಪ್ ಪಾಯಿಂಟ್ ಇತ್ತನ ಹೈಯೆಸ್ಟ್ ಪಾಯಿಂಟ್ ಇತ್ತನ ಕಲಿಗೆ ಅವಾರ್ಡ್ ಪುದರ್ ಅವೇ ಪುದರಡು ಪೋಡು ಎರ್ಲು ಅವೇ ಆದಿಪ್ಪಡು ಪುದರ್ಲು ಅವೇ ಆದಿಪ್ಪಡು ಎರ್ಲು ಅವೇ ಇತ್ತು ಪುದರ್ ಚೇಂಜ್ ಆಂಡಲ ಅವಳು ಪಾಯಿಂಟ್ ಕೌಂಟ್ಗೆ ಬರ್ಪುಜವು ಕೌಂಟ್ ಬರ್ಪುಜವು. ಜಾಸ್ತಿ ಮೆಡಲ್ ಆಯಿನ ಎರುಕ್ಲ ಉಂಡು ಇನಾಮು. ಜಾಸ್ತಿ ಮೆಡಲ್ ಆಯಿನ ಓಟಗಾರರಿಗೆಲ್ಲ ಉಂಟು. ಉಂತಲೆ ಬನ್ನ ಉಂತಲೆ ಅವೆ ಎರ್ಲೆಗಿಂಚ ಅಂದ್ಪಂಡ ಯಜಮಾನಗಾನಗ ಅಂಚ ಎರ್ಲೆಗಾನಗ ಇತ್ತು ಒಂಜಿ ವೇಳೆ ಎರ್ಲೆಗೆ ಕೊರ್ಪಿ ನಿನ್ಪಂಡ ಅಪಗ ಪುದರ್ ಯಜಮಾನ ಪಗರಂಡಲ್ಲ ಎರ್ಲೆಗೆ ಪಾಯಿಂಟ್ ಕೌಂಟ್ ಆಪುಂಡು. ಅಂದ ಅವು ಎರ್ಲೆ ಕೊರ್ಪಿನ ಇನಾಮು ಅಂದ ಎರ್ಲೆ ಕೊರ್ಪಿನ ಇನಾಮು ಅಂಚೆನೆ ಒಂದು ಪೂರ ಈ ಊರ್ದ ಸನತ್ ಶೆಟ್ರಿ ದುಬೈ ಟೀಮ್ ದುಬೈದ ಸನತ್ ಶೆಟ್ರಿ ಆಯ್ತ ಪೂರ ಲಿಸ್ಟ್ ಮಲ್ಪುನಾರ ಅಂದ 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 ನಾನೊಂಜಿ ಈ ಸಲ ಜಾಸ್ತಿ ಎರು ಬುಡ್ದು ಮೆಡ್ಲ್ ಆಯ್ನ ಎರು ಬುಡ್ಪು ನಕ್ಲೆಗ್ಲ ಈ ಸಲ ಇನಾಮುಂಡಿಗೆ ಅಂಡ ಜಾಸ್ತಿ ಹಾಕ್ಲು ಕಾಂಪಿಟಿಷನ್ ಮಲ್ಪಲಿಕ್ಕೆ ಈ ಸರ್ತಿ ನಾಳೆ ಜೊತೆ ಬಿಟ್ಟು ಅಡ ಒಟ್ಟು ಟೋಟಲ್ ಪಾಡ್ನಾಗ ಆಪುಂಡ ಅಂದ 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 ಜಾಸ್ತಿ ಎರು ಬುಡ್ದು ಮೆಡ್ಲ್ ಆಯ್ನ ಎರು ಬುಡ್ಪಿನ ಕಲೆಗ್ಲ ಉಂಡು. ಸರಿ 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 ಎರು ಬುಡ್ಪಿನ ಮಾದಾ ಬುಡ್ಪಿನ ಕಲೆಗ್ಲ ಜಾಸ್ತಿ ಅಕುಲ್ ಮಾದಾ ಬುಡ್ನ ಇರ್ಲಿಗೆ ಬಹುಮಾನ ಅಂಡ ಅಕಲೆಗೆಲ್ಲ ವಿಶೇಷವಾಯಿನ ಒಂಜಿ ಬಹುಮಾನ ಉಂಡು. ಅಂದ ಅಂದ ಅವು ಕರಿ ಸರ್ತಿ ನಮ್ಮ ಇತ್ತು ಜೊತೆ ಅವಿತ್ತೀಜಿ ಅವಿತ್ತೀಜಿ ಈ ಸರ್ತಿ ಮಾದಾ ಬುಡ್ಪುನ ಕಲೆಗೆಲ್ಲ ಒಂಜಿ ಅಕಲಿನ ಗುರುತಿಸುವ ಒಂಚನ ಕಾರ್ಯಕ್ರಮ ಆಪುಂಡು. ಅಂದೆ ದಯಪಂಡ ಒಂದು ಸುರುತ್ತ ಕಂಬಳ ಮಾತ ವಿಭಾಗ ಉಪ್ಪುನ ಸುರುತ್ತ ಕಂಬಳ ಅಂದ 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 ಅಂಚಾದ ಮುಲ್ಪರ್ದೆ ಆ ಪಾಯಿಂಟ್ನ ಒಂದು ಪುವೇರು ಎರು ಗಿಡಪುನ ಕೆಲ್ನ ಪುದಾರ್ ಎರ್ಲೆದ ಪುದಾರ್ ಕೆಲ ಪುದಾರ್ ಎರು ಮಾದಾದ ಬುಡ್ಪುನ ಕೆಲ ಪುದಾರ್. ಸರಿ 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 ಸುಧಾಕರ್ ಶೆಟ್ರೆ ಕೇಂಡ ಈ ವರ್ಷದ ಸೀಸನ್ ಕಂಬಳ ಸೀಸನ್ ಮುಲ್ಪಡದ ಪ್ರಾರಂಭ ಆಪಡು. ಕರಿ ವರ್ಷ ನಮ್ಮ ಟಿವಿದ ಒಟ್ಟಿಗೆ ದುಬೈ ತಂಡ ಸನತ್ ಶೆಟ್ರ ನೇತೃತ್ವದ ದುಬೈ ತಂಡ ಸೇರೊಂದು ಕುಡ್ಲಡ್ ಬಾರಿ ಮಲ್ಲ ಪೊರ್ಲುದ ಕಾರ್ಯಕ್ರಮ ಮಲ್ದೇರು ಕರಿನ ವರ್ಷ. ಈ ವರ್ಷ ವಿಶೇಷವಾದ ಈ ವರ್ಷ ಎಂಚ ಅನ್ಪಂಡ ಕರಿ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡಿನ ಇರ್ಲಿಗೆ ಅತಿ ಹೆಚ್ಚು ಬಹುಮಾನ ಪಡಿನ ಇರ್ಲಿನ ಯಜಮಾನರ ನಗಲಿಗೆ ಅತಿ ಹೆಚ್ಚು ಬಹುಮಾನ ಪಡಿನ ಇರ್ಲಿನ ಗಿಡ ನಕಲಿಗೆ ಬಹುಮಾನ ಕೊರ್ಪನ ಕಾರ್ಯಕ್ರಮ ಅಲ್ದಿತ್ತೀರಿ. ಈ ವರ್ಷ ಮಾದಾದ ಬುಡ್ದು ಅತಿ ಹೆಚ್ಚು ಬಹುಮಾನ ಪಡಿನ ಮಾದಾದ ಬುಡ್ಪು ನಕಲಿಗಿಲ್ಲ ಅಂದ ಒಂಜಿ ಬಹುಮಾನ ಕೊರ್ಪನ ಯೋಚನೆ ಮಾತ ಪಾಡೊಂದುಂಡು. ಇದು ಮಾತಿನ ಗಮನದಾಯಕನ ತಿನ್ಪಂಡ ಇನ್ನಿದ್ರ ಬೊಕ್ಕ ಕೌಂಟ್ ಡೌನ್ ಶುರು ಆಪೋಡು. ಮಾನದಂಡದ ಅಂದ್ ಓ ಈಗ ಒಂಜಿ ಮಾನದಂಡ ಅಂದ್ಬೋಡತ್ತ ಮಾನದಂಡ ಅಂದ್ಪಂಡ ಪಾಯಿಂಟ್ ಪಾಯಿಂಟ್ ಇದೆ ಮಿತ್ತ ಮಾನದಂಡ ಅಂಚ ಅದುಂಬಲ ಮಲ್ದಿನ ಅಂಚನತಿ ಅತ್ತಂಚ ತೋಲ ತಡಮಲ್ತರಿ ಏರ್ನ ಬುಡ್ನ ಮತ ಬುಡ್ನಗ ತಡಮಲ್ತಿರ ಅಂದ ಅಂಚ ಬರ್ಪುಜವು ಅಂಚ ಮಲ್ಪೆರ ಆಪುಜಿ ಬಲೆ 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 ಉಂತಲೆ ಬನ್ನ ಉಂತಲೆ ಅಂತ. ಹಲೋ ಸಮಯದ ಒಂದು ನೆನಪು ಮಲ್ಪಡು ಮಾಜಿ ಅಧ್ಯಕ್ಷರು ನನ್ನ ಏತ್ ಮಿನಿಟ್ ಓದಿದ್ರೆ ನಮ್ಮೊಟ್ಟಿಗೊಳ್ಳಿರ ಅರಣಿ ಕಂಬಳದ ಕೊಟ್ಟು ಸ್ವಾಗತಿಸೋದಿಲ್ಲ. ಅಂಚೆನೆ ರೋಟರಿ ಕ್ಲಬ್ದ ಸದಸ್ಯರಾಯಿನ ಸಂತೋಷ್ ಕುಮಾರ್ ನಮ್ಮೊಟ್ಟಿಗೊಳ್ಳಿರ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ. ಸಬ್ ಜೂನಿಯರ್ದ ಒಂಜಿ ಕಂಬಳ ಮಲ್ತೀನಿ ರಾಜು ಅನ್ನ
ರಾಜು ಅಣ್ಣ ಓ ರೋಟರಿ ಕ್ಲಬ್ ಸಬ್ ಜೂನಿಯರ್ದ ಕಂಬಳ ಮಾಡ್ತೀನಿ ಭಾರಿ ಆತ ಅಭಿಮಾನಿಗಳಿತ್ತು ಎಂಕಲ್ನ ಕಂಬಳೋಡು ವೇದಿಕೆಗೆ ಬತ್ತದ ಉಪಸ್ಥಿತರಿಪ್ಪರು. ಈ ರೋಟರಿ ಕ್ಲಬ್ ಜೂನಿಯರ್ ಕಂಬಳ ಮಲ್ತೀರಿ, ಸೀನಿಯರ್ದ ಕಂಬಳ ಮೈಸೂರು ಬೋದು ಕುಳ್ಳೀರಿ ಒಂತೆ ಜನ ಬರ್ಪೇರು ಬತ್ತೀರಾ ಬರ್ಪೇರು ಐದು ಊರಿ ಮಾತ್ರ ಎಂಕಲ್ಲ ಮಲ್ಲ ಜನ ಅನಿವಾರ್ಯ ಅಧ್ಯಕ್ಷರಾಯನಾರು ಅವರು ಇಪ್ಪಡು ಗೊತ್ತಾಗ ವಿಷಯ ಗೊತ್ತಾತನು ನಮ್ಮ ಇನ್ನಿತ ಕಂಬಳ ಕೂಟಗೂ ರೋಟರಿ ಕ್ಲಬ್ ಲೊರಟೋ ಇಲ್ಸಿದ ವೊಕೇಶನಲ್ ಸರ್ವಿಸ್ ಡೈರೆಕ್ಟರ್ ಆಯ್ನ ರಾಬಿನ್ ಬರ್ಬೋಜರ್ ಇನಿ ನಮ್ಮ ಮುಖ್ಯದಾಲೆ ಪೋಲೆಗೆ ಒಂದು ನಮ್ಮೊಟ್ಟಿಗೆ ಹಾಜರು ಅದನ್ನೇ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲ. ನಂಗೆ ಬಂಗಾರದ ರೂಪೋಡು ಸಹಕಾರ ಮಲ್ತಿನಾರೆ ನಿತ್ಯಾನಂದ ಶೆಟ್ಟಿ ಬೊಗರ ಬಿಟ್ಟು ಅರೆಗೆ ಈ ಕಂಬಳದ ಸಮಿತಿದ ಪರವಾಗ ಆತ್ಮೀಯವಾದ ಸ್ವಾಗತಿಸ ಒಂದಲ್ಲ ಅಂಚೆನೆ ನಮ್ಮ ಕಂಬಳದ ವತಿದ್ದು ಇಲ್ಲಿಯ ಒಂಜಿ ಕಿರು ಸನ್ಮಾನ ಮಲ್ತೊಂದಲ್ಲ. ರಾಜು ಅಣ್ಣ ಓ ಮೈಸೂರ್ದಾರ ಬತ್ತೀರು ಬತ್ತೀರಾ ಬಾರಿ ಪುರ್ಲಾತಿರಲಿ ತುಯ್ಯೆ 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 ಮೆಲ್ಲ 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 ಮೆಲ್ಲಲೆತ್ತು ಸುರೇಶ್ ಶೆಟ್ರ್ ಬರ್ಪಿಲ್ಲ ಬ್ಯಾಂಡ್ ದಖಲು ಬ್ಯಾಂಡ್ ಬೊಟ್ಟುಲ್ಲ ಸರಿ ಅಂಡ್ ರಾಜು ಅಣ್ಣ ಸರಿ ಆತನು ಅದೇ ಬಾರಿ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ನಮ್ಮ ಅಂಚೆನೆ ಬಂಗಾರದ ರೂಪೋಡು ಸಹಕಾರ ಮಲ್ತಿನಾರು ಸುರೇಶ್ ಶೆಟ್ರ್ ಅರೆಗಳ ಒಂಜಿ ನಮ್ಮ ಇಲ್ಲಿಯ ಸನ್ಮಾನ ಉಂಡ ಅರ್ಲ ಸನ್ಮಾನದ ಪೀಠಕ್ಕೂ ಬರೋಡು ಬಂದು ಕೇನೋದಿಲ್ಲ. ರೋಟ್ರಿದ ಕಂಬ್ಳಗು ಬಾರಿ ಆತು ಬೆಂತನಾರು ಈ ಕಂಬ್ಳಗು ದಿಂಜ ಸಹಕಾರ ಕೊಡ್ತನಾರು ಬಂಗಾರದ ರೂಪೋಡು ಸಹಕಾರ ಮಲ್ತನಾರು ರೋಟರಿ ಕ್ಲಬ್ ಲೊರೆಟೋ ಹಿಲ್ಸ್ದ ಅಧ್ಯಕ್ಷರು ಕೋಡೆ ಬಾರಿ ಅನಿವಾರ್ಯ ಕಾರಣದಾತ್ರ ಮೈಸೂರಿಗೂ ಪೋಡೆ ಆವಡಿತ್ತಿನದಾತ್ರ ಅರ್ಬೋತೀರು ಅಂಡಲ ಇನ್ನು ನಮ್ಮೊಟ್ಟಿಗೆ ಒಲ್ಲೇರು ಅರೆಗೆ ನಮ್ಮ ಕಂಬಳದ ವತಿ ಹಿಡಿದು ಆತ್ಮೀಯವಾದ ಸ್ವಾಗತಿಸ ಒಂದು ಈ ಎಲ್ಲಿಯ ಸನ್ಮಾನದ ದೆತ್ತನೋಡು ಬಂದು ಕೇಳಂದಲ್ಲ ಉದ್ಘಾಟನೆ ಮಲ್ತದ್ದು ಸಮಾರೋಪಗಾನಗ ಬತ್ತೀರು ಬಾರಿ ಪುರ್ಲದ ಕೆಲಸ. ಹಲೋ ಹಲೋ ದಾನೆ ಆಯ್ತಾ ಬಿಟ್ರೆ ಬರೋದಿಲ್ಲ ಟೈಮ್ ಕರೀನತಿ ಓ ಟೈಮ್ ಮುಗಿದನತೆ ಮುಗಿದೇನೆ ಐನ್ ಪಣ್ಣೋಡು ಚಾಕಲಿಗೆ ಅಣ್ಣ ಸಮಯ ಮುಗಿದೆ ನಾನು ಬಿಟ್ರೆ ಬರೋಡು ಅಡ್ಬಾಲ್ದಾಗಲ್ಲ. ಅಂಚ ದುಂಬ ಪತ್ತೊಂದೇ ಪೌಂಡ್ ಆಪುಂಡ ಹರೀಶ್ ಹಿಂಗಾಣಿ ದಯಮಲ್ತು ಹೋಲುತ್ತಂದ ರಡ್ಡಪಾಲ್ದಾಗಲ ಸಮಯ ಆತನ ನಿಮಿಷ ವೇದಿಕೆ ಬತ್ತದು ರಾಘವೇಂದ್ರ ಭಟ್ರಿಗೆ ತಿಕ್ಕೊಡುಗೆ ಹರೀಶ್ ಹಿಂಗಾಣಿ ದಯಮಲ್ತು ವೇದಿಕೆ ಬರೋಡನ್ನ ರಾಘವೇಂದ್ರ ಭಟ್ರಿಗೆ ಹೊರ ತಿಕ್ಕೊಡುಗೆ ದಯಗ ಹೌದಾದ ನಕಲ ವೈಯಕ್ತಿಕ ಪಾತ್ರ ಅಡಿಗೊಂತವರ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ
ಕೊಳಕಿ 20 ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ದಕ್ಕಲು ಕೊಳಕಿ 20 ದಕ್ಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ದಕ್ಕಲು ಬಲ್ಲದ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲ್ದಿರಲು ವೀರಕರಿತ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನೇರ್ಲು 1183 1262 ಚಪ್ಪಾಳೆ ಬಳ್ಳಿ ಮಲ್ಲ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನೇರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದ್ನ 15 ಜೊತೆ ಇರಲಿಡಿ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರ ಎರ್ಲೇನು ಗಿಡನಾರು ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡರು ಪುರುಸೊತ್ತಿನ ಚಪ್ಪಾಳೆ ಬಿಟ್ಲೇನ ದಯಂಡ ದಾಕ್ಷಿಣ್ಯ ಮಲ್ಪೊಡ್ಜಾಯ್ತು ಬಲ್ಲದ ಮಲ್ಲ ಫೈನಲ್ ದ ಕರೆದೆ ಪೆರೆ ಕೊಳಕಿ 20 ದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬರೋಡಣ್ಣ ಬಲ್ಲದ ಮಲ್ಲ ಫೈನಲ್ ದ ಕರೆದೆ ಪೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬರೋಡು ದುರ್ಗಾ ಕ್ಯಾಟರಿಂಗ್ ದ ಮಾಲಕೇರೈನ ರಾಮಚಂದ್ರ ಪೂಜಾರ್ಲು ವೇದಿಕೆಗೆ ಉಪಸ್ಥಿತರುಳ್ಳರು ಬೈದ್ಯರು ಅರೇನೆ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ರಡ್ಡ ನಂಬರ್ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರ್ ನೇರ್ಲುಲ್ಲ ಉಜಿರೆ ಸ್ಪಂದನ್ ಶೆಟ್ರ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೇರ್ನ 2ನೇ ನಂಬರ್ದ ನಾವರದ ಮಲ್ಲ ಇರ್ಲಿಂಗಿಡವರು ಬೈಂದೂರು ಮಂಜುನಾಥ್ ಗೌಡ್ರು ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರ್ ನಾವರದ ಮಲ್ಲ ಇರ್ಲಿಂಗಿಡವರು ಆಕರೆ ಜಾಕರೆಜಿ ಏರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೇರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ರನ ನಾವರದ ಮಲ್ಲೆರ್ಲು ವೀರ ಕರೆಟ್ ಬೈನೂರು ಮಂಜುನಾಥ ಗೌಡ್ರೆ ಹೊಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ರ ನೆರಳಿಗಿಡ ಬೇರೆ ಉಜಿರೆ ಸ್ಪಂದನ್ ಶೆಟ್ರ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೇರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೇಗ ಅಡ್ಡಪಲಾಯ್ದರನಗಳನ್ನ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರನ ಬಿ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರು ತಯಾರಾವಡು ಐತೆ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲ ಬುಕ್ಕೊಂಜಿ ಸಾಲು ಕಕ್ಕೆ ಪದ ಪೆರಂಗಾಲ್ ಬೆಳ್ಳಿಪಾಡಿ ಕೈಪ ನಿಗಳ ತಯಾರು ದುಪ್ಪಡಣ ಐತೆ ಬೆರಿಕೆ ನಾರಾವಿ ಆಲದ ಪದ ಮೇಗಿನ ಮನೆ ಐತೆ ಬೆರಿಕೆ ನಾವೆರ್ದ ಎಲ್ಯ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ಲ ಮಿಜಾರ್ ಹರಿಮೀನಾಕ್ಷಿ ದೋಟ ಐತೆ ಬೆರಿಕೆ ಬಲ್ಲುದು ಎಲ್ಯ ರಡ್ಡು ಸತ್ಕಲ್ ಪಂಚಜನ್ಯ ಶ್ರೀ ಸ್ವಾಮಿಧಾಮ ಬಿಳುವಾಯ್ ಪರೋಡಿ 80 ಬಡಗಬೆಟ್ಟು ಐತೆ ಬರೀಕ ನಾವೆರ್ದೆ ಇಲ್ಯ ಕೊಂಜಿ ಸೆಮಿಫೈನಲ್ ಸಾಲ್ ತಯಾರ ಅದಿಪೋಡ್ ರಾಜು ಅಣ್ಣ ಬನ್ಲೆ ಸಮಯಗೂ ಸರಿಯಾದ ಏರುಬಡ್ದು ಗಿಡತಿನ ಅಕಲೆಗೆ ಕಿರಣ್ ಮಂಜಿಲ ತಂಡದ ಅಕಲೆಗೆ 25 ಕಿಲ ಕುಡುಲ 5 ಕಿಲ ಅರಿಕೊರ್ಪಿನ ಒಂದು ಕಾರ್ಯಕ್ರಮ ಚಾನ್ಸ್ ಗಿಡನಾಗ ಕಡಿಮೆ ಸಮಯ ಪಾರ್ದು ನೆರ್ಲೆಗೆ ಅಂದ್ ಈ ಕಡೆ ಅನೌನ್ಸ್ ಬಂತದ ಅಂಚನೆ ಬಲ್ಲದ ಎಲ್ಯ ಕೊಲ್ಲ ಬೈದೇರು ಐನ ವೇದಿಕೆ ಕೊರ್ದು ಅಕಲಿಗೆ ಒಂಜಿ ಗೌರವಿಸುವ ಐನ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಕಲು ಕೊರ್ಪುನಂಚಿನ ಒಂಜಿ ಬಹುಮಾನ 25 ಕಿಲ ಕುಡುಲ 5 ಕಿಲ ಅಂದ್ ನಾನ ಅಣ್ಣೆ ಒಂಚೂರು ವಿಶ್ಲೇಷಣೆ ಅಂತ ಪನ್ಲಿ ದುಂಬಗಲ ಕೊರ್ಪುಣಂಗಿ ಬಲ್ಲುದಲ್ಲಿ ವಿಭಾಗದ ಕನಿಷ್ಠ ಸಮಯ ಪಾರ್ದನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನೆರ್ಲೆ 25 ಕಿಲ ಕುಡು 5 ಕಿಲ ಅರಿತ ಚಾನ್ಸ್ ಗಿಡನಾಗ ಕನಿಷ್ಠ ಸಮಯಡು ಪಾರ್ನೆ ಎರ್ಲೆನಗಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರಡು ನಮ್ಮ ಕಂಬಳಡೆ ವೇಗದು ಬಲ್ತನ ಎರ್ಲೆನೆ ಸುರೂಕದೆ ಗುರುತಿಸವನ ವ್ಯವಸ್ಥೆ ಮಲ್ದರಿ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಾಗಲೆ ರಡ್ಡಪಲ್ದಾಗಲ ನಾಗರ ಪಗಾರಿ ಮಾತೆರ್ಲೊಂಜಿ ಚಪ್ಪಾಳೆ ಬುಟದು ಪ್ರೋತ್ಸಾಹಿಸೋದು ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗ ಬಳಗ ಕೊರ್ಪುನಚ್ಚಿನ
ಇರ್ಲಿಗೆ 25 ಕಿಲ ಕೊಡು ಬತ್ತನಗಳಿಗೆ ಜೊತೆ ಅದು ಬತ್ತನಗಳಿಗೆ 5 kg ಅರಿತ ನೀ ಪ್ರೋತ್ಸಾಹದ ಒಂಜಿ ಬಹುಮಾನದ ಲೆಕ್ಕ ಎಡ್ಡೆ ಬಲ್ತನ ಎರ್ಲೆನ್ ಗುರುತಿಸೋಡು ಅಂಚನಿ ಕಿರಣ್ ಮಂಜುಲ ಅಭಿಮಾನಿ ಬಳಗದ ಜವಣರು ನನಾತ್ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯಿನ ಎರ್ಲೆಗೆ ಎರ್ಲೆನಟು ಬತ್ನಗಳಿಗೆ ಗಿಡತ್ತನಗಳಿಗೆ ಬಹುಮಾನ ಕುರ್ನಂಚಿನ ಅವಕಾಶ ನನಾತ್ ಕೊರಡು ಅವಕಾಶ ಕೊರ್ಕ ಅವಕಾಶ ಒದಗದು ಬರೋಡಾಗ್ಲಿ ಬರ್ಪುಂಡು ಖಂಡಿತ ಬರ್ಪುಂಡು ಪವನ್ಲ ಕೊರ್ತಿಯರು ಕಿರಣ್ ಮಂಜುಲ ಅದೇ ಅಂದು ಬೊಕ ದನಸ ಎಡು ದುಂಪಿರದು ಎರಜ್ಜಾರು ಪ್ರಮಾಣೋಡು ವೇದಿಕೆ ಆಳದ ಪದೋದಗಳು ಸುಮಾರು ಸುರಕ್ಷಿತಗಳ ಬೆಲೆ ಕರೆತ್ತಲ ಬೆಲೆ ಕಂಬಳ ಕೂಟದ ನಂಚ ಒಂಜಿ ಕಂಬಳ ತೂವರ ಬತ್ತಂಡ ಬರ್ಪೇರ್ಸದ ಕಂಬಳ ರಡ್ಡಿ ಎರ್ಲೆನಟುಗು ಬರ್ಕಂದ ನೋಮೇದಾಗಲಿ ಪೇರು ಅವತ್ತಂಡ ಕಂಬಳಕ್ಕೆ ಬತ್ತನ ಎರ್ಲೆನಗಳಿಗೆ ದದಾಂಡ್ಲ ಒಂಜಿ ಬಹುಮಾನ ಕೊರ್ಕಂದ್ ನನ್ನ ಮನಸ್ಸಾಗ್ಲಿ ಪೇರು ದುಡ್ಡಿಪ್ಪುನ ಜೊತೆ ಮನಸ್ಸು ಬೋಡು ಮನಸ್ಸದ ಜೊತೆ ದದಾಂಡ್ಲ ಒಂಜಿ ಆ ಕಾರ್ಯಕ್ರಮ ಬೋಡು ಚಾನ್ಸ್ ಇಡನಾಗ ಕಮ್ಮಿ ಟೈಮಿಂಗ್ಸ್ ಪಾರ್ನ್ಯ ಕುಚಿತ ಆ ದಿನಕ್ಲಿಗಿಲ ಆ ಎರ್ಲೆನಗಳಿಗಿಲ ಆ ಎರ್ಲೆಗಳ ಕೊರ್ಕಂದ್ ನನ್ನ ಮನಸ್ಸು ಮಲ್ಲ ಕಂಬಳದ ಕೂಟ ಅಂಚ ಇಲ್ಲಿ ಪ್ರಾಯದ ಜವನರಿಗೆ ನನ್ನ ದುಂಬುದ ದಿನ ಯಾರನ್ನ ಒಂಜಿ ಓಟಗಾರ ಯಾವಡುಂದ ನಂಚಿನ ಭಾವನೆ ಇಪ್ಪುಂಡು ಅವಕಾಶ ತಿಕ್ಕದು ಯೋಗ್ಯತೆ ಇತ್ತು ಯೋಗ ಕುಡಿದು ಬತ್ತನ ಬಹುಮಾನ ಪಡೆಬನ ಓಟಗಾರನಾಗ್ಲಾದ ರೂಪಣೆಗಳನ್ನಾಗಲ್ಲ ನಮ್ಮೂರದ ತುಳುನಾಡ ಜವನೇರುಳ್ಳೇರು ಅಡೆಗುಂತ ಹೋರಾಟ ಬಾಲ್ದಾಗಲ್ಲ ಪಿರಮಲ್ ತರಾಟ ಬಾಲ್ದಾಗ ಬಿಟ್ರೇನೆ ಪಿರಮಲ್ ಪ್ಲೇ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಿ ವಿಕ್ರಮ ಕರೆಟ್ ಹುಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನರು ವೀರ ಕರೆಟ್ ಬೈಂದೂರು ಮಂಜುನಾಥ್ ಗೌಡರು ಹೊಸ್ಮಾರದಿರ್ಲಿ ಗಿಡ ಬೇರೆ ಉಜಿರೆ ಸ್ಪಂದನ್ ಶೆಟ್ಟರ್ ಮಾಣಿಗುತ್ತದಿರ್ಲಿನ ಗಿಡ ಬೇರೆ ಬಲೆ ಲೆತ್ತು ನಟ್ ಬಾಲ್ ಒಟ್ಟು ಬಲೆ ಬಿಟ್ರೇನೆ ಉಂತಲೆ ಎಡೆಗೆ ಉಂತಲೆ ಆಪೋಸಿಟ್ ಅಡೆಗೆ ಪಿರಮಲ್ ಪ್ಲೇ ಲೆತ್ತನ್ ವೀರಕರ್ತಾಗ ಲೆತ್ತ ನಿಂಗೆ ಮೊಗಲು ಉಂತದೇರ್
ಬಲ್ಲುದ ಮಲ್ಲರ್ಲಿನ ಫೈನಲ್ ದ ಕರೆದಿದ್ದೇನೆ ಎಂಚ ವೀರಕ್ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಂದಿನ ನಂಬರ್ದರ್ಲೇಗೆ ವಿಕ್ರಮಕ್ಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನರ್ಲೇಗೆ ಅಣ್ಣ ಆಳದ ಪದವುದಾಗೆಲ್ಲ ಒಸ್ಮಾರು ಸುರೇಶ್ దగ్గర ಕರೆತೊಲೆ ಬಲಣ್ಣ ಬಲೆ ಬಲೆ ಲೆತ್ತುನ್ನಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗ ಬಿ ಇರ್ಲು ವಿಕ್ರಮ ಕರೆಟ್ ಹೊಸ್ಮಾರು ಸೂರ್ಯಷ್ಟಿಗೆ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು ವೀರ ಕರೆಟ್ ನಾಯರ್ದ ಮಲ್ಲರಿನ ಸೆಮಿಫೈನಲ್ ದ ಸಾಲ್ ಲೆತ್ತುನಿ ಬಲೆ ಬಲೆ ಲೆತ್ತುನಿ ಬಿಟ್ರೆ ಎರಡು ಬಾಲ್ದಾಗಲ್ಲ ತಿರುಮಲ ಎರಡು ಬಾಲ್ದಾಗಲ್ಲ ಕಂತೀರ ಅಂತ ಹೇಳೋದಕ್ಕ ಬಲೆ ಬಲೆ ಬಿಟ್ರೆ ಎರಡು ಬಾಲ್ದಾಗಲ್ಲ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಬಾಲ್ಯಡು ಕ್ರೀಡಾಪಟು ಈತ ಜೋಕಲ್ನ ಕ್ರೀಡೆದ ಒಂಜಿ ಮಾಸ್ಟ್ರು ಕಂಬಳ ತೀರ್ಪುಗಾರರ ಮಂಡಳಿದ ಒಂಜಿ ಹಿರಿಯ ಸದಸ್ಯರು ಮುಗ್ರೋಡಿ ಸುಧಾಕರ್ ಶೆಟ್ಟರು ವೇದಿಕೆಯುಳ್ಳರು ಅರೆನು ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಉಡಲ್ದಿಂಜಿದ ಸ್ವಾಗತ ಮಲ್ತೊಂದು ರಾಘವೇಂದ್ರ ಭಟ್ರು ಶಾಲ್ ಪಾಡ್ದು ಗೌರವ ಸಮರ್ಪಣೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಶಾಲ್ ಪಾಡ್ಲಿ ನಲ್ಲ ಎರಡು ಮುಂಚೆ ಸಾಲ್ ಉಲ್ಲ ಅಂದು ಅಂಡ ನಿಖಿಲಿನ ಉಂಡು ಗುರುತಿ ಸಾರೆ ವಿಜಯನ್ನ ಮುಗಿರೋಡಿ ಸುಧಾಕರ್ ಬಾರಿ ಸಹಕಾರ ಕೊಡ್ತಿನಾರಿ ಅದೇ ಅವು ನೆನಪು ಏಪಲ್ ಉಂಟು ಎಂಕ್ಲಿಗೆ ಪ್ರಸಕ್ತ ಶಾರದಾ ವಿದ್ಯಾಲಯ ಕಾಲೇಜು ಆರು ಪಿ ಟಿ ಮಾಸ್ಟರ್ ಅದು ಸೇವೆ ಮಲ್ತೊಂದು ಹಲವು ರಾಷ್ಟ್ರೀಯ ವಾಲಿಬಾಲ್ ಪ್ಲೇಯರ್ಸ್ ರೆಡಿ ಮಲ್ದನಾರು ಅಂದು ರಾಷ್ಟ್ರೀಯ ಶಟಲ್ ಬ್ಯಾಡ್ಮಿಂಟನ್ ಗೊಬ್ಬನಂಚಿನ ಸ್ಟೂಡೆಂಟ್ ನಗಲಿನ ತಯಾರು ಮಲ್ದನಾರು ಸರಿ ಉಂತಲೆ ಓಡಿ ಬೋರ್ಡ್ ಅಡಿಗೆ ಪತ್ತೊಂಬರ್ಲಿ
ಬಲೆ ಬಲೆ ಸಮಯ ಮುಖ್ಯ ಮತ್ತನ್ ಬಲೆ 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 ವಿಕ್ರಮಕ್ಕರೆ ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯಕರ 2 ನಂಬರ್ ತೆರಲಿಗೆ ವೀರಕ್ಕರೆ ಉಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಲೆ ವೀರಕ್ಕರೆತ್ತ ಉಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಲು ಭಾಗವಹಿಸಿನ 34 ಜೊತೆ ನಾಗರದ ಮಲ್ಲರ್ಲಡೆ ಸುರುಕಾದ ಫೈನಲ್ ಪ್ರವೇಶ ಮಾಡಿದರೆ 11:95 12:07 ಫೈನಲ್ ಪ್ರವೇಶ ಮಾಡಿದ ಒಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರ್ ನೆರಳಿನ ಗಿಡ ಏನಾರೆ ಬೈಂದೂರು ಮಂಜುನಾಥ್ ಗೌಡರು ಲಾಲಾ ದಾಕ್ಷಿಣ ದೀವಂದೆ ಖುಷಿ ಟೊಂಜಿ ಬೊಟ್ಟು ನೈತಂದ ಚಪ್ಪಾಳೆ ಗೆಂಜಿನ ಕೊಂಚ ಅಭಿನಂದನೆ ಸೂಚಿಸೋರ ಇಪ್ಪನ ಸುಲಭ ಸಾಧನ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಿಂದ ನಮಗೆ ದಾಲ ಶ್ರಮ ಇದ್ದಂದೆ ಖುಷಿ ನೊಂಜಿ ಹಂಚವನ್ನ ಲೆಕ್ಕಾಪನು ರಾಘವೇಂದ್ರ ಭಟ್ರೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ ವೀರ ಕ್ರಿಕೆಟುಲ್ಲ ವಿಕ್ರಮ ಕ್ರಿಕೆಟ್ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ನೇರ್ಲೋಲ್ಲ ಕರುಣಾಕರ್ ಶೆಟ್ಟಿ ಗೋಳಿದೊಟ್ಟು ಉದ್ಯಮಿ ಚಿಕ್ಕಮಗಳೂರು ಈತಾರ್ನ ಪಲಯ ನಮಗೆ ಅರೆಗೆ ಸಮಿತಿದ ಪರವಾದ ಒಂಜಿ ಗೌರವದ ಸನ್ಮಾನ ಮಲ್ಪೊಡೊಂದು ತೀರ್ಮಾನ ಮಲ್ತದಿರು ಆರು ಆ ಪೀಠವನ್ನು ಅಲಂಕಾರ ಮಲ್ಪೊಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ಶರತ್ ಶೆಟ್ರ ಕುಲ್ಲಿ ಸಿದ್ದಮ್ಮೇರು ಕೊರ್ನಲ ಉಳ್ಳೂರು ಕಂದವರ ಗಣೇಶರು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಪು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ ದಂಡ ಪಲದಿಯರ್ಲೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗರು ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡ ಪಲದಿಯರ್ಲೆ ಪಲಯ ಮುಟ್ಟು ಮಾಳ ಶಂಕರ್ ಈಗರಕ ಬರ್ಡೋಣ ವೀರಕ್ಕರೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ ದಂಡ ಪಲದಿಯರ್ಲೆ ವಿಕ್ರಮಕ್ಕರೆ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡ ಪಲದಿಯರ್ಲೆ ಉಳ್ಳೂರು ಕಂದವರ ಗಣೇಶರು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ ತೆರಲಿ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ನೆರಳ ಗಿಡ ಬೇರೆ ಅಭಿನಂದನೆಗಳು ಶರತ್ ಶೆಟ್ರಿಗೆ ದುಮ್ಮುಗಲ ಈರ್ನ ಸಿದ್ದಮ್ಮೇರು ಕರುಣಾಕರ್ ಶೆಟ್ರು ಮಲ್ಲ ಮೊತ್ತದ ದೇನಿಗೌರದು ಸಹಕಾರ ಮಲ್ಪನಂಚಿನ ಯೋಗ ಬರಡು ಪಂಡದು ವಿನಂತಿ ಮಾತದು ಹಲೋ ಓ ಓ ಗಂತಡು ಬಂದು ಬತ್ತು ಉತ್ತಾಣ ಈ ಸಂದರ್ಭ ಬಡಲ್ಲೇರು ಸರಿ ಒಂಜಿ ಪಾಲದಾಗ ಸಂದರ್ಭ ಬಡಲ್ಲೇರು ಹಾ 120 ಜೊತೆ ಇರಲಿನ ಪಾಲ್ಪಡುವಿಕೆದ ಕಮಲ ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಾಡೆ ನಾವೆರದ ಮಲ್ಲ ವಿಭಾಗದ ಒಂಜತ್ತೆರ್ಲು ಫೈನಲ್ ಪ್ರವೇಶ ಮಲ್ತದಾಂಡೆ ಅಡ್ಡಪ್ಪಲಾಯ್ದ ಸೆಮಿಫೈನಲ್ದ ಸ್ಪರ್ಧೆ ಕರೆಕ್ಟ್ ತಯಾರಾವೊಂದುಲ್ಲೆರು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ ತೆರಲುಲ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ನೆರಲುಲ ಮಾಳ ಶಂಕರ್ ಈ ಕರ್ಕ್ ಬಡೋಣ ಅಣ್ಣ ಕಕ್ಕಬದ ಪರಂಗಲ್ದಾಗಲ ಬೆಳ್ಳಿ ಪಡಿ ಕೈಪದಾಗಲ್ಲ ತಯಾರ್ದು ಪಡೋಣ ಪಲಾಡುಂತಲಿ ಕರೆಕ್ಟ್ ಪಾಲ್ದಾಗಲ ಅವರ ಪಲಾಡುಂತಲಿ
ಪಲಾಡಿ ಉಂತಿ ರವಿ ಈ ಸಾಲದ ಬಿರಿಕೆ ನಾಡ್ದು ಮಲ್ಲ ಕುಡುನ್ ಸಾಲ ಅಂದು ಐದು ಬಿರಿಕೆ ಅಡ್ಡ ಬಲದ ಕುಡುನ್ ಸಾಲ ಕುಡುನ್ ಸಾಲು ಐದಕ್ಕ ನಾವೆರ್ದ ಇಲ್ಲಿ ಒಂಜಿ ಸಾಲ ಅಂದು ಐದಕ್ಕ ಬಲ್ಲದ ಇಲ್ಲಿ ಎರಡು ಸಾಲ ಆ ಐದು ಬಿರಿಕೆ ನಾವೆರ್ದ ಇಲ್ಲಿ ಒಂಜಿ ಸಾಲ ಆ ಬೊಕ ಮಾತಿರ್ಲ ಫೈನಲ್ ದೆರ್ಲು ಕರೆಕ್ಟ್ ಜಪ್ರ ಮಂಜಿ ಇಡ್ತದೆ ಬರು ಆ ಕಂಬಳ ಮಲ್ಪುಡುನ ಮೇದುಂಡು ಆ 70-80 ದಶಕದ ಆ ಸಮಯಡ್ ಹ್ಮ್ ಕಟ್ಪಾಡಿ ಕಂಬಳ ಐಕಳದ ಕಂಬಳ ಮುಲ್ಕಿದ ಕಂಬಳ ಮತ್ತೆ ಒಂಟಿ ಕರೆತ ಕಂಬಳ ಎಲ್ಲ ಹೊಂದಿತ್ತ ಹ್ಮ್ ಅದ್ರ ಜೊತೆ ಮಿಜಾರದ ಕಂಬಳ ಬಜಗೋಳಿದ ಕಂಬಳ ಆಳದಂಗಡಿದ ಕಂಬಳ ಗೋಳಂತೂರದ ಕಂಬಳಲ್ಲೂ ಆಧುನಿಕ ಸ್ಪರ್ಶ ಪಡೆಯಿನ ಜೋಡುಕರೆ ಕಂಬಳದ ಬತ್ತ 80-90 ಬರ್ನಾಗ ಬೊಕ್ಕಾತ್ ಕಂಬಳಲು ಸೇರ್ಪಡೆಲಾಯ ಅತ ಬಾರಾಡಿದ ಕಂಬಳ ಪ್ರಾರಂಭ ಮಾಡಿ ಹ್ಮ್ ಉಪ್ಪಿನಂಗಡಿದ ಕಂಬಳ ಪ್ರಾರಂಭ ಮಾಡಿ ಹ್ಮ್ ಪಾಣೆ ಮಂಗಳೂರದ ಕಂಬಳ ಪ್ರಾರಂಭ ಮಾಡಿ ಹ್ಮ್ ಸಜಿಪ 300 ಒಂಜಿ ಕಂಬಳ ಹೊಂದಿತ್ತು ಹ್ಮ್ ಪಜೀರ್ಡ್ ಕಂಬಳ ಪ್ರಾರಂಭ ಆ ಕಂಬಳ ಮಲ್ಪನ ಉಮೇದಗ್ಲ ಆಪುರ್ತುಡು ಜಾಸ್ತಿ ಬತ್ತೆ ಆ 2016-17 ಒಂದು ವರ್ಷ ಕಂಬಳನಿ ನಮ್ಮ ಜಿಲ್ಲೆಡ್ ಆತಿದ್ವಿ ಹ್ಮ್ ಕಂಬಳನಿ ಆಪುಜಿನ ಅಂಡಾರ ಇರ್ಲಿನ ಸಾಂಕುನಾಗ್ಲಿ ಇರ್ಲಿನ ಸಾಂಕುನಾಯಿನ ಉತ್ತ ಒಂದೇ ಭಾರಿ ಪುರ್ಲುಡು ಸಾಂಕದೆ ದುಂಬುದ ದಿನಟ್ಟಾಳ ಕಂಬಳ ಆಬುರುಂದನ ನಿರೀಕ್ಷೆ ಹಿಡಿತೇವೆ ಹ್ಮ್ 17-18 ಬರ್ನಾಗ ರಾಷ್ಟ್ರಪತಿ ಅಂಗೀಕಾರ ಅದು ವಿಧೇಯಕ ಮಂಡನೆ ಅದು ಕಂಬಳಗೆ ಅನುಮತಿ ದಿಕ್ಕದೆ ಕಂಬಳ ಆಯುಷ್ಯನಿಗೆ ಬರ್ತದೆ ಹ್ಮ್ ಹಲವಾರು ಜನ ಹೊಸ ಓಟಗಾರನಾಗ್ಲಿ ಬರ್ತೇನೆ ಆ ಹಲವಾರು ಜನ ಯುವಕರನಾಗ್ಲಿ ಕಂಬಳ ಮಲ್ಪುಡ್ನ ಉಮೇದು ಬರ್ತಂಡೆ ಹ್ಮ್ ಕರಿನ ವರ್ಷ ಬ್ಯಾಂಗ್ಳೂರ್ಲ ಕಂಬಳ ಆಯೋಜನೆ ಅಂಡೆ ಹ್ಮ್ ಈ ವರ್ಷ ಶಿವಮೊಗ್ಗದಾಗಲ ಉಮೇದು ಬರ್ತೇವೆ ಹ್ಮ್ ಬಹುಶಃ ಮಾತ ದಿನಾಂಕದ ಮತ ಹೊಂದಾಣಿಕೆ ಅಂಡ ಬೈಂದೂರುಡ್ಲ ಒಂಜಿ ಜೋಡು ಕರೆ ಕಂಬಳ ಮಲ್ಪನಂಚಿನ ಉಮೇದಿಡುಲ್ಲೇರು ಆ 25 ಕಂಬಳಲು ಇದ್ದದ ದಿನ ನಮ್ಮನ ಜಿಲ್ಲೆಡೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ನಡಪುರಂಚಿನ ದಿನಕ್ಕೂ ನಮ್ಮ ಬತ್ತ ಆ ಈ ವರ್ಷ 5 ಸ್ನೇಹಕೂಟ ನಮ್ಮ ತುಯ್ಯ ಅತ ಸಬ್ ಜೂನಿಯರ್ ಇರ್ಲಿಕ್ಕೆ ಅಕ್ಟೋಬರ್ ತಿಂಗಳಡೆ ಒಂದು ಸ್ನೇಹಕೂಟಲ್ ಮಲ್ತದೆ ಅವ್ರದ ಹೊಸ ಜವಣರಿಗೆ ಒಂದು ಗಿಡಪುನಂಚಿನ ಅವಕಾಶ ತಿಕ್ಕದೆ ಹೊಸತ್ ಜವಣರು ಮಸ್ತ್ ಜನ ಜವಣರು ಗಿಡಪುನಗಳು ಬರ್ತೇವೆ ಆ ಮಾತ ಕಂಬಳ ಬಿತ್ತಿತನ ಆಸಕ್ತಿ ಕಂಬಳ ನಮ್ಮ ಇಪ್ಪಡು ಕಂಬಳ ನಮ್ಮ ಪಾಲ್ಪಡೆಯುಡು ನನ್ನ ಉಮೇದದ ಹತ್ರ ಈ ಮಾತ ವ್ಯವಸ್ಥೆಲಪ್ಪ ಈ ಮಾತ ಕಂಬಳನ್ನು ತೂದು ಸಂತೋಷ ಪಡಬನ ಕಂಬಳದಲ್ಪನಿ ಬತ್ ಕುಲುದು ಕಂಬಳ ತೂಬು ನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಾಗಲ್ಲ ಮಾಡಪ್ಪಲ್ಲರು ಹ್ಮ್ ಓಲೆ ಇತ್ತಂಡಲ್ಲ ಆ ವ್ಯವಹಾರದ ನಡುಟ್ಲ ಆ ಮೊಬೈಲ್ ಬರ್ನಂಚಿನ ನೇರ ಪ್ರಸಾರಣ ತೂಬನ ಲಕ್ಷಾಂತರ ಮಂದಿ ಕಂಬಳ ಅಭಿಮಾನಿಲುಳ್ಳರೆ ಖಂಡಿತ ನಮ್ಮ ತುಳುನಾಡದ ವಿದೇಶಡಿತನ ತುಳುನಾಡ ಬಂದಿಲ್ಲ ಕಂಬಳದ ದಿನ ರಜೆ ಮಲ್ತದಾನ್ಲೆ ಕಂಬಳನ ತೂಪನಂಚಿನ ಹಂತಗ ನಮ್ಮ ಬತ್ತದ ಖಂಡಿತ ಇದು ಮಾತ ಪ್ರೀತಿದ ಕಂಬಳದ ಕೂಟ ಒಂಜಿ ಪುರ್ಲ ಅವಡು ಕಂಬಳಗೊಂಜಿ ಸಮಯ ಪ್ರಜ್ಞೆ ಬರೋಡು ಕಂಬಳಗೊಂಜಿ ನೀತಿ ನಿಯಮಗಳು ಬೋಡು ಬಡದು ನಮ್ಮ ಮಾತರಪ ಹುಟ್ಟದು ಇತ್ತದು ಕೆಲವು ನಿಯಮಗಳು ನಮನಿ ಮಲ್ತೊಂದ ಪಾಲಿಸ ಒಂದು ಬತ್ತಂಡ ಕಂಬಳ ಒಂಜಿ ಶಿಸ್ತದ ಕೂಟ ಅಂಡ ಪಾಲ್ಪಡಬನಗಳ ಆರೋಗ್ಯಗಳೇ ಇದ್ದೆ ತೂಪು ನಂಚಿನ ಮನಸ್ಸುಗಳ ಖುಷಿ ಕೊರ್ಪುಡು ನನಾತ್ ಪೊರ್ಲದ ಕಂಬಳ ಸಂಘಟನೆ ಮಲ್ಪನಗಳಿಗೆ ಸ್ಫೂರ್ತಿಲ ಇದು ಮಾತ ಬೋಡಂದು ನಮ್ಮ ಮಾತರಪ್ಪ ಸೇರಿದ ಒಟ್ಟಿಗಾದ ಈ ಕಂಬಳನೆ ಒಂಜಿ ಶಿಸ್ತದ ಕೂಟ ಅದು ಮಲ್ಪಡು ಸಮಯದ ಪ್ರಜ್ಞೆ ಬುಳೆಪಾನೋಡು ಗಿಲಡ ವಿನಂತಿನ ಮಲ್ಪನ ಜೊತೆ ಇನಿ ಹೊಸ ತದೊಂಜಿ ಸೆನ್ಸರ್ ಟೈಮಿಂಗ್ಸ್ ಪಾಡ್ದ ಹೆಚ್ಚಿನ ಇರ್ಲಿನಾಗಲ್ಲ ಆ ಟೈಮಿಂಗ್ಸ್ ದ ಪುರ್ತದಲ್ಲೇ ಬಿಡ್ದ ಆತನು ಕೆಲವು ಸಂದರ್ಭಡು ಕೆಲವು ಟೈಮಿಂಗ್ಸ್ ದುಂಪೋತನು ಅಂತ ಪೂರವೆನ್ನು ಉರುಣಿ ಸರಿ ಮಲ್ಪು ಅನ್ಪಿದಂಡ ವಾಪನ ಅತ್ತೆ ಬದಲಾವಣೆದ ಸಂದರ್ಭಡು ಕೆಲವು ಸಲ ನನಾತೆ ನೆಕ್ ಒತ್ತುನು ಕೊರೊಂದು ಬರ್ಪಿನ ಕಂಬಳದ ಬುಕ್ಕಲಂಡಲ್ಲ ಒಂಜಿ ಹೊಸ ಆಯಾಮವನ್ನು ಬರ್ತದೆ ಕಂಬಳ ಪುರ್ಲುದ ಕೂಟ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪುಗ ಓ ಪೂರ ಪಂಡರು ಎಂಕಲ್ಲೊಂಜಿ ಕೊಳತ್ತ ಮಜಾಲು ನೆನೆಪಾಲ್ತ ಜಾರಿ ಕೊಳತ್ತ ಮಜ ಎಲ್ಲ ಕಂಬಳ ಆತಲೆ ಕೊಳತ್ತ ಮಜಾಲ ಕಂಬಳ ಇಂಚ ಬಂಡ ದುಂಬುದ ದಿನ ನಡತ್ತಬಹುದು ಇರುಗಿಡದ ಬಹುಮಾನ ಪಡೆತನಗಳಿದ್ದಾರೆ ಅಂದು ಬಜೆಪೇಡ್ ಒಂಜಿ ಕಂಬಳ ಆತಲೆ ಅಂದು ಬಜೆಪೇಡ್ ಆಚಿ ಬಂಡರ್ ಒಂಜಿ ಕಂಬಳ ಮಲ್ತಿತ್ತೇರೆ ಸುದೆ ಬರಿಟ್ಟು ಮಲ್ತನ ಕಂಬಳಗೆ ಕನಪಲ ಇದಿರ್ಲು ಪಾರ್ನಾಗ ನೀಲಿ ಇದ
ಪುರ್ಲು ಬರುಡು ಒಂದು ಪಡೆದು ಇಡೀ ಕರೆಕ್ಕೆ ನೀಲಿದ ಪೊಡಿ ಪಾಡ್ದು ಕರೆನ ವ್ಯವಸ್ಥೆ ಮಂದನಾರೆ ಸರಿ ಪೋಯಿನ ಇರ್ಲಿನಗಳಿಗೆ ಮಾತಿರಗಿಲ್ಲ ಕುಡುಕೊರ್ದು ಬತ್ತನಂಚಿನ ಮಾತಾ ಇರ್ಲಿನಗಳಿಗಿಲ್ಲ ಅಡಿಗೆದ ವ್ಯವಸ್ಥೆ ಮಲ್ತಾರೆ ಉತ್ತಮ ವ್ಯವಸ್ಥೆ ಮಲ್ದನಂಚಿನ ಅಪರೂಪದ ಕಂಬಳ ಬಜಪೇಡ್ಲ ಕಂಬಳ ಆತನಿಗೆ ಬಿಡ್ಪಾರ ಬಂಟ್ವಾಳದ ಮನೆಯಾಳದ ನಮ್ಮ ಇಟ್ಟಿರು ಗಿಡದ ಬಂಟ್ವಾಳದ ಮನೆಯಾಳದ 3 ವರ್ಷ ಕಂಬಳ ಆತನಿಗೆ ಬಕ್ಕಾರೆ ತಿಮ್ಮಯ್ಯ ಶೆಟ್ರು ಜಗ್ಗಣ್ಣೆ ಬೀದಿ ಅಣ್ಣನಗಳು ಮಾತ ಆ ಪುರ್ತುಡ ಕಂಬಳದ ಬೆಂತಲಾಗಲಿ ಪುರೂಕಾದು ಕರೆಕ್ಟ್ ಇರ್ಲು ಬ್ಯಾಂಡ್ ಸೆಟ್ದಾಗಲಿ ಉರ್ತೊಂದು ಬೋಯ್ನಿ ಆಗ್ತಾನೆ ಕಂಬಳ ಅವು ಮನೆಯಾಳದ ಕಂಬಳ ಫೈನಲ್ ಇರ್ಲು ಕರೆಕ್ ಜಪ್ಪನಾಗ ಆ ಬ್ಯಾಂಡ್ ಸೆಟ್ದಾಗಲಿ ಇದ್ರ ಉರ್ತೊಂದು ಹೋತರಂಚಿನ ನೆನಪುಣ್ಣ ಮಾಡ ಭಾರಿ ಬುರ್ಲದ ಬಂಟ್ವಾಳದ ಕಂಬಳ ಅತಿ ಹೆಚ್ಚು ಕಂಬಳ ಮಲ್ದನಾಗಲ್ಲ ಬಂಟ್ವಾಳದಾಗಲಿ ಅತಿ ಹೆಚ್ಚು ಕಂಬಳ ಉಂತಾದನಾಗಲ್ಲ ಬಂಟ್ವಾಳ ತಾಲೂಕದಾಗಲಿ ಪಿರಮಲ್ಪರೆಲ್ಲ ಚಾನ್ಸ್ ಉಂಡು ಕೊಳತ್ತ ಮಲ್ಯದ ಕಂಬಳ ಆತನೆ ಸಜಿಪಡ ಕಂಬಳ ಆತನೆ ಸಿಲೆಕ್ಷನ್ ಕಂಬಳ ಸಜಿಪ 300 ಆತನೆ ಬೋಳಂತೂರ್ದು ಮೂಜಿ ಕರೆತ ಕಂಬಳದ ಪ್ರಯೋಗ ಮಂದಿರ ಜಯ ವಿಜಯ ವಿಕ್ರಮ ಮೂಜಿ ಕರೆತ ಮಲ್ತದ ಬುಕ್ ರೆಡಿ ಕರೆತ ಸ್ಪರ್ಧೆ ಆ ಒಂದಿತ್ತನೆ 1978ನೇ ಇಸ್ವಿದ ಬೋಳಂತೂರ್ದ ಕಂಬಳಡ್ ನಾವೆರ್ದ ಇಲ್ಲಿ ವಿಭಾಗಡ್ ಬಹುಮಾನ ಪಡೆಯಿನಾರೆ ಸರಪಾಡಿ ಸರಪಾಡಿ ಸುಬ್ಬಣ್ಣ ಶೆಟ್ರನೆರ್ಲು ನಾವಿರದಲ್ಲಿ ವಿಭಾಗದ ಬಹುಮಾನ ಪಡೆತ್ತ ಕುಸುಮಾದರನ್ನು ಪನ್ನಾರ ಇರ್ಲಿನ ಗಿಡ ಬಂದಿರ್ತಾರೆ ಪುಟ್ರಿಗೆ ಬರಂದುಲ್ಲೇ ಉತ್ತಾಯ ಗಂಟೆ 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 ಬಲೆ ಬಲೆ ಒಟ್ಟು ಬಲೆ 2 ಬಲ್ದಾಗ ಒಟ್ಟು ಬಲೆನಾ ಗಂಟೆ ಅಂತಲೇ ಆಲದ ಪುಟ ಬೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರನ್ ಬಿಯರ್ಲು ಬೀರಾ ಕರೆಕ್ಟ್ ಹೊಸಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರನರ್ಲು ವಿಕ್ರಮ ಕರೆಕ್ಟ್ ಹಾಸನ ಜಿಲ್ಲಾ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿಲೈನ ಅಮಿತ್ ಶೆಟ್ರು ಈ ಕಾರ್ಯಕ್ರಮಗೂ ಬತ್ತದ ಆಸೀನ ರಾತ್ರಿ ಸಿದ್ಧಗಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಅವರಿಗೆ ಶಶಿಧರ್ ಶೆಟ್ರು ಶಾಲಬಾರ್ದು ಮಾನಾದಿಗೆ ಮಲ್ಪೋಡು ಅಂಚ 11 ಪೌಂಡ್ ಆಪುಂಡ ರಾಜು ಅಣ್ಣ ವಿಜಯಣ್ಣ ಪಲ್ಲೆಗೆ ಪುಟದಿನ ಪರ್ಬದ ಅಧ್ಯಕ್ಷರು ಬತ್ತೀರು ವೇದಿಕೆ ದಾಸಿನ ರಾತೀರು ಸಂದೀಪ್ ಶೆಟ್ರು ಸರಿ ಮಾತರ್ನ ಪರವಾದ ಹುಟ್ಟು ಹಬ್ಬದ ಶುಭಾಶಯಗಳು ಸಂದೀಪ್ ಶೆಟ್ರಿಗೆ ಗೊತ್ತಾತ ಜಾಂದ್ ತಿಳಿಪುಜೇರು ಅದೇ ಕೈದಿರ್ತಾರಲ್ಲ ಅಂದ ಹಲೋ ವೀರಕ್ಕರೆ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರನ 2 ನಂಬರ್ ದರ್ಲೆಗೆ ವಿಕ್ರಮಕರೆ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರನರ್ಲೆಗೆ ವೀರಕ್ಕರತ್ತ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರನ 2ನೇ ನಂಬರ್ ದರ್ಲು 2ನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಫೈನಲ್ ಪ್ರವೇಶ ಮಾಡಿದ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರ 2ನೇ ನಂಬರ್ ದರ್ಲಿ ಗಿಡ ಏನಾರೆ ಉಳ್ಳೂರು ಕಂದವರ ಗಣೇಶರ್ 1376
1385. ಶ್ರೀದುರ್ಗ ಜನರಲ್ ಸ್ಟೋರ್ದ ಮಾಲಕೆರೆನ ಹರೀಶ್ ಟಿ ಪೂಜಾರಿ ಸಂಘಬಿಟ್ಟು ಬೇರೆ ನಮ್ಮೊಟ್ಟಿಗೆ ಜೊತೆ ಹತ್ತೀರಿ. ಹಲೋ ಸರಿ, ಆರ್ಥಿಕ ಸ್ವಾಗತ ಬಂದವಲ್ಲ ಮೇರೆಗೆ ನವೀನ್ ಹೆಗ್ಡೆ ಮಂಚಕಲ್ಲು ಬೇರೆ ಸಾಲಬಾರ್ದು ಗೌರವ ಅರ್ಪಣೆ ಮಲ್ಪಡೊಂದು ಏನಂದಿಲ್ಲ. ತಿರ್ಗರೆಜ್ಜಿ ರಟ್ಟು ಬಾಲ್ದಾಗಲ್ಲ ತಿರ್ಗರೆಜ್ಜಿ ಗಂಟಬಲಿ ಕಕ್ಕೆಪದ ಪಿರಂಗಾಲು ಬಾಬು ತನಿಯಪ್ಪ ಗೌಡರನಲ್ಲಿ ವೀರಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬರ್ದರ್ಲಿಗೆ ವಿಕ್ರಮಕರೆ ವೀರಕರೆ ಕಕ್ಕೆಪದ ಪಿರಂಗಾಲು ಬಾಬು ತನಿಯಪ್ಪ ಗೌಡರನಲ್ಲಿಗೆ ವಿಕ್ರಮಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನೇ ನಂಬರ್ದರ್ಲಿಗೆ ಕಕ್ಕೆಪದ ಪಿರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪಿರಂಗಾಲ್ ಬಾಬು ತನಿಯಪ್ಪ ಗೌಡರನಲ್ಲಿಗೆ ಇಡಬೇರೆ ಮಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನೇ ನಂಬರ್ದಲ್ಲಿ ಗಿಡಬೇರೆ ಆಕರಿಜಿ ಇಜಿ ನೆಡ್ದು ಮುದ ಸಾಲದಾಗಲಿ 10 ಮಿನಿಟ್ ಬಿಡ್ತೀರಾ ಡಬಲ್ ಆಗಿ ನಾರ್ಕೋರ್ದಾಯಿ ಕೂಡ್ಲಿಕ್ಕೆ ಪನ್ಲೆ ಸಮಯ ಚಾಲನೆ ಆಪನೆ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೀರ್ಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಉಜಯ ನಂಬರ್ದಿರ್ಲಿಲ್ಲ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನಾವರದ ಮಲ್ಲಿರ್ಲಂಗಿಡವರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಉಚ್ಚ ನಂಬರ್ದ ನಾವರದ ಮಲ್ಲಿರ್ಲಂಗಿಡವರು ಅನ್ನತ್ತೆ ಬೆಳೆಸಲ್ದಾಗಲ ನಾರಾವಿದಾಗಲ ಆಲದ ಪದವದಾಗಲ್ಲ ಬರೀ ರೆಡಿ ಪಡು ಬಲೆ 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 ಕರೆತಲ ಬಲೆ ಐನ ಬೇರಿಕೆ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡ್ಲ ಮಿಜಾರು ಹರಿಮಿನಾಕ್ಷಿ ತೋಟದಾಗಿಲ್ಲ ಐನ ಬೇರಿಕೆ ಬಲ್ಲದ ಇಲ್ಲ ಸೋತ್ಕಲ್ ಪಂಚಜನ್ಯ ಶ್ರೀ ಸ್ವಾಮಿ ಧಾಮದಾಗಲೇ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತಾಗಲ್ಲ 80 ಬಡಗ ಬಿಟ್ಟು ಐದು ಬೇರಿಕೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟಿ ತಾರ ದಿಪ್ಪಡು नार पकड़ लेना ನಾರು ಪಗಾರಿ ಇರುತ್ತೆ ಒಂಜಿ ಪಾಲ್ದಾಗಲ ಪಗಾರಿ ಬೊಕ್ಕೊಂಜಿ ಪಾಲ್ದಾಗಲ ಸಂದರ್ಭ ಉಂಡ ಪಗೋರೋ ಒಂದು ಪನ್ಪ ಅಂಚ ದುಂಬುಕೊಂಡು ಆಪಂಡ ನಾವಿರು ಪಗಾರಿ ಓ ರಡ್ಡು ಪಾಲ್ದಾಗಲ ನಾವಿರು ಪಗಾರಿ ಸರಿ ಟೈಮಿಂಗ್ಸ್ ರತ್ನಾಕರ್ ದುಂಬುದ ದಿನ ನಡತ್ತು ಬರ್ತದೆ ಕಂಬಳ ತೂತನಗಳಿಗೆ ಅವಳ ಈ ಒಕ್ಕಾಡಿಗೋಳಿದ ಕಂಬಳ ವೇಣೂರದ ಶಾಲೆಡೆ ಜೆತ್ತದು ಮನದಾನಿ ಬಲ್ಪ್ ಬಲ್ಪು ಕಂಬಳಕ್ಕೆ ಬತ್ತ ತೂತನಗಳು ಇನ್ನಿಲ್ಲ ಕೂಡ ಇಲ್ಲೆಲ್ಲೇ ಜೀವದಾಗಲಿ ಕೋಡೆ ಬಲ್ಪ್ ಇದಾಡ್ದೇರೆ ಇನ್ನಿತ್ತ ಪುರ್ತಕ್ಕೆ ಬತ್ತ ಎತ್ತೇರಿದೆ ಅದೇ ನಡತ್ತು ಬತ್ತ ನತ್ತು ತೋದಿದ್ದು
ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರನಲ್ಲಿ ವೀರಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳಿಗಿಡಬರೆ ವಿಜಾರಾಶ್ವಪುರ ಶ್ರೀನಿವಾಸ್ ಗೌಡರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಜಿನ ನಂಬರ್ದಲ್ಲಿ ಗಿಡಬರೆ Perumal play. Perumal red ball దగ్గర ఒట్టు play. Perumal play. ಬಲೆ ಬಡಿ ಆಡಕ್ಕೆ 19 ಎರಡು ಬಾಲ್ ತಗಲ್ಲ ಕಕ್ಕಿಪದ ಪೆರಿಂಗಾಲ್ ಬಾಬು ತನಿಯಪ್ಪ ಗೌಡರ ವೀರ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಟೈಮಿಂಗ್ ಚಾಲ ಆತ್ರತೆ ಬುಡ್ರನಿ ಬತ್ತರ ವರಣ್ಲ ಬರೊಂದುಲ್ಲೇರಿ ವರ ಪನ್ಪುಜಿ ಬಂಡೇರಿ ಪನ್ಪುಜಿನ್ ಪನ್ನ ಪೊರ್ತುಡು ಬಾರಿ ಪೊರ್ಲುಡು ಬತ್ತುತ್ತುವೇರಿ ಭಾರಿ ವರ್ಷ ಸರ್ವಿಸ್ ತಾಗಲಿ ಕಕ್ಕೆಪದ ಪೆರಂಗಾಲದಾಗಲ ಭಾರಿ ವರ್ಷ ಸರ್ವಿಸ್ ತಾಗಲಿ ಬೆಳ್ಳಿಪ್ಪಾಡಿ ಕೈಪದಾಗಲ ಭಾರಿ ವರ್ಷ ಕಮಲಡೆ ನಾವರ್ಗ ಮಲ್ಲ ವಿಭಾಗ ಸ್ಪರ್ಧೆ ಇತ್ನಾಗಲಿ Perumal play. ನಿಗಲ Perumal ರೆಡ್ ಬಾಲ್ దగ్గర ಒಟ್ಟು ಬಲೆನಾ ಬಿಡ್ರೇನೆ ಬಲೆ ಲೆತ್ತೋ ನೀ ವೀರ ಕಡೆ ತಗಲಿ ಬುಟ್ಟೇನು ರೆಡ್ ಬಾಲ್ ತಗಲ್ಲ ಬಲಿ ಒಟ್ಟು ಬಲಿ ಒಡಿ ಬೋರ್ಡ್ ಅಡಿಗೆ 19 ಅಡೆಗುಂತವ್ರಾ ನಿಗಲೆತ್ತೋನೆ ನಾ ವೀರ ಕರೆ ತಗಲೆತ್ತೋನಿ ವೀರ ಕರೆ ಕಕ್ಕೆಪದ ಉದಾಗಲಿ ವಿಕ್ರಮಕರ ಬೆಳ್ಳಿಪ್ಪಾಡಿ ಕೈಪದಾಗಲೇ
ನಾಳೆರ್ಲು ಪೊರ್ಲುಡು ಉಂತುವ ರಡ್ಡು ಪಾಲ್ದಗಳ ಸಾಕಾರ ಕೊಡೋಣ ಕಕ್ಕಬದೊಪ್ಪರಂಗಳು ಬಾಬು ತನ್ಯಪ್ಪ ಗೌಡ್ರ ನೆರಲು ವೀರ ಕೆರೆಟ್ಟುಲ್ಲ ವಿಕ್ರಮ ಕೆರೆಟ್ಟು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ವಿಜಯ ನಂಬರ್ ತಿರ್ಲುಲ್ಲ ಸೆಮಿ ಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಾರೊಂದುಳ್ಳಿರಿ ಕಕ್ಕಬದೊಪ್ಪರಂಗಲ್ದಾಗಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಅಣ್ಣ ನಾರಾವ ಇದಾಗಲ್ಲ ಆಲದ ಪದವದಾಗಲ್ಲ ಬಲೆ ಬಲೆ ಉಳ್ಳಾರ ಉಳ್ಳೇರು ಗಿಡದಲ್ಪ ಉಳ್ಳೇರು ಉಳ್ಳೇರು ಉಳ್ಳ ಆಜರೆ ಮೆರಿಟಾನ್ ಅಣ್ಣ ಆಲದ ಪದವದಾಗಲು ಬರಡು ನಾರಾವ ಇದಾಗಲು ಉಳ್ಳೇರು ವೀರಕ್ಕರೆ ಕಕ್ಕೆ ಬದೋ ಪೆರಂಗಾಲಗ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈ ಪದಗಳಿಗೆ ವೀರಕ್ಕರೆ ಕಕ್ಕೆ ಬದೋ ಪೆರಂಗಾಲ ಬಾಬು ತಾನೇಪ್ಪ ಗೌಡ್ರಿಗೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ವಾಂಕ ಭಂಡಾರನ ಭುಜನ ನಂಬರ್ದರ್ಲಿಗೆ ವೀರಕರತ್ತ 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 ಕಕ್ಕೆಪದವ ಪೆರಂಗಾಲು ಬಾಬು ತನೆಪ್ಪ ಗೌಡ್ರನರ್ಲು ಭಾಗವಹಿಸಿನ 34 ಜೊತೆ ನಾವೆರ್ದ ಮಲ್ಲರ್ಲೆಡೆ ಫೈನಲ್ ಪ್ರವೇಶ ಮಲ್ದೇರೆ 12:03 12:36 ಫೈನಲ್ ಪ್ರವೇಶ ಮಲ್ದನ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡ್ರನರ್ಲೆ ಗಿಡ ಏನಾರೆ ಕಕ್ಕೆಪದವ ಪೆರಂಗಾಲ್ ಕೃತಿಕ್ ಗೌಡರೆ ಅಣ್ಣ ಆಳದ ಪದವದಾಗಲ್ಲ ಬರ್ತಾರ ನಾವೆರ್ದ ಮಲ್ಲರನ ಫೈನಲ್ ದ ಕರೆದೆಪ್ಪರ ಒಸ್ಮಾರು ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ರಲ್ಲ ಕಕ್ಕೆಪದವ ಪೆರಂಗಾಲು ಬಾಬು ತನೆಪ್ಪ ಗೌಡ್ರಲ್ಲ ಬರ್ಪಾರ ಅಡ್ಡಬಲದಾಗಲಿ ಬತ್ತೀರಾ ಆಳದ ಪದವದಾಗಲು ಬರೋಣ ಪಕ್ಕೊಂಜೀರಿ ನಾರಾವದಾಗಲು ಬತ್ತೀರಿ ಬತ್ತೇರಿ ಆಳದ ಪದವದಾಗಲಿ ಬರಡು ಇದು ಬರಿಗೆ ನಾವೆರ್ದ ಎಲ್ಯ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಒಂಜಿನ ನಂಬರ್ ದಿರಲ್ಲ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ ಒಂಜಿನ ನಂಬರ್ ದಿರಲ್ಲ ಬರೋಣ ಐದು ಬರಿಗೆ ಬಲದ ಎಲ್ಲಿಯರ್ಲು ಸುರತ್ಕಲ್ ಪಾಂಚಜನ್ನೆಲ್ಲ ಶ್ರೀ ಸ್ವಾಮಿದಾಮ ಹೊಳೆಕಟ್ಟು ಕುಂಬಾಶಿ ಬೆಳುವಾಯಿ ಪರೋಡಿ ಪುತ್ತಿ ಉತ್ತು 80 ಬಡಗ ಬಿಟ್ಟು ಐದು ಬರಿಗೆ ನಾವೆರ್ದ ಎಲ್ಲಿಯರ್ಲಿನ ಸಾಲೆ ಐದು ಬರಿಗೆ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮಾತೆ ಇರ್ಲಿನಾಗಲ ರೆಡಿ ಆದಿಪ್ಪೋಡು 10 ನಿಮಿಷದಲ್ಲೇ ಮಂಜರ್ ದಡೆ ಬತ್ತಾವಳು ಹಲೋ ಓ ಓ ದಾನಾಗೆ ಆಲದ ಪದವು ಬರ್ಪೆ ಬಂದಿರುತ್ತೆ ಬರ್ಪೆನ್ ಪನ್ಮನತ್ ಬರೋಡೆತ್ತ ಅಣ್ಣ ಬರಡು ಬರಡು ಏಕಡಗ್ಲಿ ಒಂಜಿ ಸಾಲ ಇಡಿಟ್ ಬೋರ್ಡ್ ಬನ್ನಿ ಕಂಚ ಕೊರ್ನ್ಯ ಗಿಡ್ಪರ ಒರಿಯಿಂದ ಬನ್ನಿ ಆಯ್ತು ಆಲದ ಪದವು ದಗ್ಲೆ ಬರ್ತೀರಿ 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 ಎರ್ಮಾಳ್ ಪುಚ್ಚೊಟ್ಟು ಬಿಡೋದಾಗ್ಲೂ ಲೇರು ಮಿಜಾರು ಹರಿಮಿನ್ಯಾಕ್ಷಿ ದೊಡ್ಡದಾಗ್ಲು ಬರೋಣ
ಹಲೋ ಓ ಓ ದಾದ ದಾದ ಒಳ್ಳೆರು ಮುಲ್ಪ ಬರೋದಿಲ್ಲ ಕರೆಕ್ ಬರ್ನ ತಡಾರ ಬಲ್ಲಿ ಇರ್ಲು ಕರೆಕ್ ಜಪ್ಪನ ತಡಾರ ಬಲ್ಲಿ ಸಾಲಾಪನ ಪುರ್ತರು ಒಂದು 2 ನಿಮಿಷ ಹೆಚ್ಚಿಗೆ ಮ್ಯಾಂಡಲ್ಲ ಇನ್ನು ಸುಧಾರ್ತನ ಪಾರ ಬಿಡ ಅವನ್ ಬರ್ಪನ ಇನ್ ತಡವನ್ ಪರ ಬಲ್ಲಿ ನಮ್ಮ ಉದಾಸೀನ ಅಂದ್ ಲೆಕ್ಕ ಅದೇ ಅಂದ ಅಂದ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುದಾಗ್ಲೂ ಲೇರು ಮಿಜಾರು ಆರಿ ಮೀನಾಕ್ಷಿ ತೋಟದಾಗಲು ಬರೋಡಣ್ಣ ಮಿಜಾರು ಅರಿಮಿನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರ ಮಂಜಿನ ನಂಬರ್ ತರಲು ಇದು ಬೆರಿತ ಸಾಲ ನಿಗ್ಲಿಕ್ಕೆ ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಲಡು ಶ್ರೀಯುತ ಅಮ್ಮಿ ಪೂಜಾರಿ ಹಿಬಾರಿ ಪ್ರಗತಿಪರ ಕೃಷಿಕರು ನಮ್ಮೊಟ್ಟಿಗೂ ಜೊತೆ ಆತರು ಮೆರೆನು ಅಮ್ಮು ಪೂಜಾರಿ ಹಿಬಾರಿ ಮೆರೆಗೆ ನಮ್ಮ ಕಂಬಲ ಸಮಿತಿದ ವತಿರ್ದು ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದು ಚಂದ್ರಶೇಖರ್ ಪೂಜಾರಿ ಕೊಡಂಗೆ ಮೇರೆ ಶಾಲು ಪಾಡ್ದೆ ಎತ್ಕೊಂಡೊಂದು ವಿನಂತಿ ಮಲ್ತೊಂದಿಲ್ಲ ನಾರಾಬಿ ಯುವರಾಜ ಇಂಟರ್ನೆರ್ಲು ವಿಕ್ರಮ ಕರೆಟ್ ಆಳದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಜನೆ ನಂಬರ್ದರ್ಲು ವೀರ ಕರೆಟ್ ಅಡ್ಡಪಲದ ವಿಭಾಗದ ಸೆಮಿಫೈನಲ್ ಸಾಲದಲ್ಲೂ ಕರೆಕ್ಟ್ ತಯಾರ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡೆ ವಿಕ್ರಮ ಕರೆಟ್ಗೆ ನಾರಾಬಿ ತಗಲಿ ವೀರ ಕರೆಟ್ ಆಳದ ಪದ ಮೇಗಿನ ಮನೆ ತಗಲಿ ಬರ್ಕಲ ಹರೀಶರೇ ನಾರಾಬಿ ಯುವರಾಜ ಇಂಟರ್ನ ಅಡ್ಡಪಲದಲ್ಲಿ ಪಲಾಯ್ಡು ಮುಟ್ಟಿನಾರೆ ಉಳ್ಳೂರು ಕಂದಾವರ ಗಣೇಶರೇ ಆಳದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಜನೆ ನಂಬರ್ದಲ್ಲಿ ಅಡ್ಡಪಲಾಯಿ ಮುಟ್ಟಿನಾರೆ ಎರಲುದಾನ ಕರೆಕ್ಟ್ ವೈದ್ಯ ಮುಲ್ಪ ಗೇಟದಲ್ಲಿ ಪೊಲ್ಲೆ ರಾಣ ಬಲೆ ಬಲೆ ಅಡ್ಡಪಲ್ಲದ ವಿಭಾಗ ಎರ್ಲೇನು ಕಟ್ಟದ ಹಲವಾರು ಬಹುಮಾನ ಪಡೆಯಿನಾರ್ ನೆಲ್ಲಿಕಾರು ಕುಂಟರ್ಕ ಜಿನರಾಜ್ ಶೆಟ್ರ್ ಅವರನ್ನ ಸುಪುತ್ರೆ ಪುಷ್ಪರಾಜ್ಯರೇ ಈ ಕಮಲಕುಟಕ್ಕೆ ಆಗಮಿಸಿದ್ದಾರೆ ಎಣಿಸಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ನಾರಾವಿ ಯುವರಾಜ್ ಇಂಟರ್ನೆರ್ಲು ವಿಕ್ರಮ ಕೆರೆಟುಲ್ಲ ವೀರ ಕೆರೆಟ್ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಿಜಯ ನಂಬರ್ ದೇರ್ಲುಲ್ಲ ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಇಂಟರ್ನ ಅಡ್ಡಪಲಾಯಿ ದೇರ್ಲೇನು ಪಲಾಯಿ ಮುಟ್ಟುವಿರು ಉಳ್ಳೂರು ಕಂದವರ ಗಣೇಶರು ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಿಜಯ ನಂಬರ್ದ ಅಡ್ಡಪಲಾಯಿ ದೇರ್ಲೇನು ಪಲಾಯಿ ಮುಟ್ಟುವಿರು ಸೆಮಿಫೈನಲ್ ಪ್ರವೇಶ ಮಲ್ತದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಡ್ತಾರೊಂದುಲೇರು ನಾರಾವಿದಾಗಲ್ಲ ಆಳದ ಪದವುದಾಗಲ್ಲ ಬಲೆ ಬಲೆ ಹೊರ ಪಲಾಡು ಅಂತ ಬಲೆ ತುಕರಾಡು ಪಲ್ದಾಗಲ್ಲ ಅಡ್ಡಪಲ್ಲಾಡು ಗೊತ್ತೇರೆ ಜಿ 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 ಸಂದರ್ಭ ಪಡುಲ್ಲಿರಿ ಪಲಾಡು ಅಂತ ತುಕರಾಡು ಪಲ್ದಾಗಲ್ಲ ಗಂತಕ್ಕೆ ಬರ್ತಾರೆ ಬಲೆ ಬಲೆ ರಾಟ ಬಲ್ದಾಗಲ್ಲ ಗಂಟೆ ಉಂತಲೆ ತಗೋರ ಪಲಾಡು ಉಂತಲೆ ಬಲೆ ಬಲೆ
ನಾವಿದ್ದಲ್ಲೇ ಸಾಲಾಗಿ ಬರ್ತಿರತ್ತೆ ಬರ್ತೀರಿ ಉಳ್ಳೇರಿ ಬಲೆ ಪಲಾಯ್ಡು ಉಂಟು ಬಲಿ ದೊಡ್ಡ ಪಾಲ್ದಾಗಲ ಹೊರ ಪಲಾಯ್ಡು ಉಂತೀಯರಿ ಸತೀಶರ ಓ ಸಮಯ ಸುರುಮಲ್ಪಲಿ ಪಲಾಯ್ಡು ಉಂತೀಯರಿ ದೊಡ್ಡ ಪಾಲ್ದಾಗಲ ಅವು ವಿಕ್ರಮ ಕಿರೀಟ ನಾರಾವಿ ಯುವರಾಜ್ ಜನರನ್ನ ಅಡ್ಡಪಲಾಯ್ದಿರ್ಲಿಲ್ಲ ವೀರ ಕಿರೀಟ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಜ್ಜೆ ನಂಬರ್ದ ಅಡ್ಡಪಲಾಯ್ದಿರ್ಲಿಲ್ಲ ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜನರನ್ನ ಅಡ್ಡಪಲಾಯ್ದಿರ್ಲಿ ಪಲಾಯ್ ಮುಟ್ಟುವಿರಿ ಉಳ್ಳೂರು ಕಂದವರ ಗಣೇಶರು ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ವಜ್ಜೆ ನಂಬರ್ದ ಅಡ್ಡಪಲಾಯ್ದಿರ್ಲಿನೇ ಪಲಾಯ್ ಮುಟ್ಟುವಿರಿ ಹಲೋ ನಾಬರ್ದ ಮಲ್ಲ ವಿಭಾಗದ ಫೈನಲ್ ಕರೆದೆತ್ತೇರು ಎಂಚ ವೀರಕರೆ ಕಕ್ಕಪದ ಪೆರಂಗಾಳು ಬಾಬು ತನ್ಯಪ್ಪ ಗೌಡರ ನೆರಳಿಗೆ ವಿಕ್ರಮಕರ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಬರ್ದ ಮಲ್ಲ ವಿಭಾಗದಲ್ಲಿ ಬಲೆ ರಟ್ಟು ಬದಗಳು ಒಟ್ಟು ಬಲೆ ಬುಟ್ರನೆ ಬಲೆ ಲೆತ್ತು ನೀ ನಾರಾವಿ ತಗಲಿ ವಿಕ್ರಮ ಕರೆಕ್ಟ್ ಆಲದ ಪದ ಒಮ್ಮೆಗೆ ಮನೆ ತಗಲಿ ವೀರ ಕರೆಕ್ಟ್ ಕೊಡ್ತಾರೆ ನಾರಾವಿ ಯುವರಾಜೇಂದ್ರನಲ್ಲೂ ವಿಕ್ರಮ ಕರೆಕ್ಟ್ ಆಳದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಭಜನ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಕುರಂಜಿ ಸೆಮಿಫೈನಲ್ ದ ಸ್ಪರ್ಧೆ ವಿಕ್ರಮ ಕರೆತ್ತ ನಾರಾವಿ ಯುವರಾಜೇಂದ್ರನಲ್ಲೂ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲಕುಟ್ಟಡ ಭಾಗವಹಿಸಾಯನ ಅಡ್ಡಬಲ ವಿಭಾಗದ ಆಜಿ ಜತೆಲ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ನಾರಾವಿ ಯುವರಾಜೇಂದ್ರನರ್ಲು ಅವರ ಪುರುಷೋತಿತ್ತನಗಳವರ ಚಪ್ಪಾಲೆ ಬೊಟ್ಟೋಡು ಫೈನಲ್ ಪ್ರವೇಶ ಮಲ್ದನ ನಾರಾವಿ ಯುವರಾಜೇಂದ್ರನ ಅಡ್ಡಬಲ ಫೈನಲ್ ಮುಟ್ಟಿನಾರೆ ಬಡ್ಕಲ ಹರೀಶರ್ 12-84-14-30 ಬಲೆ ಅಡ್ಡಬಲದಿರ್ಲಿನ ಫೈನಲ್ ದ ಕರೆದ ಪರ ಆಳದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ಲ ನಾರಾವಿ ಯುವರಾಜೇಂದ್ರಲ ಬರಡನ್ನು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಉಚ್ಚ ನಂಬರ್ದಿರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ನ ಉಚ್ಚ ನಂಬರ್ದಿರ್ಲುಲ್ಲ ನಕ್ರ ಪಾಯಿಂಟ್ ಮಡಿವಾಳ್ರು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಉಚ್ಚ ನಂಬರ್ದ ನಾವರ್ದಲ್ಲಿ ಇರ್ಲಂಗಿಡವಿರಿ ಪಣಪಿಲ ಪ್ರವೀಣ್ ಕೋಟ್ಯಾಂಡ್ರು ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ನ ಉಚ್ಚ ನಂಬರ್ದ ನಾವರ್ದಲ್ಲಿ ಇರ್ಲಂಗಿಡವಿರಿ ನಾವರ್ದಲ್ಲಿ ಎಲ್ಲಿ ವಿಭಾಗದ ಭಾಗವಹಿಸಾನೆ 72 ಜೊತೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರಾವಂದುಲ್ಲಿರಿ ವೀರ ಕರೆಕ್ಟ್ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಭಜನೆ ನಂಬರ್ದರ್ಲು ವಿಕ್ರಮ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಭಜನೆ ನಂಬರ್ದರ್ಲು ವೀರ ಕರೆಕ್ಟ್ ಪುನಃ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಿ ಹೆಂಗಿಡವನಾರೆ ನಕ್ರೆ ಪವನ್ ಮಡಿವಾಳ್ರೆ ವಿಕ್ರಮ ಕರೆಕ್ಟ್ ಪುನಃ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಿ ಹೆಂಗಿಡವನಾರೆ ಪನಪಿಲ ಪ್ರವೀಣ್ ಕೋಟ್ಯಾಂಡ್ರ್ ಹಲೋ
ಓ ಓ ಓ ಈ ಸಾಲದ ಬೆರಿಕೆ ಬಳುದಿಲ್ಲಿಯ ಸಾಲತೆ ಅನ್ನ ಸುರತ್ಕಲ್ ಪಾಂಚಜನ್ಯದಗಲ ಶ್ರೀ ಸ್ವಾಮಿತಮ್ಮ ಹೊಳೆಕಟ್ಟದಗಲ ತಯಾರವರು అయితే ಬೆರಿಕೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತದಗಲ 80 ಬಡಗಬೆಟ್ಟು ಕಲ್ಲಾಪದಗಲ ತಯಾರವರು అయితే ಬೆರಿಕೆ ಕುಡುಂಜಿ ನಾವಿರದಲ್ಲಿ ಭಾಗದ ಸೆಮಿಫೈನಲ್ ಸಾಲದಗಲ ತಯಾರವರು ಮುನಿಯಲ್ದಗಲ ಎರಮಾಲ್ ಪುಚ್ಚೊಟ್ಟು ಬೀಡು ಬಿ ನಾವಿರ ಪ್ರಕಾರ ಎರಡು ಬಾಲ್ದಾಗಲ್ಲ ಸಮಯ ಪ್ರಾರಂಭ. ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಯಲ್ಲಿ ಕರೆಕ್ಟ್ ತಾರೊಂದಿಲ್ಲೇರಿ ಎರ್ಮಾಲ್ ಪುಚ್ಚುಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಿಜಯ ನಂಬರ್ದಿರಲು ವೀರ ಕಿರೀಟುಲ್ಲ ವಿಕ್ರಮ ಕಿರೀಟ್ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ನ ವಿಜಯ ನಂಬರ್ದಿರಲಿಲ್ಲ ನಕ್ರ ಪವನ್ ಮನವಾಡ್ರ ಎರ್ಮಾಲ್ ಪುಚ್ಚುಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರ್ದಿರಲಿ ಇರ್ಲಿಂಗಿಡವಿರಿ ಪನಪಿಲ ಪ್ರವೀಣ್ ಕೋಟೆ ಅಂಡ್ರೆ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ನ ವಿಜಯ ನಂಬರ್ದ ನಾವರ್ದಿರಲಿ ಇರ್ಲಿಂಗಿಡವಿರಿ ಪಿರಮಲ್ ಪ್ಲೇ ಪಿರಮಲ್ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ ತುಕ ಅಣ್ಣ ಸುರತ್ ಕಾಲದಾಗಿಲ್ಲ ಶ್ರೀ ಸ್ವಾಮಿ ದಾಮದಾಗಿಲ್ಲ ಬರಡು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡದಾಗಲೇ ವೀರ ಕರೆಟ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟದಾಗಲೇ ವಿಕ್ರಮ ಕರೆಟ್ ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆನ ಅಣ್ಣ ಸುರತ್ ಕಾಲ ಪಾಂಚಜನ್ಯದಾಗಲ್ಲ ಶ್ರೀ ಸ್ವಾಮಿ ಧಾಮ ಹೊಳೆ ಕಟ್ಟೋದಾಗಲ್ಲ ಬರಡು ನಲ್ಲ ಬೈದ್ಯರ ಇಜ್ಜಿ ನಾನೇನ್ರಿ ಓ ನಾನು ಕೇವಲ ಮೂಜಿ ಸಾಲ ಮಾತ್ರ ಬಾಕಿ ಒರಿದ್ದೀನಿ ಈ ಒಂಜಿ ಸಾಲ ಅಂತಂದ್ರೆ ಮೂಜಿ ಸಾಲ ಮಾತ್ರ ಒರಿದ್ದೀನಿ ಫೈನಲ್ ಪ್ರವೇಶ ಮಲ್ದನ ಬಲದ ಮಲ ವಿಭಾಗದಾಗಲಿ ತಯಾರಾದಿಪ್ಪಡು ಅಂದು ಎರ್ಲಿನ ತಯಾರು ಮಲ್ಪಡು ಫೈನಲ್ ಪ್ರವೇಶ ಮಲ್ದನ ಬಲದ ಮಲ ವಿಭಾಗದಾಗಲಿ ಬತ್ತೀರಾ ಬುಡ್ರನೆ ಬರೋದಿಲ್ಲ ಪಿರಮಲ್ದ ಬುಡ್ರನೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ
ನಾ ಶ್ರೀ ಸ್ವಾಮಿ ದಾಮದಾಗಲ ಬರಡು ಸುರ್ತ್ಕಲ್ದಾಗಲ ಬರಂದುಲ್ಲೇರು ಶ್ರೀ ಸ್ವಾಮಿ ದಾಮ ಹೊಳೆ ಕಟ್ಟು ನಾರ ಇದಾಗಲೇ ಬರಡು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸಮಯ ಮುಕ್ತಾಯ ಒಂದು ಬತ್ತಂడి ಅಂದು ಒಟ್ಟು ಬಲೆ 2 ಬಲ್ದಾಗಲ ಒಟ್ಟು ಬಲೆನಾ ಹಲೋ ಓ ಬುಡ್ಪೇರೆ ಒಂದು ಗಾಡಿ ಅಲ್ಪ ಅಡ್ಡದಿ ತರಗಣ್ಣ 3271 ನಂಬರ್ದ ಬಂದು ಗಾಡಿ ಹೊಂಡೆ ಗಾಡಿ ಐಟು ಎದುರು ನಿತಿನ್ ಬಣ್ಣದ್ದು ಬರೀತಾನೆ ಆ ಗಾಡಿ ನಲ್ಪರ್ದು ದೆಪ್ಪಡು ಎದುರ್ದಾರ್ದ ಗಾಡಿ ದರಗೆ ದೆಪ್ಪರು ಒಂಚೂರು ತೊಂದರೆ ಆವೊಂದುಡಿಗೆ ಎರ್ಮಾಲ್ ಚುಟ್ಟು ಬೀಡುದಾಗಲೇ ವೀರಕರೆಟ್ಟಿ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲೇ ವಿಕ್ರಮ ಕರೆಟ್ಟಿ ಅಂಚ 11 ಪೌಂಡ್ ಆಪಣ ಆಪುಣೊಂದು ಏರು ಪಂಡೇರು ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲ ವೀರ ಕರೆಕ್ಟ್ ವಿಜಯ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲ ವಿಕ್ರಮ ಕರೆಕ್ಟ್ ನಾವರದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ವೀರ ಕರೆತ್ತ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮ್ಮಲ ಕುಟ್ಟಡು ಭಾಗವಹಿಸಣ್ಣ ನಾವರದಲ್ಲಿ ಭಾಗದ 72 ಮಧ್ಯ ತೆರಳಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಈತ ಜನ ಉಲ್ಲರು ಫೈನಲ್ ಪ್ರವೇಶ ಮಲ್ದನೆ ಎರ್ಲೆಗೆ ಚಪ್ಪಾಲೆ ಬೊಟ್ಟು ಜರ ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಲ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ಎಂಗಿಡನಾರೆ ನಕ್ರೆ ಪವನ್ ಮಡಿವಾಳ್ರು 11.83 12.38 ವಿಕ್ರಮ ಕರೆತ ನಾ ಶ್ರೀ ಸ್ವಾಮಿ ಧಾಮ ಇದು ಏರು ಬತ್ತೇರಿ ಏರು ಬರೋಡು ಸ್ವಾಮಿ ಧಾಮದಾಗಲೂ ಉಲ್ಲೇರಿ ಗೇಟ್ ದಾಲ್ಪ ಉಲ್ಲೇರಿ ಕರೆಕ್ಟ್ ಬರೋಡುತ್ತೆ ಬಲೆ ಕರೆಕ್ಟ್ ಇತ್ತು ನೇನ
ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಲಿ ವೀರ ಕರೆಕ್ಟ್. ವೀರಕರ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತರ್ಲಿಗೆ ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 1ನೇ ನಂಬರ್ದಲ್ಲಿ ಬಡ್ಕಲ ಶಂಕರ್ ಸುರತ್ಕಲ್ದ ಎರಲಿನಗಿಡವೇರು ಬೈಂದೂರು ಮಂಜುನಾಥ ಗೌಡ್ರು ಶ್ರೀ ಸ್ವಾಮಿಧಾಮದ ಎರಲಿನಗಿಡವೇರು. ಹಲೋ ಓ ಓ ಯಶವಂತರೆ ಓ ಓ ಕಂಬಳ ಅಭಿಮಾನಿಗಳು ಕಂಬಳದ ಪ್ರೇಕ್ಷಕರು ನನಾತ ಹೆಚ್ಚಾವಡನ್ನ ದಾದಾವು ಕಂಬಳ ಪೊರ್ತುಡು ಸರಿಯಾದ ಮುಗ್ಯೋಡು ಪೊರ್ತುಡು ಸರಿಯಾದ ಪ್ರಾರಂಭ ಇಂಚಿನ ಕಂಬಳ ಪೊರ್ತುಗು ಸರಿಯಾದ ಮುಗ್ಯೋಡು ಅಪ್ಪಗ ಜನಸಂಖ್ಯೆಲ ಜಾಕರಿಜಿ ಓ ಜನಸಂಖ್ಯೆಲ ಹೆಚ್ಚಾಗ್ಬಿಡು ಅಂದ್ ಆಯ್ತು ಜೊತೆಗೆ ಕಂಬಳ ಮಲ್ಪವನಾಗ್ಲಿ ನನಾತ ಉಮೇದು ಪುಟ್ಟದು ನನಾತ ಕಂಬಳ ಅವರ ಸಾಧ್ಯತೆ ಉಂಟು. ಅವನ್ ಬಲೆ ಗಂತು ಬಲೆನಾ ಗಂತಕ್ಕೆ ಬತ್ತದ ಬಲ್ಲು ಗಿಚ್ಚದ ಕೊರ್ದಾಯ ಬಿಟ್ಟಿಗೆ ಪನ್ನೋಡು ಆಗ್ಲ ಸಮಯ ಪ್ರಾರಂಭ ಆಗ್ಬಿಡು. ಸುರತ್ಕಲ್ ಪಂಚಚನ್ಯ ಯೋಗೀಶ್ ಪೂಜಾರ 1 ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲೇ ಇರಲಿಲ್ಲ. ಬಡ್ಕಳ ಶಂಕರ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನ 1 ನಂಬರ್ದ ಬಲ್ಲದೆಯಲ್ಲಿ ರಂಗಿಡವಿರಿ ಬೈಂದೂರು ಮಂಜುನಾಥ್ ಗೌಡ್ರು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲನ ಏರ್ಲಂಗಿಡವಿರಿ. ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಾರೊಂದುಲಿರಿ ವಿಕ್ರಮ ಕೆರೆಟ್ಟು ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ 1 ನಂಬರ್ದ ಬಲ್ಲದೆಯಲ್ಲಿರಲಿಲ್ಲ ವೀರ ಕೆರೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲನ ಏರ್ಲಿಲ್ಲ. ಹಲೋ ಓ ಓ ಮನುಷ್ಯಡ ఇప్పుడు అంచనా ಬೇನೆ ಬೇಜಾರನ್ನು ದೂರ ಮಲ್ಪನ ಅಂಚನ ಸುಲಭ ಸಾಧನ ಮನೋರಂಜನೆ ಕಡೆ ಪಂಡಿಲಕನ್ ಅದೇ ಐಟಮ್ ನಮ್ಮ ಮಾತಿರ್ಲ ಭಾಗವಹಿಸೋರು ಒಂಜಿ ಕಡೆಟ್ಟಿ ದೈವಾರಾಧನೆದ ಮುಖಾಂತರ ಬಂದು ನಮ್ಮ ತುಳುನಾಡಿ ಈ ಕಂಬಳೋತ್ಸವ ನಡತೊಂದಿಲ್ಲ. ದೈವ ದೇವರನ್ನ ಪ್ರಸಾದನ ಪಾಡ್ದು ಕಂಬಳ ಕೂಟಲು ಈ ಜೋಡು ಕರೆದ ಮುಖಾಂತರ ಬದಲು ನಡತೊಂದು ಅಂದ್ ಏನಾಯ್ತಂದ್ರೆ ಒಂದು ಆರಾಧನೆದ ಪ್ರತೀಕವಾಣಿಂಚಿನ ಕ್ರೀಡೆ ಖಂಡಿತ ಆಯ್ತು. ಜೊತೆಗೆ ಜನಗಳಿಗೆ ಒಂಜಿ ಮನೋರಂಜನಾ ರೂಪಡ್ಲ ಈ ಕಂಬಳೋತ್ಸವ ನಡತೊಂದಿಲ್ಲ ಇರ್ಲು ಪಾರ್ನಂಚಿನ ಪೊರ್ಲು ಒಂಜಕ್ಕೊಂಜಿ ತೀವ್ರತೆದ ಸ್ಪರ್ಧೆದ ಒಂಜಿ ಪೊರ್ಲು ಖಂಡಿತ ಒಂದಿನ ತೂಪನವೇ ಒಂಜಿ ರೀತಿಯ ಸೌಭಾಗ್ಯ ನಮ್ಮ ಪಾಲು ಅದೇ ಮನುಷ್ಯದ ಪುಟ್ಟಿನ ಬೊಕ್ಕ ಇಂಚಿತ್ತನ ಮನೋರಂಜನದ ಕಾರ್ಯಕ್ರಮದ ಭಾಗವಹಿಸೋರಿಗೆ ಅದೇ ಭಾಗವಹಿಸ ಇದ್ದಿಂದಂಡ ಐಕ ಸುಭಾಷಿತ ಕರೆ ಒಂಜಿ ಕಡಿಟ್ ಒಂಜಿ ಪಾತ್ರ ಬಂತೇರಿ ಎಂಚಂದ್ ಸಂಗೀತ ಸಾಹಿತ್ಯ ಕಲಾ ವಿಹೀನ ಸಾಕ್ಷಾತ್ ಪಶುವು ಭುಕ್ಷ ವಿಷಾನಹೀನ ತದ್ಭಾಗದೆಯ ಪರಮಂ ಪಶು ನಾನು ಪಂತೇರಿ ಏರಿಗೆ ಸಂಗೀತ ಸಾಹಿತ್ಯ ಕಲೆಟ್ ಆಸಕ್ತಿ ಅಭಿಮಾನುలు ಇಜ್ಜನ ಆಯೆ ಕೊಂಬು ಬುಕ್ಕ ಬೀಲದಂತ ನಂಚಿನ ಪಶುಗೆ ಆಯೆ ಮಾನವೆಂಡಲ ಕೊಂಬು ಬುಕ್ಕ ಬೀಲದಂತ ನಂಚಿನ ಪಶು ಒಂದು ಬಂತೇರಿ ಅಂಚ ಮನುಷ್ಯ ಜನ್ಮಗ್ ಬತ್ತ ನಡೆದ ಬೊಕ್ಕ ಮನುಕುಲಗ್ ಬತ್ತ ನಡೆದ ಬೊಕ್ಕ ಒಂಜ ಸಂಗೀತ ಇಜಿನ ಸಾಹಿತ್ಯ ಇಜಿನ ಕಲೆ ನೆಟ್ಟು ವೈಟಂಡಲ ಒಂಜೇಟ ಆಸಕ್ತಿ ಪನ್ಪುಣ ಬೋರ್ಡ್ಗೆ ನಮಕ್ ಆಸಕ್ತಿ ಪನ್ಪುಣ ಬೋರ್ಡು ಐಟಿ ನಮ್ಮ ಭಾಗವಹಿಸೋಡು ಒಂಜ ಸ್ಪರ್ಧೆ ಮಲ್ಪಡು ಇತಿಂದ ತೂದನ್ನೆಲ್ಲ ನಮ್ಮ ಖುಷಿ ಪಡೆಯುವುದು ಆಗ ಸ್ಪರ್ಧೆ ಮಲ್ಪನಾಗ್ಲೇ ನಮ್ಮ ತೂದು ಅಗ್ಲೆಗ್ಲ ಒಂಜಿ ಪ್ರೋತ್ಸಾಹ ಮಲ್ಪೋದು ಖಂಡಿತ ಬಲ್ಬಿಚ್ಚ ಕೋರಿ 2 ಪಾಲ್ದಾಗಲ್ಲ ಅಂಡ ಸಮಯ ಪ್ರಾರಂಭ ಒತ್ತುಗುಂಡಿ ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಕ್ರಮ ಕರೆಟ್ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟುದಾಗಲೇ ವೀರ ಕರೆಟ್ ಅನ್ನಿದ ಬೇಸಾಲದಾಗಲಿ ಬೆಳುವಾಯ್ಪೋಡಿ ಪುತ್ತಿ ಗುತ್ತದಾಗಲ 80 ಬಡುಗು ಬೆಟ್ಟು ಕಲ್ಲ ಪಾಪದಾಗಲ್ಲ ಅಣ್ಣ ಬರೇ ಬಲೆ
ಅಡಿಗೆ ಪಿರಮಲ್ಪಲೆನ ಪಿರಮಲ್ಪಲೆ ತಿರ್ಗರಿ ಜಡೆಗೆ ಉಂಟಲೇ ಒಂದೇ ನಿಮಿಷ ಬಿಡ್ಪ ಅವ್ರಚೆ ಅವು ನಾನು ಕಟ್ಟಲೇನು ಸುರತ್ಕಲ್ ಪಾಂಚಜನ್ಯದಾಗಲಿ ವಿಕ್ರಮ ಕರೆಟ್ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶದಾಗಲಿ ವೀರ ಕರೆಟ್ ಹಲೋ ಓ ಬುಡ್ಪೌಲಿ ಅವು ಪಿರಮಲ್ ತರಡ ಬಲ್ದ ಒಟ್ಟು ಬಲೆ ತುಕ ಪಿರಮಲ್ ಪ್ಲೇನ ಉಂತವ್ರ ಅಡಿಗೆ ಉಂತವ್ರಾ ಹಲೋ ಓ ಬಳ್ಳದ ಮಲ ವಿಭಾಗದಾಗಲಿ ಎರ್ಲೆಗ್ ಮರ ಸುದ್ದು ತಯಾರಾದಿಪ್ಪಡು ಅಂದು ನನ್ನ ಒರಿದಿನ ಕೇವಲ ಈ ಸಾಲ ತಂದ್ರೆ 2 ಸಾಲ ಮಾತ್ರ ಬಾಕಿ ಒರಿದಿನಿ ಅಂದು ಅಂಚಾದಿಪ್ಪನಕ ಬಳ್ಳದ ಮಲ ವಿಭಾಗದಾಗಲಿ ಮರ ಸುದ್ದು ಎರ್ಲೆಗ್ ತಯಾರು ಮಲ್ಪಡು ಪಿರಮಲ್ ತರಡ ಬಲ್ದ ಒಟ್ಟು ಬಲೆ ತುಕ ಆಪಿನಕ್ಕನೆ ಬಲಿ ಬುಟ್ಟನೆ ರೆಡ್ ಬಾಲ್ದಾಗಲ್ಲ ಪಿರಮಲ್ ಪ್ಲೇ ಪಿರಮಲ್ ತರಡ ಬಲ್ದ ಗಂಟೆ ಅಂತಲ್ಲ ತುಕ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರ ವಂಜನ ಮಾಡಿದ್ರು ವಿಕ್ರಮ ಕರೆಟುಲ್ಲ ವೀರ ಕರೆಟ್ಟು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಾಗಲೇ ಇರಲಿಲ್ಲ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗಲ್ಲ ಲೆತ್ತು ನೀ ಬುಡ್ಡನೆ ಹಲೋ ಓಹೋ ಬುಡ್ಡೆಗೆ ಬರೋದಿಲ್ಲ ಸಮಯ ಎಲ್ಲ ಮುಕ್ತಾಯ ಅವನು ಬರ್ತೀನಿ ಪಿರಮಲ್ ಪ್ಲೇ ಸಮಯ 9 ಮುಗಿಯೊಂದು ಬತ್ತನತ್ತೆ ಸಮಯ ಹಾ ಉಂತವ್ರ ಅಡಿಗೆ ಉಂತವ್ರಣ್ಣ ವೀರ ಕರೆತಗಲ್
ಸಮಯ ಆತ ನಾನು ರೆಡ್ ಬಾಲ್ದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯ ತಗಲಿ ವಿಕ್ರಮ ಕರೆಟ್ಟಿ ಶ್ರೀ ಸ್ವಾಮಿ ತಮ್ಮ ಹೊಳೆ ಕಟ್ಟು ತಗಲಿ ವೀರ ಕರೆಟ್ ಹಲೋ ಓ ಸಮಯ ಮುಕ್ತಾಯ ಅಂಡು ಆತನ ಅಗಲ ಗೋಚಾರ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಮುಂಜಿನ ನಂಬರದಲ್ಲಿ ವಿಕ್ರಮ ಕರೆಟ್ಟಿ ಶ್ರೀ ಸ್ವಾಮಿ ತಮ್ಮ ಹೊಳೆಕಟ್ಟು ಕುಂಭಾಶದಲ್ಲಿ ವೀರ ಕರೆಟ್ಟಿ ಬಲ್ಲದಲ್ಲಿ ಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ ಸಿದ್ಧಕಟ್ಟ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲು ಕುಟ್ಟಡ ಭಾಗವಹಿಸಾಯನ ಬಲ್ಲದಲ್ಲಿ ಭಾಗದ 27 ಜೊತೆಲೆಡೆ ಸುರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದರ್ಲು ನಿಗ್ಲಿಗೆ ಪುರ್ಸೋತಿ ಜಾಂದ್ ಹೊರ ಚಪ್ಪಾಲೆ ಬಟ್ಟುವಾರ ಫೈನಲ್ ಪ್ರವೇಶ ಮಲ್ದನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಏನ್ಗಡೆನಾರೆ ಬಡ್ಕಲ ಶಂಕರ್ 12.22 12.43 ಹಲೋ ಓ ಬೆಳುವಾಯಿಲ 80 ಬಡಗಬೆಟ್ಟ ಬತ್ತಾರಾ ಬತ್ತಿರ ವೀರಕರೆ ಬೆಳುವಾಯಿಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನರ್ಲೆ ವಿಕ್ರಮಕ್ಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ ಒಂಜನೇ ನಂಬರ್ದರ್ಲೆ ವಿಕ್ರಮಕ್ಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲದಲ್ಲಿರಲು ವೀರಕರೆ ಬೆಳುವಾಯಿಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲ್ಲದ ಎಲ್ಲಿರಲು ಕಾವೂರು ದೋಟ ಸುದರ್ಶನ್ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲ ಗಿಡ ಬೇರೆ ಏನು ಬೆರಿಕೆ ನಾವಿರ್ದ ಎಲ್ಲಿರನ ಒಂಜಿ ಸಾಲ ಅಂಡ ಮಾತೆರ್ಲ ಫೈನಲ್ ಪ್ರವೇಶ ಮಲ್ತ ಲೆಕ್ಕಾಪಡಣ ಫೈನಲ್ ಪ್ರವೇಶ ಮಲ್ದನ ಬಲ್ಲದ ಮಲ್ಲರಲ್ಲಿ ಮರಸೊಂದು ತಯಾರಾವಡಣ್ಣ ಮಾತೇರು ಫೈನಲ್ ಬತ್ತೊಕ್ಕ 10 ನಿಮಿಷದಲ್ಲಿ ನಮ್ಮ ಫೈನಲ್ಗೆ ಇರ್ಲು ಕರೆಗೆ ಜತ್ತಾವ್ರು ದಮಲ್ತ್ರ ಗಮನಿಸಲೆ ಕೊಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಅಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂಜಿ ನಂಬರ್ದಿರಲ್ಲ ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನಾಗಲಿ ರೆಡಿ ಆದಿ ಪಡೋಣ ನನ್ನ 2 ಸಾಲು ಮಾತ್ರ ಬಾಕಿ ಬಿಳುವಾಯಿಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಇರ್ಲು ವೀರ ಕಿರೀಟುಲ್ಲ ವಿಕ್ರಮ ಕರೆಟ್ಟಿ 80 ಬಡಗುಬೆಟ್ಟು ಕಲ್ಲಪ್ಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಉಚ್ಚ ನಂಬರ್ದ ಇರಲಿಲ್ಲ ಕಾವೂರು ತೋಟ ಸುದರ್ಶನ್ರೆ ಬಿಳುವಾಯಿಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲಿಂಗಡವ್ರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗುಬೆಟ್ಟು ಕಲ್ಲಪ್ಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನ ಉಚ್ಚ ನಂಬರ್ದ ಬಲ್ಲದಲ್ಲಿ ಇರಲಿಂಗಡವ್ರೆ ಅನ್ನದ ಬೇಸಾಲದಾಗ ಮುನಿಯಾಲ್ದಾಗಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡುದಾಗಲ್ಲ ಬರ್ಡು ರೆಡ್ ಪಾಲ್ದಾಗಲ ಬಲ್ಲ ಬಿಚ್ಚ ಕೊರಿಯರ್
ಸಮಯ ಸುರು ಮಲ್ಪಲೆ ರತ್ನಾಕರ್ ವೀರಕ್ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಭೀಷಣನಲ್ಲೇ ವಿಕ್ರಮಕ್ಕರ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲದಲ್ಲಿ ಇರಲಿ ಬೇಸಾಲ್ದಾಗಲ್ಲ ಮುನಿಯಾಲ್ದಾಗಲ್ಲ ಎರ್ಮಾಲ್ ಚುಟ್ಟು ಬಿಡೋದಾಗಲ್ಲ ಬರಡು ಬರಡು Perumal play, red ball, Perumal play. Untor, ada untor ah. Untor ah. Peral play paga. Boleh, uttu boleh, ada bal uttu boleh na? ವೀರಕ್ಕರ ಬೆಳುವಾಯಿ ಪೆರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಭೀಷಣನಲ್ಲೇ ವಿಕ್ರಮಕ್ಕರ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೇ ಬಲೆ ಲೆತ್ತು ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ ಬಿಟ್ರನೆ
ಒಟ್ಟು ಬಲಿ ವೀರಕ್ಕರೆ ಬೆಳವೈದಗಳಿಗೆ ವಿಕ್ರಮಕ್ಕರೆ 80 ಬಡಗಬೆಟ್ಟಿದಾಗಲೇ ಅಣ್ಣ ಮುನಿಯಾಲ್ದಾಗಲು ಬರೋಣ ಎರ್ಮಾಲ್ ಪುಚ್ಚೋಡ್ ಬಿಡೋದಾಗಲು ಉಳ್ಳೇರು ಮುನಿಯಾಲ್ದಾಗಲು ಬರೋಡು ಒಟ್ಟುಬಲೆ 2 ಬಾಲ್ದಾಗಲು ಒಟ್ಟುಬಲೆ ತುಕ ವೀರಕ್ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶಿಟನರ್ಲಿಗೆ ವಿಕ್ರಮಕ್ಕರೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶೇಖ ಸಂದೀಪ್ ಶೆಟ್ಟರ್ ಒಬ್ಬಜಿನ ನಂಬರ್ದಲ್ಲಿ ಕಾವೂರ್ದೋಟ ಸುದರ್ಶನ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶಿಟನರ್ಲಿಗೆ ಇಡಬೇರೆ ಬೈದೂರು ವಿಶ್ವನಾಥ್ ದೇವಾಡಿಗೆರೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶೇಖ ಸಂದೀಪ್ ಶೆಟ್ಟರ್ ಒಬ್ಬಜಿನ ನಂಬರ್ದಲ್ಲಿ ಇಡಬೇರೆ ಬೆರಿತಾಗಲು ಉಳ್ಳೇರತ್ತೆ ಮುನಿಯಾಲ್ದಾಗಲು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಮುನಿಯಾಲ್ದಾಗಲು ಬರೋಡು ಎರ್ಮಾಳ್ದಾಗಲು ಉಳ್ಳೇರಾ ಉಳ್ಳೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನಲ್ಲಿ ಬರೋಡಣ ಬತ್ತಿರಿಗೆ ಕುಕ್ಕಿವಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಚಂದ್ರಾಸ ಕೋರಿಯಾರು ನಮ್ಮೊಟ್ಟಿಗೆ ಜೊತೆ ಆತೀರಿ ಈ ಮೇರೆಗೆ ಕಮಲದ ಅಧ್ಯಕ್ಷರು ಸಂದೀಪನ್ನೇ ಸಾಲಬಾರದು ಗೌರವ ಅರ್ಪಣೆ ಅಲ್ಪಡು ಬಲೆ ಲೆತ್ತುನಿ ನಿಗಲೆತ್ತುನೇನ ವೀರಕ್ಕರೆ ಬೆಳವಾಯಿಗೆ ವಿಕ್ರಮಕ್ಕರೆ 80 ಬಡಗಬೆಟ್ಟುಗೋ ಬಲ್ಲುದ ಇಲ್ಲಿನ ಸೆಮಿಫೈನಲ್ ದ ಸಾಲ್ ಗಂತ ಬಂದಾಗ ಚೂರು ಜಾಗ್ರತೆ ಮಲ್ತ ನೋಡು ಬಲೆ ಬಿಟ್ರೆ ಬಲೆ ತಾಯಿ ಪೊರ್ತು ಸಂದರ್ಭ ಬಿಡಲಾರಾ ರಡ್ಡು ಬಾಲ್ದಾಗಲು ಸಾಗರ ಕೋರ್ಲೇನಾ ಸಮಯ ಮುಗಿದಂಡು ಬಲೆ
ಅಡೆಗುಂತಳಿ ಅಡೆಗುಂತಳಿ ನಿಗಲೆತ್ತೋನೇನ ವೀರ ಕರ್ತಗಳು ಬಲೆ ಬಲೆ ಲಿತ್ತು ಮಗಳು ಉಂತದಿರ ಬಲೆ ವೀರಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನರ್ಲೆಗೆ ವಿಕ್ರಮಕರ 80 ಬಡಕಬೆಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರು ಭಜನಾ ಮದರ್ಲೆಗೆ ವೀರಕರುತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನರ್ಲೆ ಭಾಗವಹಿಸಿನ 27 ಜೊತೆ ಇರಲಡು ಸಿದ್ಧಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲದಲ್ಲಿ ಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನರ್ಲೆ ಗಿಡ ಏನಾರೆ ಕಾವೂರು ದೋಟ ಸುದರ್ಶನ್ 11:91 12:31 ಬಲ್ಲುದೆಲ್ಲರನ್ನ ಫೈನಲ್ ಕರೆದಪ್ಪರ ಸುರತ್ತಲ್ 5 ಜನ ಯೋಗೀಶ್ ಪೂಜಾರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಲ್ಲ ಬರ್ಬರ ನಾವೆರ್ದ ಇಲ್ಲಿರನ ಒಂಜಿ ಸಾಲ ಅಂಡ ಮಾತ ವಿಭಾಗದಿರಲು ಫೈನಲ್ ಬತ್ತಲೆಕ್ಕ ಆಪನು ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಐನಾತ್ ಬೇಗ ಬರೋಣ ಫೈನಲ್ ಪ್ರವೇಶ ಮಲ್ದನ ಇರ್ಲೇನಾಗ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನೇರ್ಲು ವಿಕ್ರಮ ಕೆರೆಟೋಲ ಸರಿ ವೀರ ಕೆರೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ ಇರಲಿಲ್ಲ ವೀರಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ ಇರಲಿಕ್ಕೆ ವಿಕ್ರಮಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನರ್ಲೆಗೆ ಕುಂದಬಾರಂದಾಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನರ್ಲೆ ಗಿಡ ಬೇರೆ ನಕ್ರೆ ಪವನ್ ಮಾಡಿವಾಳ್ರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ ಇರಲಿ ಗಿಡ ಬೇರೆ ನಾಯರ್ ಪಗರ್ದಾಂಡ ಜಿ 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 ಕುಂದಬಾರಂದಾಡಿ ಮಸ್ತ್ ಕಟ್ಟೆ ಸ್ವರೂಪಿರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ್ ನಾವರದಲ್ಲಿ ಇರ್ಲಿಂಗಿಡವರಿ ನಕ್ರೆ ಪವನ್ ಮಡಿವಾಳ್ರು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ದ ನಾವರದಲ್ಲಿ ಇರ್ಲಿಂಗಿಡವರಿ ವೀರಕ್ಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಅಡ್ಡ ನಂಬರ್ದ ನಾವಿರ್ದ ಇಲ್ಲಿರ್ಲೇಗ ವಿಕ್ರಮಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ನಾವಿರ್ದ ಇಲ್ಲಿರ್ಲೇಗ ಕುಂದಬಾರಂದಾಡಿ ಮಾಸ್ಟಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಗಿಡ ಬೇರೆ ನಕ್ರೆ ಪವನ್ ಮಡಿವಾಳ್ರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಎರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ ನಾರು ಪಗಲನ ಪಗರೀರಾ ಒಂಜು ಪಾಲ್ದಾಗಲಿ ಪಗರೀರಿ ಬೊಕ್ಕೊಂಜು ಪಾಲ್ದಾಗಲಿ ಪಗರೋದುಲ್ಲಿರಿ ಸರಿ ಸಮಯ ಶುರು ಮಲ್ಪಲಿ 14 ಹಾಕಿರಿ ಜಾಕಿರಿ ಏರಣ ಏರು ವಾ ವಿಷಯ ಎಲ್ಲ ಕರೆತೂಲ ಈ ಮಂಜೂಟದ ಅಲ್ಪ ಅಲ್ಪ ಮುಲ್ಪ ಅಲ್ಪಲ ಅವಕಾಶ ಇದ್ದಿ
ಹಲೋ ಓ ನಮ್ಮನ್ನ ಕಮಲಗುಟ್ಟಗೂ ಸತೀಶ್ ಕಾರಂಬಡ ಮೇರೆ ಬರ್ತೀರು ಮೇರೇನೆ ಕಮಲಾಭಿಮಾನದ ಬರಾಗದು ಸ್ವಾಗತ ಮಾಡ್ಕೊಡು ಅಂಚೆನೆ ನನರಿ ಇನ್ನೆ ರಾಘವೇಂದ್ರ ಕೋಲ್ಡ್ ಡ್ರಿಂಕ್ಸ್ದ ಮಾಲಕರ ಬರ್ತೀರು ಯಾರಿಗ್ಲ ಕಮಲದ ಬರವಾದ ಸ್ವಾಗತ. ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ವೀರ ಕರೆಕ್ಟ್ ನಾಪರದ ಇಲ್ಲಿ ಸಿಂಫನಲ್ಲಿ ಸಾಲು ಪೆರುಮಾಳ್ ಪ್ಲೇ ಒಟ್ಟು ಬಲೆ 2 ಬಾಲ್ಗಳು ಒಟ್ಟು ಬಲೆ ತುಕ ಅಡೆ ಗೊಂತವರಾ నీకు లేతున్నానా విక్రమ కరెక్ట్ లేతుని ಹಲೋ ಓ ಓ ಬಿಡ್ಪೇರಾ ಬುಟ್ರೆಗೆ ಬರೋದಿಲ್ಲ ಬಲ್ಲು ದೈಲಿಯರಿನ ಫೈನಲ್ ದ ಕರೆದೈತೆ ಹಾ ವೀರಕ್ಕರೆ ಸುರತ್ಕಲ್ ಪಂಚಜನ ಯೋಗೇಶ್ ಪೂಜಾರಿಗೆ ವಿಕ್ರಮಕ್ಕರೆ ಬೆಳವಾಯಿ ಪರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನರ್ಲೆಗೆ ಒಟ್ಟು ಬಲೆ 2 ಬಾಲ್ಗಳು ಒಟ್ಟು ಬಲೆ ತುಕ ಈ ಸಾಲ್ 10 ನಿಮಿಷದಲ್ಲಿ ಫೈನಲ್ ದಲ್ಲೂ ಕರೆಕ್ಟ್ ಜಪ್ಪರ್ತಾ ಇರೋದು ಬರೋಣ 10 ನಿಮಿಷದಲ್ಲೇ ಬರೋಣ. ಪ್ರೇಮಲ್ ಪ್ಲೇ ಬಿಟ್ರೆ 2 ಬಾಲ್ದಾಗಲ್ಲ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬಲ್ಲೆತ್ತು ಒಟ್ಟು ಬಲ್ಲೆ 2 ಬಾಲ್ದಾಗ ಒಟ್ಟು ಬಲ್ಲೆನಾ
ಎರಡು ಬಲಗಳ ಸಹಕಾರ ಕೊಡ್ಲಿ. ಸಮಯ 9. ವಿಕ್ರಮಕ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿಗೆ ವೀರಕರೆ ಏರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಂಬರ್ ಲೆಗ್. ವೀರಕರೆ ಏರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಂಬರ್ ಲೆಗ್. ವಿಕ್ರಮಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಲೆಗ್. ನಾವಿರ್ದ ಎಲ್ಲಿರ್ಲ ಸೆಮಿಫೈನಲ್ ಸಾಲ ವಿಕ್ರಮ ಕರುತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನರ್ಲು ಭಾಗವಹಿಸಿನ 77 ಜೊತೆ ನಾವಿರ್ದ ಎಲ್ಲಿರ್ಲಿಡಿ ಸಿದ್ಧಗಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡು ಕಾರ್ಯಕ್ರಮ ಕೂಟದ 2ನೇ ವರ್ಷದ ನಾವಿರ್ದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಲ್ದೇರೆ. ಫೈನಲ್ ಪ್ರವೇಶ ಮಾಡಿದ್ರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನಿರ್ಲಗಿಡೆ ಏನಾರು ಮಾಸ್ತಿಕಟ್ಟೆ ಸ್ವರೂಪ್ 1180 1186 1180 1186 ನಾವೆರ್ದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದನ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಏರ್ಲನ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರು ನಾವೆರ್ದೆ ಎಲ್ಲಿರನ ಫೈನಲ್ ದ ಕರೆದೆಪ್ಪರ ಬರೋ ಫೈನಲ್ ಪ್ರವೇಶ ಮಾಡಿದನಾಗ್ಲು 10 ನಿಮಿಷದೊಳೈ ಮಾತ ಇರಲನಾಗ್ಲ ಮಂಜೂರು ಬರಡು ಗೌರವಾದರ ಪೂರ್ವಕವಾದ ನಿಗ್ಲಿ ಫೈನಲ್ ದ ಸ್ಪರ್ಧೆಗೆ ಕರೆಕ್ ಜಪರ ನಿಗ್ಲಿಗೆ ಆಹ್ವಾನ ಕೊಡೋದಿಲ್ಲ. ಬ್ಯಾಂಡ್ದಾಗ್ಲು ರಡ್ಡು ಪದ ಬಾರಿ ಪುರ್ಲುದ ಆಹ್ವಾನದ ಪದ ಬಾರ್ಸಲೆ. ಫೈನಲ್ ಕರಜಪ್ಪನಾಗ ವೀರವಿಕ್ರಮ ಜೋಡುಗರ ಕಂಬಳದ ಅಧ್ಯಕ್ಷರು ಮಾತ ಪದಾಧಿಕಾರಿಗಳು ಕರೆಕ್ ಜಪ್ಪಡೊಂದು ನಿಖಿಲ ವಿನಂತಿ ಮಲ್ತೊಂದಲ್ಲ. ಫೈನಲ್ ಕರೆಕ್ ಜಪ್ಪನ ಪೊರ್ತುಡು ಅಧ್ಯಕ್ಷರು ಪದಾಧಿಕಾರಿನಾಗಲೇ ಸ್ವಯಂ ಸೇವಕ ಬಂದುಲು ನಮ್ಮ ಕಂಬಳದ ಫೈನಲ್ ದೇರ್ಲು ಕರೆಕ್ ಜಪ್ಪನ ಜೊತೆ ನಿಗಿಲ್ಲ ಜೊತೆ ಅವಡು
ಆವರದಲ್ಲಿ ಫೈನಲ್ ಕರೆದಿದ್ದೇವೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನಲ್ಲಿಗೆ ವೀರಕರೆ, ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನಲ್ಲಿಗೆ ವಿಕ್ರಮಕರ. ನಾನು ಒಂಜಿ ಪದ ಬಾರ್ಸಾರ ಬೆಲೆ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮಾತ್ರ ಎಲ್ಲ ಬರೋದು. ಕಂಬಳ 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 ಸಮಿತಿಯ ಮಾತ ಸರ್ವ ಸದಸ್ಯರನ್ನು ವೇದಿಕೆ ಬರಬಹುದು ದಯಮಾಡ್ತದೆ. ಕಂಬಳ ಸಮಿತಿಯ ಮಾತ ಸದಸ್ಯರನ್ನ ದಯಮಾಡ್ತದರ ವೇದಿಕೆ ಬರು ದಯಬಂಡ ಫೈನಲ್ ಪ್ರವೇಶ ಮಾಡ್ತಾನ ಕರೆಕೆ ಜಪ್ಪನಾಗ ವೇದಿಕೆಯಲ್ಲಿ ಮಾತೆಲ್ಲ ಜೊತೆಬಹುದು ಎದುರು ಕರೆಕೆ ಬಿಟ್ಟದು ಫೈನಲ್ ಪ್ರವೇಶದ ಅವಕಾಶ ಮಾಡಿಕೊಡೋದ್ರಿಂದ ವಿನಂತಿ ಮಾಡ್ತದಲ್ಲ. ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಮಾತ ಸದಸ್ಯರು ಈಗೆಲ್ಲ ಗುರುತುಗೂ ಈಗಲೇ ಮಾತಾಡಿ ಶಾಲ್ ಕೊಡ್ತಾರೆ ಮುಂಡಾಸ್ ಕಟ್ತಾರೆ ಮಾತೆಲ್ಲ ವೇದಿಕೆ ಬರೋದು ದಯಮಾಡ್ತದೆ. ಚೆನ್ನೈ ತೋಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ನವೀನ್ ಶೆಟ್ಟಿ ವೇದಿಕೆಯಲ್ಲಿ ಆಸೀನರಾಗಿದ್ದಾರೆ. ಅದೇ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಸ್ವಾಗತ ಪಡೆದು ಸುರೇಶ್ ಶೆಟ್ಟಿ ಶಾಲು ಪಾರದ ಮಾನಾದಿಗೆ ಮಾಡ್ಕೊಂಡು ವಿನಂತಿ ಮಾಡ್ಕೊಂಡು
ಸಿದ್ದಕಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಬಯಲು ಕಂಬಲಗ್ ಕಾರ್ಕಳರ್ದ ಅಶೋಕ್ ದೇವಾಡಿಗೇರು ನಮ್ಮ ಆತ್ಮೀಯರು ಆಗಮಿಸದಿರು ಮೆರೇನು ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಶಾಲು ಪಾಡದೆ ಎದ್ಕೊಂಡು ಒಂದು ಕಮಲ ಪರವಾದ ಗಾಡಿಗೆ ಮಿತ್ತ ಕಾರ್ ಪುರ ಅಡ್ಡ ದೀತೆರಿಗೆ ಅಲ್ಪ ಎರು ಮಿತ್ತು ಮಲ್ಪರ ಬಾರಿ ಸಮಸ್ಯೆ ಒಂದೊಂದಿಗೆ ಅಂಚ ಒಂಜಿ ಕಾರ್ KS 70 M3796 ಅಣ್ಣ ಈ ಗಾಡಿ ನಿಕಲ್ ತೆಪ್ಪಡು ಕಾರ್ ಪೂರ ಎದುರು ಕಾರ್ ಪಿರದಿಲ್ಲ ಅನ್ನಂದು ಅಂತೆ ಅಡ್ಡ ದೀತಾರೆ ಅಲ್ಪದ ಕಾರ್ ತೆಪ್ಪಲೆ ಅನ್ನ ಅಲ್ಪದ ಎರು ಮಿತ್ತು ಮಲ್ಪ ಅಲ್ಪ ಪುರ ಗಾಡಿ ಕಮ್ಮಲ ತೋಡ ನೀರೆಲ್ಲ ಹಿಡ್ಕೊಂಡು ದಿಲೆ KS 70 M3796 ಗಾಡಿ ಆರ್ಟಿಗಾ ಗಾಡಿಯನ್ನ ನಿಕಲ್ ಕೂಡ್ಲೆ ತೆಪ್ಪಡು ಏರ್ನಂದು ಕೇಳಿದು ನಮ್ಮ ಒಂದು ದಿನ ಕೀ ಕೊರಡು ನಮ್ಮ ದೆತ್ತೀಕ ಅನ್ನಂದು ಕೇಜಿಂದ ದೆರ್ತದ ಲಂಚದೀಕ ಅನ್ನ ವ್ಯವಸ್ಥೆ ಸರಿ ಹೊಡತ್ತೆ ಅನ್ನ ತೋಪನಗಲೇ ಉಪದ್ರಾರವಲ್ಲಿ ಕಮಲ ತೂಪನಗಲೇ ಉಪದ್ರಾರವಲ್ಲಿ ಆಗ್ಲಿ ಮೂಲ ಕಮಲ ತೂಂದಿಪ್ಪನಾಗ ಆಗ್ಲಿ ಬೇಗ ಪೋಲಿ ಬನ್ನಲೆ ಕಾಮನು ಅಂದು ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ತನಂಚಿನ ನವೀನ್ ಶೆಟ್ಟಿ ವಾಮದ ಪದ ಬೆರೆಗೆ ಕಮಲದ ವತಿಟ್ಟು ಎಲ್ಲಿ ಸನ್ಮಾನ ಸ್ಥಳದ ನಿಲಯದ ಹಿರಿಯರು ಓಬೆ ಪೂಜಾರಿಗಳು ಕಂಬಳ ಸಮಿತಿಗಳು
ಗೌರವಿಸೊಂದುಲ್ಲೇರು ಅಂಚನೆ ಬುಕ್ಕೊರಿ ಸ್ಥಳದಾನಿ ಕೊರಗಪ್ಪ ಪೂಜಾರಿ ಮೇರೆಲ್ಲ ಸಮಿತಿನಕ್ಕೂ ಗೌರವಿಸೊಂದುಲ್ಲೇರು ವಿಜಯನ್ನ ಒಂಜಿ ಪುಟ್ಟುದಿನ ಪರ್ಪದಲ್ಲಿ ಕಾರ್ಯಕ್ರಮ ಈ ಕಂಬಳ ಅಲ್ಪ ಜಾಗನ ಕುರಿತು ಸಹಕಾರ ಮಾಡ್ದಂಗೆ ಅಂದು ಕಂಬಳ ಮಲ್ಪಣ ನಮ್ಮ ಜಾಗದ ಕಂಬಳ ಮಲ್ಪಲೆ ಅಂದು ಏತ್ ದಿನ ಉಮೇದುಂಡು ಆತ ದಿನ ಸಹಕಾರ ಕೊರಪ ಪರಂಚಿನ ಅಪರೂಪದ ಈ ಜಾಗದ ಸ್ಥಳದಾನಿಲು ಆಗ್ಲೇನೆ ಮಾತ ಸದಸ್ಯರಲ್ಲಿ ಸೇರಿದು ಕ್ಯಾಮರಾದವರಲ್ಲಿದ್ದೀರಾ ಸ್ಥಳದಾಲಿನ ಈ ಫೈನಲ್ದ ಸ್ಪರ್ಧೆದ ಪುರತು ಗೌರವಿಸೋದಿಲ್ಲ 4 ವರ್ಷ ಆಯುರಾರೋಗ್ಯ ಭಾಗ್ಯ ನಿಗಳಿಗೆ ತಿಕ್ಕಡೆ ಈ ಸ್ಥಳಕ್ಕೆ ನಿರಂತರ ಕಂಬಳ ಬನ್ನಲ್ಪ ನಿಗಿನ ಪ್ರೋತ್ಸಾಹ ಸದಾ ಎಂಗಳಡೆ ಪಡೆ ನಮ್ಮ ನಿಮ್ಮ ಸ್ನೇಹ ಪ್ರೀತಿ ಈ ಕಂಬಳದಲ್ಲಿ ಜೋಡುಕರೆ ಇದ್ದ ರೀತಿಯಲ್ಲಿ ಮುಂದುವರಿಯಲಿ ನಿಮಗೆ ಭಗವಂತನ ಆಶೀರ್ವಾದದ ಜೊತೆ ನಮ್ಮೆಲ್ಲರ ಹಾರೈಕೆ ಕೂಡ ನಿಮಗೆ ಇದೆ ಅಂತ ಹೇಳಿ ಈ ಸಂದರ್ಭದಲ್ಲಿ ಹೇಳಿಕೆ ಸಂತೋಷ ಪಡ್ತಾ ಇದ್ದೇವೆ. ಅವರ ಆಶೀರ್ವಾದ ಕೂಡ ನಮಗೆ ಬೇಕು ನಿರಂತರವಾಗಿ. ನನಗೆ ಇಲ್ಲಿ ಕಾರ್ಯಕ್ರಮ ಮಾಡುದು ಎಂಗಳ ಅಧ್ಯಕ್ಷರು ಮನೆ ಪುಟ್ಟುದಿನ ಪರವಾಗಿ ಕೇಕ್ ಕಟ್ ಮಾಡ್ತದೆ ನಿಖಿಲ್ ಬರೋರು ಸ್ಥಳದಾನಿಲ ಅಂಚಿನ ಓಬಯ್ಯ ಪೂಜಾರಿ ಅಂಚನೆ ಕೊರಗಪ್ಪ ಪೂಜಾರಿ ನಮ್ಮೊಟ್ಟಿಗೊಳ್ಳೇರು ಅರೆಗೆ ನಮ್ಮ ಕಮಲದ ವತಿ ಹಿಡಿದು ಒಂಜಿ ಎಲ್ಲಿಯ ಸನ್ಮಾನ ಅರೆಗೆ ನನ್ನಲ ಆಯುರ ಆರೋಗ್ಯ ಆಯುಷ್ಯನ ಆ ಭಗವಂತ ಕೊರಡು ಬಂದು ಎಂಗ್ಲು ಪ್ರಾರ್ಥನೆ ಮಲ್ತಂದಿಲ್ಲ. ಫೈನಲ್ ಪ್ರವೇಶ ಮಾಡ್ದಾಗ್ಲಿ ಬರ್ಪಾರ ಫೈನಲ್ ಪ್ರವೇಶ ಮಾಡ್ದಾಗ್ಲಿ ರಾಜವನ್ನೇ ವಿಜಯನ್ನವರ ಬರುಳು ಇರ್ಬಲ್ಲಿ ಒಂಜಿ ಸಂದೀಪ್ ಶೆಟ್ಟರ್ನ ಒಂಜಿ ಹುಟ್ಟು ಹಬ್ಬದ ಪ್ರಯುಕ್ತ ಕೇಕ್ ಕಟ್ ಮಲ್ಪುನ ಕಾರ್ಯಕ್ರಮ ಉಂಡು ರಾಜವನ್ನೇ ಎಲ್ಲಿರು ವಿಜಯನ್ನೆಲ್ಲ ಬರುಳು ಬೊಕ್ಕ ಪೂರಾ ಬರಿಟುಲ್ಲಿರ್ ತೋಜುಳು ಈ ಪುಟುದಿನ ಪರ್ವ ಆಚರಣೆ ಮಲ್ಪುನಾಗ ನಮ್ಮೊಂಜಿ ದೇವರ ಪ್ರಾರ್ಥನೆ ಮಲ್ಪುಡು ಸಂದೀಪ್ ಶೆಟ್ಟರಿಗೆ ದೇವರು ಆಯುರಾರೋಗ್ಯ ಸಂಪತ್ತು ಕೊರಲು ಸುಖ ಶಾಂತಿ ನೆಮ್ಮದಿ ಕೊರಪಿನ ಒಟ್ಟಿಗೆ ನನ್ನ ದುಂಬುಗಳ ಈ ಕಂಬಳದ ಅಧ್ಯಕ್ಷರಾದ ಬಾರಿ ಪೊರುಳು ಈ ಕಂಬಳ ಕೂಟ ಸಂಪೂರ್ಣ ಅನುಗ್ರಹ ಬೋಡು ಅಂಚನೆ ಧರ್ಮಪತ್ನಿ ಜೋಕುಲಿಗಳ ದೇವರನ್ನ ಅನುಗ್ರಹ ಪಡೆದ ಪೂಂಜದಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದು ಈತ ಹುಟ್ಟುಹಬ್ಬದ ಪ್ರಯುಕ್ತ ಕೇಕ್ ಕಟ್ಟು ಮಲ್ತೊಂದುಲ್ಲ. ಒಲ್ಲೆನಾ ಚೂರು ಕೊರ್ಲಿ ಮಾತೇರಿಗಳ ವಿಜಯನ್ನಾಗ ರಡ್ಡು ಜೋಕಲಿ ಕೊರ್ಲಿ ಸುರುಟು ಒಲಿ ಎದುರು ಬಲ್ಲಿ ಬೊಕ್ಕ ಇಂಕುಲ್ ದೇತವನು ತಂದರಜ್ಜಿ ಮೇಲೆ ಬಾರಿ ಅಂದಾಜಿಡಲ್ಲ 4 ಜನ ಕರಿನ ವರ್ಷ ಅವಕಾಶ ಬೈಜಿ ಈ ವರ್ಷ ಒಂಜಿ ದಾದನ ದೇವೇರ್ನಾಂಜಿ ಎಂಗ್ಲೆ ಅನುಗ್ರಹ ಪನ್ಪನತ್ತ ನೆಟ್ಟಿಡು 23-24 ತಾರೀಕು ಎಂಗ್ಲೆಗೆ ಸುರುತ್ತ ಕಂಬಳದ ಒಂಜಿ ಅವಕಾಶ ತಿಕ್ಕಂಡು ಜಿಲ್ಲಾ ಮಟ್ಟದ ಕಂಬಳೋಡು ಐತ ಒಂಜಿ
ಸಂದರ್ಭಡು ಸಂದೀಪ್ ಶೆಟ್ರನ ಪುಟ್ಟದಿನ ಪರ್ಬುಣಂಜಿ ಆಚರಣೆ ಮಲ್ಪುಣ ಕಾರ್ಯಕ್ರಮ ಬಾರಿ ಪೊರ್ಲುಡಾನು ಮಾತೆರೆಲ ಶುಭಾಶಯವನ್ನು ಸಲ್ಲಿಸೊಂದುಲ್ಲ. ಫೈನಲ್ ಪ್ರವೇಶ ಮಲ್ತಿನ ಮಾತ ಇರುತ್ತಕುಲ್ಲ ದಯಮಲ್ತದ ಮಂಜೊಟ್ಟಿದರೆ ಬರಡು. ಫೈನಲ್ ಪ್ರವೇಶ ಮಲ್ತಿನ ಮಾತ ವಿಭಾಗದ ಇರುತ್ತಕುಲು ಆಯ್ನಾತ್ ಬೇಗ ಮಂಜೊಟ್ಟಿದರೆ ಬತ್ತದು ಎಂಕ್ಲೆಗೆ ಸಹಕಾರ ಕೊಡೋದಕ್ಕೆಲ್ಲ ಕಂಬಳ ಸಮಿತಿಯ ಪರವಾದ ವಿನಂತಿ ಮಲ್ತೊಂದಲ್ಲ. ಕದ್ರಿ ನವನ ಶೆಟ್ರು, ಐದು ಬಕ ರಾಜೀವ್ ಶೆಟ್ರು, ವಿಜಯ್ ಕುಮಾರ್ ಕಂಗಿನ ಮನೆ 3 ಜನ ಬಿನ್ನೆರ್ನ ಕುಳಿತದು ಬಾರಿ ಪೊರ್ಲುಡು ಒಂಜಿ ಹುಟ್ಟು ಹಬ್ಬದ ಶುಭಾಶಯ ಮಲ್ತ ಎರ್ಲೆನ ಪುದಾರ್. ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಾಗ ಬಲೆ ಈ ಸರ್ತಿನ ಫೈನಲ್ ಪ್ರವೇಶ ಮಲ್ದನ ಮಾತ ಇರ್ಲಿನಾಗೆಲ್ಲ ನಿಗಿಲಿಗಿಲ್ಲ ಇರ್ಲಿನ ಒಂಜಿ ಪುದಾರ್ ಪನೋಡು ವಾ ಇರ್ಲಿನ ಒಂದು ಇನ್ನು ಗಿಡದನ ಜೋಡಿ ಪಣದು ಅಂಚನೆ ಮಾದ ಬುಡ್ನಾಗೆಲ್ಲ ಪುದಾರ್ಲ ಪನೋಡು. ಈ ವರ್ಷ ನಮ್ಮ ಕುಡ್ಲ ಅಂಚನೆ ಸನತ್ ಕುಮಾರ್ ಶೆಟ್ಟರ್ನ ನೇತೃತ್ವದ ತಂಡ ಸರಣಿ ಶ್ರೇಷ್ಠ ಎರುತ್ತ ಯಜಮಾನ್ರು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುಕು ಗೌರವ ಇರ್ಲಿನ ಗಿಡೈನಾಗ ಅಂಚನೆ ಬಹುಮಾನ ಪಡೆಯಿನ ಇರ್ಲಿನ ಬುಡ್ನ್ಯಾಗ್ಲೆಗೆಲ್ಲ ಒಂಜಿ ಗೌರವದ ವ್ಯವಸ್ಥೆ ಮತ ಉಂಡು. ಐಕೆ ಆಗಲ ಪುದಾರಿ ಹಿಡಿದೇ ಪ್ರಾರಂಭ ಅವಡು ಮಾತಾ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಇನ ಕಂಬಳ ಈ ವರ್ಷದ ವಾಮದ ಪದ ವಲಯ ಬಂಟರ ಸಂಘದ ಯುವ ವಿಭಾಗದ ಅಧ್ಯಕ್ಷರಾಯನ ಪ್ರಜ್ವಲ್ ಕುಮಾರ್ ಶೆಟ್ರು ವೇದಿಕೆ ಉಳ್ಳರು ಅರೇನು ಕಂಬಳ ಸಮಿತಿ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅಂಚನೆ ಶಮೀರ್ ರಡ್ಡು ಜನ ಕಂಬಳ ಸಮಿತಿ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಲ್ಲ. ಒಂಜಿ ಮೊಬೈಲ್ ದಕ್ಕದನ ತೆಗೆದನಿಗೆ ಬೋರ್ಡೊಂದು ದಕ್ಕದನ ಮಲ್ಲಜ್ಜಿ ಪರಮೋಸೋಡು ದಕ್ಕದು ಬೋತಂದ ಆ ಮೊಬೈಲ್ದ ಗುರ್ತ ಬರ್ತದೆ ನಿಗಿಲ್ ಪತ್ತೊಂಪೋಡು ಕೆಲವು ಸರ್ತಿ ಮೊಬೈಲ್ ಪರತ್ತಾನಾಗ ಬೆಚ್ಚಡು ದಕ್ಕದು ಹೋಗ್ನಲ್ಲ ಅಂತ ದಕ್ಕದಿರ್ದಾಂಡ ಮಲ್ಲಜ್ಜಿ ಬೋರ್ಡ್ ಏನು ಪಿರ ಇತ್ತಂದ ಗುರ್ತ ಪಂಡ ಇನ್ನು ಪಿರಕೊಂಡೋಲಿ ಫೈನಲ್ದಾಗ ಬರ್ಪಾರ 3 ಗಂಟೆల 10 ನಿಮಿಷ ನಮ್ಮ ಪಂಡದ 20 ನಿಮಿಷ ಪೂರ ಇರ್ಲೇನೊಂಜಿ ಪರಿಚಯ ಬತ್ತಾರ ನಂದಳಿಕೆ ತಗಲಿ ಸರಿ ಇಲ್ಲ ರೆಡಿ ಇಲ್ಲರಿ ಕೊಳಕೇರಿ ಒತ್ತರದಾಗಲಿ ಬರೋಣ. ಕೊಳಕೇರಿ ಒತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರೆ ಸೊತ್ಕಲ್ 5 ಜನ ಯೋಗೀಶ್ ಪೂಜಾರ್ರೆ ಬೆಳವಾಯಿ ಪರೋಡಿ ಪುತ್ತಿಗೂತು ಕೌಶಿಕ್ ದಿನಕರ ಬಿ ಶೆಟ್ರೆ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ರನ ಬಿ ನಾರಾವಿ ಯುವರಾಜ್ ಜೈನ್ರೆ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರೆ ಕಕ್ಕಿಪದ ಪೆರಿಂಗಾಲ್ ಬಾಬು ತನಿಪ್ಪ ಗೌಡ್ರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ಎ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಬರ್ಬಾರಾ 5 ನಿಮಿಷದಲ್ಲೇ ಈ ಮಂಜೂರದಲ್ಲಿ ಪೈಪೋಡು 5 ನಿಮಿಷ ನಿಗಿಲ ಇರ್ಲಿನ ಪರಿಚಯ ಮಲ್ಪರುಂಡು ದಯಮಲ್ತದೆ ನಿಗಿಲ್ ಮಾತ ಮಂಜಿಟ್ಟು ಬತ್ತು ಒಂಜಿ ರೌಂಡ್ ಒತ್ತುದು ಇರ್ಲಿನ ಗೌರವ ಆದರ ಪೂರ್ವಕವಾದ ಕರೆಕ್ ಜಪ್ಪಬ ಅತ್ಯಂತ ಸಂತೋಷದ ಕ್ಷಣ ಪಂಡ ಆ ಫೈನಲ್ ದೇರ್ಲು ಕರೆಕ್ ಜಪ್ಪನ ಪುರ್ತು ಇರ್ಲಿನಟುಕು ಪಾಲ್ಪಡಬನಗ್ಲಿಗೆ ಸುರುಕಾದ ಫೈನಲ್ ಪ್ರವೇಶ ಮಲ್ದನಗ್ಲಿಗೆ ನಿರಂತರ ಬಹುಮಾನ ಪಡೆಬನಗ್ಲಿಗೆಲ್ಲ ಈ ವರ್ಷದ ಸುರುತ ಕಂಬ್ಲಡ್ ಫೈನಲ್ ಸ್ಪರ್ಧೆ ಭಾಗವಹಿಸಬನಂಚಿನ ಖುಷಿ ತಿಕ್ಕೊಂದಿಪ್ಪನಂಚಿನ ಅಪರೂಪದ ಕ್ಷಣ ನಮ್ಮಲ್ಲ
ವಿದೇಶಿಗೂ ಕುಲ್ಲುದಿಲ್ಲ ಕಂಬಳ ತೂಪನಾಗಲಿಲ್ಲರೆ ಈ ದೇಶ ಇರ್ತದೆ ವಿಧವೇತ ಕೆಲಸ ಇತ್ತಂಡಲ್ಲ ಕಂಬಳನ ತೂದು ಸಂತೋಷ ಪಡಬನ ತುಳುನಾಡದ ಬಂಧು ಮಿತ್ರರನ್ನಾಗಲಿಲ್ಲರೆ ಈ ಕಂಬಳ ಸಂಘಟನೆ ಮಲ್ಪನಾಗಲಿಲ್ಲ ಎಂಗ್ಲ ಕಂಬಳ ಯಶಸ್ವಿ ಕೂಟಾಣ ಮನ್ನ ಕುಶಿತ್ತ ಪುರ್ತುಡು ಮಾಡಪ್ಪೊಲ್ಲೆರೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಪದಾಧಿಕಾರನಾಗಲಿ ಅಂಚನೆ ಈ ಕಂಬಳಗೆ ಬೆಂತರಂಚಿನ ಶ್ರಮದಾನ ಮಲ್ತದ ಬೆಂತರಂಚಿನ ಶ್ರಮಜೀವಿಲು ಇಂಥ ಕೋಡದ ಪ್ರಾರಂಭ ಆಯ್ನ ಕಂಬಳ ಇನ್ನು ಮುಗಿನೆಟ ಈ ಕಂಬಳದ ಪುರ್ಲುಗು ಭಂಗಮತ್ತರಂಚಿನ ಮಾತ ಕಂಬಳದ ಸ್ವಯಂ ಸೇವಕರನಾಗಲಿ ಈ ಪೊರ್ತುಂಡ ಮಡಪ ಜೊತೆ ಅವಡು ಇರ್ಲು ಕರೆಗೆ ಜಪ್ಪನ ಪೊರ್ತುದ ಸುರೂಕಾದ ನಿಗಲಿ ಕರೆಗೆ ಜತ್ತದಾಗ್ಲಿನ ಆಹ್ವಾನ ಕೊರಡು ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ನಂದಳಿಕೆ ತಗಲಿ ಬರ್ತೀರಿ ಕೊಳಕೆ ತಗಲಿ ಬರೋಡು ಹಾಂ ಅಂಚನೆ ಅಧ್ಯಕ್ಷರು ಪದಾಧಿಕಾರನಾಗಲಿ ಬಲೆ ಹಾಂ ಪದಾಧಿಕಾರನಾಗಲಿ ಒಂಜಿ ಲೈನ್ ಇಡುತ್ತು ನಿಗಲಿ ಒಂಜಿ ಫೋಟೋ ದೆಪ್ಪರಂಡು ಸಾಮ್ಯಾನ ವ್ಯವಸ್ಥೆ ಮಲ್ತಿನಂಚಿನ ಯದೂಶ್ ಶೆಟ್ಟಿ ಅವರ ವೇದಿಕೆ ಬರಡು ಅಂಚನೆ ಲೈಟಿಂಗ್ ದ ವ್ಯವಸ್ಥೆ ಮಲ್ತಿನಂಚಿನ ರಾಜಯೋಗದ ಧನಂಜಯ ಶೆಟ್ಟಿಲ ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ ಯದು ಶೆಟ್ಟಿ ಅತ್ತು ಯಾದೇಶ್ ಶೆಟ್ಟಿ ಓಕೆ ಸರ್ ಬಾಕಿ ಶೆಟ್ಟಿ ವೇದಿಕೆ ಬರಡು ಬಾಕಿ ದಕಲ್ ಮಾತ ನೆರೆಲ್ದು ಕುಲ್ಲು ನತ್ತು ಅದೋಟು ತೀರ್ಥ ಮಂಜೊಟ್ಟಿದಡೆ ಬರಡು ಸದಸ್ಯರ ನಕಲು ದಯಮಲ್ತದು ಬಯ್ಯದ ದುಂಬೆಡ್ಡ ಬಹುಶಃ ದುಂಬದ ದಿನ 4 ಗಂಟೆ ಹಿಡಿದು ಬೊಕ್ಕ ಎಲಿಮೆಂಟ್ರಿ ಶಾಲಾ ಜೋಕ್ಲಾಗಲಿ PT ಪೀರಿಯಡ್ ಇತ್ತು 4 ಗಂಟೆದ ದುಂಬು ಆರೋಗ್ಯದ ದೃಷ್ಟಿ ಭಾರಿ ಎಡ್ಡೆ ಅಂತ ಬಂದು 4 ಗಂಟೆ ಹಿಡಿದು 4 ಮಟ್ಟ ಗೊಬ್ಬರ ಬಿಡೋದು ನಿಂತಾರೆ ಇರ್ ಮಾತ ಗಟ್ಟಿ ಮುಟ್ಟುಡು ಗೊಬ್ಬದನ ಜವಾನಿರುಲ್ಲೇರ ದುಂಬುದ ದಿನ ಗಟ್ಟಿದ ಜೋಕುಲು ತೋರ್ದಿಕ್ಕಿದಾರ ಇನ್ನೇ ಶಾಲದ ಬಸ್ ಜಾಲಕ್ಕೆ ಬರ್ಬೋದು ಉದ್ಯಮಿ ಇಲ್ಲದ ಪಿರೇ ಬತ್ರ ಸೀದಾ ಬಸ್ಗೆ ಹೋಗ್ಬೋದು ಬಸ್ ಹಿಡಿದು ಬೋಂಡ AC ಹಾಲ್ದು ಕುಲುದು ಪಾಠ ಕಲ್ತದ ಪಿರ ಇಲ್ಲದ ಉಲಹೆ ಬರ್ನು ಮಾನಸಿಕವಾದ ಗಟ್ಟಿ ಇತ್ತಿಲ್ಲ ದೈಹಿಕವಾದ ಅತ ಗಟ್ಟಿ ಪೂಜೆರು ದುಂಬುಡು ಗೊಬ್ಬುದನಂಚಿನ ಆ ನೆನಪು ಆ ಖುಷಿ ಒಬೇತೆ ಒಂಜಿ 5 ಪೈಸದ ಚಿಕ್ಕಿನ ಪಾಲ್ ಮಲ್ತದ ತಿನ್ನಂಡಲ್ಲ ಐಟು ಒಂಜಿ ಸಂತೋಷ ಉಂಡು ಇನ್ನು ಬೋಡಿತನಾಥ ತಿನ್ನರ ಇತ್ತಂಡಲ್ಲ ಜೊತೆ ಅದು ತಿನ್ನೆ ಉರಿಯೇ ತಿನ್ನೋಡಾಬಿಡು ಜೊತೆಟ್ಟು ನಮ್ಮ ಸ್ನೇಹಿತರಿ ಪೂಜೆರು ಓಲೆ ಇತ್ತಂಡಲ್ಲ ಈ ಕಂಬಳ ಕೂಟೋಡು ಒಟ್ಟಗಾದಿಪ್ಪುನಂಚಿನ ಖುಷಿಯೇ ಬೇತೆ ತುಳುನಾಡದ ನಮ್ಮನ ಬಂಧುಲು ಕಂಬಳಡು ಈತ ಮಾತ ಪಾಲ್ಪಡಪೇರು ಈತ ವರ್ಷ ಪಾಲ್ಪಡಪೇರು ನಂಡ ನಮ್ಮೊಟ್ಟಿಗೂ ಜೊತೆ ಅದು ಇಪ್ಪುನಂಚಿನ ಜವನರೊಟ್ಟಿಗೂ ಪಾಲ್ಪಡೆವನ ಕೂಟ ಕಂಬಳ ಎನ್ನದು ಪಾಲ್ಪಡೆವನಾಗಲಿ ನಮ್ಮ ತುಳುನಾಡದ ಬಂಧು ಕೃಷಿ ಕಾರ್ಯ ಚಟುವಟಿಕೆಯನ್ನು ಮಾತ ಮುಗಿತದೆ ಈ ಕಂಬಳಲು ಪ್ರಾರಂಭಪ್ಪ ಬಯಲು ಕಂಡು ನೋಡ್ತಿನ ಕಂಬಳ ಇನ್ನು ಬಯಲು ಪ್ರದೇಶಕ್ಕೆ ಮತ್ತೆ ಜೋಡುಕರೆ ಕಂಬಳ ಅದೇ ಮರ್ಯಾತು ಪೊರ್ಲುದ ಒಂದು ಕ್ರೀಡಾಕೂಟ ನಮ್ಮ ಸಂಘಟನೆ ಮಲ್ತೊಂದಿಲ್ಲ ಬಹುಶಃ ನಮ್ಮನ ಊರುಡು ಕಂಬಳ ಅವಡು ಒಂದು ಪೊರ್ಲುದ ಕೂಟ ಅವಡು ಬೆಂತನಂಚಿನ 100 ಜನ ಶ್ರಮಜೀವಿಗಳು ನಮ್ಮ ಪೊಲ್ಲೇರು ಅಗ್ಲ ಮಾತ ಆ ಖುಷಿತ ತೆಲಿಕೆ ನಂದು ಪಂಡ ನಮ್ಮೊಂಜಿ ಕಂಬಳ ಪೊರ್ಲಾಂಡ್ ಇದು ಮಾತ ಜನ ತೂತಿರು 120 ಜೊತೆ ಇರ್ಲು ಬತ್ತು ಪಾಲ್ಪಡುತ್ತೀರಿ ಆ ಇರ್ಲೆಗಂಜಿ ಪೊರ್ಲುದ ಓಟ ತಿಕ್ಕುನಂಚಿನ ಕರೆ ನಮ್ಮ ಒಂದು ಪನ್ನಂಚಿನ ಆ ಖುಷಿ ಈ ಪುರ್ತುಣ್ಣ ಮಾಡೋಂಡು ವಿಜಯ್ ಕುಮಾರ್ ಪಲ್ಲೆ ಎಂಕುಲಂಜಿ ಧನ್ಯವಾದ ಕೊರಡ ಇತ್ತೇನೇನಾ ದಯಪಂಡ ಬೊಕ್ಕಕೇನು ಜೀವಿ ಅದು ಎರ್ಲು ಜತ್ತದ ಅಂಜು ಫೋನಗ ಧನ್ಯವಾದ ಶುರು ಮಲ್ಪೋಲೆ ಅಂದ ಅದು ಎಂಕ 2 ನಿಮಿಷ ಎನ್ನ ಬಂದು ಬೀಸಲ ಉಂಡು ಆತು ಬೇಗ ಬಂದು ಬರಡು ತೊಂದರೆ 2 ನಿಮಿಷ ಮುಗಿಪೋಲಿ ಸರಿ ಸರಿ ದಯಪಂಡ ಬೊಕ್ಕ ದಿಂಜ ಜನವಲ್ಲೇರಿ ಕೆಲವರು ಬೋದಲ ದಿಪ್ಪು ಧನ್ಯವಾದ ಕೊರ್ನಗಲ ದೆತೊನ್ನಗಲ ಇತ್ತಂಡ ಪೊರ್ಲು ಅಂದ್ ಲಾಸ್ಟ್ ಗೆ ಧನ್ಯವಾದ ಕೊರ್ನ ಮೂಲ ಜನ ಇರ್ಲಿ ಪೂಜಿ 2 ನಿಮಿಷ ಬೋಡಾವು ಪನ್ನೆ ಆದ್ಮೇಲೆ ಬಹುಶಃ ಧನ್ಯವಾದ ಕಾರ್ಯಕ್ರಮ ಹೇಳುವಂಥದ್ದು ಲಾಸ್ಟಿಗೆ ಇಡಬೇಕಿತ್ತು ಆದರೆ ಪ್ರೇಕ್ಷಕರಿಗೆ ಮತ್ತು ವೀಕ್ಷಕರಿಗೆ ಇದೊಂದು ಅನಿರೀಕ್ಷಿತವಾದದ್ದು ಮತ್ತು ಅಪೇಕ್ಷಾರ್ಹವಾದಂಥ ಕಾರ್ಯಕ್ರಮ. ಆದರೆ ಆಯೋಜಕರಿಗೆ ಮತ್ತು ಪ್ರಾಯೋಜಕರಿಗೆ ಇದೊಂದು ಪ್ರಯೋಜನ ಇದ್ದ ಕಾರ್ಯಕ್ರಮ. ಆದ್ದರಿಂದ ಹೆಚ್ಚು ಕಡಿಮೆ 300ಕ್ಕೂ ಅಧಿಕ ಸ್ವಯಂ ಸೇವಕರುಗಳು 30ಕ್ಕೂ ಅಧಿಕ ದಿನಗಳ ಕಾರ್ಯಕ್ರಮದೊಂದಿಗೆ ಹೆಚ್ಚು ಕಡಿಮೆ 30 ಗಂಟೆಗಳ ಕಾಲ ಮಾಡಿದಂತಹ ಈ ಕಂಬಳವನ್ನು
3 ನಿಮಿಷದಲ್ಲಿಂದ 4 ನಿಮಿಷದಲ್ಲಿ ಧನ್ಯವಾದ ಮುಗಿಸ್ತೇನೆ. ಆದ್ಮೇಲೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ನಡೆಯಲು ನಮಗೆ ಸ್ಥಳ ದಾನವನ್ನು ಮಾಡಿದಂತಹ ಓಬಯ್ಯ ಪೂಜಾರಿ ಹಾಗೂ ಕೊರಗಪ್ಪ ಪೂಜಾರಿ ಅವರಿಗೆ ಕಂಬಳ ವತಿಯಿಂದ ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಕಂಬಳಕ್ಕೆ ಬೇಕಾದಂತಹ ಮೂಲಭೂತ ಸೌಕರ್ಯಗಳಲ್ಲಿ ಮೊದಲನೆಯದಾದಂತಹ ನೀರಿನ ವ್ಯವಸ್ಥೆಯನ್ನು ಮಾಡಿದಂತಹ ಅಜಿತ್ ಕುಮಾರ್ ಪಣಿಯೊಟ್ಟು, ಭಾಸ್ಕರ ರೈ ಪಾರಾಜೆ, ನವೀನ್ ಗಾಡಿಮನೆ ಕುಂಜಾಡಿ ಇವರು ಎಲ್ಲರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ನಮ್ಮ ಕಂಬಳದಲ್ಲಿ ಕೊರತೆಗಳು ಇದ್ದದ್ದು ಹೇಳಿದರೆ ಅದು ಪಾರ್ಕಿಂಗ್ ವ್ಯವಸ್ಥೆ. ಆ ಪಾರ್ಕಿಂಗ್ ವ್ಯವಸ್ಥೆಯ ಕೊರತೆಗಳನ್ನು ಕೂಡ ಎಲ್ಲಿಯೂ ಕೊರತೆ ಹೇಳುವುದನ್ನು ಕಾಣದ ರೀತಿಯಲ್ಲಿ ಅತ್ಯಂತ ವ್ಯವಸ್ಥಿತ ರೀತಿಯಲ್ಲಿ ವ್ಯವಸ್ಥೆ ಮಾಡಿದಂತಹ KK ಫ್ರೆಂಡ್ಸ್ ಕೈರೋಡಿ, ಸಂಗಮ್ ಫ್ರೆಂಡ್ಸ್ ಐತೇರಿ, ಪಾಣಿಮೇರು ಫ್ರೆಂಡ್ಸ್ ಆರಂಬೋಡಿ, ಶ್ರೀಕೃಷ್ಣ ಫ್ರೆಂಡ್ಸ್ ವಾಮದ ಪದವು, ಪೊಡುಂಬ ಫ್ರೆಂಡ್ಸ್ ಸಿದ್ದಕಟ್ಟೆ, ಅರ್ಕುಡೆಲೆ ಫ್ರೆಂಡ್ಸ್ ವಾಮದ ಪದವು, ಹರಿಹೋಮ್ ಫ್ರೆಂಡ್ಸ್ ಅಂದ್ರಳಿಕೆ, ಕುಕ್ಕಿಪಾಡಿ ಫ್ರೆಂಡ್ಸ್ ಈ ಎಲ್ಲ ಸಂಘ ಸಂಸ್ಥೆಗಳಿಗೂ ಕೂಡ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಪಾರ್ಕಿಂಗ್ ವ್ಯವಸ್ಥೆಗೆ ಬೇಕಾದಂತಹ ಜಾಗವನ್ನು ನೀಡಿದಂತಹ ದೇಜನ್ನ ಶೆಟ್ಟಿ ಗೋಳಿದ ಬೆಟ್ಟು, ಸರೋಜಿನಿ ಸಂಜೀವ ಪೂಜಾರಿ ಪೊಡುಂಬ ಹೊಸಮನೆ, ಜಗದೀಶ್ ಪೂಜಾರಿ, ಮಹಾಬಲ ಪೂಜಾರಿ, ಜಯಾನಂದ ಪೂಜಾರಿ ಕೊಂಡೆಟ್ಟು ಇವರಿಗೂ ಕೂಡ ನಾನು ಕಂಬಳದ ವತಿಯಿಂದ ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಿ ನಡೆಯಲು ಸಹಾಯ ಮಾಡಿದಂತಹ ಇಲಾಖೆಗಳು ಗ್ರಾಮ ಪಂಚಾಯಿತಿ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷರಾದಂತಹ ಶೇಖರ್ ಶೆಟ್ಟಿ ಅವರು ನಮಗೆ ಉತ್ತಮ ರೀತಿಯಲ್ಲಿ ಸಹಕಾರವನ್ನು ನೀಡಿದ್ದಾರೆ. ಕುಕ್ಕಿಪಾಡಿಯಿಂದ ಈ ಕಂಬಳದ ಕರೆಯವರೆಗಿನ ರಸ್ತೆಯ ಬದಿಯಲ್ಲಿ ಅತ್ಯಂತ ಸ್ವಚ್ಛ ಮಾಡಿಕೊಟ್ಟಿರ್ತಾರೆ. ಹಾಗಾಗಿ ಕುಕ್ಕಿಪಾಡಿ ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷರು ಹಾಗೂ ಎಲ್ಲ ಸರ್ವ ಸದಸ್ಯರಿಗಳಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೆ ಇಲಾಖಾ ವತಿಯಿಂದ ಸಹಕಾರ ನೀಡಿದಂತಹ KEB ಇಲಾಖೆ, ಫಾರೆಸ್ಟ್ ಇಲಾಖೆ, ಪೊಲೀಸ್ ಇಲಾಖೆ, ಹೋಮ್ ಗಾರ್ಡ್ ಇಲಾಖೆ ಇವರೆಲ್ಲರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಕಂಬಳಕ್ಕೆ ವಸ್ತುಗಳ ರೂಪದಲ್ಲಿ ಸಹಾಯ ನೀಡಿದವರು ಇಂಟರ್ಲಾಕ್ ನೀಡಿದಂತಹ ಮಹಾವೀರ್ ಜೈನ್ ಅವರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಈ ಕಂಬಳ ಹೇಳುವಂಥದ್ದು ಅತ್ಯಂತ ವ್ಯವಸ್ಥಿತವಾದ ರೀತಿಯಲ್ಲಿ ವ್ಯವಸ್ಥೆ ಮಾಡುವುದರೊಂದಿಗೆ ಒಂದಿಂಚು ಅವ್ಯವಸ್ಥೆ ಆಗದ ರೀತಿಯಲ್ಲಿ ವ್ಯವಸ್ಥೆ ಮಾಡಿದಂತಹ ಎಲ್ಲ ತೀರ್ಪುಗಾರರಿಗೂ ಹಾಗೂ ತೀರ್ಪುಗಾರರ ತಂಡಗಳಿಗೂ ಕೂಡ ಕಂಬಳದ ವತಿಯಿಂದ ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಅತ್ಯಂತ ವ್ಯವಸ್ಥಿತವಾದ ರೀತಿಯಲ್ಲಿ ಕೆಲಸ ಮಾಡಿದಂತಹ ಸ್ಕೈ ವ್ಯೂನ ರತ್ನಾಕರ್ ಹಾಗೂ ಅವರ ಬಳಗದವರಿಗೂ ಕೂಡ ಧನ್ಯವಾದವನ್ನು ಸೂಚಿಸ್ತೇನೆ. ಇವತ್ತು ಕಂಬಳ ಹೇಳುವಂಥದ್ದು ಕೇವಲ ಸಿದ್ದಕಟ್ಟೆಯಿಂದ ಜಿಲ್ಲಾ ಮಟ್ಟ, ರಾಜ್ಯ ಮಟ್ಟ, ರಾಷ್ಟ್ರ ಮಟ್ಟದವರೆಗೆ ಮಿನುಗುವಲ್ಲಿ ಪ್ರಮುಖ ಪಾತ್ರ ವಹಿಸಿದಂತಹ ನಮ್ಮ ಕೊಡ್ಲ ಚಾನೆಲ್ಗಳು, ಪತ್ರಿಕಾ ಮಾಧ್ಯಮದವರಿಗೂ ಕೂಡ ನಾವು ಧನ್ಯವಾದವನ್ನು ಹೇಳುತ್ತೇನೆ. ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಲು ಸಹಕರಿಸಿದಂತಹ ಬಂಗಾರದ ನೀಡಿ ಪ್ರಯೋಜಕರು ಹಾಗೂ ದನ ನೀಡಿದಂತಹ ಎಲ್ಲ ಧನಿಕರಿಗೂ ಕೂಡ ನಾವು ಧನ್ಯವಾದವನ್ನು ಹೇಳ್ತೇನೆ. ಈ ಕಾರ್ಯಕ್ರಮವು ಅತ್ಯಂತ ಯಶಸ್ವಿಯಾಗಲು ಸಹಕಾರ ನೀಡಿದಂತಹ ರಾಜಯೋಗದ ಮೈಕದವರು ಹಾಗೂ ಸಾಮಿಯಾನವನ್ನು ನೀಡಿದಂತಹ ಯದೇಶ್ ಶೆಟ್ಟಿ ವಗ್ಗ ಇವರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಕಾರ್ಯಕ್ರಮ ಅತ್ಯಂತ ವ್ಯವಸ್ಥಿತವಾಗಿ ನಡೀಬೇಕಂತಾದ್ರೆ ಈ ಪ್ರಚಾರವನ್ನು ಮಾಡಲು ಎಲ್ಲ ಕಡೆಯಲ್ಲಿ ಬ್ಯಾನರ್ಗಳನ್ನು ಹಾಕಿ ನಮಗೆ ಸಹಕಾರ ನೀಡಿದಂತ ಎಲ್ಲ ಕಂಬಳದ ಅಭಿಮಾನಿಗಳಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಹಾಗೂ ಈ ಸ್ಥಳದಾನವನ್ನು ನೀಡಿದಂತಹ ಸರೋಜಿನಿ ಸಂಜೀವ ಶೆಟ್ಟಿ ಪೊಡುಂಬ ಹೊಸಮನೆ ಇವರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸೂಚಿಸ್ತೇನೆ. ಅದೆಲ್ಲದಕ್ಕಿಂತಲೂ ವಿಶೇಷವಾಗಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಿದ್ದಕಟ್ಟೆಯ ಮೇಲಿನ ಶ್ರದ್ಧೆಯಿಂದ ಈ ಕಂಬಳದ ಮೇಲಿನ ಯಶಸ್ಸನ್ನು ಯಾಚಿಸಿಕೊಂಡು ಈ ಕಂಬಳದ ಮೇಲಿನ ಪ್ರೀತಿಯನ್ನಿಟ್ಟುಕೊಂಡು ಬಂದಂತಹ 166 ಜೊತೆ ಎಲ್ಲ ಕೋಣಗಳ ಯಜಮಾನರಿಗೆ ವಿಶೇಷವಾದ ರೀತಿಯಲ್ಲಿ ಧನ್ಯವಾದಗಳನ್ನು ಹೇಳುತ್ತೇನೆ. ಹಾಗೂ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕಾರ ಮಾಡಿದ ಎಲ್ಲ ಕಂಬಳ ಅಭಿಮಾನಿಗಳು, ಕಂಬಳ ಪ್ರೇಮಿಗಳು, ಕಂಬಳ ಹಿತೈಷಿಗಳು ಎಲ್ಲರಿಗೂ ಕೂಡ ಧನ್ಯವಾದಗಳನ್ನು ಹೇಳುತ್ತಾ ಈ ಧನ್ಯವಾದ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತೇನೆ. ಬಾರಿ ಪೊರ್ಲುಡು ಧನ್ಯವಾದ ಸಮರ್ಪಣೆ ಮಲ್ತೇನ ನೆತ್ತ ಕಂಬಳ ಸಮಿತಿದ ಕೋಶಾಧಿಕಾರಿಗಳೇನ ರಾಘವೇಂದ್ರ ಭಟ್ರಿಗೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಲ್ಲಿಸೊಂದೊಲ್ಲೆ. ಅಣ್ಣ ಬೆಲೆ ಫೈನಲ್ ಪ್ರವೇಶ ಮಲ್ಲ ಬೆಲೆ
ಅಣ್ಣ ಹಲೋ ಅಲ್ಲಿ ವೇದಿಕೆಡು ನಾವಿರದ ಮಲ್ಲ ವಿಭಾಗಡು ಕಡಿಮೆ ಸಮಯ ಪಾರ್ದನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ನೆರಳಿಗೆ 25 kg ಕುಡುಲ 5 kg ಅರಿತ ಬಹುಮಾನ ಉಂಡಣ್ಣ ಚಾನ್ಸ್ ಗಿಡನ ಕಡಿಮೆ ಟೈಮ್ ಪಾರ್ನ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಲ್ಲಿ ಕೊರ್ಪನ 25 kg ಕುಡು 5 kg ಅರಿ ನಂದಲಿಗೆ ಶ್ರೀಕಾಂತ ಭಟ್ರೆ ಬರ್ತಾರೆ ಫೈನಲ್ ಪ್ರವೇಶ ಮಾಡಿದನ ಆ ಕುಶಿತ ಪೋರ್ತುಡುಲ್ಲೇರಿ ಕರಿನ ವರ್ಷದ ಕಮಲಡ್ಲ ಸುರೂತ ಕಮಲಡ್ ಫೈನಲ್ ಪ್ರವೇಶ ಮಾಡ್ತಿದ್ದಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೇರ್ಲು ಮಾತಾಡು ಮುಡ್ಕೋಡಿ ಕಾಟಿ ಉಲ ಹಿಡ್ದು ಮುಣ್ಕೂರು ಮೋಡೆ ಬುಕ್ಕ ಕಾಟಿ ಜೊತೆ ಅದುಲ್ಲ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಆ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರೆ ಕೊಳಕೇರಿ ಉತ್ತರದಾಗ ಬರ್ತಾರಣ್ಣ ಮುಡ್ಕೋಡಿ ಕಾಟಿ ಬೊಕ್ಕ ಮೋಡೆ ಮಾತೋಡು ಮುಡ್ಕೋಡಿ ಕಾಟಿ ಉಲ ಹಿಡ್ದು ಮುಣ್ಕೂರ್ದ ಮೋಡೆ ಸಮಿತಿ ಪದಾಧಿಕಾರಿ ಬಲೆ ಸಮಿತಿ ಪದಾಧಿಕಾರಿ ಲೈನ್ ಹೋಗ್ತೀನಿ ಲೈನ್ ಚಪ್ಪರ ಬಂದು ಬೈಡ್ ಬೇಕಾ ಚಪ್ಪಣ್ಣಿಗೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಠ್ಯಾನ ಏರ್ಲೋ ಆಯ್ತು ಒಂಜಿ ಪುದರ್ಪ ನೋಡಣ್ಣ ಒಂಜಿ ಕುಳೂರು ಕುಟ್ಟಿ ಅತೆ ಕುಟ್ಟಿಲ್ಲ ಮಲ್ಲ ಕುಟ್ಟಿಯಲ್ಲೇ ಕುಟ್ಟಿ ಅಪ್ಪ ಮಲ್ಲಪ್ಪ ಎಲ್ಲಿ ಅಪ್ಪ ಅಪ್ಪುಲ ರಾಜಲನಾ ಸರ್ ಸ್ವಯಂ ಸೇವಕರ ಅಭ್ಯಂತರಾಗಲಿ ಈ ಸಮಿತಿಗೆ ಪದಾಧಿಕಾರಿನಾಗಲಿ ಅದೇ ಸಹಕಾರ ಮಲ್ನಾಗಲಿ ಸಂದೇಶ್ ಶೆಟ್ಟಿ ಸಂದೀಪ್ ಶೆಟ್ಟಿನ ನೇತೃತ್ವ ನಡಪುನಂಚಿನ ಯುವ ಕಣಮಾಣಿಲು ಯುವ ಜನತೆಗೆ ಸ್ಫೂರ್ತಿ ಆದಿ ಪುನಂಚಿನ ಯುವ ನಾಯಕಿ ಸಂದೀಪ್ ಶೆಟ್ಟಿನ ಅಧ್ಯಕ್ಷತ್ರ ನಡಪುನಂಚಿನ ಕಂಬಳ ಸುರತ್ಕಲ್ ಪಾಂಚಜನ್ಯ ಬರ್ತಾರಣ್ಣ ಸುರತ್ಕಲ್ ಪಾಂಚಜನ್ಯ ಬರ್ತಾರೆ ಬೆಳುವಾಯಿ ಪರೋಡಿ ಬುತ್ತಿಗೆ ಗೊತ್ತಾಗ್ಲಿ ಬೆಳುವಾದಾಗ್ಲಿ ಬರ್ತಾರ ಆಲದ ಬದವು ಹೆಂಗಿನ ಮನೆ ಆಲದ ಬದವು ನಾರಾವಿ ಒಸ್ಮಾರು ಸೂರ್ಯಶ್ರೀ ಒಸ್ಮಾರ್ ಕಕ್ಕೆ ಬದವು ಬೆರಂಗಾಲ್ ಎರ್ಮಾಲ್ ಬುಚ್ಚೊಟ್ಟು ಬೀಡು ಎರ್ಮಾಲ್ ಬುಚ್ಚೊಟ್ಟು ಬೀಡು ಹೊರಡು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಬರೋದಿಲ್ಲ ಬೆಳವಾಯಿ ಪರವಡಿ ಬರೋಣ ಬೆಳವಾಯಿ ಪರವಡಿ ಪುಟ್ಟಿಗೆ ಗೊತ್ತು ಬರೋದಿಲ್ಲ ಬಲೆ 2 ನಿಮಿಷ ಆಗಲಿ ಬರಡೆ ಮಾತಾಡಲಿ ಬರ್ತದೆ ಒಟ್ಟು ಕರೆಕ್ಟ್ ಜಾತನ ಪೂರ್ಲು ಕಲಪಲ ಇದು ವಿಭಾಗಡೆ ನೀರು ತೂದುಕೊರನ ಬಹುಮಾನ ಪಡೆಯಿನ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ಲ ವಾಮಂಜೂರು ತಿರುವಾಗಿತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ಲ ಮುನಿಯಾಲ್ ಬರ್ತಾರ ಮುನಿಯಾಲ್ ಎರ್ಮಾಲ್ ಬರ್ತಾರೆ ಎರ್ಮಾಲ್ ಬಿಚ್ಚಟ್ ಬರ್ತಾನತೆ ಎರ್ಮಾಲ್ ಬಿಚ್ಚಟ್ ಬಿಟ್ಟು ಬೆಳವಾಯಿ ಪರೋಡಿ ಬೆಳವಾಯಿ ಪರೋಡಿ ಪುತ್ತಿ ಗೊತ್ತು ಬರೋದಿಲ್ಲ ಒಂದಲ್ಲ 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 1 ಮಿನಿಟ್ ಎರ್ಲು ರೆಡ್ ಬರಲ್ಲ
ಅಣ್ಣ ಬೀಸಬೋಲೆ ನಿನಗಲ ಬೀಸಬೋಲೆ ಬೆಳುವಾಯ್ತಾಗಲ್ಲ ಯುವಕರ ಕಣ್ಮಣಿ ಆದಿ ಪುನಃ ಒಂದು ನಾಯಕತ್ವದ ಗುಣನೆ ಪುನಃ ವೆಯ್ಟ್ ಲಿಫ್ಟರ್ ಆದಿ ಕ್ರೀಡಾ ಸ್ಫೂರ್ತಿ ಹಿಡಿತನಾರೆ ಸಿದ್ದಗಟ್ಟ ಕುಟುಂಬ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯ ನಡಪುನಂಚಿನ 2ನೇ ವರ್ಷದ ಸಿದ್ದಗಟ್ಟೆ ಕುಟುಂಬದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟದ ಫೈನಲ್ ಹಂತದ ಸ್ಪರ್ಧೆಯಲ್ಲಿ ಪುರ್ತು ನಮ್ಮಲ್ಲ ಬರೋದಿಪ್ಪ ಬೆಳುವಾಯತಿ ಬೆಳುವಾಯ ಒಂದು ಮಿನಿಟ್ ಜೋರ್ದೆಬ್ಲೆ ಜನಾರ್ದನ ನಾಯಕರು ಬಲೆ ಕರೆಕ್ಟ್ ಜಾಪನ ಉದಾಸೀನ ಮಲ್ಪರ ಐತಿ ಭಾರಿ ಹೊರ್ತು ಕರೆಕ್ಟ್ ಜಾತನಾರಿ ಅವಾನ್ ಬಲೆ ಬೆಳವಾಯತಿ ಇವತ್ತನ ಬೆಳವಾಯ ಪೂಜ್ಯದ ಪಂಚದುರ್ಗ ಪರಮೇಶ್ವರ ದೇವರನ್ನ ಆಶೀರ್ವಾದ ಸ್ಥಳೀಯ ದೈವ ಮುಜಿಲ್ನಾಯ ದೈವದ ಅನುಗ್ರಹಕ್ಕೇನೊಂದು 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಫೈನಲ್ ನೆರಳು ಜಪ್ಪನ ತುಂಬುಗು ಮಾತ ಸ್ವಯಂ ಸೇವಕರಾಗಲಿ ಕರೆದೆತ್ತದೆ ಈಗ ಆಹ್ವಾನ ಕೊರೊಂದಿಲ್ಲರೆ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯ ನಡಪಂಚಿನ ಊರ್ದ ಮಾತಾ ಜವನರ್ನ ಒಂದು ಸ್ಫೂರ್ತಿಯುತ ಸಹಕಾರ ನಡಪಂಚಿನ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟದ ಫೈನಲ್ ಹಂತದ ಬಲಮಳ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ವೀರಕರಟೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲು ವಿಕ್ರಮ ಕರಟೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲು ವೀರಕರಟೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಭಜನ ನಂಬರ್ ತರಲು ವೀರಕರತ ನಂದಲಿಕೆ ಶ್ರೀಕಾಂತ ಭಟ್ರ ಭಜನ ನಂಬರ್ ತರಲಿ ಗಿಡ ಬೇರೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರೆ ವಿಕ್ರಮ ಕರತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲು ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರೆ ಕಮಲ ಕ್ಷೇತ್ರದ ಸಾಧಕರನಾಗಲಿ ಬಹುಶಃ ಒಂದು ದಶಕದ ಮಿತ್ತೆ ಬಲ್ಲಮಲ್ಲ ವಿಭಾಗದ ನಿರಂತರ ಬಹುಮಾನ ಪಡೆದು ಪುನರೆ ನಂದಲಿಕೆ ಶ್ರೀಕಾಂತ ಭಟ್ರೆ 5 ದಶಕದ ಮಿತ್ತೆ ಕಮಲಕೂಟೋಡು ಪಾಲ್ಪಡೆ ಒಂದು ಮಾತಾ ವಿಭಾಗದ ಬಹುಮಾನ ಪಡೆ ಇರುತ್ತೆ ಶಮಾನ್ರೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಹಂತದ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತೊಂದಿಲ್ಲರೆ ಬಲದಲ್ಲಿ ವಿಭಾಗಡೆ ವೀರಕರಟೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನರ್ಲು ವಿಕ್ರಮ ಕರಟೆ ಬೆಳವಾಯಿ ಪೆರೇಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಷಡ್ರನರ್ಲು ಸುರತ್ಕಲ್ ಪಾಂಚಜನ್ಯ ಎರ್ಲಿ ಬಿದ್ದಾರೆ ಪುಣ್ಣೆಲ ತಾಟೆಲ ವಿಕ್ರಮ ಕರಟೆ ಬೆಳವಾಯಿ ಪೆರೇಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಷಡ್ರನ ಬಾಲುದಲ್ಲಿರ್ಲು ಚೀಂಕ್ರೆಲ ಪುದರೇನ ಚೀಂಕ್ರೆಲ ಪಕ್ಕುಲ ಉಲಾಡಿದ ಚೀಂಕ್ರೆ ಮಾತಾಡ್ಬೇಕು ವೀರಕರ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನೆಲ್ಲ ಗಿಡ ಬೇರೆ ಭಟ್ಕಳ ಶಂಕರ್ ವಿಕ್ರಮಕರ್ತ ಬೆಳವಾಯಿ ಪರವಡಿ ಪುಟ್ಟಿಗೂತು ಕೌಶಿಕ್ ದಿನಕರ ಬೀಷರನೆಲ್ಲ ಗಿಡ ಬೇರೆ ಕಾವೂರು ದೋಟ ಸುದರ್ಶನ್ರೆ ನಾಗರದ ಅಡ್ಡಬಲಾಯ್ದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ವೀರಕರಟಲ್ಲರೆ ನಾರಾವಿ ಯುವರಾಜ ಜೈನರಲ್ಲೂ ವಿಕ್ರಮ ಕರಟಲ್ಲರೆ ಆಲದ ಬದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ಟರನ್ನೇ ನಂಬರ್ ತರಲು ವೀರಕರಿತ ನಾರಾವಿ ಯುವರಾಜ್ ಜೈನರ್ನ ಇರ್ಲಿನ ಪಲಾಯ ಮುಟ್ಟುವರು ಭಟ್ಕಳ ಹರೀಶರೇ ವಿಕ್ರಮ ಕರಿತ ಆಲದ ಬದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ಟರನ್ನ 2ನೇ ನಂಬರ್ ತರಲಿನ ಪಲಾಯ ಮುಟ್ಟುವರು ಉಳ್ಳೂರು ಕಂದವರ ಗಣೇಶರೇ ನಾರಾಯಿ ಯುವರಾಜರ್ನ ಇರುತ್ತಬುದಾರೆ ಬಾಬು ಕರ್ಣೆ ಬಾಬು ಬಕ್ಕ ಕರ್ಣೆ ಉಲಾಜರ್ ಬಾಬು ಮಾತದ ಕರ್ಣೆ ಆಲದ ಬದವದ ಇರುತ್ತಬುದಾರೆ ಬಲ್ಲೆ
ಮುನ್ನೆಲ ಕಾಜಲ ரெண்டு ஜாத்தியர்ல ஃபைனல் கணத்துன கிருத்திக் ಗೌಡ್ರು ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡ್ರು ಈ ಪೊರ್ತುಗಳಲ್ಲಿ ನವಡಪ್ಪ ಜೊತೆಯಲ್ಲಿ ಸ್ವತಃ ಇಲ್ಲದಿರ್ಲು ಇರ್ಲದ ಯಜಮಾನಿನಾರು ಇರು ಗಿಡವನಾರು ವೆಂಕಪ್ಪ ಗೌಡ್ರದ್ದು ಪತ್ತಿನ ಇನಿಮುಟ್ಟದ ನಿರಂತರ ಕೊನೆಯ ಕೊಂಡಿ ಇರು ಗಿಡದ ಕಂಬಳದ ಬಹುಮಾನ ಪಡೆಪನ ಒಬ್ಬ ಓಟಗಾರೆ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡ್ರು ನಾಗರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ವೀರಕ್ಕರೆ ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರಿಗೆ ವಿಕ್ರಮಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲೆಗೆ ವೀರಕರತ ಕಕ್ಕೆಬದ ಪೆರಿಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರನಲ್ಲಿ ಗಿಡಬೆರೆ ಕಕ್ಕೆಬದ ಪೆರಿಂಗಾಲ್ ಕೃತಿಕ್ ಗೌಡರೆ ವಿಕ್ರಮಕರತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನರ್ಲೆ ಗಿಡಬೆರೆ ಬೈಂದೂರು ಮಂಜುನಾಥ್ ಗೌಡ್ರೆ ಇರ್ತಪ್ಪದಾರೆ ಚೆನ್ನೆಲ ಗುಂಡೆ ಗುಂಡು ಬೊಕ್ಕ ಚೆನ್ನೆ ಬಾರ್ಗಿ ಬೊಕ್ಕ ಇರ್ತಪ್ಪದಾರೆ ಸುರತ್ಕಲ್ ನೆತ್ತ ಬಾರ್ಗಿ ಬೊಕ್ಕ ಬದ್ರಿ ಹಲೋ ವಿಜಯಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಕೈದರ್ಪ್ಲೆ ಬೈಂದೂರು ಭಾಗದಲ್ಲಿ ಬಹುಮಾನ ಪಡೆಯುತ್ತಿದ್ದಂತ ಓಟಗಾರ ಕಳೆದ ವರ್ಷದಿಂದ ಈ ಕಂಬಳದಲ್ಲೂ ಬಹುಮಾನ ಪಡೆಯುವ ಬೈಂದೂರು ಮಂಜುನಾಥ್ ಗೌಡ್ರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿಯವರ ಕೋಣಗಳನ್ನು ಓಡಿಸ್ತಾ ಇದ್ದಾರೆ ನಾವರದಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡಿದ ವೀರ ಕರ್ಟುಲ್ಲರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನರ್ಲು ವಿಕ್ರಮ ಕರ್ಟುಲ್ಲರು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲು ವೀರ ಕರ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಎರ್ಲನ್ ಗಿಡ ಬೇರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರೇ ವಿಕ್ರಮ ಕರ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲು ಗಿಡ ಬೇರೆ ನಕ್ರ ಪವನ್ ಮಾಡಿವಾಲರ್ ಅಣ್ಣ ಎರ್ಲನ ಬುಧಾರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿದ ಇರ್ಲ ಪುದಾರ ಮೇಲೆ ಅಲ್ಲ ಜಿಂಕೆಲ ಬೊಕ್ಕುಲ ನಕ್ರ ಪವನ್ ಮಾಡಿವಾಲ್ರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಜಿಂಕೆಲ ಅಪ್ಪುಲ ಜಿಂಕೆ ಬೊಕ್ಕ ಅಪ್ಪು ಗಿಡಬನಾರೆ ಕುಂದ ಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಹಲೋ ಬಲ್ಲೆ ಬಲ್ಲೆ ಲಿಸ್ಟ್ ಬತ್ತಿಜ್ಜಿ ಕಡಪ ಹೋದ್ರು ಆ ಕಡೆ ರಿಪೇರಿ ಜಿಂಕೆ ಬೊಕ್ಕಾಪು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿರಲು ಕುಂದಪಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಗರ್ವ ಸ್ವಲ್ಪ ಹೆಚ್ಚಿದೆ ಅದು ಬಿಟ್ರೆ ಒಳ್ಳೆ ಹುಡುಗ ಚೆನ್ನಾಗಿ ಮಾಡ್ತೀಯ ಬೆಳ್ಳೂರು ಗೋಲಿದಡಿ ಅಪ್ಪು
ಭಾರಿ ಪುರದ ಪದ ಬಾರ್ಸಾಯರ್ ಸ್ಕೈದ ರತ್ನಾಕರ್ನ ಸೆನ್ಸಾರ್ದ ವ್ಯವಸ್ಥೆ ಸ್ಟಾರ್ಟಿಂಗ್ ಅಲ್ಪಲ್ಲ ಒಂಜಿ ಹೊಸ ಪ್ರಯೋಗ ಮಲ್ಪುಡು ಒಂಜಿ ಪ್ರಯತ್ನ ಏನಿತ್ತೆ ಕಂಪ್ಲೀಟ್ ಬಂತದ ಅವು ಕರಿನ ಬುಧವಾರ ಗುರುವಾರ ನಂಗೆ ಬತ್ತನ ಹಿಡಿದ ಹತ್ರ ಇನ್ನು ಡೆಮೋ ಕೊರ್ರಾತಿಜಿ ಅಂಚಾದ ಇನ್ನು ಕೇವಲ ಟೈಮಿಂಗ್ಸ್ ಏತು ಪೊರ್ತು ನಿಗ್ಲಿ ಇರ್ಲೇನು ಬಿಡ್ಪಾರ ಬನ್ನ ಇಂಚಿನ ಐತ ಬಗ್ಗೆ ಟೈಮಿಂಗ್ಸ್ ನೀನು ಪಾಡ್ದ ದುಂಬುದ ದಿನಕ್ಲೆಡ್ ಸೆನ್ಸಾರ್ದ ವ್ಯವಸ್ಥೆಗಳ ನಮ್ಮ ಬರೋಡಾವು ಇನ್ನಿತ್ತ ದಿನ ಕರೆಕ್ ಜಪ್ಪನಗಾಡು ಕರೆಕ್ ಬರ್ನಗಾಡು ಎರ್ಲನಗಲಿ ತಡ ಮಂದಿದ್ದಾರೆ ಒಂಜಿ 10 ಸಾಲು ಒಂಜಿ ಚೂರು ಟೈಮ್ ಹೆಚ್ಚಿಗೆ ಆಯ್ನ ಬುಂಡ ಬೊಕ್ಕದ ಪೂರ ಸಾಲ ನಮ್ಮ ಕುರ್ತನಂಚಿನ ಸಮಯದ ಉಲಾಯಿ ಬಿಡ್ತಾರೆ ಒಂದು ಕಂಬಳಗೊಂಜಿ ಸ್ಫೂರ್ತಿತವೈನ ಸಾಕಾರ ಮಾತ ಇರ್ಲನ ಯಜಮಾನನಾಗ್ಲಿ ಪುರ್ಲುದ ಸಾಕಾರ ಕೊರಂಡ ನೆರ್ದಿಲ್ಲ ನನವು ಕಮ್ಮಿಡಿ ಇಂಚೆ ಮುಗಿಪೋಲಿ 23 ಗಂಟೆ ಇಂಚೆ ಕಂಬಳ ಮುಗಿಪೋಲಿ ಬನ್ನ ಬಗ್ಗೆ ಒಂಜಿ ಚಿಂತನೆ ಮಲ್ಪನಂಚಿನ ವ್ಯವಸ್ಥೆ ಎಲ್ಲ ಉಂಡು ಬರ್ಪಿನ ಕಂಬಳದ ದುಂಬು ಒಂಜಿ ರೂಪುರೇಷೆನ ಕಾಣುತ್ತದೆ ಕಂಬಳ ಪುರ್ಲಾಂಡ ತೂಪುನಗ್ಲಿಗೆ ಮಾತಾರಿಗ್ಲ ಖುಷಿ ಬೇರೆ ಬೇರೆ ಸಾಲ ಬರೋಂದಿತ್ತಂಡ ನೇರ ಪ್ರಸಾರ ತೂಪುನಗ್ಲಿಗೆ ಒಂಜಿ ಖುಷಿ ಆಯ್ತ ಜೊತೆ ಇರ್ಲೇನ ಆರೋಗ್ಯ ಇರ್ಲೇನ ಗಿಡಪನಗಲಿನ ಆರೋಗ್ಯ ಕಂಬಳ ತೂಪುನಗಲಿನ ಆರೋಗ್ಯ ಆಯ್ತ ಜೊತೆ ಕಂಬಳ ಸಂಘಟಕರಿಗೆ ಒಂಜಿ ಸ್ಫೂರ್ತಿ ಕೊರ್ಲೆಕ್ಕಾಪುಂಡು ಮಾತೈತಂಡ ಕಂಬಳದ ಒಂಜಿ ಪುರ್ಲೆ ಬೇತೆ ಪಣದ ಇನ್ನೊಂದು ಒಂಜಿ ನಿಸ್ವಾರ್ಥ ಭಾವಡ ಸೇವೆ ಮಲ್ಪುನಂಚಿನ ಮಾರ್ಯಾಚನ ಕಂಬಳಾಡುಲ್ಲೇರು ಫೈನಲ್ದ ಸ್ಪರ್ಧೆದ ಪಾತ ಇರ್ಲಿನಾಗಲೇ 10 ನಿಮಿಷದ ಕೌಂಟ್ ಡೌನ್ ಪಾಡ್ಬಣ್ಣ 8 ಮಿನಿಟ್ ಬುಡಿಯರ ಮೇಲೆ ಕೌಂಟ್ ಡೌನ್ ಪನ್ಪ ಅಂಚನೆ ಈ ವರ್ಷ ಮಾದ ಬುಡುಪನಾಗಲಿಗೆಲ್ಲ ಒಂಜಿ ಪ್ರಶಸ್ತಿದ ಜೊತೆ ಎಡ್ಡೆ ಒಂಜಿ ಬಹುಮಾನ ಕೊರ್ನ ಯೋಚನೆ ಉಳ್ಳೇರು ಇಡೀ ವರ್ಷ ಇರ್ಲೇನ ಮಾದ ಬುಡ್ದು ಬಹುಮಾನ ಪಡೆಯಿನ ಇರ್ಲೇನ ಮಾದ ಬುಡ್ನಾಗಲಿಗೆಲ್ಲ ಒಂಜಿ ಗೌರವ ಉಂಡು ಮಾದ ಬುಡುಪನಾಗಲಿಗತ್ತೆ ಎಡ್ಡೆಡು ಟೈಮ್ದ ಉಲೈ ಮಾದ ಬುಡ್ದು ಆ ಸಮಯ ಪ್ರಜ್ಞೆನ ಬುಳೆಪ್ಪಾಯಿನಂಚಿನ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಮಾದ ಬುಡ್ನಾಗಲಿಗೆ ಗೌರವ ಕೊರ್ನಂಚಿನ ವ್ಯವಸ್ಥೆಲ್ಲ ಸನತ್ ಕುಮಾರ್ ಶೆಟ್ಟಿ ಅಂಚಿನ ನಮ್ಮ ಕುಡ್ಲದಾಗಲಿ ಮಾತೋದಲ್ಲೇರು ಒಂದು ಮಾತ ಅಂಡ ಕಂಬಳದ ಪಾಲು ಪಡೆಬನಗಲಿಗೆ ಒಂಜಿ ಗೌರವ ಉಂಡು ಮಾದ ಬುಡ್ನಾಗಲೆಲ್ಲ ಒಂಜಿ ಗುರುತಿಸಂಚಿನ ಕೆಲಸ ಬರ್ಪಿನ ವರ್ಷದ ಮಲ್ಪುವಾನ್ ಪನ್ನ ಇನ್ನು ಸನತ್ ಕುಮಾರ್ ಶೆಟ್ಟಿ ಅಂಚಿನ ಬಳಗದಾಗಲೇ ನಂಗೆ ಒಂಜಿ ಸೂಚನೆ ಕೊಡ್ತೀರಿ ಸುರುಕಾದ ನಿಗಲಿಗೆ ಪನ್ಪುನದಾದ ಪಂಡ ಸಮಯದ ಉಲೈ ಬುಡ್ನ್ಯ ಮಾತ್ರ ನಿಗಲಿನ ಬಹುಮಾನ ಪಡೆಯಿನ ಕೌಂಟ್ ಆಗ್ಬಿಡು ಸಮಯ ಮೀರ್ದು ಬುಡ್ನಂದ್ರೆ ಆನಿದ ದಿನದ ಬಹುಮಾನ ಪಡೆಂಡಲ್ಲ ನಿಗಿಲ್ನ ಆನಿದ ಬಹುಮಾನಕ್ಕೂ ಕೌಂಟ್ ಆಪ್ತು ಸುರುತ ಸುತ್ತುಡ್ದೇ ಬರ್ಪಣವು ಸುರುತ ಸುತ್ತುಡ್ದು ಫೈನಲ್ ಮುಟ್ಟಲ್ಲ ಕನಿಷ್ಠ ಸಮಯದ ಬುಡ್ದು ಬಹುಮಾನ ಪಡೆಯೋಡೆ ಇನಿತ್ತ ದಿನತ್ತವು ಫೈನಲ್ದ ಸ್ಪರ್ಧೆದ ಇನ್ನು ಮಾತ್ರ ನಮ್ಮ ಕೌಂಟ್ ಉದೇತನ್ವ ಏರ್ ಮಾತ ಫೈನಲ್ ಮಾತಾಡ್ತಾನಾಗಲ್ಲ ನಿಗಿಲ್ಲ ಪುದರ್ ಪೂರ ದೆತ್ತೊಂದು ಇನಿತ್ತ ದಿನತ್ತವು ಬಹುಮಾನ ನಿಗಲಿಗೆ ಕೌಂಟ್ ಉದ್ದೇತನ್ವ ಎಲ್ಲಂಜಿದ ಕಂಬಳದ ಬೊಕ್ಕ ಸಮಯಗ ಬುಡ್ನಾಗ್ಲಿಗೆ ಮಾತ್ರ ಸಮಯದ ಉಲೈ ಏರು ಮಾದ ಬುಡ್ದು ಬಹುಮಾನ ಪಡೆಯಿನಾಗಲಿ ಏರುಳ್ಳೇರ ಅಗಲ್ನ ಹೇಗೆ ಆ ಅಂಕನ 5-3 ಅಂಕದ ಲೆಕ್ಕ ಕೊರೊಂದು ಬರ್ತದೆ ಕಡೆಗೆ ಬಹುಮಾನ ಕೊರ್ನಂಚಿನ ವ್ಯವಸ್ಥೆ ಉಂಟು. ಹಲೋ ಓ ಲಿಸ್ಟ್ ಬತ್ತಿ ಜೊತೆ ಜನ್ನಡ ಉಂಟು ಜನ್ನನೆ ಬರೋದಿಲ್ಲ ಲಿಸ್ಟ್ ಹೋಗ್ಬಿಡ್ಪೇರೆ ಸುರುಕ ಹೋಗ್ಯಾ ಸುರು ಬಲ್ಲದ ಮಲ್ಲಕಲ ಸರಿ ಬಲ್ಲದ ಮಲ್ಲರನಾಗಲೇ ಬಲ್ಲ ಕುರ್ದ ಆಯ್ಕೊಡ್ಲಿಕ್ಕೆ ಪನ್ನೆ 10 ನಿಮಿಷದ ಕಾಲಾವಕಾಶದ ಟೈಮರ್ ಸ್ಟಾರ್ಟ್ ಮಾಡ್ಪುವ ಇನ್ನಿತ್ತ ದಿನ ಬಾರ್ಯಾತ ನಮ್ಮ ಪ್ರಯತ್ನ ಮಲ್ದ ಕಂಬಳಗೊಂಜಿ ಪ್ರೋತ್ಸಾಹ ಬೋಡು ಕಂಬಳಗೊಂಜಿ ಸಮಯ ಪ್ರಜ್ಞೆ ಬೋಡು ಕಂಬಳದ ಪಾಲ್ಪಡೆವರ ಮಾತ್ರೆಗಳ ಒಂಜಿ ನಿಯಮಲು ಬೋಡು ಪನ್ನೈಕ್ಕೆ ಕೆಲವಾರು ನಿಯಮಲು ನಮ್ಮ ಅನುಷ್ಠಾನ ಕಣ್ಣೋಡು ನನ್ನ ಪ್ರಯತ್ನ ಮಲ್ದ 10 ಸರ್ತಿ ಸೋತುಂಡಲ್ಲ ಆ 11ನೇ ಸರ್ತಿ ಗೆಲ್ಲುವ ಅನ್ನಂಚಿನ ಆ ನಂಬಿಕೆದ ಮಿತಿ ವ್ಯವಸ್ಥೆ ಮಲ್ವಾ ಒವೇ ನಮ್ಮದ ಸ್ವಾರ್ಥ ಭಾವನೆ ಮಾಡಿದ್ವಿ ನಿಸ್ವಾರ್ಥತೆಡೆ ಒಂಜಿ ಕಂಬಳ ಎಡ್ಡೆಗೋಸ್ಕರ ಬೆನ್ಪುರಂಚಿನ ಸುಮಾರು ಜನ ಕಂಬಳದ ಹಿತೈಷುಳ್ಳೇರು ಆಗಲ ಮಾಂತ ಅಪೇಕ್ಷದ ಮಿತಿ ವ್ಯವಸ್ಥೆ ನಮ್ಮ ಮಂತದ ಎಂಚಿನ ಮಲ್ಪುವರ್ನೆಲ್ಲ ಕೊಡುಗೆ ಕುರುಪುನ ಧನಸಾಯ ಕೊರ್ನಂಚಿನ ಕೊಡುಗೈ ದಾನಿಲ್ ನಗಲುಳ್ಳೇರು ಅದಾನಿ ಗ್ರೂಪದಲ್ಲಿ ಕರಿನ ವರ್ಷ 10 ಲಕ್ಷ ರೂಪಾಯಿನ ಕೊರ್ದು ನಿಗಲಿ ಕಂಬಳಗೆ ಎಂಚಿನ ಮಂತ ಬೋಡೈನ್ ಮನ್ಪುಲೆ ನನ್ನ ಬೋಡಂಡಲ ವ್ಯವಸ್ಥೆ ಮಲ್ಪುಗಾನ್ ಪನ್ನಂಚಿನ ಭರವಸೆಯನ್ನು ಕೊಡ್ತೇವೆ ಅಂಚ ಹೊಸ ನಮೂನೆದ ಸೆನ್ಸಾರ್ದ ವ್ಯವಸ್ಥೆ ನಮ್ಮ ಕೈಪಾಡ್ದ ಇನಿತ್ತ ದಿನ ಸುರುತ ಒಂದು ಪ್ರಯೋಗ ಆಯ್ನ ಹಿಡ್ದ ಹತ್ರ ಕೇವಲ ಟೈಮಿಂಗ್ಸ್ ಏತ್ ಪೊರ್ತುಗು ನಿಗಲಿ ಎರು ಬುಡುಡು ಒಂದು ಪನ್ನಂಚಿನ ಮಾತ್ರ ಇನಿ ವ್ಯವಸ್ಥೆ ಮಂತದ ವೀರಕ್ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಹುಂಜಿನ ನಂಬರ್ದ ಬಲ್ಲ ಮಲ್ಲಿರ್ಲಿಕ್ಕೆ ವಿಕ್ರಮಕ್ಕರೆ ಕೊಳಕಿರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಂಬರ್ ಬಲ್ಲದ ಮಲ್ಲಿರ್ಲಿಕ್ಕೆ ವೀರಕ್ಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಹುಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ವಿಕ್ರಮಕರ್ತ ಕೊಳಕಿರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಗಿಡ ಬೇರೆ ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡೇರ್
ಮಾದ ಬುಡ್ಪನಾಗಲೊಂಜಿ ಪುದರ್ ಬಲ್ನೆಗೆ ಪನ್ಪ ಕಂಬಳ ಕ್ಷೇತ್ರದ ಬಲ್ಲದ ಇಲ್ಲಿ ವಿಭಾಗದ ನಾಬರದ ಇಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಬರ್ತದೆ ಸರಿ ಸುಮಾರು ಒಂದು 15 ವರ್ಷ ಪಿರಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಂತದ್ದು ಬಲದ ಮಲ್ಲ ವಿಭಾಗಕ್ಕೆ ಬರ್ತದೆ ಒಂದು 2-3 ವರ್ಷದ ಬೊಕ್ಕ ಬಲದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆದು ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆ ಒಂದು ಪುನಂಚಿನ ಕಂಬಳ ಕ್ಷೇತ್ರದ ಓರ್ವ ಹಿತೈಷಿ ಕಂಬಳಗೆ ದದಾನ್ಲ ಸಹಾಯ ಬೋರ್ದಂಡ ಸುರುಕಾದ ನಮ್ಮ ಕೇರ್ನ ವ್ಯಕ್ತಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ನಮ್ಮನ್ನು ಜಿಲ್ಲೆ ಬಿಡ್ದು ಬೆಂಗಳೂರದ ರಾಜಧಾನಿ ನಡತನಂಚಿನ ಕಂಬಳಡೆ ಕರಿನ ವರ್ಷದ ಕಂಬಳಡೆ ಬಲದ ಮಲ್ಲ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪಡೆಯಿನಾರ ಕರಿನ ವರ್ಷ ಬಲದ ಮಲ್ಲ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆ ನೇರ್ತೇಶಮಾನ್ರೆ ಇನ್ನಿತ್ತ ದಿನ ಬಲದ ಮಲ್ಲ ವಿಭಾಗಡೆ ಫೈನಲ್ಗೆ ವೀರ ಕರಟ ತಯಾರ ಹೊಂದಿಲ್ಲರಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ಈ ವರ್ಷ ಒಂದು ಮದಿಮೆಗೆ ನಿಶ್ಚಯ ಪೂರ ಆದ ಮದಿಮೆ ಪ್ರಾರಂಭದ ದಿನ ಗಿಡಮುನ ಎತ್ತಮಲ್ಲ ಚಾತಿದ ಓಟಗಾರೆಂದು ಬಂಡ ನಡು ಕರೆಟ್ಟು ಬಲ್ಲು ಕಾರ್ ದಾಂಡದ ಬೂರ್ನಲ್ಲ ಬಲ್ಲು ಬುಡಂದೆ ಮಂಜಟ್ಟೆ ಮುಟ್ಟ ಬರ್ತದೆ ಮೂಲ್ಕಿದ ಕಮಲಡ ಬಹುಮಾನ ಪಡೆಯಿನ ಒಬ್ಬ ಛಲವಂತ ಓಟಗಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಂಬಳಗೆ ಬರ್ಯಾತ್ ಕೊಡುಗೆನ ಕೊರ್ದು ಕಂಬಳನ ಬರ್ಯಾತ್ ಪ್ರೀತಿಸದು ಇರ್ಲಿಗೆ ಸ್ವತಃ ಕೂಡು ಮೆತ್ತದ ಕೊರ್ದು ಅನುಭವ ಇರ್ತದೆ ಕಂಡ ದತ್ತದ ಅನುಭವ ಇರ್ತದೆ ಇರ್ಲಿನ ಜೊತೆ ನಡತ್ತದ ಪೋದು ಕುದಿಗಿಡದನಾರ 5 ದಶಕಡದ ಮಿತ್ತ ಇರ್ಲಿನ ಕಟ್ಟದನ ಇರುತ್ತೆ ಶಮಾನ್ರೆ ಆನೆ ದಿನ ಸುಬ್ಬಯ್ಯ ಕೋಟೆ ಅನ್ನ ಪದರ್ಡು ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆ ಒಂದಿತ್ತನ ಪೊರ್ತುಡು ಸಿದ್ದಕಟ್ಟೆ ಪುಡುಂಬ ಸಂಜೀವ್ ಶೆಟ್ರ ಐರ್ಲಿನ ಗಿಡಪನ ಓಟಗಾರೆ ಇನ್ನಿತ ದಿನ ಸಿದ್ದಕಟ್ಟೆ ಪುಡುಂಬ ಸಂಜೀವ್ ಶೆಟ್ರನ ಮಗನ ಅಧ್ಯಕ್ಷತೆ ನಡಪುನಂಚಿನ ಕಂಬಳ ಆ ಕಂಬಳದ ಬಲದ ಮಲ್ಲ ವಿಭಾಗಡೆ ಫೈನಲ್ ಸ್ಪರ್ಧೆಡುಲ್ಲರೆ ಕೊಳಕೇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನದ ಬಲ್ಲದ ಮಲ್ಲಿರ್ಲು ವಿಕ್ರಮ ಕರೆಟುಲ್ಲೇರು ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡ್ರು ಸಪೂರ ಅದು ಉದ್ದೈತದೆ ಕರಿನ 3 ವರ್ಷದ ನಾವರದಲ್ಲಿ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗದ ಉವೇರು ಕೊರ್ನಲ್ಲ ಇನ್ನು ಗರುಡು ಇರುಗಿಡದ ಫೈನಲ್ ಹಂತದ ಸ್ಪರ್ಧೆ ಬಹುಮಾನ ಪಡೆತನಾರೆ ಇನ್ನಿತ್ತ ದಿನಲ್ಲ ಫೈನಲ್ ಹಂತದ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನದ ಬಲ್ಲದ ಮಲ್ಲಿರ್ಲಿನ ಗಿಡ ಬೇರೆ ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ವಿಕ್ರಮ ವೀರಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಚಾನಲ್ದ ಆಡಳಿತ ನಿರ್ದೇಶಕರಾಯನ ಟೈಮ್ ಮಾಡ್ತಾರೆ ಬಲೆ ಬಲೆ ವೀರಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ವಿಕ್ರಮಕರ ಕೊಳಕೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನೆಲಗೆ ಸಾಲ್ದ ಪುರ್ತುಡು ದತ್ತಾಂಗ ಪಾತ್ರ ಬಡ್ತಿ ಕಿಶೋರ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲ ಗಿಡವರೆ ಕಕ್ಕೆ ಪದವು ಪೆರಂಗಲು ಕೃತಿಕ್ ಗೌಡರು ಕೊಳಕೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡವರೆ ಮಾಧವಣ್ಣಗಲ ಪುದರ್ ಬನ್ನೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಮಾಧವಪುನಾರೆ ಸುರತ್ಕಲ್ ಸಸ್ಯರು ಕಟ್ಪಾಡಿ ಶೇಖರ್ ಸುರತ್ಕಲ್ ಸತೀಶರು ಕಟ್ಪಾಡಿ ಶೇಖರ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟರ್ ನೇರ್ಲನು ಮಾಧವಪುನಕಲು ಕಲ್ಲೇರಿ ದಿಲೀಪೇರು ಬಂಟ್ವಾಳ ಮುತ್ತಪ್ಪಣ್ಣೆ ಬಂಟ್ವಾಳ ಮುತ್ತಪ್ಪೇರು ಕಲ್ಲೇರಿ ದಿಲೀಪೇರು ನಾವ್ರ ಮುತ್ತಪ್ಪೇರತ ನಾವ್ರ ಸರಿ ನಂದಳಿಕೆ ಶ್ರೀಕಾಂತ ಭಟ್ರನೇರ್ಲು ಮುಡುಕೋಡಿ ಕಾಟಿಲ ನಂದಳಿಕೆ ಮೋಡೆಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೇರ್ಲು ಅಪ್ಪು ಬಕರಾಜೆ ಈ ವರ್ಷ ಒಂಜಿ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಎರುಕು ಬಹುಮಾನ ಉಂಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರ ಪುದರ ಗಿಡೇನ ಯಜಮಾನರ ಗೌರವ ಉಂಡು ಇರ್ಲಿನ ಗಿಡತ್ತನಾಗ ಬಹುಮಾನ ಉಂಡು ಸಮಯಗೂ ಸರಿಯಾದ ಮಾದ ಬುಡ್ದು ಬಹುಮಾನ ಪಡೆಯಿನ ಇರ್ಲಿನ ಬುಡ್ನ್ಯಾಗಲೆಗೆಲ್ಲ ಬಹುಮಾನ ಉಂಡು ಖಂಡಿತ ಬಲೆ ಪಿರಬಲೆ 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 ರಡ್ಡು ಬಾಲ್ದಕ್ಲ ಒಟ್ಟು ಪಿರಬಲೆ ಇತ ಪಿರಮಾಲ್ತದ ರಡ್ಡು ಬಾಲ್ದಕ್ಲ ಒಟ್ಟು ಬಿಡ್ರಾನೆ ಬರೋಡು ತಡ ಮಲ್ಪ ಜನ ಬಂತಾರೆ ಈ ಸಾಲ ತಡ ಅವರಜ್ಜಿ
ಬಲೆ ಲೆಪ್ಪಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಲೆತ್ತೊಲೆ ಬಲೆ ಬಿಡ್ರಾನೆ ರಡ್ ಬಾಲ್ ತಗೊಳ್ಳ ಬಿಡ್ರಾನೆ ಬಲೆ ವೀರಕ್ಕರೆ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ವಂಜನಾ ನಂಬರದಲ್ಲಿಗೆ ವಿಕ್ರಮಕ್ಕರೆ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನಲ್ಲಿಗೆ ಬಲೆ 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 ವೀರಕ್ಕರೆ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ವಂಜನಾ ನಂಬರದಲ್ಲಿಗೆ ವಿಕ್ರಮಕ್ಕರೆ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನಲ್ಲಿಗೆ ಬಲ್ಲುದ ಮಲ್ಲರಿನ ಫೈನಲ್ದ ಸ್ಪರ್ಧೆ ವೀರಕ್ಕರೆ ನಂದಳಿಕೆದಗಲಿ ವಿಕ್ರಮಕ್ಕರೆ ಕೊಳಕ್ಕೆ 20 ಉಂತಲೆ ಅಡೆ ಗಟ್ಟಿ ಮಲ್ತುತ್ತಲೆ ಗಂತಡುಂತಲೆ ಬಲೆ ಗಂತಡುಂತಲೆ ರಡ್ ಬಾಲ್ ತಗೊಳ್ಳ ಬಲೆ ಗಂತಡುಂತಲೆ ದುಮ್ಮೆ ಫತ್ತೊಂದು ಬಾರಜ್ಜಿ ಬುಡ್ರನೆ ಉಂತಲೆ ನಡಪವರ್ಚು ಉಂತಲೆ ಬುಡ್ರನೆ 4 ಮಿನಿಟ್ ಆತ ಉಂತಲೆ ಅಡೆಗೆ ಉಂತಲೆ ದುಂಬ ಮಾಡ ಆಪಜಿ ಗಂತಡು ಉಂತಲೆ ಪಿರಬಳಿ ವೀರಕ್ಕರೆ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ವಂಜನಾ ನಂಬರದಲ್ಲಿಗೆ ವಿಕ್ರಮಕ್ಕರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಟನಲ್ಲಿಗೆ ಬಲೆ ಲೆಪ್ಪಲೆ ಬುಡ್ರಾನೆ ಬಲೆ ಉಂತಾಡು ಅಡೆಗೆ ಉಂತಾಡು ಬಲೆ ಒಟ್ಟು ಬಲೆ ಮೋಲ್ ತೋಲೆ ಉಂತಲೆ ಅಡೆ ಉಂತಲೆ
ಲೆತ್ತುಂತಲೆ ಲೆತ್ತುಂತಲೆ ಲೆತ್ತು ಉಂತವಡು ಲೆತ್ತು ಉಂತವಡು ಅಡಗೆ ಸರಿ ಮಲ್ಪಲೆ ಅಡಗೆ ಲೆತ್ತು ಉಂತಲೆ ಬಂಡ ಒಂಜೊಂಜಿ ಹದ್ದೆ ದುಮ್ಮು ಬಂಡ ಆಪುಂಡ ಉಂತವರ ಬನ್ನಡೆ ಉಂತಲೆ ರೆಡ್ ಗಾಡಿ ತಕೊಲ್ಲ ಪಿರಬಲಿ ಮೂಲೆ ಉಂತಲೆ ನಿಖಲ್ ಉಂತಲೆ ಬುಟ್ರಾಣೆ ಪಿರಬಲೆ ಆಯ್ತಾ ಆಪಜಿಗೆ ಪಿರಬಲೆ 10 ಮಿನಿಟ್ ಆಂಡ್ ಬಾರಿ ಪೊಡ್ತಾಂಡು ಒಂಜಿ ಸೆಕೆಂಡ್ ಏರುವಂತ ಕೊರಲಿ ರೆಡ್ ಬಾಲ್ ತಕ್ಕಲ್ಲ ದುಂಬೆ ಪತ್ತೊಂದು ಬಣ್ಣ ಎಂಚ ಪನ್ಪುಣು ಉಂತಲ್ಲ ಇತ್ತ ಉಂತವಡು ರೆಡ್ ಬಾಲ್ ತಕ್ಕಲ್ಲ ಇತ್ತ ಉಂತವಡೆ ಉಂತವರ ಪನ್ನಡೆ ಉಂತವಡು ಇತ್ತ ಬಿಡ್ರಂಡೆ ಬಲೆ ಓಹೋ ಸರಿ ಮಾಲ್ತುತ್ತಲ್ಲ ಅಡೆಗೆ ಬೊಬ್ಬೆ ಬಾಡು ಸರಿ ಮಾಲ್ತುತ್ತಲ್ಲ ಅಡೆಗೆ ದಾದೆ ಅಣ್ಣಂದು ಹಲೋ ಆಯ್ತು ಇಡತೆ ಆಪಜಿಗತೆ ಮಲ್ಲೇಜ್ 12 ನಿಮಿಷ ಹೆಚ್ಚು ಕಮ್ಮಿ ಅಂಡ ಫೈನಲ್ ಸ್ಪರ್ಧೆ ಸುರೂತ ಕಂಬಳ ಒಂದನೇ ಬಹುಮಾನ ಎರಡನೇ ಬಹುಮಾನ ಏರಿಗೆ ಬಹುಮಾನ ಉಂಡು ಸತ್ಯ ವೀರಕ್ಕರಣ ನಲ್ಲಿಕೆ ಶ್ರೀಕಾಂತ ಪಟ್ಟಣ ವಂಜನ ನಂಬರ್ದೆಲ್ಲೆಗ್ ವಿಕ್ರಮ ಕರಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನೆಲ್ಲೆಗ್ ಬಲೆ ಪುಡ್ರಾಣೆ ಬಲೆ
ಅಡೆಗೊಂತ ಹೊಡ್ ನಿಗಲು ನಿಗಲು ಬಲೆ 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 ಮೆಲ್ಲ ಬಲೆ ಮೇಲಣೆ ಉಂತಲೆ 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 ಅಡೆ ಉಂತಲೆ ಅಡೆ ಉಂತಲೆ ನಡಪ್ಪವರ್ಚ ಉಂತಲೆ ಒಂಜಿ ಸೆಕೆಂಡ್ ಟೈಮ್ ಕೊರಪು ಜರ್ಮಣ ದಾದ ಪನ್ಪುಣ್ಣೆಕ್ పదిమూడు నిమిషాలు అతే ಅಣ್ಣ ರಡ್ಡು ಬಾಲ್ ದಕ್ಕಲ ಇತ್ತ ಉಂತವರ ಪನ್ನಡೆ ಉಂತದು ಕೊರೊಡೆ ದುಮ್ಮೆ ಪತ್ತೊಂದು ಪೊಪನತ್ತ ನಿಗಲು ರಡ್ಡು ಬಾಲ್ ದಕ್ಕಲ ಬಲೆ ಇತ್ತ ಬಿಡ್ರಾಣೆ ರಡ್ಡು ಬಾಲ್ ದಕ್ಕಲ ಬಿಡ್ರಾಣೆ ಬಾರಿ ಪೊಡ್ತಾಂಡು ವೀರಕರೆ ನಂದಲಿಗೆ ಶ್ರೀಕಾಂತ ಭಟ್ರ ಒಂಜಾಣ ಮರ್ದರ್ಲೆಗೆ ವಿಕ್ರಮಕರೆ ಕೊಳಕೆ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ಬಲ್ಲದ ಮಲ್ಲರ್ನ ಫೈನಲ್ ದ ಸಾಲೆ ವೀರಕರತ್ತ ನಂದಲಿಗೆ ಶ್ರೀಕಾಂತ ಭಟ್ರ ಒಂಜಾಣ ಮರ್ದರ್ಲೆಗೆ 2ನೇ ವರ್ಷದ ಸಿದ್ಧಕಟ್ಟ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪಡೆಯ ನಂದಲಿಗೆ ಶ್ರೀಕಾಂತ ಭಟ್ರ ಒಂಜಾಣ ಬರ್ದರ ಗಿಡ ಏನಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ವಿಕ್ರಮ ಕರಡು ಬತ್ತನ ಕೊಳಕೀರ್ ಬತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ಸಿದ್ಧಕಟ್ಟ ಕೊಡಂಗೆದ 2ನೇ ವರ್ಷದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಕೊಳಕೀರ್ ಬತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆನ ಗಿಡ ಏನಾರೆ ಕಕ್ಕೆ ಪದವ ಪೆರಂಗಾಲ್ ಕೃತಿಕ್ ಗೌಡರ್ 12-03 12-21 ಅಣ್ಣ ನಿಕಲೊಂಚೂರು ಪಿರಮಾಲ್ ಪ್ಲೇ ಸುರತ್ಕಲ್ ಪಿರಮಾಲ್ ಪ್ಲೇ ಚೂರು ನಾರ್ದಿಲ್ಲ ನಾರ್ ಪಕರ್ಲಿ ನಾಬರದಲ್ಲಿ ವಿಭಾಗಗಳು ಭಾಗವಹಿಸಾದನ 72 ಜೊತೆ ಇರಲೇಡು ಫೈನಲ್ ಪ್ರವೇಶ ಮಲ್ತದ್ದು 2ನೇ ಬಹುಮಾನದ ಸ್ಪರ್ಧೆ ಕರೆಡ್ತಾ ಇರೋಂದಲೇರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಿರಲು ವಿಕ್ರಮ ಕರೆಟುಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆರಲು ವೀರ ಕರೆಟುಲ್ಲ ವೀರಕ್ಕರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆರಲಿಗೆ ವಿಕ್ರಮಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ನಕ್ರೆ ಪವನ್ ಮಡಿವಾಳ್ರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಗಿಡವರು ಕುಂದಬಾರನಡಿ ಮಾಸ್ತಕಟ್ಟೆ ಸ್ವರೂಪೇರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದ ಇಲ್ಲಿಯ ನಂಗಿಡಬೇರು ನಾವರದ ಇಲ್ಲಿಯ ಫೈನಲ್ದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇರು ವಿಕ್ರಮಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವೀರಕರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆರಲಿಗೆ ಬಲೆ ಮಾದಪಣ್ಣಗಲ ಪುದರ್ ಬಲ್ಲೆ ವೀರಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರಲಿಗೆ ವಿಕ್ರಮಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ನಕ್ರಪ್ಪವನ್ನು ಮಾಡಿವಾಳರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರನಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರಲಿಗೆ ಗಿಡ ಬೇರೆ ಕಾರ್ಕಳದ ಉದ್ಯಮಿ ಅದು ಇಂಜಿನಿಯರಿಂಗ್ ಪದವೀಧರ ಅದು ಕಾಂಟ್ರಾಕ್ಟರ್ ಮಲ್ತೊಂದಿತ್ತದು
ಕಂಬಳ ಕ್ಷೇತ್ರಕ್ಕೆ ಇಂಚಪದ ಒಂಜಿ 4-5 ವರ್ಷ ಕಂಬಳದ ಕೂಟಕ್ಕೆ ಬರ್ತದೆ. ಒಂದು ವರ್ಷ ಇರ್ಲೇನು ಗಿಡಪ್ಪು ನಗಲಿಗೆ ಒಂಜಿ ಇನ್ಶೂರೆನ್ಸ್ ವ್ಯವಸ್ಥೆ ಮಲ್ತನಾರು. ಕರಿನ ವರ್ಷದಕ್ಕ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆ ಪುರಂಚನೆ ಇರುತ್ತೆ ಯಜಮಾನ್ರೆ. ಮುನಿಯಾಲೆ ಉದಯ್ ಕುಮಾರ್ ಶೆಟ್ಟರ್ನ ನಾಬೆರ್ದಲ್ಲಿರಲು ವೀರ ಕರೆಟುಳ್ಳೇರು. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಬುಜಿನ ನಂಬರ್ದಿರಲು ವಿಕ್ರಮ ಕರೆಟುಳ್ಳೇರು. ಎರ್ಮಾಳ್ ಓಮಯ್ಯ ಶೆಟ್ಟರಿಂದ 74ನೇ ಇಸ್ವಿಡು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು. ಅನಂತರ ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ರು ಎರ್ಮಾಳ್ ಬಾಗಡ ಇರ್ಲಿನ ಕಟ್ಟದ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ಎರ್ಮಾಳ್ ರೋಹಿತ್ ಹೆಗಡೆ ಅಥ್ಲೆಟ್ ಆದಿತ್ಯ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು. 3 ವರ್ಷ ಪಿರಪ್ಪ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರು ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದು ಕರಿನ ವರ್ಷ ಈ ವರ್ಷ ನಾವೆರ್ದ ಇಲ್ಲಿ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯ ಪಂಚಿನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಭಜನೆ ನಂಬರ್ದಿರಲು ವಿಕ್ರಮ ಕರೆಟುಲ್ಲ. ನಕ್ರ ಪವನ್ ಮಡಿವಾಳರು ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಭಜನೆ ನಂಬರ್ದಿರಲು ಗಿಡ ಬೇರೆ. ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಇರ್ಲಿನ ಗಿಡ ಬೇರೆ. ರಡ್ಡು ಜನಲ ಬಾರಿ ಗರ್ವದಾಗಲು ಬರೋರು ಹಾಕಾರ ಶುರು ಮಾಡ್ತಿಟ್ಟು ಓಡಿ ಮಾತ ಹಾಕುವರಿಂದ ಪಂಡ್ರಾಪ್ ಖಂಡಿತ ಗಿಡೈನ ಇರ್ಲಿನ ಗೆನ್ಪಾಡು ಬನ್ನಂಚಿನ ಉಮೇದುಂಡು ಗರ್ವ ಒಂಚೂರು ಕಮ್ಮಿ ಮಲ್ತೇಡ ರೆಡಿ ಜನಲ್ಲ ಎಡ್ಡೆ ಗಿಡಪ್ಪನಾಗ ನಕ್ರ ಪವನ್ ಮಡಿವಾಳರ್ಲ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಚಾಲತನತ ಇರ್ಲೇನು ಪುದರ್ ಬಂತಾರತ ಮಾತಾಡ್ನಾಗ್ಲ ಪುದರ್ ಬಂದಿದ್ದಾರೆ. ಹಾಯ್ ಪುಣಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ನಾವರ್ದೆಲ್ಲ ವಿಭಾಗದ ಇರ್ಲೇನು ಮಾತಾಡ್ಪನಕ್ಲು ನಕ್ರ ಹರೀಶರ್ ಸುರತ್ಕಲ್ ಸತ್ಸೇರ್ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರನ ವಂಜನಾ ನಂಬರ್ದ ನಾವರ್ದೆಲ್ಲ ವಿಭಾಗದ ಮಾತಾಡ್ಪನಾರು. ರಂಜಾಳ ಕರ್ನೇರ್ ಮರೋಡಿ ಅಸ್ಲಾಂ ರಂಜಾಳ ಕರ್ನೇರ್. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಿರ್ಲು ಥಿಂಕ್ರೆಲ್ಲ ಅಪ್ಪುಲ ಪಕ್ಕು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೇರು ಜಿಂಕೆಲ್ಲ ಅಪ್ಪುಲ ಗೋಳಿದಾಡಿ ಅಪ್ಪು. ಹಲೋ ಓ ಎರ್ಮಾಳ್ದೇರ್ಲು ಬೊಗ್ಗುಲ ಜಿಂಕೆಲ ಬೊಗ್ಗು ಬೊಕ್ಕ ಜಿಂಕೆ ಮುನಿಯಾಲ್ದ ಒಂಜಿ ಜಿಂಕೆ ಬೊಕ್ಕೊಂಜಿ ಅಪ್ಪು ಗೋಳಿದಾಡಿ ಅಪ್ಪು. ರಡ್ಡ ಇಟ್ಲ ಜಿಂಕೆಲುಲ್ಲ ಜಿಂಕೆ ರಡ್ಡ ಇಟ್ಲುಂಡು. ಅತ್ಯಂತ ವೇಗುಡು ಬಲ್ಪನ ಪ್ರಾಣಿ ತಂದ ಜಿಂಕೆ ಅತ್ಯಂತ ಶಕ್ತಿಶಾಲಿದ ಪ್ರಾಣಿ ತಂದ ಆನೆ ಅತ್ಯಂತ ಬುದ್ಧಿವಂತ ಪ್ರಾಣಿ ತಂದ ನರಿ ನಮ್ಮ ಔಲತ್ ಮನುಷ್ಯರ ಆಂಡ ಮಾತ ಪ್ರಾಣಿಗಳನ್ನು ಪಳಗಿಸದು ಪತನ್ನಾಗಲು ನಮ್ಮ ಮನುಷ್ಯರು ಮೆದುಳು ಚುರುಕು ನಮ್ಮ ವಿಕ್ರಮಕ್ಕರ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಇರ್ಲಿಕ್ಕೆ ವೀರಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಇರ್ಲಿಕ್ಕೆ ಉಂತಾಡು ಲೆತ್ತುಂತಾವುಡೆ ಬಾರಿ ಬೇಗ ಬುಡ್ಪ ಅಂದು ಬಂತಾರು ಅಡ್ಡ ಕರ ತಕೊಲ್ಲ ಹೊರ್ತದೆ ಪೂಜೆ ಎಂಕ್ಲು ಇತ್ತೇನೆ ಬುಡ್ಪನ್ ನೇನ್ ಬಂತೇರು ಬಲ್ಲುದೆಲ್ಲ ಎಂಕ್ಲು ಹಿಡ್ದಲ್ಲ ಸಮಸ್ಯೆ ಆಪುಜಿ ಎಂದು ಬಂತೇರು ಅಲ್ಲ ಪತ್ತೊಂದು ಪೋರ ಉಂಡಾ ಪೊರ್ತು ಮಲ್ಪುಜಿಂದು ಬಂತೇರು ಬುಡ್ರನೆಂದು ಬಂತೇರು ನನ್ನ ತಡ ಮಲ್ಪರ ಜನಿಕಲು ವಿಕ್ರಮಕ್ಕರ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಂಜನಾ ನಂಬರ್ದರ್ಲೆ ವೀರಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನರ್ಲೆ
ಸತೀಶ್ ಬುಡ್ರಾಣಿ ಬಲಿ ಬುಡ್ರಾಣಿ ಬಲಿ ವಿಕ್ರಮಕರ ಎರ್ಮಾಳದಾಗ್ಲೆ ವೀರಕರ ಮುನಿಯಾಲ್ದಾಗ್ಲೆಗೆ ದಾದಾಂಡ ಬುಡ್ರಾಣಿ ಬರೋದಿಲ್ಲ ರೀ ಪಿರಬಲಿ ಇತ್ತ ಬುಡ್ರಾಣಿ ರಡ್ ಬಾಲ್ ತಗೊಳ್ಳಿ ಬಲಿ ಬುಡ್ರಾಣಿ ಬಲಿ ತಡಮಲ್ ಪರಜ್ಜಿ ವೀರಕ್ಕರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿಗೆ ವಿಕ್ರಮಕರ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ ಒಂಜನ ನಂಬರ್ ತೆರಲಿಗೆ ನಾಯರ್ದ ಎಲ್ಲರನ್ನ ಫೈನಲ್ ಸಾಲೆ ವೀರಕರುತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೆರ್ಲು 2ನೇ ವರ್ಷದ ಸಿದ್ದಕಟ್ಟ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರಳಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರ್ ವಿಕ್ರಮ ಕಲ್ರತ್ನ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ನಾವರದಲ್ಲಿ ಇರ್ಲಿಗೆ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ನಾಯರ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನದ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ನಕ್ರ ಪವನ್ ಮಡಿವಾಳರ್ ಈತ ಮಾತ ಜನಕುಳ್ಳರ್ ಇದು ಮಾತ ಜನಗಳಿಗೆ ಕಂಜಿಲ್ ಪಾರ್ದನ ಖುಷಿ ಆತಂದ್ರೆ ಹಲೋ ಆಲೆ ಸಮಯ 11:80 12:25 ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ ನೆರಳು ವೀರ ಕರಟೋಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ಬೈಶೆಟ್ರ ನೆರಳು ವಿಕ್ರಮ ಕರಟೋಲ ಬಲದಲ್ಲಿ ವಿಭಾಗದ ಭಾಗವಹಿಸಾದನ 25 ಜೊತೆ 2 ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರೊಂದಲೇರು ವೀರ ಕರೆಟೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ವಿಕ್ರಮ ಕರೆಟೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ ಬೈಶೆಟ್ರ ನೆರಳು ಬಡ್ಕಳ ಶಂಕರ್ ನಾಯ್ಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲಿಯ ವಿಭಾಗದಲ್ಲಿ ಗಿಡಬೇರೆ ಕಾವೂರ್ದೋಟ ಸುದರ್ಶನ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ ಬಲ್ಲುದ ಎಲ್ಲಿಯರ್ನ ಗಿಡಬೇರೆ ನಾವಡದಲ್ಲಿ ವಿಭಾಗದ ಪ್ರಥಮ ಬಹುಮಾನ ಪಡೆಯನಗಲಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆರಲು 2ನೇ ಬಹುಮಾನ ತೀರ್ಪಡೆಯನಗಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ 1ನೇ ನಂಬರ್ದಲ್ಲಿ ಎರ್ಲಿನ ಗಿಡನಾರು ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ದೇರ್ಲಿನ ಗಿಡನಾರು ನಕ್ರೆ ಪವನ್ ಮಡಿವಾಳ್ರು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ 1ನೇ ನಂಬರ್ದಲ್ಲಿ ಗಿಡ ನೆಂಚಿನ ಒಟ್ಟಗಾರೆ ಹಲೋ ಆ ಮಾತಾಡ್ ಬಂದಾಗಲೊಂದು ಪದಾರ್ಥ ನೋಡವೆ ಪಾನ್ಪಾ ಒಂಜಿ ಗಡ್ಡೆ ಕಲ್ಲೇರಿದ್ದಿ ಪುಲ ಮುಡಾರು ಸತೀಶ್ ಇರ್ಲತೆ ಓ ಸುರತ್ ಕಲ್ಡೆ ಕಲ್ಲೇರಿದ್ದಿಲಿ ಪುಲ ಮುಡಾರು ಸತೀಶ್ ಏತು ಬರ್ತು ಬತ್ತಿಜರಾಕಲು ಅತ್ತ ಅವಾಗಲೇ ಆ ದಿಪ್ಪಡು ಇರಗೆ ಇತ್ತಟಾಗಲಿ ಮಾತಾಡ್ ಗೊತ್ತಾಯ್ತು ಏರಂದು ಕಡ್ದು ಬೊಕ್ಕಲು ವೀರ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರಳು ವಿಕ್ರಮ ಕರೆಕ್ಟೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ ಬೈಶೆಟ್ರ ನೆರಳು ಬಡ್ಕಲ ಶಂಕರ್ರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರಳಿನ ಗಿಡವೇರೆ ಕಾವೂರು ದೋಟ ಸುದರ್ಶನ್ ರೇ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ ಬೈಶೆಟ್ರ ಎರಲಿನ ಗಿಡವೇರೆ ಭಾಗವಹಿಸಾಯನ ಬಲ್ಲುದಲ್ಲಿ ವಿಭಾಗದ 27 ಜೊತೆ ಇರಲಿಡು ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ ಬುಕ್ಕ 2ನೇ ಬಹುಮಾನದ ತೀರ್ಪುನ ಪಡೆಯರ ಸ್ಪರ್ಧೆ ಗೆರಲು ಕರೆಕ್ಟ್ ತಯಾರಾಗುವುದಿಲ್ಲ ಬಲುಗಿಚ್ಚದ ಕೊಡಿಯರೆ ಅನ್ನಂದ್ ಕೊರ್ದಾಣ್ ನೋಡತ್ತೆ ಉಜಿರೆ ದಿವಾಕರ್ರೆ ಮರೋಡಿ ಅಸ್ಲಾಂ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ ಬೈಶೆಟ್ರನ ಬಲ್ಲದ ಎಲ್ಲಿಯ ವಿಭಾಗದಲ್ಲಿ ಮಾತಾಡ್ಬಿಡ್ತನಾಕಲ್ ಸರಿ
ಬಜಗೋಳಿ ಮುಡಾರ್ ಸಸ್ಯರ್ ಅಂಚನೆ ಕಲ್ಲೇರಿ ದಿಲೀಪೇರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಣ ಬಲ್ಲುದ ಎಲ್ಲಿ ಮಾದ ಬುಡ್ಪನಕಲ್ ಯಾನ್ ಪನ್ಯಾಪನ ಸರಿ ಅಂಡು ಅಂದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನೆರಲು ವೀರ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ಬ್ಯಾಂಗ್ಳೂರ್ದ ಕಮ್ಲಡೆ ಒಂದನೇ ಕರಿನ ವರ್ಷ ಒಂದನೇ ಬಹುಮಾನದ ತೀರು ಪಡೆದ ಇದು ಬೊಕ್ಕ ಆ ವರ್ಷದ ಬಳುದಿಲ್ಲಿ ಭಾಗದ ಸರಣಿಶ್ರೇಷ್ಠ ಬಹುಮಾನದ ತೀರು ಪಡೆದು ಒರೇ MFL ಸಂಸ್ಥೆದ ಕಾಂಟ್ರಾಕ್ಟರ್ ಅದೇ ಕೆಲಸ ಕಾರ್ಯವನ್ನು ಮಲ್ತುಂದ ಐತ ಬೊಕ್ಕ ಕಂಬಳದ ಮಿತ ಅಪಾರವೈನಿಂಚಿನ ಪ್ರೀತಿ ಒಂದು ಎರುತ ಯಜಮಾನರಾದ ಭಾಗವಹಿಸ ಹೊಂದಿಪ್ಪುನಾರು ಮುಲ್ಕೆ ಪೈಯೊಟ್ಟು ಸತೀಶ್ ಸಾಲಿಯಂಡ್ರನ ಮಾರ್ಗದರ್ಶನ ಪಡೆಯೊಂದು ಕರಿನ ವರ್ಷದ ಬಲದ ಎಲ್ಲಿ ಭಾಗದ ಸರಣಿಶ್ರೇಷ್ಠ ಬಹುಮಾನದ ತೀರ್ಪು ಪಡೆದೆ ಇನ್ನಿತ ದಿನಲ್ಲ ಫೈನಲ್ ಪ್ರವೇಶ ಮಲ್ತನಾಗಲೇ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಭಾಗದಿರಲು ವೀರ ಕರೆಟ್ ತಯಾರವೊಂದಿಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೊತ್ತು ದಿನಕರ ಬಿ ಶೆಟ್ಟರ್ ಆನಿದ್ದ ನೆಟ್ಟು ನಾವಿರದಲ್ಲಿ ಭಾಗಡೆ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆ ನೆಂಚಿನ ಇರುತ್ತ ಯಜಮಾನ್ರು ಕೌಶಿಕ್ ಶೆಟ್ರೆ ಬೆಳವಾಯಿ ನಡ್ಡೋಡಿದ ಬಂಜಿ ದೈವಸ್ಥಾನ ಜೀರ್ಣೋದ್ಧಾರ ಆಪಣದ ಆ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದ ಜೀರ್ಣದ ಮುಗುಳಿಯರ್ ಕಾರಣಲ್ಪ ಒರಿ ಭಕ್ತಿದ ಚಾಕ್ರಿ ಮಲ್ದನಾರೆ ಕೌಶಿಕ್ ದಿನಕರ್ ಬಿ ಶೆಟ್ರೆ ಕರಿನ ವರ್ಷಲ ಅನೇಕ ಬಹುಮಾನ ಪಡೆ ನೆಂಚಿನ ಇರುತ್ತ ಯಜಮಾನ್ರೆ ಇನ್ನಿತ ದಿನಲ ಬಲದಲ್ಲಿ ಭಾಗದ ಫೈನಲ್ ಪ್ರವೇಶ ಮಲ್ತದೆ ಕರೆಕ್ಟ್ ತಯಾರ ಹೊಂದಿಲ್ಲ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನೆರಲು ವಿಕ್ರಮ ಕರೆಕ್ಟ್ ತಯಾರ ಹೊಂದಿಲ್ಲ ಬಡ್ಕಲ ಶಂಕರ ಸುರತ್ಕಲ್ ಇರ್ಲೇನ್ ಗಿಡವೇರಿ ಕಾವೂರು ದೋಟ ಸುದರ್ಶನ್ ರೇ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದ ಇರ್ಲೇನ್ ಗಿಡವೇರಿ ಗುಂಡು ಬಕ್ಕ ಮಿನಿತಾಟೆ ಸುರತ್ಕಲ್ ಪಾಂಚಜನ್ಯರ ಇಪ್ಪುಣಂಚನೆರ್ಲು ಗುಂಡು ಬೊಕ್ಕ ಮಿನಿತಾಟೆ ಸುರತ್ಕಲ್ ಪಾಂಚಜನ್ಯ ಡಿಪ್ಪುಣಂಚನ ಜೋಡಿಯರ್ಲು ಚೀಂಕ್ರೆ ಬೊಕ್ಕ ಪಕ್ಕು ಚೀಂಕ್ರೆ ಬೊಕ್ಕ ಪಕ್ಕು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಡು ಇಪ್ಪುಣಂಚನ ಬಲುದಿಲ್ಲೆಯ ವಿಭಾಗದ ಎರ್ಲು ಬಲೆ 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 ಲೆಪ್ಪುಲೆ ಬಲೆ ಲೆಪ್ಪುಲೆ ಬಲೆ ಬುಡ್ರಾಣೆ ಬುಡ್ರಾಣೆ ತಡ ಮಲ್ಪರಜಿ ಬುಡ್ರಾಣೆ ಬಲೆ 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 ಲೆತ್ತುಂತಲೆ ಗಟ್ಟಿ ಮಾತಾಡು ಬುಡ್ರಾಣೆ
ಸುರತ್ಕಲ್ ಪಾಂಚಜನ್ಯ ತಗಲಿ ವೀರ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೂತು ತಗಲಿ ವಿಕ್ರಮ ಕರೆಕ್ಟ್ ಹಲೋ ಓ ಸಮಯ ಹಾ 3 ನಿಮಿಷ ಹನ್ನೊಂದು ಮಾತ್ರ ಬಾಕಿ ಪುನು ಉಂತಲೆ ಅಡೆ ಉಂತಲೆ ನಿಕು ಲೆಪ್ಪಲೆ ಮೆಲಾನೆ ಬಲೆ ಪುಟ್ರಾನೆ ಉಂತಲೆ ಗಟ್ಟಿ ಮಲ್ತು ಉತ್ತಲೆ ಅಡೆಗೆ ಉಂತ ಹೊಡು ನಡಪ ಒಂದು ಬಾರ ಎರಡು ಬಾಲ್ ತಕ್ಕಲ್ಲ ಉಂತಲೆ ಅಡೆಗೆ ಉಂತಲೆ ಒಂಚೂರು ಸರಿ ಮಲ್ತು ಉತ್ತಲೆ ಅಡೆಗೆ ಸರಿ ಮಲ್ಪ್ಲೆ ಅಡೆಗೆ ಅವಳೆ ಉಂತವರಾ ಉಂತಲೆ ನಿಕು ಲೆಪ್ಲಣ ಬಲೆ ಅಡೆಗೆ ಕಂತದ್ದು ಉಂತವಡು ಓಡೆ ಬೋಡು ಅಡೆಗೆ 11 ಬಲೆ ಎದುರು 19 ಉಂತಾರಜ್ಜಿ ಅಕಲು ಓಡೆ ಉಂತದ್ರೆ ಅಡೆಗೆ ಕಂತ ಉಂತವಡು ಬುಡ್ರನೆ ಉಂತವಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೂತು ತಗಲಿ ಹಾ ಉಂತಲೆ ಅಡೆಗೆ ಸರಿ ಮಾತು ಉತ್ತಲೇನಾ ಹಾ ಅಣ್ಣ ಬಜಗೋಳಿ ಶಂಕರ್ ಮೊಣ್ಕೂರು ದಿಲೀಪೇರ್ ಈ ತರಕ್ಕೆ ಬಲಣ್ಣ ಇತ್ತ ಉಂತವಡು ರಡ್ಡು ಗರ್ತಗಳು ಉಂತವಡು ಜೋ ಸರಿ ಮಲ್ಪ್ಲೆ ಅಡೆಗೆ ಆಗಲೇ ಕೊನೆ ಸಮಯ ಮುಗಿದು ಹಲೋ 1 ನಿಮಿಷ
ಉಂತಲೆ ಅಡಿಗೆ ಉಂತಲೆ. ಹಲೋ ವೀರ ಕರಾಟೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನರ್ಲು, ವಿಕ್ರಮ ಕರಾಟೆ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲು ಬಲ್ಲದಲ್ಲಿ ಭಾಗದ ಫೈನಲ್ ದ ಸ್ಪರ್ಧೆ. ವಿಕ್ರಮ ಕರೆತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲು 2ನೇ ವರ್ಷದ ಸಿತ್ತಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕುಟ್ಟಡ ಭಾಗವಹಿಸನ್ನು 27 ಜೊತೆಯಲ್ಲಿ ನಿಂದಿತ ಕೊಟ್ಟದ 1ನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನರ್ಲಿಗೆ ಚಪ್ಪಾಲೆ. ಇನಿತ್ತ ಕೊಟ್ಟದ ಬಲ್ಲದಲ್ಲಿ ಭಾಗದ 2ನೇ ಬಹುಮಾನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನರ್ಲಿಗೆ ಚಪ್ಪಾಲೆ ಮದತ್ತಾರ. 12.14 12.57. 1ನೇ ಬಹುಮಾನ ತೀರ್ಪಡೆನ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಎರಲನಿಗಡನಾರೆ ಕಾವೂರು ದೋಟ ಸುದರ್ಶನ್ ರೇ. 2ನೇ ಬಹುಮಾನ ತೀರ್ಪಡೆನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಲನಿಗಡನಾರೆ ಬಡ್ಕಳ ಶಂಕರ್. ಮೇರೆಗೆ ಮೊಗಲೆ ಚಪ್ಪಾಲ್ ಇದ್ಯಾ ಕೊರರ್ಚ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟುಲ್ಲ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರಲು ವೀರ ಕರೆಟುಲ್ಲ ನಾಬರ್ದ ಮಲ್ಲ ವಿಭಾಗದ ಭಾಗವಹಿಸಾದನ 34 ಜೊತೆ ಫೈನಲ್ ಪ್ರವೇಶ ಮಲ್ತದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಡ್ತಾ ಇರೋಂದಲೇರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರಲು ವೀರ ಕರೆಟ್ ಬೈಂದೂರು ಮಂಜುನಾಥ ಗೌಡರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಬರ್ದ ಮಲ್ಲ ಗಿಡವರು ಕಕ್ಕಪದವ ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾಬರ್ದ ಮಲ್ಲ ವಿಭಾಗದಲ್ಲಿ ಗಿಡವರು. ವಿಕ್ರಮಕ್ಕರೆ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲೆಗ್ ವೀರಕ್ಕರೆ ಕಕ್ಕಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲೆಗ್ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ ಕಾವೂರು ದೋಟ ಸುದರ್ಶನ್ ಎಡಗೈ ಹೊಡೆತದಿದು ಕರಿನ ವರ್ಷ ಮೂಲ್ಕಿದ ಕಂಬಳಡೆ ಏರಿಗಿಡದು ಚಿಂಕ್ರಗ್ ಬಹುಮಾನ ಪಡೆಯಬೇಕ ಹಲವಾರು ಬಹುಮಾನ ಪಡೆಯ ಓಟಗಾರ ಎಂಜಿನಿಯರ್ಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ನೀ ಗಟ್ಟಿ ಮುಟ್ಟದ ಜವಣೆ ಗಿಡಪ್ಪನರ್ಲ ಗಟ್ಟಿ ಮುಟ್ಟದಾರೆ ಯಜಮಾನರಲ್ಲ ಬಾರಿ ಗಟ್ಟಿ ಮುಟ್ಟದ ಜವಣೆ ಕಂಬಳ ಕುಟ್ಟುಡು ಪಾಲ್ ಪಡೆದ ಬಹುಮಾನ ಪಡೆಯ ಓಟಗಾರನಾಗಲಿ ಭಟ್ಕಳ ಶಂಕರ್ ಕುದ್ಯ ಅಂಡಲ್ಲ 4 ವಿಭಾಗದಲ್ಲಿ ಎರಡು ಗಿಡಪ್ಪನಂಚಿನ ಓಟಗಾರೆ ಭಟ್ಕಳ ಶಂಕರ್ ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಲನ ಗಿಡ ಏನಾರು ಕರಡ್ತಾರ ಒಂದಲ್ಲರು ವಿಕ್ರಮಕ್ಕರ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರಿಗೆ ವೀರಕ್ಕರ ಕಕ್ಕಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರಿಗೆ ಇಂಡೋನೇಷ್ಯಾದ ಉದ್ಯಮ ಇರ್ತದೆ ಸುರತ್ಕಲ್ ಫಾರ್ ಎವರ್ ಸೇಫ್ಟಿ ಫೈರ್ ಅಂಡ್ ಸೇಫ್ಟಿದ ಬಿಸ್ನೆಸ್ ಮಲ್ತೊಂದು ನಿಟ್ಟೆಡ್ ಫಾರ್ ಎವರ್ ಬಿಲ್ಡಿಂಗ್ ಇರ್ತದೆ ಉದ್ದಿಮೆದಾರರಾದಿರ್ತದೆ ಹುಟ್ಟೂರು ಹೊಸ್ಮಾರಡಿ ಇರ್ತದೆ ಒಬ್ಬ ಕ್ರಿಕೆಟ್ ಆಟಗಾರ ಇರ್ತದೆ ಕಂಬಳದ ಕೂಟೋಡು ಪಾಲು ಪಡೆಯೋರು ನನ್ನ ಉಮೇದಿದ್ದಾರೆ ಸದಾಶಿವ ಶೆಟ್ಟರ್ನ ಸುಪುತ್ರಿ ರಘುನಾಥ್ ಶೆಟ್ಟರ್ ಒಂದು ಫುಟ್ಬಾಲ್ದ ಆಟಗಾರ ಇಲ್ಲ ಬಹುಶಃ 5 ವರ್ಷದ ಇಂಚಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಜೂನಿಯರ್ದ ವಿಭಾಗದ ಸುರೂತ ವರ್ಷ 7 ಕಂಬಳದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆಗೆ ಬರ್ತನಾರು ಅನಂತರದ ವರ್ಷ ನಾಬರ್ದಲ್ಲಿ ವಿಭಾಗದ ಬಹುಮಾನ ಪಡೆದೆ ಕರಿನ ವರ್ಷ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದೆ ಇನ್ನಿತ್ತ ದಿನ ಸುರೂತ ಕಂಬಳ ನಾವರ್ದ ಮಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲರ್ಲು ವಿಕ್ರಮ ಕರೆಟ್ ತಯಾರ ಒಂದುಳ್ಳರು
ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಇರ್ಲನ್ ಗಿಡ ಪ್ರೊಂಚಿನ ಓಟಗಾರೆ. ಈ ಭಾಗಕ್ಕೂ ಪರಿಚಿತರಾಯಿನಿ ಹೊಸ್ಮಾರು ಸೂರಿಸಿದ ನಾವೆರ್ದ ಇಲ್ಲಿರ್ಲಿನ ಗಿಡ ಹತ್ತದು ಸೆಮಿಫೈನಲ್ ಹಂತದ ಸ್ಪರ್ಧೆಗೆ ಬರ್ತದೆ. ಈ ಭಾಗದ ಒಂದು ಓಟಗಾರ ಅದು ರೂಪಣ ಅದು ಬಲದ ಮಲ್ಲ ವಿಭಾಗ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಮನ ಓಟಗಾರ ದಿಪ್ಪನ ಬೈಂದೂರು ಮಂಜುನಾಥ್ ಗೌಡ್ರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರ್ಲಿನ ಗಿಡ ಬೇರೆ. ಕಕ್ಕೆಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರು, ಕಕ್ಕೆಪದವು ಪೆರಂಗಾಲ ವೆಂಕಪ್ಪ ಗೌಡ್ರು, ಆದಿನ ನಾವೆರ್ದ ಮಲ್ಲ ವಿಭಾಗ ಮನದಾನಿ ಬಜೆಗೂಳಿದ ಕಂಬಳ ದುಮುನಾನಿಯೇ ಇರುನು ಕ್ರಯಗದಿತ್ತೊಂದು ಮನದಾನಿ ಬತ್ತ ಬಜೆಗೂಳಿದ ಕಂಬಳದ ಬಹುಮಾನ ಪಡೆಯಿನ್ಯಾರ ಕೊಂಚ ಅವಿಭಕ್ತ ಕುಟುಂಬ ಇರ್ತದೆ. ಮೆಗ್ಗಿಪಲ್ಲಯನಾಗಲಿ ಒಟ್ಟುಗಾದೆ ಮೆಗ್ಗಿಪಲ್ಲಯನ ಜೋಕುಲ್ ಮಾತ ಇನಿ ಕಂಬಳ ಕುಟ್ಟೋಡು ಪಾಲ್ ಪಡೆ ಒಂದಿಪ್ಪನ ಜೊತೆ ಇನಿ ವೆಂಕಪ್ಪ ಗೌಡ್ರನ್ನ ಮರಿಮೊಮ್ಮಗ ಮೊಮ್ಮಗ ದಿಪ್ಪೋಡು ಕೃತಿಕ್ ಗೌಡ್ರು ಓಟಗಾರ ಆದ್ಲ ಇರ್ತ ಯಜಮಾನಲಾದ್ಲ ಒಟ್ಟುಗಿಪ್ಪನ ಅಪರೂಪದ ಅವಿಭಕ್ತ ಕುಟುಂಬದ ಕಕ್ಕೆಪದವ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ್ನ ನಾವೆರ್ದ ಮಲ್ಲರ್ಲು ವೀರ ಕರೆಟ್ ತಯಾರವನ್ನಲ್ಲೇರು ಇಲ್ಲದ ಇರ್ಲಿನ ಬಹುಮಾನ ಪಡೆಬನ ಖುಷಿ ಬೇತೆ, ಇಲ್ಲದ ಇರ್ಲಿನೇ ಗಿಡತ್ತದೆ ಅನುಭವ ಬರ್ನ ಬೇತೆ. ಕಕ್ಕೆಪದವ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನ್ನ ಇರ್ಲಿನ ಗಿಡ ಬೇರೆ. 94-95ನೇ ಇಸ್ವಿಡ್ ಆನಿದ ದಿನ ನಾವೆರ್ದ ಮಲ್ಲ ವಿಭಾಗದ ಭಾರ್ಯಾತು ವೇಗಡು ಪಾರದ ನೇರ್ಲು ಪೆರಂಗಾಲ್ದೇರ್ಲು ಅನಂತರ ಬಲ್ಲದ ಮಲ್ಲ ವಿಭಾಗ ಕುಳಚೂರು ಕೊಂಡಿಟ್ಟು 19 ವರ್ಷ ಭಾರ್ಯಾತು ಬಹುಮಾನ ಪಡೆ ನೇರ್ಲು ಎಲ್ಲಿ ಇರಲು ಭಾರಿ ಮೆಡ್ಲ್ ಪಡಿತಾನೆ ಇರಲು ಪೆರಂಗಾಲ್ದ ಇರಲು ನಿರಂತರ ಕಮಲಡ್ ಪಾಲ್ ಪಡೆ ಬನಾಗಲೆ ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನಾವೆರ್ದ ಮಲ್ಲಿರ್ಲು ವೀರ ಕರೆಟ್ ತಯಾರ ಒಂದುಲ್ಲೇರು ಲೆಪ್ಪಲೆ ಬಲೆ ಹೊರ ಉಂತಲೆ ಬಲೆ ರೆಡ್ ಬಾಲ್ ಹೊರ ಉಂತಲೆ ಬಲೆ ಬಲೆ ಮಾದಾಪುರ ಪಣಗಲ ಪುದರ್ ಪಣ್ಣಿಗೆ ಪನ್ಪ ಪನ್ಪ ಹಲೋ ಓ ನಕ್ರೆ ನಿವಿಲ್ ಡಿಸೋಜಾ ನಕ್ರೆ ನಿವಿಲ್ ಡಿಸೋಜಾ ಕಡ್ಪಾಡಿ ಶೇಖರ್ ಹೊಸಮಾರ್ದಲ್ಲಿ ಬಿಡ್ನಾರ ಕುಕ್ಕುಂದೂರು ಶೇಖರ್ ಕುಕ್ಕುಂದೂರು ಶೇಖರ್ಲ ನಕ್ರೆ ಕಡ್ಪಾಡಿ ಶೇಖರ್ ದಾದಿ ಕಡ್ಪಾಡಿ ಶೇಖರ್ ಕಟ್ಪಾಡಿ ಶೇಖರ್ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲರನ್ನೇ ಮಾತಾಡ್ಬಿಡ್ನಾಕಲೆ ಕಕ್ಕೆಬದವು ವಿನಯರ್ ಕಕ್ಕೆಬದವು ವಿನಯರ್ ನಾವರ ಮುತ್ತಪ್ಪನ್ನೆ ಮರೋಡಿ ಜಾಕಿರ್ ಮೂಜನ ಉಡುಪೇರ ರೆಡೇ ಜನ ಪುದರ್ ಪಾಡ್ರಮ್ಮನ ಅರುಳ್ಳೇರಲ್ಪ ಬರಿಟ್ ಬರಿಟಿ ಪಡೆ ಮಾದಪುರನಾಗಲಿ 2 ಜನ ಕಕ್ಕೆಬದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾವರ್ದ ಮಲ್ಲರ್ನ ಮಾತಾಡ್ಬಿಡ್ನಾಕಲೆ ಸರಿ ಇರ್ಲೇನ ಬುದರ್ ಬಾರ್ಗಿ ಬದ್ರಿ ಹೊಸಮಾರ್ದ ಇರ್ಲೇನ ಬುದರ್ ಚೆನ್ನೈ ಗುಂಡು ಪೆರಂಗಾಲ್ ಇರ್ಲೇನ ಬುದರ್ ಇರ್ಲಿಗ್ಲ ಪುದರ್ ದೀಪುರ ಸಂಪ್ರದಾಯ ಉಂಡು ಇರ್ಲಿಲ್ಲ ಪುದರ್ ಪಂಡದ ಲೆಪ್ಪನ ಇಟ್ಟು ಖುಷಿ ಉಂಡು ನಿಡ್ಪಳ್ಳಿ ಜಯಗೋಪಾಲ ಏನು ಪನ್ನರಡೆ ಇರ್ಲಿತ್ತ ಬಲ್ಲದ ಮಲ್ಲ ವಿಭಾಗ ಭಾರಿ ಆತ ಒಂಜಿ ಮಂಡೆ ಹಾಕದ ಪಾರ್ನ ಇರ್ಲಿತ್ತ ನಾವು ನಿಡ್ಪಳ್ಳಿದ ಜಯಗೋಪಾಲ ಇರ್ಲಿ ಆ ಬೊಕ್ಕ ಇಲ್ಲದ ಪುದರದ ಕರಿಕಟ್ಟ ಬೊಲ್ಲೆ ಜಂಕುಂಡದ ಬೊಲ್ಲೆ ಕುಕ್ಕಾಜಿದ ಬೊಲ್ಲೆ ಜಮಾತ ಕೆಲವು ಇಲ್ಲದ ಪುದರದ ಉಂಡು ಇರ್ಲಿಗಿಲ್ಲ ಪುದರ ಉಂಡು ಬಿಡ್ಬೇರ ವಿಕ್ರಮ ರತ್ನ ಸದಾಶಿವ ಶೆಟ್ಟರಿಗೆ ಪೆರಂಗಾಲದಾಗಲಿ ಅಡೆ ಉಂತವರ ಅಡೆ ಉಂತವಡು ಅಡೆ ಉಂತವಡು ಸಾಲನ್ನು ಒಂಜಿ ಸಾಲ ಮಾತ್ರ ಬಾಕಿ ಪುರಾಣ ಅಡೆ ಉಂತಲೆ ನಡಪವರ್ಚು ಉಂತಲೆ ನಡಪವರ್ಚು ಉಂತಲೆ ಪೆರಬಲೆ ಆಪಜಿನ ಪೆರಬಲೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ವಿಕ್ರಮ ಕರೆಟ್ ಕಕ್ಕೆಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನೆರಲು ವೀರ ಕರೆಟ್ ಸರಿ ರಡ್ಡು ಪಾಲದಕ್ಕೂ ಇತ್ತ ಬುಡ್ರನೆ ಬರಡು ಉಂತವರ ಪನ್ನಡೆ ಉಂತದ ಕೊರಡು ಪನ್ನೆಲ್ಪ ಉತ್ತ ಎರಟ ಸಮ ಕೈಟಿ ತಂಡ ಪಾಟಕ್ ತಂದು ಪನ್ಪುಣೆ
ಬಲೆ ಹಾ ಬಲೆ ಬಲೆ ಲೆಪ್ಪಲೆ ಬಲೆ ಒಟ್ಟು ಲೆಪ್ಪಲೆ ಉಂತವರ ಪನ್ನಡೆ ಉಂತದ್ದು ಕೊರಡೆ ರಡ್ಡು ಕರೆತಕಲ್ಲ ಓಡೆಗೆ ಬೋಡ ಅಡೆಗೆ ಇರ್ಲಂಪ ತೊಂಬಲೆ ಬಲೆ ಲೆಪ್ಪಲೆ ಹಾ ಮೆಲಾನೆ ಬಲೆ ಅಡೆ ಉಂತಲೆ ಬಲೆ ಅಣ್ಣ ಬಲೆ ಲೆಪ್ಪಲೆ ಬಲೆ ಬಿಡ್ಬೇರಾ ಬಿಡ್ರಾನೆ ಸರಿ ಮಲ್ಪಲೆ ಅಡೆಗೆ ವಿಕ್ರಮಕರ ಒಸ್ಮಾರ್ದಗಳಿಗೆ ವೀರಕ್ಕರ ಕಕ್ಕೆಬದ ಪೆರಂಗಾಲದಗಳಿಗೆ ನಾವೆರದು ಮಲ್ಲರ್ಲಿನ ಫೈನಲ್ದ ಸ್ಪರ್ಧೆ ಬಲೆ ಲೆಪ್ಪಲೆ ನಿಕಲು ಉಂತಲೆ ಅಡೆಗೆ ಅಣ್ಣ ನಿಕಲು ಲೆಪ್ಪಲೆ ಉಂತವರ ಪನ್ನಡೆ ಉಂತವಡು ಉಂತಲೆ ಅಡೆ ಉಂತಲೆ ನಡಪೋರ್ಚು ಉಂತಲೆ ಪಿರಬಲೆ ಹಲೋ ಓ ಬಿಡ್ಪೇರಾ ಇತ್ತ ರಡ್ಡು ಬಾಲ್ದ ಕ್ಲಬ್ ಬಿಡ್ರಾಣೆ ಸರಿ ನಾಲೆಲ್ಲ ಬಾರಿ ಪರ್ಲು ಉಂತುವ ಬೊಕ್ಕದಾನೆ ದುಮ್ಮ ತೊಂಬಾರೆ ಜನ ರಡ್ಡು ಕರೆ ತಗೊಲ್ಲ ಉಂತವರ ಪನ್ನಡೆ ಉಂತದ್ದು ಕೊರಡೆ ಉಂತದ್ದು ಕೊರಡು ಬಿಡ್ರಾಣೆ ಬಲೆ ಆಬಿಜಿನಿಂದ ಪನೋಡು
ಪುಟ್ರಾಣಿ ಉಂತವರ ಪನ್ನಡ ಉಂತವಡು ಉಂತಲೆ ಹಲೋ ಓ ಭಾರಿ ಅಮೋಸ್ತಾರ ಮಲ್ಪನ್ ಬಿಡ್ಜಿ ಅಂತ ಸಮಾಕ ಇಟ್ಟಿದ್ದಾನೆ ಪನ್ನಡ ಬೇಗ ಅಂದ ಇರ್ಲಿ ಫ್ಲಾಗ್ ಇಡ ಅಲ್ಲಿಪ್ಪದೆ ಅಪ್ಪು ಯಾನೆ ಒಲೆ ರೆಂಡೆ ಸರ್ ನಿಕಲ್ ಮೂಲೆ ಉಂತಲೆ ಲೆಪ್ಪಲ ಬಲೆ ಈತ ಉಂತವಡು ರೊಡ್ಡು ಕಡತಕಲು ಉಂತವರ ಪನ್ನಡ ಉಂತವಡೆ ವಿಕ್ರಮಕರೆ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಿಗೆ ವೀರಕೆರೆ ಕಕ್ಕೆಮದ ಬೆರಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರಿಗೆ ನಾಯರ್ದ ಮಲ್ಲರನ ಫೈನಲ್ ಸ್ಪರ್ಧೆ ವಿಕ್ರಮಕರತ್ತ ಹೊಸ್ಮಾರು ಸುರಶಿ ರತ್ನ ಸದಾಶಿವ ಶೆಟ್ಟರನೆರಳಿಗೆ 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಗರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತಾಗಣ ದಾದಣ್ಣ 1ನೇ ಬಹುಮಾನದ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರನೆರಳಿಗೆ ಬೈಂದೂರು ಮಂಜುನಾಥ್ ಗೌಡ್ರೆ ವೀರಕರಡು ಬತ್ತನ ಕಕ್ಕೆಮದ ಬೆರಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರನೆರಳಿಗೆ 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಗರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಕಕ್ಕೆಮದ ಬೆರಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರನೆರಳಿಗೆ ಕಕ್ಕೆಮದ ಬೆರಂಗಾಲ್ ಕೃತಿಕ್ ಗೌಡ್ರ 1191 1209 ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ಟುಲ್ಲ ವೀರ ಕೆರೆಟ್ಟು ನಾರಾವಿ ಯುವರಾಜ್ ಜೆಂಟ್ರನ್ನ ಇರಲಿಲ್ಲ ಉಳ್ಳೂರು ಕಂದವರ ಗಣೇಶರು ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ದ ಅಡ್ಡಪಲಾಯ್ತಿರಲಿ ಪಲಾಯಿ ಮುಟ್ಟುವಿರಿ ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೆಂಟ್ರನ್ನ ಪಲಾಯ್ದಿರಲಿ ಪಲಾಯಿ ಮುಟ್ಟುವಿರಿ ವೀರಕೆರೆ ನಾರಾವಿ ಯುವರಾಜ್ ಜೆಂಟ್ರಿಗೆ ವಿಕ್ರಮಕರ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ದಲ್ಲಿ ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೆಂಟ್ರನೆಲ್ಲ ಗಿಡ ಬೇರೆ ಉಳ್ಳೂರು ಕಂದವರ ಗಣೇಶರ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2 ನಂಬರ್ದಲ್ಲಿ ಗಿಡ ಬೇರೆ ಸರಿ ಸುಮಾರು 83-84ನೇ ಇಸ್ವಿಡ ಅಡ್ಡಪಲಾಯ್ದಿರ್ಲಿನ ಗಿಡ ಹೊಂದಿತ್ತದು ಒಂದು 25 ವರ್ಷ ಮಿತ್ ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಆದಿತ್ತನಾರೆ ಕರಿನೇ ವರ್ಷದ ಬೊಕ್ಕ ಅಡ್ಡಪಲಾಯ್ದ ವಿಭಾಗದ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋ ಒಂದು ಬಹುಮಾನ ಪಡೆ ಒಂದು ಪುನಃ ಇರುತ್ತೆ ಶಮಾನ್ರೆ ಕರಿನ ವರ್ಷದ ಬೆಂಗಳೂರದ ಕಮಲಲ್ಲ 1ನೇ ಬಹುಮಾನದ ತಿರುಪಡೆಯಿನಾರೆ ಇನ್ನಿತ್ತ ದಿನ ಅಡ್ಡಪಲಾಯದ ವಿಭಾಗದ ಫೈನಲ್ದ ಸ್ಪರ್ಧೆಡುಳ್ಳರು ವೀರ ಕರೆಟುಳ್ಳರು ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯ್ದರ್ಲು ಭಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನರ್ನ ಎರಲ ಗಿಡ ಬೇರೆ ಕಂಬಳ ಕ್ಷೇತ್ರದ ಸಾಧನೆಗಾದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಾರ ಸರಿ ಸುಮಾರು 65 ವರ್ಷದ ಪ್ರಾಯದ ಪೊರ್ತುಡ್ಲ ಪಲಾಯ್ಡು ಉತ್ತು ಬಹುಮಾನ ಪಡೆಬನೊಬ್ಬ ಯುವಕ ಓಟಗಾರರಲ್ಲಿ ನಾಚಿಸುವಂತ ಓಟಗಾರನಾದ ರೂಪಣಿತನಾರೆ ನಾರಾವಿ ವರಾಜ್ ಶೈನರ್ನ ಅಡ್ಡ ಪಲಾಯ್ದಿರ್ಲು ವೀರ ಕರೆಟ್ ತಯಾರಾವಂದುಲ್ಲೇರು ವಿಕ್ರಮಕ್ಕರೆ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನೆಲ್ಲ ಕೃತಿಕ್ ಗೌಡ್ರು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡ್ರು ನಿತ್ಯ ಕಮಲದ ಕೂಟೋಡು ರಡ್ಡು ಬಹುಮಾನ ಪಡೆಯಿನಾರ ಬಲದ ಮಲ್ಲ ವಿಭಾಗ ಬಹುಮಾನ ಪಡಿತಾರೆ ನಾಗರದ ಮಲ್ಲ ವಿಭಾಗ
ಬಹುಮಾನ ಪಡೆಯುತ್ತಾರೆ. ವಿಕ್ರಮಕ್ಕರೆ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ರೆಡ್ಡೆ ನಂಬರ್ ತೆರಲೆಗೆ ಬಹುಶಃ ಒಕ್ಕಡಿ ಗೋಳಿ ಕಂಬಳದ ಆ ಸಂದರ್ಭ ಅವರಿಗೆ ಅಡ್ಡಪಲಾಯ್ದು ವಿಭಾಗದ ಗಿಡ ಹೊಡೆದು ಮೇದು ಬರ್ತದೆ. ಆಲದ ಪದವದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರೆ ಅಡ್ಡಪಲಾಯ್ದು ವಿಭಾಗದ ಆ ದಿನದ ಬಹುಮಾನ ಪಡೆತನಾರು. ಸರಿ ಸುಮಾರು ಎಡಮ್ಮ 1 ವರ್ಷ ಪಿರಪ್ಪಲ ಅಡ್ಡಪಲಾಯ್ದು ವಿಭಾಗದ ಬಹುಮಾನ ಪಡೆತನ ಇರುತ್ತೆ ಶಮಾನ್ರೆ. ಇಂಥ ದಿನಲ್ಲ ಒಕ್ಕಡಿ ಗೋಳಿದ ಕಂಬಳಡೆ ಫೈನಲ್ ದ ಸ್ಪರ್ಧೆಡುಳ್ಳರೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರನ 2ನೇ ನಂಬರ್ದ ಅಡ್ಡಪಲಾಯ್ದಿರಲು ವಿಕ್ರಮ ಕರೆಕ್ಟ್ ತಯಾರ ಒಂದೊಳ್ಳೆರು. ಉಳ್ಳೂರು ಕಂದವರ ಗಣೇಶರು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಇರ್ಲನ ಬುಧರ ನಾರಾವ್ ಯುವರಾಜ್ ಎಲ್ಲ ಬುಧರ ಬಾಬು ಬುಕ್ಕ ಕರ್ಣೆ ಆಲದ ಪದವು ಮೇಗಿನ ಮನೆ ತೆರ್ಲನ ಬುಧರೆ ಕಾಜೇಲ ಮುನ್ನೆಲ ಅಂದನ್ ಮುನ್ನೆಲ ಕಾಜೇಲ ಮಾದಬ್ರು ಪನಗಲಂಜಿ ಪುದರ್ ಪನ್ಲೆಗೆ ಹಾಯ್ ಹಲೋ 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 ಚೆಕ್ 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 ಏನು ಮಾದಬ್ರುನ ಚೆಕ್ಕ ಮೈಕ್ ಚೆಕ್ಕ ಮೈಕ್ ಚೆಕ್ ಹಾ ನಾರಾವಿ ಯುವರಾಜ್ ಜೆಂಡ್ರನ ಇರ್ಲಿನ ಮಾದಬುಡ ಪೇರು ಕಡಂದಲ ದಾಮನ್ನೆಲ ಮರೋಡಿ ಅಸ್ಲಂ ಮರೋಡಿ ಅಸ್ಲಂಲ ಕಡಂದಲ ದಾಮನ್ನೆ ಅಂದ್ ಆಲದ ಪದವದಲ್ಲಿ ಮಾದಬುಡ್ನಗ್ಲೆ ನಾಡ್ದು ಮುನ್ಕೂರು ದಿಲೀಪೇರೆ ಹಾ ಬಜಗೋಳಿ ಶಂಕರ್ ಬಜಗೋಳಿ ಶಂಕರ್ಲ ಮುನ್ಕೂರು ದಿಲೀಪೇರ್ಲ ಆನಂದ್ ಸರಿ ಇನ್ನಿಡಿದು ನಿಗಿಲಂ ಪುದರ್ ಚಾಲನೆಗೆ ಬರ್ಕೊಂಡು ಎಲ್ಲಂಜಿದ ಕಂಬಲಡ ಸಮಯ ಹಿಡಿದು ಸರಿಯಾದ ಬುಡ್ನ ಮಾತ್ರ ಆನ್ಯ ದಿನದ ಮೇಡ್ಲನ್ನು ಕೌಂಟ್ ಮಲ್ಪೇರೆ. ಪ್ರೇಮಲ್ ತರಟ ಬದಲ ಒಟ್ಟು ಬಲೆ ತುಕ ಬುಡ್ರಿಗೆ ಅಲೇ ವೀರಕ್ಕರ ನಾರಾಯ ಯುವರಾಜ್ ಜೈನರಿಗೆ ವಿಕ್ರಮಕರ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟ ಅಡ್ಡ ನಂಬರ್ ತೆರಲೆಗೆ ಅಡ್ಡಪಲ ಇದ್ದಾರೆ ಫೈನಲ್ ಸಾಲ ವೀರಕ್ಕರುತ್ತ ನಾರಾವಿ ಯುವರಾಜ್ ಜೈನರ್ನ 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕುಟದ ಅಡ್ಡಪಲಾಯ್ದ ವಿಭಾಗದ 1ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನರ್ನಲ್ಲಿಗೆ ಎರಲನ ಗಿಡೈನರ್ ಭಟ್ಕಳ ಹರೀಶರ್ ವಿಕ್ರಮ ಕರಟರತ್ನ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2ನೇ ನಂಬರ್ ತೆರಲೆಗೆ ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕುಟದ ಅಡ್ಡಪಲಾಯ್ದ ವಿಭಾಗದ 2ನೇ ಬಹುಮಾನ 2ನೇ ಬಹುಮಾನದ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ 2ನೇ ನಂಬರ್ ತೆರಲೆ ಗಿಡೈನಾರು ಉಳ್ಳೂರು ಕಂದವರ ಗಣೇಶ್ ಇತ್ತನಗಳು ಒಂಜಿ ಚಪ್ಪಾಳೆ ತಟ್ಟದು ಇಲ್ಲಗ ಆರಾಮ್ ಹೊಡ್ಪೋಲೆ ಬಹುಮಾನ ಪಡಿ ನಿರ್ತ ಶಮಾನನಗ್ಲು ಇರ್ಲನ ಗಿಡೈನಗ್ಲು ತೀರ್ಪುಗಾರಾದ ಸಾಕಾರ ಮಲ್ದನಗ್ಲು ಮಾತೆರ್ಲ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡೆಯೋಡನ್ನ 12/10/1387 ನಾರಾವಿ ಯುವರಾಜ್ ಜೈನರ್ ಮೀಸೆ ಬುಲ್ದಾನ್ಲ ಜವಣೆ ಇರುತ್ತೆ ಜಮಾನರು ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರೆ ಭಟ್ಕಳ ಹರೀಶರ ಇರ್ಲಿನ
ಪಲೈ ಮುಟ್ಟದ ಬಹುಮಾನ ಪಡೆಯಿನಾರ. ಕಂಬಳ ಕ್ಷೇತ್ರದ ಸಾಧನೆಗಾದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪಡೆಯಿನ ನಾರವಿ ಯುವರಾಜ್ ಶೈನರ್ನರ್ಲು ಇಂಥ ದಿನ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆತಾರೆ. ಸಮಾರೋಪ ಸಮಾರಂಭದ ಅಧ್ಯಕ್ಷ ಸ್ಥಾನನು ಸಂದೀಪ್ ಶೆಟ್ಟರ್ ಪಡುಂಬು ಕಂಬಳ ಸಮಿತಿಯ ಅಧ್ಯಕ್ಷರು ವಹಿಸೋನು ಅಂಚನೆ ವಿಶೇಷ ಗೌರವಾನ್ವಿತ ಅತಿಥಿಲಾದ ಲೀಲಾಧರ್ ಕರ್ಕೇರುಲ್ಲರು ಅಂಚನೆ ಕದ್ರಿ ನವನೀಶ್ ಶೆಟ್ರಲ ವೇದಿಕೆ ಬತದು ಈ ಬಹುಮಾನ ವಿತರಣದ ಕಾರ್ಯಕ್ರಮಡು ಪಾಲ್ಪಡೆಯುವುದನ್ನೆಲ್ಲ ವಿನಂತಿ ಮಾಡ್ತಂದಲ್ಲ ಸಮಿತಿದ ಮಾತ ಪದಾಧಿಕಾರಿಗಳ ಮೂಲ ವೇದಿಕೆ ಇಡುಪಡು ಒಂಜಿ ವಿಶೇಷ ಸಂತಸದ ವಿಷಯ ಬಂಡ ಶಶಿ ಕ್ಯಾಟ್ರಿಂಗ್ ಬರೋಡ ನೆತ್ತ ಮಾಲಕೇರಾಯನ ಶಶಿಧರ್ ಶೆಟ್ಟಿ ಗುರುವಾಯನಕೆರೆ ಎಂಕಲ್ನ ಸುರೇಶ್ ಶೆಟ್ರು ಒಂಜಿ ವಿನಂತಿ ಮಲ್ತೇರಿಗೆ ಎಂಕಲ್ ಒಂಜಿ ಕಂಬಳ ಉಂಡು ಇರು ಸಹಕಾರ ಮಲ್ಪಡೊಂದು ಆರು ಮಾತೇರ್ನಲ್ಲ ಪ್ರೀತಿದ ಮಿತ್ತು ಸುರೇಶ್ ಶೆಟ್ರನ ಅಭಿಮಾನದ ಮಿತ್ತು 1 ಲಕ್ಷ ರೂಪಾಯಿ ದೇಣಿಗೆಯನ್ನು ಕೊಡ್ತೀರು. ನನ್ನ ದುಂಬಗಲಾರಿ ಎಂಕಲಿಗೆ ಸಹಕಾರ ಮಲ್ಪನ ಭರವಸೆಯನ್ನು ಕೊಡ್ತೀರು. ಮಾತೇರ್ಲ ಚಪ್ಪಾಳೆ ತಟ್ಟದು ಒಂಜರಿಗೆ ಅಭಿನಂದನೆಯನ್ನು ಸಲ್ಲಿಸೋದು ವಿನಂತಿ ಮಲ್ತೊಂದಲ್ಲ. ವಿಜಯಣ್ಣ ನವನೀಶ್ ಶೆಟ್ರೆ ಹೊರಮಿತ್ತು ಬಲ್ಲಿ ವಸಂತೇರ್ ರಾಯ್ ದಯಮಲ್ತದ ವೇದಿಕೆ ದಡೆ ಬರಡು ತೀರ್ಪುಗಾರ ಅವಳು ಗಂತಡಿ ಏರುಬಿಡುಪಿನಕಲು ಮಾತಿರ್ಲಾರ ವೇದಿಕೆ ಬರೋದನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. ಏನಿತ ಸಮಾರಂಭದ ಅಧ್ಯಕ್ಷ ಸ್ಥಾನನು ಕೊಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇನ ಶೇಖರ್ ಶೆಟ್ರು ವಹಿಸೋಣೊಂದು ಕಂಬಳ ಸಮಿತಿಯ ಪರವಾದ ವಿನಂತಿ ಮಲ್ತೊಂದಲ್ಲೇ ಅಂಜನೆ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳ ವೇದಿಕೆ ಉಪಸ್ಥಿತರಿಪ್ಪಡು ಕದ್ರಿ ನವನೀಶ್ ಶೆಟ್ರುಲ್ಲೇರು ನಮ್ಮ ಕುಡ್ಲ ಚಾನಲ್ದ ಆಡಳಿತ ನಿರ್ದೇಶಕರೇನ ಲೀಲಾಕ್ಷ ಕರ್ಕೇರ್ಲೊಲ್ಲೇರು ಅಂಜನೆ ಹಿರಿಯಕುಲು ಮಾತಾಯ್ತದ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮನು ಯಶಸ್ವಿ ಮಲ್ತುಕೊಡುವುದನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. ಕಂಬಳ ಸಮಿತಿಯ ಪ್ರಧಾನ ತೀರ್ಪುಗಾರರೈನ ರಾಜೀವ್ ಶೆಟ್ರನ ಒಂಜಿ ಉಪಸ್ಥಿತಿಡು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡಪೆರಂಡು ಈ ರವಲೆ ಉಂತಲೆ ರಾಜು ಅನ್ನ ಅವಲೆ ಅಂತ ಫೈನಲ್ದ ಸ್ಪರ್ಧೆಡು ಬಹುಮಾನ ಪಡೆಯಿನ ಮಾತ ವಿಭಾಗದ ಎರಲ್ಕುಲು ಅಂಚೆ ನೇತೃತ್ವ ಯಜಮಾನರನಕಲು ಮಂಜುಟ್ಟಿದಡಿ ಬರಲೊಂದು ವಿನಂತಿ ಮಲ್ತೊಂದಲ್ಲ ಆಯ್ನಾತ ಶೀಘ್ರಡು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಎಂಕಲು ಮಲ್ಪಡೊಂದು ಅಭಿಪ್ರಾಯ ಮಲ್ತದ ದಯಮಲ್ತು ಮಾತಿರ್ಲ ಅತಿ ಶೀಘ್ರಡು ಬರಲೊಂದು ವಿನಂತಿ ಮಲ್ತೊಂದಲ್ಲ. ನವನೀಶ್ ಶೆಟ್ರು ಒಂಜಿ ರಡ್ಡು ಶಬ್ದ ಪಾತಿರ್ಲು ಬಲೆ ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನರನಕಲು ಇರ್ಲಿನ ಗಿಡತನಕಲು ಅಣ್ಣ ಏನಾತ್ ಬೇಗ ವೇದಿಕೆಗೆ ಬರಡು ಕೋಡೆ ಕಂಬಳ ಸುರುಮಲ್ದ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಮಾತ್ರ ಬಾಕಿ ಉಂಡ ಇನ್ನು ಏನಾದ್ ಬೇಗ ಮಲ್ತವನ್ಗ ಎತ್ ಬೇಗ ಹಾಪುಂಡ ಅದು ಬೇಗ ಇಲ್ಲಿ ಸೇರೋನ್ಗ ಆತ್ಮೀಯ ಕಂಬಳಾಭಿಮಾನಿಲೆ ಶ್ರೀ ಕ್ಷೇತ್ರ ಪೂಂಜ ಪಂಚದುರ್ಗಾ ಪರಮೇಶ್ವರಿ ದೇವರನೆ ಸುಗಿತೊಂದು ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ವೀರವಿಕ್ರಮ 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಮುಗಿತಲದ ಲೇಸು
ಈ ವರ್ಷ ಒಂಜಿ ಚರಿತ್ರೆ ಕಂಬಳದ ಇತಿಹಾಸದ ಪುಟಕ್ಲೆಡ್ ಏಪಲ ನೆನಪು ಮಲ್ಪುನಂಚಿನ ಒಂಜಿ ದಾಖಲೆ 2024 ಇಸಿವಿಡ್ ಮಾರ್ಚ್ ಹಿಡ್ದು ಇನೇ ಮುಟ್ಟ 9 ತಿಂಗೊಲ್ದ ಅವಧಿಡ್ ಮೂಜಿ ಕಂಬಳ ನಡತಿನಂಚಿನ ಒಂಜಿ ಸಾರ್ವಕಾಲಿಕ ಇತಿಹಾಸ. ಬಹುಶಃ ನನ್ನ ಬೇತೆ ಬೇತೆ ಕಂಬಳಕ್ಕೆ ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮಲೇಡ್ ನಿರೂಪಕರ್ನಕುಲು ಈ ಬಗ್ಗೆ ಉಲ್ಲೇಖ ಮಲ್ಪುನಂಚಿನ ವಿಷಯ ಎಲ್ಲ ಅಂದ್ ರಾಟ್ರಿ ಕಂಬಳ ಈ ರಡ್ಡ್ ಕಂಬಳದ ನಡುಟ್ ನಡತುಂಡು 2023-24 ಸಾಲದ ಕಂಬಳ 2024 ಮಾರ್ಚ್ ತಿಂಗಳು ನಡತದಿತ್ತಂಡ 2024-25 ಸಾಲದ ಕಂಬಳ ಒಂದು ಕೋಡೆ ಬೊಕ್ಕ ಇನಿ ನಡತೊಂದುಂಡು 2024 ಇಸಿವಿಡೆ ನೆತ್ತ ನಡುಟು ರಾಟ್ರಿ ಕಂಬಳ ಅವು ಸಬ್ ಜೂನಿಯರ್ ವಿಭಾಗದ ಕಂಬಳ ಆದಿತ್ತಲ್ಲ ಕಂಬಳ ಕ್ಷೇತ್ರಡೆ ಅವಲಾ ಒಂಜಿ ಕಂಬಳ ಆದ ಎರ್ಲೆನ ಕಟ್ಟುನ ಕೆಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನ ಅಂಚನೆ ಒಂಜಿ ಹೊಸ ಪ್ರೇಕ್ಷಕ ವರ್ಗನ ಸೃಷ್ಟಿ ಮಲ್ಪುನ ಕಂಬಳ ಅಂಡ್ ಅಂತಾರಾಷ್ಟ್ರೀಯ ಸಂಸ್ಥೆ ರಾಟ್ರಿ ಸಂಸ್ಥೆ ಈ ಕಂಬಳದ ಮೂಲಕ ಒಂಜಿ ಐನಾಜಿ ರೆವಿನ್ಯೂ ಡಿಸ್ಟ್ರಿಕ್ಟ್ ಉಪ್ಪುನಂಚಿನ ರಾಟ್ರಿ ಸದಸ್ಯರನ ಕೆಲೆಗೆ ಕಂಬಳದ ಮಿತ್ತಿ ಪ್ರೀತಿ ಬರ್ಪಿ ಲೆಕ್ಕ ವರ್ಷಲ ಇಂಚಿನ ಕಂಬಳ ನಡಪಾವಡು ಪನ್ಪಿನಂಚಿನ ಒಂಜಿ ಉಮೇದು ಉರ್ಕೆರ್ ಲೆಕ್ಕ ಆ ರಾಟ್ರಿ ಕಂಬಳ ಒಂದುವೇ ಜಾಗಡ್ ನಡತುಂಡು. ಕಳಿನ ವರ್ಷದ ಕಂಬಳದ ಆ ದಿನಕ್ಲೆ ನೆನಪು ಮಲ್ತಂಡ ಒಂಜಿ ಟೆನ್ಷನ್ ನಡತಿನಂಚಿನ ಕಂಬಳವು ಒಂಜೇ ದಿನ ಒಂಜೇ ಊರುಡು ರಡ್ಡು ಕಂಬಳ ಎಂಚ ಆಪುಂಡ ವಾ ಸ್ವರೂಪಡ ಆಪುಂಡ ಪನ್ಪಿನಂಚಿನ ನಿರೀಕ್ಷೆ ಮಾತಾ ಕಂಬಳಾಭಿಮಾನಿಲೆಗೆ ಉಪ್ಪುನಗಲ ಬಾರಿ ಪೊರ್ಲುಡು ವೀರ ವಿಕ್ರಮ ಕಂಬಳ ಮೂಲು ನಡತುಂಡು. ಸಂದೀಪ್ ಶೆಟ್ಟಿ ಪೊಡುಂಬ ಅರ್ನ ಅಧ್ಯಕ್ಷತೆ ರಡ್ಡನೇ ವರ್ಷದ ಈ ಕಂಬಳ ಶಿಸ್ತುಬದ್ಧವಾದ ನಡತದು ಐತ ಮುಗಿತಲದ ಅಂಚೆಡು ನಮ್ಮ ಉಲ್ಲ ನಮ್ಮ ಈ ಕಂಬಳದಡೆ ಬರ್ತದೆ ವೇದಿಕೆ ಉಂತುದು 4 ದಿಕ್ಕಿಗೆ ದೃಷ್ಟಿದೆಯಿಂದ ಒಂಜಿ ಪ್ರಕೃತಿ ರಮಣೀಯವಾಯಿನಂಚಿನ ಒಂಜಿ ಕಂಬಳ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟಡೆ ಒಂಜಿ ಭಾರತದ ಒಂಜಿ ಪೊರ್ಲುದ ಕ್ರೀಡೆ ಎಂಚ ಉಂಡು ಪನ್ಪಿನೇನೆ ವಿದೇಶಿಯರ್ನ ಕೆಲೆಗೆ ತೋಜಾವುಡುಂದಾಂಡ ಮುಲ್ಪದ ಕಂಬಳದ ಆ ಒಂಜಿ ಚಿತ್ರೀಕರಣ ತೋಜಾಂಡ ಯಾವುಂಡು ಮೂಜಿ ದಿಕ್ಕಡ್ಲ ಆ ಪರ್ವತದ ಆ ಗುಡ್ಡೆದ ಆ ಪಚ್ಚೆ ರಂಗದ ಆ ದೈಮರತ್ತ ಪೊರ್ಲು ಐತ ನಡುಟು ಪೊರ್ಲುದ ಕರೆ ಐಟ್ಲ ಆ ಜಪ್ಪುನ ಆ ಗಂತದಲ್ಪದ ಆ ಒಂಜಿ ವಿನ್ಯಾಸ ವೇದಿಕೆದ ಬಲತಮೆ ಇಟ್ಟುಪ್ಪುನಂಚಿನ ಆ ನೀರ್ದ ಟ್ಯಾಂಕ್ ಅವು ಸ್ವಿಮ್ಮಿಂಗ್ ಪೂಲ್ ಅದುಂಡಿತ್ತು ಬಯ್ಯದ ಪೊರ್ತಾನಾಗ ಶುದ್ಧವಾಯಿನ ನೀರು ಕರೆಕ್ಕೆ ಏತಿ ನೀರು ಬೋಡ ಆತೇ ನೀರು ಪ್ರೇಕ್ಷಕರಿಗೆ ಕಂಬಳ ತುಯರೆ ಬೋಡ್ತಿನ ಮಾತ ಅನುಕೂಲತೆ ಎರ್ಲೆನ ಯಜಮಾನರಿಗೆ ಎರ್ಲೆನ ಕಟ್ಟರೆ ನಿರೇಲು ಸಹಿತ ಕರೆತ ಕೈತಡೆ ಬಿಡಾರದ ವ್ಯವಸ್ಥೆ ಪಾರ್ಕಿಂಗ್ ವ್ಯವಸ್ಥೆ ಸಮೃದ್ಧವಾದ ಉಪ್ಪುನಂಚಿನ ವಾಮೇಟಿ ಉಂತುದು ತುಂಡಲ ಕಂಬಳನ ತುಯರೆ ಅನುಕೂಲ ಆಪಿನ ರೀತಿಡೆ ಒಂಜಿ ಮಾದರಿ ಜೋಡು ಕರೆ ಕಂಬಳಾದ ವೀರ ವಿಕ್ರಮ ಕಂಬಳ ಮುಡಿದು ಬೈದಂಡೆ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಸಮಿತಿದ ಸ್ಥಳದಾನಿಲೆಗೆ ವಿಶೇಷವಾದ ಅಭಿನಂದನೆ ಕೊರ್ಪ ಈ ವೇದಿಕೆದ ಪುದರ್ಲ ದಿವಂಗತ ಕೊಡಂಗೆ ರುಕ್ಮಯ್ಯ ಪೂಜಾರಿ ಸಭಾ ವೇದಿಕೆ ಎಲಿಯ ನಡುಗೋಡು ಅರ್ನ ನೆಂಪುನು ಮಲ್ತೊಂದು ಅರ್ನ ಕುಟುಂಬದ ಕುಲು ಕೊರ್ನಂಚಿನ ಸಹಕಾರನ ಪ್ರೀತಿಪೂರ್ವಕವಾಗಿ ಎನ್ನೊಂದು ಅಂಚನೆ ಈ ಜಾಗಡುಪ್ಪುನಂಚಿನ ದೈವಲೆದ ಪೂರ್ಣ ಸಹಕಾರ ಈ ಕಂಬಳಗೆ ಉಂಡು ಪಂಪಿನಂಚಿನ ಆ ಕಾರ್ಣಿಕದ ಸತ್ಯಲೆದ ನುಡಿನೆ ಬೊಕ್ಕೊರ ನೆನವರಿಕೆ ಮಲ್ತೊಂದು ಪ್ರತಿ ವರ್ಷ ಇಂಚಿನ ಪೊರ್ಲುದ ತಿರ್ಲದಿಂಜಿನ ಕಂಬಳ ನಡತೊಂದು ಪಡೆ ಸಂದೀಪ್ ಶೆಟ್ಟಿ ಪೊಡುಂಬ ಬೊಕ್ಕ ಅರ್ನ ಇಡೀ ಕೂಟದ ಕೆಲೆಗೆ ಬೊಕ್ಕರ ಶುಭ ಹಾರೈಕೆ ಮಲ್ತೊಂದು ಇನಿ ಪುಟ್ಟು ಪರ್ಬನ ಆಚರಣೆ ಮಲ್ತಿನಂಚಿನ ಸಂದೀಪ್ ಶೆಟ್ಟಿ ಪೊಡುಂಬ ಇನ್ನಿಲ್ಲ ಅರ್ನ ಒಂಜಿ ಜೀವನಡೆ ಮದಪರಾವಂದಿನ ಕ್ಷಣ ಬಾರಿ ಸಂತೋಷಡೆ ಅರ್ನ ಇಡೀ ಪರಿವಾರದ ಕುಲು ಅರ್ನ ಪುಟ್ಟು ಪರ್ಬನ ಒಂಜಿ ಕಂಬಳದ ಸಮಾರಂಭಡೆ ನಡಪಾಯೇರಿ ಅರೆಗ್ಲ ಶುಭ ಹಾರೈಕೆ ಮಲ್ತೊಂದು ಈ ಕಂಬಳನ್ನು ಪೊರ್ಲು ಮಲ್ತು ಕೊರ್ನಂಚಿನ ಮಾತ ಎರ್ಲೆನ ಯಜಮಾನರನ ಕೆಲೆಗೆ ವಿಶೇಷವಾದ ತೀರ್ಪುಗಾರರನ ಕುಲು ಈ ಸಲ ಕಂಬಳ ಸಮಿತಿದ ಕೆಲವು ಹೊಸ ಆವಿಷ್ಕಾರಲಿತ್ತಂಡು ಸ್ಕೈ ವ್ಯೂದ ಕೆಲ ಹೊಸ ಅನ್ವೇಷಣೆಲಿತ್ತಂಡು ಅವೇನು ಪೂರ ಸುರುತ್ತ ಕಂಬಳಡೆ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆಗೆ ಪೂರಕವಾದ ಮಾತಾ ಎರ್ಲಿನ ಯಜಮಾನನಕ್ಕೂ ಸಹಕಾರ ಕೊಡ್ತೇವೆ ನಮ್ಮ ಕುಡ್ಲ ಬೊಕ್ಕ ಟೀಮ್ ದುಬಾಯಿ ದಕ್ಕಲು ಕೊರ್ಪಿನಂಚಿನ ಕಂಬಳ ಪ್ರಶಸ್ತಿಗೆ ಪೂರಕವಾಯಿನಂಚಿನ ಆ ವಿಧಿವಿಧಾನಲು ಎಂಚ ಮಾನದಂಡಲು ಎಂಚ ಪನ್ಪಿನಂಚಿನ ಮಾಹಿತಿನ ಎಕಡೆ ವಿಜಯಣ್ಣೆ ಬೊಕ್ಕ ರಾಜೀವಣ್ಣೆ
ಕೊಡ್ತೇರು. ನನ್ನ ನಡಪರೆ ಉಪ್ಪುನಂಚಿನ ಮಾತಾ ಕಂಬಳ ಈ ಕಂಬಳಡು ಎರ್ಲನ ಯಜಮಾನರಿಗೆ ಓಟಗಾರರಿಗೆ ಎರ್ಲೆಗೆ ಅಂಚೆನೆ ಮಾದಾದ ಬುಡುಪಿನ ಕೆಲೆಗೆ ಸರಣಿ ಶ್ರೇಷ್ಠ ಬಹುಮಾನ ಕೊರ್ಪಿನಂಚಿನ ಯೋಜನೆಗೆ ಪೂರಕವಾದ ಸುರುತ್ತ ಕಂಬಳಡೆ ಎಂಕಲೆಗೆ ಪೊರ್ಲುದ ಆ ಮಾಹಿತಿಲೇನು ಪೂರ ಕೊರಿಯರೆ ಅನುಕೂಲ ಆಪಿನಂಚಿನ ವ್ಯವಸ್ಥೆನ ಈ ಕಂಬಳ ಸಮಿತಿದಕ್ಕೂ ಮಲ್ದೇರು ಅಂಚಾದ ನಮ್ಮ ಕುಡ್ಲ ಕೂಟ ಲೀಲಾಕ್ಷ ಕರ್ಕೇರ ಬೊಕ್ಕ ಬಳಗದ ಪರವಾದಲ ಯಾನ್ ಸಂಯೋಜಕರನ ಕೆಲೆಗೆ ಆಭಾರಿಯಾದುಲ್ಲೆ. ನೇರ ಪ್ರಸಾರ ಕಾರ್ಯಕ್ರಮನ ದೇಶ ವಿದೇಶಡು ತೂಪಿನಂಚಿನ ವೀಕ್ಷಕರ್ನಕುಲು ಕಾರ್ಯಕ್ರಮನ ಮಸ್ತ್ ವೀಕ್ಷಕರ್ನಕುಲು ತೂವೊಂದುಲ್ಲೇರು. ವಿದೇಶ ಉಪ್ಪುನಂಚಿನ ಒಂಜಿ ಮಲ್ಲ ವರ್ಗ ಅಕೆಲೆಗೆ ಅನುಕೂಲ ಆಪಿಲೆಕ್ಕ ನಡುಟ್ಟು ಆ ಎರ್ಲೆದ ಪೊರ್ಲುನು ಆ ಎರ್ಲೆದ ಪರಿಚಯ ಆ ಎರ್ಲೆನ ಗಿಡ ಇನಕುಲು ಮಾದಾಯಿನಕುಲು ಆ ಯಜಮಾನರನಕ್ಕೆಲ್ಲ ಆ ತೋಪಾವುನಂಚಿನ ತೋಜಿಪಾವುನಂಚಿನ ವ್ಯವಸ್ಥೆನೇ ನಮ್ಮ ಕುಡ್ಲ ಈ ಸಲದ ನೇರ ಕಾರ್ಯಕ್ರಮಡ್ ಮಲ್ದು ನನ್ನದ ಒಯ್ದಿನ ಕಂಬ್ಲಡ್ಲ ಇಂಚಿನೇ ಸಹಕಾರನ ಮಾತಾಡಲು ನಿರೀಕ್ಷೆ ಮಲ್ಪೆ ಸೊಲ್ಮೇಲೆ ಎಡೆ ಪಾತ್ರ ಬನ್ನಿಂಚಿನ ನವನೀತ್ ಶೆಟ್ಟಿ ಕದಿರಿ ಮೇರೆಗೆ ತುಂಬು ಹೃದಯದ ಅಭಿನಂದನೆಗಳು. ಪಂಚದುರ್ಗ ಪರಮೇಶ್ವರಿ ದೇವರನ್ನ ಆಶೀರ್ವಾದವನ್ನು ಕೇಳೋದು ನಮ್ಮ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ದುಂಪು ಹೊಂದಿಲ್ಲ ಕೂಡ ಕಾಂಡ ಪ್ರಾರಂಭ ಆಯ್ನ ಕಂಬಳ ಇನಿ ಇದ ಬಿಟ್ಟ 5 ಗಂಟೆಗೆ ಅನಾಗ ಮುಗಿಂಡಲ್ಲ ಈ ಪೊರ್ತರು ನಮ್ಮಳಪ್ಪ ಸಾಕಾರ ಮಲ್ತನಂಚಿನ ಮಾತಾ ತೀರ್ಪುಗಾರನಾಗ್ಲಿಗೆ ಸುರುಕಾದ ಗೌರವಿಸ ಒಂದು ಎಡ್ತೂರು ರಾಜೀವ್ ಶೆಟ್ರ್ ಕುರ್ಚಿಗೆ ಆಸೀನರವಡು ಪ್ರಧಾನ ತೀರ್ಪುಗಾರ ಏನ ಎಡ್ತೂರು ರಾಜೀವ್ ಶೆಟ್ರ್ಲ ಅಲ್ಲಿ ಪಾದೆ ಅಪ್ಪು ಯಾನೆ ಒಲೆರೆ ಅಂಟೆ ಸರ್ ಬಲೆ ಕುರ್ಚಿಗಳು ಗೌರವದ ಶಾಲ ಒಂಜಿ ಕಂಬಳ ಸುದರ್ಪಣಲ್ಪ ನಮ್ಮಡ ಒಂಜಿ ಪೊರ್ಲುದ ಸಾಕಾರ ಕೊರ್ನಾಗಲಿ ಕೂಡ ಕಾಂಡ ಶುರುವಾದ ಇನಿ ಮುಟ್ಟಲ್ಲ ಕಂಬಳ ಮುಗಿಪನಲ್ಪ ಸಾಕಾರ ಕೊರ್ನಂಚಿನ ಎಡ್ತೂರು ರಾಜೀವ್ ಶೆಟ್ರಂಚಿನಿ ಅಲ್ಲಿ ಪಾದೆ ಅಪ್ಪು ಯಾನೆ ಒಲೆರೆ ಅಂಡೆ ಸೆರೆಗೆ ಒಂಜಿ ಚಪ್ಪಾಳೆ ತಟ್ಟದ ನಿಗ್ಲ ಅಭಿನಂದಿಸೋಡಣ. ಚಲನಚಿತ್ರ ನಟರಾದ ಕಂಬಳದ ತೀರ್ಪುಗಾರರಾದ ಈ ಕಂಬಳ ಕೂಟದ ಪ್ರಧಾನ ತೀರ್ಪುಗಾರರಾದ ಇತನ ಎಡ್ತೂರು ರಾಜೀವ್ ಶೆಟ್ರಿಗೆ ಇರ್ಲೇನು ಬಿಡುಪಂನಲ್ಪ 10 ವರ್ಷದ ಬೊಕ್ಕ ನಿರಂತರ ಯಶಸ್ವಿ ನಿರ್ವಹಣೆ ಕೊರನ ಅಪ್ಪು ಯಾನೆ ವಾಲೇರಿಯನ್ ದೇಸೆರೆಗೆ ಸುದೇಶ್ ಕುಮಾರ್ ಆರಿಗೆರೆ ವಿಶ್ವನಾಥ್ ಪ್ರಭುಕ್ಲು ಅಜಿತಣ್ಣ ಅಲ್ಲ ರಜಿತಣ್ಣ ಇದು ಪಡ್ಯಾರ ಮನೆ ಸುದೇಶ್ ಕುಮಾರ್ ಆರಿಗೆರ್ಲು ವಿಶ್ವನಾಥ್ ಪ್ರಭುಕುಲ್ಲ ಕಂಬಳಡೆ ಒಂಜಿ ಜೋಡಿ ಇತ್ಲೇಕ ಬರೀ ಸಪ್ರೋರಿ ತೋರ ಅಣ್ಣಲ್ಲ ಇರ್ಲೇನ ಭಾರಿ ಪೊರ್ಲುಡು ಇರ್ಲೇನು ಬಿಡ್ಪನಾಗ್ಲಿ ಇರು ಗಿಡ್ತದ ಅನುಭವ ಇತ್ತನಾಗಲಿ ಕಂಬಳಡೆ ಒಂಜಿ ಪೊರ್ಲುದ ತೀರ್ಪುಗಾರಿಕೆ ಕೊರ್ನ ಸುದೇಶ್ ಕುಮಾರ್ ಆರಿಗ ಬಂಗಾಡಿ ಬೊಕ್ಕ ವಿಶ್ವನಾಥ್ ಪ್ರಭುಕ್ಲೆ ಸತೀಶ್ ಹೊಸ್ಮಾರು ದಿನೇಶ್ ಕಕ್ಕೆ ಬದಾವ್ ಬಲೆ ಒಬ್ಬ ಬರವಣಿಗೆಗಾರರ ಬರೀ MC ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಲೆ ಯಶಸ್ವಿ ಆಯ್ನ ಕಂಬಳದ ತೀರ್ಪುಗಾರರು ಹೊಸ್ಮಾರ್ ಸತೀಶ್ ಬೊಕ್ಕ ದಿನೇಶ್ ಕಕ್ಕೆ ಬದಾವ್ ಕಂಬಳಡೆ 40 ವರ್ಷ ಪಾಲ್ಪಡೆ ಬನಂಚಿನ ಯೋಗ ಭಾಗ್ಯಾನಿಗಳಿಗೆ ದೇವರ ಕರುಣಿಸೋಡು ಜನಾರ್ದನ್ ನಾಯ್ಕ್ ಯಶವಂತ್ ಕಟ್ಬಾಡೆ ಬಲೆ ನಮ್ಮ ಊರ್ದಾರ ಸಿದ್ದಕಟ್ಟೆ ಕರ್ಪೆದ ಈ ಭಾಗದ ಇರ್ಲಿನ ಗಿಡತ್ತ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನಾರೆ ಬಲುದ ಇಲ್ಯ ಬಲುದ ಮಲ್ಲ ನಾವೆರ್ದ ಇಲ್ಯ ನಾವೆರ್ದ ಮಲ್ಲ 4 ವಿಭಾಗದಲ್ಲಿ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕ ರಂಜನೆ ಯಶವಂತ್ ಕಟ್ಪಾಡೆ ಅಶ್ವಥ್ ಕೆಲ್ಲಪುತ್ತಿಗೆ ಅಶ್ವಥ್ ಕೆಲ್ಲಪುತ್ತಿಗೆ ಕರಿನ ವರ್ಷದಕ್ಕ ಕಂಬಳದ ಕುಟೋಡು ಬತ್ತದ ಗಂತಲ್ಪ ಇರ್ಲಿನ ಬಿಡುಪಂನಲ್ಪ ನಿರ್ವಹಣೆ ಕೊರ್ನಂಚಿನ ಅಶ್ವಥ್ ಕೆಲ್ಲಪುತ್ತಿಗೆ ಇರ್ನ ಕ್ಷೇತ್ರನೆ ಗುರುತಿಸದ ನನಾತ್ ವರ್ಷ ಇರ್ ಕಂಬಳ ಕುಟೋಡು ಪಾಲ್ಪಡೆವಡು ಬಾರಿ ಒಂಜಿ ಅಕೇರಿದ ಒಂಜಿ ಕಾರ್ಯಕ್ರಮ ವಿಜಯ್ ಕುಮಾರ್ ಕಂಗಿನ ಮನೆಗೆ ಮಾತೆರ್ಲ ಗೌರವದ ಒಂಜಿ ಶಾಲ ಪಾರ್ದು ಸನ್ಮಾನ ಮಲ್ಪುಡು ದಯಪಂಡ ಕರಿ ವರ್ಷ ಲಿಂಕಲೊಟ್ಟಿಗೆ ಬಾರಿ ಆತ ಪುಲ್ಯಮಟ್ಟ ಕಂಬಳರು ಭಾಗವಹಿಸಿದ ತೀರ್ಪುಗಾರರಾದ ಎಂಗ್ಲಿಗೆ ಸಹಕಾರ ಮಲ್ತಿನಾರು ಇಡೀ ತಂಡ ಎಂಗ್ಲೆ ನನದುಂಬುಗಳ ಸಹಕಾರ ಮಲ್ಪಡೊಂದು ಕಂಬಳ ಸಮಿತಿದ ಈ ತೀರ್ಪುಗಾರರ ತಂಡದ ಮಾತಾಡಲ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ
ತೀರ್ಪುಗಾರರಾದ ಸಹಕಾರ ಮಂತ್ರಂಚಿನ ಮಾತ ಬಂಧುಲೆಗಳ ಹೃದಯಸ್ಪರ್ಶಿ ಅಭಿನಂದನೆಯನ್ನು ಪನ್ನೊಂದು ಬಹುಮಾನ ಪಡೆಯಿನೇರು ತೆಶಮಾನರಾಗಲಿ ಮಾತಿರಲು ವೇದಿಕೆ ಬರೋಡನ್ನ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ ಇಂಥ ದಿನ ಕನಪ್ಪಲಾಯ್ದ ವಿಭಾಗಡೆ ಕೊರ್ತನಂಚಿನ ಪಾಸಡಿ ಏರ್ಲ ನಿಶಾನಿಗೆ ನೀರು ಪಾಡ್ದಿದ್ದೀರಿ ನೀರು ತೂದು ಕೊರನಂಚಿನ ಬಹುಮಾನ ಪಡೆಯಿನಾಗಲೇ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ ಎರ್ಲನ ಗಿಡ ಐನಾರು ಮಂದಾರ್ತಿ ಭರತ್ ನಾಯ್ಕೆರೆ ಕನಪಲಾಯ್ದ ವಿಭಾಗದ ಕನಪಲಾಯ್ದ ವಿಭಾಗದ ಎರಡನೇ ಬಹುಮಾನ ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನರ್ಲೆಗೆ ಇರ್ಲನ್ ಗಿಡ ಇನ್ನಾರು ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನರ್ಲೆಗೆ ಬಲದಮಲ ವಿಭಾಗದ ನಿತ್ಯ ಕೂಟದ 1ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ ತೆರಲೆಗೆ ಇರ್ಲನ್ ಗಿಡ ಏನಾರು ಬಂಬ್ರಾಣ ಬೈಲು ಒಂದಿತ್ ಸೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲೆಗೆ 2ನೇ ವರ್ಷದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಆ ಎರ್ಲನ ಗಿಡ ಪುನಂಚಿನ ಓಟಗಾರೆ ಬಲದಮಲ್ಲ ವಿಭಾಗದ 2ನೇ ಬಹುಮಾನ
ಕೊಳಕೇರು ಒತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲೆಗೆ ಇರ್ಲನ್ ಗಿಡ ಏನಾರ ಕಕ್ಕೆ ಬದೋ ಬೆರಂಗಾಲ್ ಕೃತಿಕ್ ಗೌಡ್ರ ಬಲ್ಲದ ಎಲೆ ವಿಭಾಗದ ಇನಿತ್ತ ಕೂಟದ ಒಂದನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ರನೆರ್ಲೆಗೆ ದಿನಕರ್ ಶೆಟ್ರೆ ಮಾಜಿ ಜಿಲ್ಲಾ ಪರಿಷತ್ ಸದಸ್ಯರಾದ ಕಮಲದ ಕೂಟೋಡು ಕರಿನೋರ್ಷದಕ್ಕ ಬಲ್ಲದ ಎಲೆ ವಿಭಾಗದ ಬಹುಮಾನ ಪಡೆಯವನ ಇರುತ್ತೆ ಶಮಾನ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶೆಟ್ರೆ ಇರ್ಲನ್ ಗಿಡ ಏನಾರು ಕಾವೂರ್ದ ಓಟ ಸುದರ್ಶನ್ ಪವನದ ಬಹುಮಾನ ಅವಿಲ್ ಮ್ಯಾನೇಜರ್ಸ್ ಬಕ್ಕ ಟ್ರೋಫಿ ಅವಿಲ್ ಮ್ಯಾನೇಜರ್ಸ್ನ ಕೊಡುಗೆ ಮಾತಾ ಇರ್ಲನಗಲ್ನ ಟ್ರೋಫಿದ ಕೊಡುಗೆ ಕೊಡ್ತಾರೆ ರೊಟೇರಿಯನ್ ಅವಿಲ್ ಮ್ಯಾನೇಜರ್ ಬಲ್ಲದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಸೋತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ ನೆರ್ಲೆಗೆ ಗಿಡತ್ತನಾರ್ ಭಟ್ಕಳ ಶಂಕರ್ ಅಡ್ಡಬಲಾದಿ ವಿಭಾಗದ ಇಂಥ ಕೂಟದ ಒಂದನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನರ್ಲೆಗೆ ಇರ್ಲೇನ್ ಗಿಡ ಏನಾರು ಭಟ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಜೈನ್ರ ಭಟ್ಕಳ ಹರೀಶರ್ ಅಂಚನೆ ನಾರಾವಿ ಯುವರಾಜ್ ಜೈನ್ರಿಗೆ ಕನಿಷ್ಠ ಸಮಯದ ಚಾನ್ಸ್ ಗಿಡತನ ಬಹುಮಾನ 25 ಕಿಲೋ ಕುಡು 5 kg ಅರಿಲ ಬಹುಮಾನ ಪಡೆಯಿನಾರ ನಾರಾವಿ ಯುವರಾಜ್ ಜೈನ್ರ ಅವೆಲ್ಲಕೊಲ್ಲೆ ಅಡ್ಡಬಲಾದಿ ವಿಭಾಗದ ಎರಡನೇ ಬಹುಮಾನ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ ಇರ್ಲೇನ ಗಿಡ ಏನಾರು ಉಳ್ಳೂರು ಕಂದಾವರ ಗಣೇಶರೇ
ನಾವರದ ಮಲ್ಲ ವಿಭಾಗದ ಇನ್ನಿತ್ತ ಕೂಟದ 1ನೇ ಬಹುಮಾನ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾ ಶಿವಶೆಟ್ಟ ನೆರ್ಲೆಗೆ ಎರ್ಲೇನ ಗಿಡ ಏನಾರು ಬಹಿಂದೂರು ಮಂಜುನಾಥ್ ಗೌಡ್ರು ಬಲ ಬಲ ಎರು ಬಾರಿ ಪೊರ್ಲುಡು ಬಾರಿ ಜೋರ್ದ ಎರುನು ಸಾಂಕುನಯ ಎಲ್ಯ ಸಂಜೀವ ಅನ್ಮನ್ನ ಪುದರೆ ಆ ಎರುತ್ತ ಮಿತ್ತ ಜೀವದಿ ಒಂದು ಪ್ರೀತಿ ಸಾಂಕುನಯ ಇನ್ನಿತ್ತ ಬಹುಮಾನ ಪಡೆವನ ಜೊತೆ ತೊಟ್ಟುಗುಲ್ಲೆ ರಘುನಾಥ್ ಶೆಟ್ರು ಆ ಕಂಬಳದ ಕೂಟೋಡು ಪಾಲು ಪಡೆಯನ್ನ ಖುಷಿಟ್ಟು ಕಂಬಳಡೆ ಒಂದು ಗೆಂದೊಟ್ಟ ಎತ್ತು ಬಂಗೊಂಡು ಆ ಗೆಂದನ ಪಕ್ಕ ತಿಕ್ಕೊಂಡಂಚಿನ ಖುಷಿ ಮಲ್ಲ ನಮ್ಮ ಸ್ನೇಹಿತರನೊಟ್ಟಿಗಿತ್ತದು ಆ ಕಂಬಳದ ಪಾಲು ಪಡೆವನ ಮಲ್ಲ ಗುಣತ್ತ ಇರುತ್ತೆ ಜಮಾನ್ರೆ ಹೊಸ್ಮಾರು ಸೂರ್ಯಸಿ ರತ್ನ ಸದಾ ಶಿವಶೆಟ್ಟನೆರ್ಲಿಗೆ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತಾನಿಪ್ಪ ಗೌಡ್ರ ನೆರ್ಲೆಗೆ ಗಿಡತ್ತನಾರ್ ಕಕ್ಕೆಪದವ ಪೆರಂಗಾಲ್ ಕೃತಿಕ್ ಗೌಡರ್ ವಿಭಾಗದ ಇನ್ನಿತ ಕೂಟದ 1ನೇ ಬಹುಮಾನ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನೆರ್ಲೆಗೆ ಎರ್ಲೇನ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ಟಿಗಟ್ಟೆ ಸ್ವರೂಪ್ ಟೈಮಿಂಗ್ಸ್ ಇಲ್ಲ ಕನಿಷ್ಠ ಸಮಯ ಇಡಬಾರ್ದು ನಂಚಿನ ಇರ್ಲು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟನೆರ್ಲೆಗೆ 25 kg ಕುಡುಲ ಅವನಿಲ್ಲ ನಾವೆರ್ದಲ್ಲಿ ವಿಭಾಗದ ಅಭಿಮಾನಿ ಬಳಗದಲ್ಲಿ 25 ಕಿಲ ಕೊಡು 5 kg ಅರೆ ನಾಗರದಲ್ಲಿ ವಿಭಾಗದ 2ನೇ ಬಹುಮಾನ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎರ್ಲೇನ ಗಿಡ ಏನಾರು ನಕ್ರೆ ಪವನ್ ಮಡಿವಾಳೆ
ಬಲದಮಲ್ಲ ವಿಭಾಗದ ಕನಿಷ್ಠ ಸಮಯ ಬಾರ್ದನ 25 ಕಿಲ ಕೊಡಲ 5 kg ಅರಿಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿ ಬಲೆ 25 ಕಿಲ ಕೊಡು 5 kg ಅರಿ ಚಾನ್ಸ್ ಟೈಮಿಂಗ್ ಸರಿ ಕನಿಷ್ಠ ಟೈಮ್ ಬಾರ್ನ ಇರ್ಲಿಕ್ಕೆ ಗುರುನಂಚಿನ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದ 25 ಕಿಲ ಕೊಡು 5 kg ಅರಿ ಕಡೆ ಕಡೆ ಕಂಬಳದ ಪಾರ್ನ ಇರ್ಲಿಕ್ಕೆಲ್ಲ ಒಂಜಿ ಬಹುಮಾನ ಕೊರಡು ಇರ್ಲಿನ ಆಹಾರ ವೈನ ಉಡುತ್ತ ಕೊಡುಗಿನ ಕೊರ್ನ್ಯಾರ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಾಗಲೇ ಚಾನ್ಸ್ ಗಿಡನಾಗ ಕನಿಷ್ಠ ಟೈಮ್ ಪಾರ್ನ ಇರ್ಲಿನ ಮಾತ ವಿಭಾಗದ ಇರ್ಲಿಕ್ಕಿಲ್ಲ ಈ ಕೊಡುಗಿನ ಕೊರ್ತರಂಚಿನ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಾಗಲೇ ಚಪ್ಪಾಳೆ ತಟ್ಟದ ಅಭಿನಂದಿಸೋಡಣ್ಣ ಕೊರನಂಚಿನ ಕೊಡುಗೆ ಆ ಮನಸ್ಸು ಮಲ್ಲ ಪಡೆಪುರಂಚಿನ ಆ ಶಕ್ತಿ ಇರ್ಲಿಕ್ಕೆ ಉಂಟು ಇರ್ಲಿನ ಗಿಡ ಪುನಗಿಲಿಲ್ಲ ಉಂಟು ಅಲ್ಲೋಣ ಮೇರೆ ಸ್ಕೈವ್ಯೂ ರತ್ನಾಕರ್ ವೇದಿಕೆಗೆ ಹೊರಡೋಗಿ ಶಾಲ್ ಪಾಡ್ದೆ ಒಳ್ಳೆ ಸ್ಕೈವ್ಯೂ ರತ್ನಾಕರ್ ಉಳ್ಳರ ಸ್ಕೈವ್ಯೂ ಅಡ್ಡ ಬಲ ಬಲೆ ನಾರಾ ವಿವರಾಜ್ ಜೈನ್ರ ಬಲೆ ಕಡೆ ಬಂತೆ ನಾರಾ ವಿವರಾಜ್ ಜೈನ್ರಿಗೆ ಅಡ್ಡ ಬಲ ಇದ ಕನಿಷ್ಠ ಟೈಮಿಂಗ್ಸ್ ಇದ 25 ಕಿಲ ಕೊಡು 5 kg ರೀ ಬಲೆ ಇದನ್ನ ಕಾರ್ಯಕ್ರಮದ ಕೈರಿಡು ಶೇಖರ್ ಶೆಟ್ಟರಡ್ಡು ಶುಭ ಹಾರೈಸೋಡನ್ನು ವಿನಂತಿ ಮಲ್ತೊಂದು ಅವನ್ ಜೈನ್ ದಯಮಲ್ತು ವೇದಿಕೆ ಬರಡು ಅವನ್ ಜೈನ್ ದಯಮಲ್ತು ವೇದಿಕೆ ಬರಡು ಅವನ್ ಜೈನ್ ವೀರವಿಕ್ರಮ ಜೋಡು ಕರೆಕಮಲ ಸಿದ್ದಗಟ್ಟೆ ಕೊಡಂಗೆ ನೆತ್ತ ಅಧ್ಯಕ್ಷರಿಗೆ ಪುಟ್ಟಬರ್ಬದ ಎಡ್ಡೆಪ್ಪನ ಬಯಕೊಂದು ಈ ಸಿದ್ದಗಟ್ಟೆ ಕೊಡಂಗೆ ಪರಿಸರ ನಡಪಣಂಚಿನ 2ನೇ ವರ್ಷದ ಕಮಲ ಅತ್ಯಂತ ಯಶಸ್ವಿಯಾದ ನಡತನ ಪಣ್ಯರೆ ಭಾರಿ ಸಂತೋಷ ಹೊಂದುಂಡು ಅಂಚನೆ ಈ ಕಮಲ 40 ವರ್ಷ ನಡತದ ಇತಿಹಾಸದ ಪುಟಕ್ಕೆ ಸೇರಾಡು ಪಣಿದು ಯಾನ ಪಂಚಾಯತಿದ ಒಂದು ಅಧ್ಯಕ್ಷ ಅದು ಇಡೀ ಗ್ರಾಮ ಪಂಚಾಯತ ಒಂದು ವತಿರ್ದು ಅಭಿನಂದನೆ ಪಡೊಂದಿಲ್ಲ ಬಾರಿ ಶೋ ಕೊಡೊಂಜಿ ರಡ್ಡು ಪೊರ್ಲುದ ಪಾತೆರ ಪರನ ಕೊಕ್ಕಿಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇನ ಶೇಖರ್ ಶೆಟ್ಟರ್ಗೆ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದಿಲ್ಲ ಕಂಬಳಗ ಮತ ಬಾರಿ ದೇನಿ ಕುರಿಯರು ಆಂಡ ಈ ಸಮಯಡು ನಿಗದಿತ ಸಮಯಡು ಎರುಗಿಡತ್ತಿನಂಚಿನ ಎರ್ನ ಯಜಮಾನ್ರ ನಕಲಿಗೆ ಕಿರಣ್ ಮಂಜಿಲ ತಂಡದಕಲು 25 kg ಕುಡುಲ 5 kg ಅರಿಲ ಕೊಡ್ತೇರು ಈ ತಂಡಗೂ ಕಿರಣ್ ಮಂಜಿಲ ಅಂಚನೆ ಆ ತಂಡದ ಮಾತ ಸರ್ವ ಸದಸ್ಯರಿಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸುವ ಒಂದುಳ್ಳೆ ಆತ್ಮೀಯ ಕಂಬಳ ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲೆ 2ನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆ ಎಲ್ಲೇ ಹಲೋ
ಹಲೋ ಹಲೋ ಉಂಡು ಕೇಂಡವು ವಾನ್ ಮಲ್ಪ್ಲೆ ಕುಡಾರ ಪ್ರೆಸ್ 2 ಸರ್ತಿ ಪ್ರೆಸ್ ಮಲ್ಪ್ಲೆ ಹಲೋ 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 ಸಂದೀಪ್ ಶೆಟ್ಟರ್ಲ ಶಶಿಧರ್ ಶೆಟ್ಟರ್ ಅವರು ವೇದಿಕೆ ಬರಲು. ಹಲೋ ಹಲೋ ಸಂದೀಪ್ ಶೆಟ್ಟರ್ಲ ಶಶಿಧರ್ ಶೆಟ್ಟರ್ಲ ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲೆ ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡಕರೆ ಕಂಬಳ ಕೂಟ ನೂತ ಅಜಿಪತ್ತ ಆಜಿ ಜೊತೆ ಇರ್ಲಿನ ಭಾಗವಹಿಸುವಿಕೆಡು ಬಾರಿ ಪೊರ್ಲುಡು ಮಾತ ಇರ್ಲಿನ ಕಲ್ನ ಸಹಕಾರಡು ಬಾರಿ ಪೊರ್ಲುಡು ಸುಖಾಂತ ಆತನು ಬಲ್ಲದ ಮಲ್ಲ ವಿಭಾಗಡು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 1ನೇ ನಂಬರ್ ದೆರ್ಲು 1ನೇ ಬಹುಮಾನ ಪಡೆಂಡ ಕೊಳಕೆ ವೃತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ ರೇರ್ಲು ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆದಿರಿ. ನಾಯರದ ಮಲ್ಲ ವಿಭಾಗಡು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಇರ್ಲು 1ನೇ ಬಹುಮಾನ ಪಡೆಂಡ ಕಕ್ಕೆ ಪದಪ್ಪಿರಂಗಾಲು ಬಾಬು ತನಿಯಪ್ಪಗೌಡನ ಇರ್ಲು ನಾಯರದ ಮಲ್ಲ ವಿಭಾಗಡು 2ನೇ ಬಹುಮಾನ ಪಡೆದಿರಿ. ಅಡ್ಡಪಲಾಯಿ ವಿಭಾಗಡು ನಾರಾವಿ ಯುವರಾಜ್ ಜೈನ್ರ ಇರ್ಲು 1ನೇ ಬಹುಮಾನ ಪಡೆಂಡ 2ನೇ ಬಹುಮಾನನು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಇರ್ಲು ಪಡೆದಿರಿ. ಬಲ್ಲದ ಇಲ್ಲಿ ವಿಭಾಗಡು ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಇರಲು 1ನೇ ಬಹುಮಾನ ಪಡೆಂಡ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನಿರ್ಲು 2ನೇ ಬಹುಮಾನ ಪಡೆದಿರಿ. ನಾಯರದ ಇಲ್ಲಿ ವಿಭಾಗಡು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಇರಲು 1ನೇ ಬಹುಮಾನ ಪಡೆಂಡ 2ನೇ ಬಹುಮಾನನು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಇರಲು ಪಡೆದಿರಿ. ಒಂದು ಮಾತ ಈ ಮಾಧ್ಯಮದ ಸ್ನೇಹಿತರಿಗೆ ದಾದ ಪಟ್ಟನು ಒಂದು ಪಂಡ ಈ ವರ್ಷದ ಸುರುತ ಕಂಬಳ ಈ ಏಡು ಆಯ್ನಾತ್ ಕಂಬಳಲೇನು ಬೇಗ ಮುಗಿಪುನಲ್ಪ ಮಾತ ಇರ್ಲಿನ ಸಹಕಾರಲ್ಲ ಎಂಕುಲು ಯಾಚನೆ ಮಲ್ದ ಒಂಜಾತ್ ಇರ್ಲಿನ ಯಜಮಾನರನ್ನೋಕ್ಲ ಕೆಡ್ಡೆ ಪುಷ್ಟೀಕರಣ ಕಣಪಲ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರಲು ನೀರು ತೂ ವಾಮಂಜೂರು ತಿರುವೆಯಲ್ಲಿ ಗೊತ್ತು ಅಭಿಷೇಕ್ ನವೀನ್ ಆಳ್ವೀರ್ನ ಇರಲು ಅಲ್ಲ ಬಹುಮಾನಗೂ ಅರ್ಹರಾತಿರು. ಒಂಜಿ ವಿಶೇಷವಾದ ಎಂಚಿನ ಪಂಡ 9 ತಿಂಗಳು ಮೂಜಿ ಕಂಬಳ ಮಲ್ದಿನಂಚಿತ್ತನ ಸಿದ್ಧಕಟ್ಟೆ ಪರಿಸರದ ಈ ಕಂಬಳ ಈ ಜವಣರಿಗೆ ಮಾತಿರಗಲ ದೇವರು ನಮ್ಮ ನಂಬುದನ ದೇವರು ಈ ಮಣ್ಣದ ಸತ್ಯಲ್ ಮಾತ ಆಯುರಾರೋಗ್ಯ ಭಾಗ್ಯ ಕೊರಡು ನನಲಾತ್ ಇಂಚಿತನ ಎಡ್ಡೆ ಕಾರ್ಯಕ್ರಮ ಮಲ್ಪನ ಅಂಚಿತನ ಚೈತನ್ಯಗ್ಲೆ ಕೊರಡು ಎಂದು ನಮ್ಮ ಕುಡ್ಲದ ಪರವಾದ ಅಂಜನೆ ತೀರ್ಪುಗಾರನ ಪರವಾದ ಮೂಲ ಇತ್ತನ ಎರ್ಲಿನ ಯಜಮಾನರನಕ್ಲ ಪರವಾದ ದಿಂಜಿದಿ ಉಡಲ್ದ ಸೊಲ್ಮೇನು ಕುಡರ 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 ಸಲ್ಲಿಸ ಒಂದಿಲ್ಲ ಮಾತೆರೆಗ್ಲ ದೇವರು ಎಡ್ಡೆ ಮಲ್ಪಡು ಶುಭಮಸ್ತು.
ನಂಗೆ ಕೋಡ್ ಹಿಡ್ದು ಇನಿ ಮುಟ್ಟ ಹೆಚ್ಚು ಕಮ್ಮಿ 35-40 ಗಂಟೆ ಮುಟ್ಟ ನಂಗೆ ನಿರೂಪಣೆ ಮಲ್ತದು ಕಾರ್ಯಕ್ರಮ ಯಶಸ್ವಿ ಆಯರೆ ಸಹಕಾರ ಮಲ್ತಿನಾರು ಕಿಶೋರಣ್ಣೆ ಅವರಿಗೆ ಕಂಬ್ಳ ಸಮಿತಿದ ಪರವಾದ ನೆರೆದನ ಮಾತಾ ಕಂಬ್ಳ ಅಭಿಮಾನಿಲಿನ ಪರವಾದ ಸ್ವಾಗತ ಕೋರೊಂದು ಅವರಿಗೆ ಒಂಜಿ ಇಲ್ಲಿಯ ಸನ್ಮಾನ ಕಾರ್ಯಕ್ರಮ ಎಂಗಳು ಮಲ್ತೊಂದಿಲ್ಲ ಐನಾ